ಜಿ ದೇವೇರಿನ ಸುಗಿಪೇರೊಳ್ಳೆರೆ ಮುರಳೀಧರ್ ಕಾಮತ್. ಆನೆ ಮೋನೆದ ಸ್ವಾಮಿಯೇರೆಗು ಭಕ್ತಿಡ ಕೈ ಮುಗಿವ. ಆನೆ ಮೋನೆದ ಸ್ವಾಮಿಯೇರೆಗು ಭಕ್ತಿಡ ಕೈ ಮುಗಿವ. ಸಿದ್ಧಿವಿನಾಯಕ ದೇವರೇರೆನು ಸಿದ್ಧಿವಿನಾಯಕ ದೇವರೇರೆನು ಭಕ್ತಿಡು ಸುಗಿತೋನುವ. ಆನೆ ಮೋನೆದ ಸ್ವಾಮಿಯೇರೆಗು ಭಕ್ತಿಡು ಕೈ ಮುಗಿವ. ಸಿದ್ಧಿವಿನಾಯಕ ದೇವರೇರೆನು ಸಿದ್ಧಿವಿನಾಯಕ ದೇವರೇರೆನು ಭಕ್ತಿಡು ಸುಗಿತೋನುವ. ಆನೆ ಮೋನೆದ ಸ್ವಾಮಿಯೇರೆಗು ಭಕ್ತಿಡು ಕೈ ಮುಗಿವ. ರಿದ್ಧಿ ಸಿದ್ಧಿ ಬುದ್ಧಿದ ಗಣಪತಿ ದೇವೇರೆ ಪೆರುಮೆನು ನೆನೆ ತೋನುವ. ರಿದ್ಧಿ ಸಿದ್ಧಿ ಬುದ್ಧಿದ ಗಣಪತಿ ದೇವೇರೆ ಪೆರುಮೆನು ನೆನೆ ತೋನುವ. ಎಲಿತೇರ ದರಸುನ ಮಹಿಮೆದ ಕಥೆನು ಎಲಿತೇರ ದರಸುನ ಮಹಿಮೆದ ಕಥೆನು ಪಂಡದ ನಲಿ ತೋನುವ. ಆನೆ ಮೋನೆದ ಸ್ವಾಮಿಯೇರೆಗು ಭಕ್ತಿಡು ಕೈ ಮುಗಿವ. ಆನೆ ಮೋನೆದ ಸ್ವಾಮಿಯೇರೆಗು ಭಕ್ತಿಡು ಕೈ ಮುಗಿವ. ಸಿದ್ಧಿವಿನಾಯಕ ದೇವರೇರೆನು ಸಿದ್ಧಿವಿನಾಯಕ ದೇವರೇರೆನು ಭಕ್ತಿಡು ಸುಗಿತೋನುವ. ಆನೆ ಮೋನೆದ ಆನೆ ಮೋನೆದ ಆನೆ ಮೋನೆದ ಸ್ವಾಮಿಯೇರೆಗು ಭಕ್ತಿಡು ಕೈ ಮುಗಿವ. ಭಕ್ತಿಡು ಕೈ ಮುಗಿವ. ಸೊಲ್ಮೇಲು ಮುರಳೀಧರ್ ಕಾಮತ್ ಬಾರಿ ಸೋಕುಡು ದೇವೇರನ್ನ ಸುಗಿತಂತು ನಮ್ಮ ಈ ಕಾರ್ಯಕ್ರಮಕ್ಕೆ ಚಾಲನೆ ಕೊರೊಂದಿರು. ಇಂಚ ಇನಿತ ಈ ಲೇಸ್ಡ್ ಪಾಲ್ಪಡಿನ ಮಾಂತ ಬಿಂಜೆರೆನ್ ನಮ್ಮ ಭಾಸ್ಕರ್ ರೈ ಕುಕ್ಕವಳ್ಳಿ ಮೇರೆ ಎದುಕೊಂಡೊಂದು ಕೇನಂದುಲ್ಲೆ. ಲೇಸದ ಬೊಕ ಅಕಾಡೆಮಿದ ಗುರುಕಾರ್ರೆ ಮತ್ತರ್ ಮೇದ ಮಿತ್ತು ಪುನಂಚಿನ ಮಾತಾ ಗಣ್ಯರ್ನ ಕುಲೆ ನಮ್ಮ ಈ ಕಾರ್ಯಕ್ರಮನು ತೂವೊಂದು ಪುನಂಚಿನ ತುಳುವಪ್ಪೆ ಬಂದುಲೆ ಕರಿನ 2 ದಿನೋಡು ದಿಂಚಿ ಈ ಒಂಜಿ ಜಾಗೇಡು ತುಳು ಅಕಾಡೆಮಿದ ತುಳು ಭವನದ ಸಿರಿ ಚಾವಡಿಡು
ಏಳದೆ ಮಂದಾರ ರಾಮಾಯಣದ ವಾಚನ ಪ್ರವಚನ ನಡತೊಂದುಂಡು. ಮಂದಾರ ರಾಮಾಯಣ ಪನ್ಪಿನವು ನಮ್ಮ ತುಳುವೆರ್ನ ಇಲ್ಲಿ ಇಲ್ಲಲು ಉಪ್ಪುಡಾಯಿನಂಚಿನ ಒಂಜಿ ಮಹಾಕಾವ್ಯ. ಐನ ಬರೆತಿನಂಚಿನ ಮಂದಾರ ಕೇಶವ ಭಟ್ರು ಆ ಕೃತಿತ ಮೂಲಕ ನನಲ ನಮ್ಮ ನಡುಟು ಉಳ್ಳೇರು ಪನ್ಪಿನಂಚಿನ ಭಾವನೆ ನಂಗೆ ಮಾತ ಉಂಡು. 2018 ಅರ್ನ ಶತಮಾನೋತ್ಸವದ ಪುರ್ತು ಆ ಪುರ್ತುಡ್ದು ಬುಕ್ಕ ಬೇತೆ ಬೇತೆ ರೀತಿಡು ಆರ್ನ ಆ ಒಂಜಿ ಮಹಾಕಾವ್ಯನು ಪ್ರಚಾರ ಮಲ್ಪುನಂಚಿನ ದೃಷ್ಟಿಡು ಆರ್ನ ಕುಟುಂಬದಕ್ಕಲು ಅಕಾಡೆಮಿ ತುಳುವರ್ಡು ಅಂಚನೆ ತುಳುಪರವಾಯಿನ ಬೇತೆ ಬೇತೆ ಸಂಘಟನೆಗಳು ಬೇತೆ ಬೇತೆ ಮಾಧ್ಯಮಗಳು ಬೇತೆ ಬೇತೆ ರೀತಿಡು ಪ್ರಯತ್ನ ಮಲ್ತೊಂದು ಬೈದಂಡು. ತುಳುವರ್ಳದಗಲು ಡಾಕ್ಟರ್ ರಾಜೇಶ ಆಳ್ವೇರ್ ಬುಕ್ಕಾರ್ನ ಕೂಟದಗಲು ಪೋಯಿ ವರ್ಷ ಈ ಏಳದೆ ಮಂದಾರ ರಾಮಾಯಣದ ಸುಗಿಪು ದುನಿಪುದ ಕಾರ್ಯಕ್ರಮನು ಶುರು ಮಲ್ತೇರು. ಅವು ನಮ್ಮ ಶಕ್ತಿನಗರಡು ಬರೀ ಪುರ್ಲುಡು ಆಟಿತ ತಿಂಗಳು ನಡತದೆ. ಆಟಿತ ತಿಂಗಳು ರಾಮಾಯಣ ಪಾರಾಯಣ ಮಲ್ಪೋಡು ಪನ್ಪಿನ ಒಂಜಿ ನಮ್ಮ ಹಿರಿಯಗಳ ನಂಬೋಲಿಗೆ ದಯಪಂಡ ಆಟಿ ಪಂಡ ಬಾರಿ ಬಂಗದ ತಿಂಗಳು ಲೆಕ್ಕ. ರಾಮ ಜಪ ಮಲ್ತನ ರಾಮ ತಾರಕ ಮಲ್ತನಿಡ್ದವರ ಒರಿ ಕಾಡ ಕುಡಿಯೇ ಆಯೆ ಮಹರ್ಷಿ ವಾಲ್ಮೀಕಿ ಆಯೆ ತುಳೆ ಅಂಚಿತ್ತಿನ ಗೇನದ ಒಂಜಿ ಕಣ್ಣು ನಂಗೆ ಐದು ತಿಕ್ಕೊಂಡು ಐದು ಪೂರ ಬಗಲೆ ಪಾರಿರ ಸಾಧ್ಯ ಉಂಡು. ಈ ಸರ್ತಿ ಅಂತೂ ನಂಗೆ ಬಾಂತ ಬಾರಿ ಅಗತ್ಯದ ಸಂಗತಿ ಉಂಡು. ದಯಪಂಡ ಊರೊರ್ಮೆ ಬತ್ತಿನಂಚಿನ ಕೊರೋನಾ ಪನ್ಪಿನಂಚಿನ ಒಂಜಿ ಕಾಯಿಲೆ ತುಳುನಾಡಿಗೆ ಐತ ದಿಂಜ ಬೆಪ್ಪು ತಾಗದುಜಿ ಅವು ತಾಗಿರಲ್ಲ ಬಲ್ಲಿ ಲೋಕೊಡ್ದೆ ಅವು ಪೋಡು ಪನ್ಪುನಂಚಿನ ಉದ್ದೇಶಡು ಪ್ರತಿಯೊಂದು ಇಲ್ಲಿ ಇಲ್ಲಲ್ಲ ಪ್ರತಿಯೊಂದು ವ್ಯಕ್ತಿಲ ದೇವರನ್ನು ಪ್ರಾರ್ಥನೆ ಮಾಡ್ಪುನಂಚಿನ ಸಂದರ್ಭ ಅಂಚದು ಈ ಸರ್ತಿ ಬಾರಿ ಮಲ್ಲ ಒಂಜಿ ಮಹತ್ವ ಉಂಡು. ಐಕ್ ಅಕಾಡೆಮಿ ಐಕ್ ದಿಂಜ ಮಟ್ಟದ ಒಂಜಿ ತಾಂಗ್ ತರಿಕೆಯನ್ನು ಕೊಂಡು ನಮ್ಮ ದಯಾನಂದ ಕತ್ತಲ್ ಸಾರ್ ಗುರುಕಾರರು ಬುಕ್ಕಾರ್ನ ಕೂಟ ತಕ್ಕಲು ಈ ಒಂಜಿ ಕಾರ್ಯಕ್ರಮ ಮುಲ್ಪನೆ ಮಲ್ಪೋಡು ಮನ್ಪುನಂಚಿನ ಉಮೇದುಡು ಹೆಚ್ಚಿನ ಒಂಜಿ ಉಮೇದು ದೆತ್ತೊಂದು ಈ ಕಾರ್ಯಕ್ರಮ ಅಟ್ಟನೆ ಮಲ್ದಿಡು. ಐಕ್ ಪೂರ್ತಿ ಒಂಜಿ ಬೆರಿಸಾಯ ಕೊರ್ನಕ್ಕಲು ಮಂದಾರ ಕೇಶವ ಭಟ್ರನ ಕುಟುಂಬದಕ್ಕಲು ಅವು ಮಂದಾರ ರಾಜೇಶ್ ಭಟ್ರು ಆದಪ್ಪು ಪ್ರಮೋದ್ ಸಪ್ರೆ ಆದಪ್ಪು ಶಾರದಾಮಣಿ ಆದಪ್ಪು ಅಕ್ಕಲು ದಿನೋಲ ಬರೋದು ಐತ ಪಿರೌಡು ಕೆಲಸ ಮಲ್ತೊಂದು ಮಾತ್ರ ತಂದೆ ಬೇತೆ ಬೇತೆ ರೀತಿಡು ಜನಕ್ಕಲು ಇದನ್ನು ಮುಟ್ಟವನಂಚಿನ ಕೆಲಸ ಇನ್ನು ಓಡೆ ಮುಟ್ಟ ಬಂಡ ನಮ್ಮ ತುಳುನಾಡಿಗೆ ಮಾತ್ರ ಆತು ರಾಜ್ಯಾದ್ಯಂತ ಈ ಕಾರ್ಯಕ್ರಮವನ್ನು ಯೂಟ್ಯೂಬ್ ತೂಪನಂಚಿನ ವ್ಯವಸ್ಥೆನಾಗ ಮಲ್ದೇರು. ದೇಶ ವಿದೇಶಡು ತೂಪನಂಚಿನ ವ್ಯವಸ್ಥೆ ಉಂಟು. ಬೇತೆ ಬೇತೆ ಯೂಟ್ಯೂಬ್ ಚಾನಲ್ ಇಡು ನಮ್ಮ ಟಿ ವಿದ ಮುಖಾಂತರವಾದ ಜನಕ್ಕಳು ಇಲ್ಲಲೇ ಕುಳಿದು ತೂಪನಂಚಿನ ಒಂದು ವ್ಯವಸ್ಥೆ ಇತ್ಯದ ಈ ಸಂಕ್ರಮಣ ಕಾಲಘಟ್ಟಡು ಅವು ಭಾರಿ ವಿಶೇಷವಾದ ನಮ್ಮ ಪುಗಾರ್ತೆ ಮಲ್ಪುನಂಚಿನ ವಿಷಯ. ಇನ್ನಿತ್ತ ಮೂಜಿನೇ ದಿನತ ಈ ಲೇಸು ಏಳದೆ ಮಂದಾರ ರಾಮಾಯಣ ಪಂಡ 7 ದಿನಟು ಏಲೆ ಆಪಿನೆ ಅದೇ 22 ಉಂಡಾಯ್ತು. ಎಂಕ್ಲು ಪೋಯಿ ವರ್ಷ ಪುಂಚದ ಬಾಲಿಡ್ದು ಶುರು ಮಲ್ತಿನೇನು ಮೋಕೆದ ಕಡಲ ಮುಟ್ಟ ಪೋಯಿ ವರ್ಷ ಮಲ್ದ 7 ದಿನಟು ಆ ಎಡ್ದೆ ಮುಂದುವರಿದ ಭಾಗ ಇರೆತ್ತ ಪೂರೆಡ್ದು ನೀಲದೊಂಗಿಲ ಮುಟ್ಟ ಈ ಒಂಜಿ ಸಪ್ತಾಹಡು ಮಲ್ತೊಂದುಲ್ಲ ದುಂಬುಗಲ నేను ಇಂಚನೆ ಕೊಂಡು ಹೋಪನಂಚಿನ ಯೋಜನೆ ಅಕಾಡೆಮಿದ ಗುರುಕಾರ್ಲ ಪಾಡೊಂದೇರು ತುಳುವಳ್ದಕ್ಲ ಆ ಪ್ರಯತ್ನ ಉಳ್ಳೇರು ಅಂಚಾದು ಒಂದು ಇಂಚನೆ ಮುಂದುವರಿದು ಆ ಕಾವ್ಯ ಗೊಂಜಿ ಮಾನಾದಿಗೆ ತಿಕ್ಕಡು ತುಳು ವಾಲ್ಮೀಕಿಂದ ಬಂಡದು ಮಂದಾರ ದಾರಿಗೆ ಪುದರು ಆರೆನ ನೆಂಪುಲು ನಮ್ಮ ಏಪಲ ಮಲ್ಪುನಂಚಿನ ಒಂಜಿ ರೀತಿಡು ಬುಕ ಈ ಒಂಜಿ ಕಾವ್ಯನು ನಿಕ್ಲೆ ಓದಿನಾಗಲೇ ಗೊತ್ತುಂಡು. ಆ ಕಾವ್ಯ ಮೂಲ ರಾಮಾಯಣದ ವಾಲ್ಮೀಕಿ ರಾಮಾಯಣದ ಒಂಜಿ ಸತ್ವನು ದೆತ್ತೊಂಡಲ್ಲ ತಿರ್ಲು ದೆತ್ತೊಂಡಲ್ಲ ಅವು ತುಳುನಾಡಿದೆ ರಾಮಾಯಣ ಇಂಚ ಆಂಡು ಪನ್ಪೇನು ಪನ್ನೊಂದು ಹೋಪುಂಡು. ನೆಟ್ಟು ಹನುಮಂತೆ ಆಯ ಕಡಲ್ದ ಆಯ್ರೆಗಳು ಆಗ್ಯರೆಜ್ಜಿ ಹನುಮಂತೆ ಇಪ್ಪು ಪುಟ್ಟನಂಚಿನ ಊರ್ಲ ರಾವಣ ಉಪ್ಪುನಂಚಿನ ಊರ್ಲ ರಡ್ಲ ತುಳುನಾಡಿ ಅಂಚಾದು ಕಡಲ ಕರೆ ಬತ್ತೋ ನಡ್ತೋ ಒಂದು ಹೋಪಿನಾಯಿ ಅಯ್ಯ ನಡ್ತೋದು ಪೋಲ ಅಲ್ಪ ಮೀನು ಬತ್ತು ನಗಲು ಬೇತೆ ಬೇತೆ ಕಸುಬುದಗ್ಲು ಅಂತ ಹಾಗೆ ತಿಕ್ಕೇರುಂಡು ಅಗಲೊಡ ಪಾತೆರುಂದು ಆಯ ಪೋರುಂಡು ಅಂಚೆ ನಡ್ತೋದು ಬೋದಲು ಅಂಕೆ ಹೋಪಿನಾಯಿ ಆ ರೀತಿದ ಒಂಜಿ ಕಲ್ಪನೆಡು ಯಾರು ಬರೆತೇರು ಆತ ಪೊರ್ಲುದ ತುಳುತ ಭಾಷೆ ತುಳುತ ಶಬ್ದ ಸಂಪತ್ತು ಎಂಕ್ಲು ಇತ್ತೆ ಕತ್ತಲ್ ಸರ್ ಎಂಕ್ಲು ಪಾತೆರೊಂದಿತ್ತ ಹೆಚ್ಚಿನ ನಮ್ಮ ವಿದ್ವಾಂಸರು ಗಳಸುನಂಚಿನ ತುಳುತ ಶಬ್ದ ಸಂಪತ್ತು ಬೊಡಿತನಾದ ಓದೊಂದು ಪೋಟ ನಂಗೆ ಮಂದಾರ ರಾಮಾಯಣಡು ತಿಕ್ಕೊಂಡು ಅಂಚಿತ್ರ ಒಂಜಿ ಕಾವ್ಯದ ಮೂಜಿನ ದಿನದ ಈ ಕಾರ್ಯಕ್ರಮಡು ಕೈ ಸೇರಿನಂಚಿನ ಗಣ್ಯರೇನು ಎದ್ಕೊನ್ನ ಒಂಜನ್ನ ಕರ್ತವ್ಯ ಅಕಾಡೆಮಿದ ಗುರುಕಾರರು ಈ ಲೇಸು ಇನಿ ಗುರುಕಾರ ಮೇನು ವಹಿಸೊಂದಿರು ದಯಾನಂದ ಕತ್ತಲ್ ಸಾರ್ ಆರೆಗೆ ಮೋಕೆಡಿಯಾನು ಎದ್ಕೊನ್ನ ಪಾತ್ರೆನು ಪನೊಂದುಲೆ ಅಂಚನೆ ಇನ್ನು ವಿಶೇಷವಾದ ಭಿನ್ನರಾದ ಬತ್ತಿನಾರು ಹಿರಿಯರಾಯನ ಜಯರಾಮ ಶೇಖರ್ ಏಕೆ ಜಯರಾಮ ಶೇಖರ್ ಆರು ಮಹೇಶ್ ಮೋಟಾರ್ಸ್ ಪನ್ಪಿನಂಚಿನ ಒಂಜಿ ಸಾರಿಗೆ ಉದ್ಯಮ ಕುಡ್ಲಾಡುಂಡು ಅವೇನು ನಡ್ಪಡಾಂದುಳ್ಳೇರು ಸುಮಾರು 35 ಬಸ್ಸು ಉಂಡಾರಿಡ ಈ ಸರ್ತಿ ಉದ್ಯಮ ಸಾರಿಗೆ ಉದ್ಯಮಗೂ ಭಾರಿ ತೊಂದರೆ ಆತಂಡು
ಆ ಸಂಕಟದ ನಡುಟ್ಲ ಕಲೆ ಸಾಹಿತ್ಯದ ಬಗ್ಗೆ ಆರು ಎಪ್ಪಲ ಒಂಜಿ ಉಮೇದಿತ್ತಾರೆ ಆರ್ನ ತಮ್ಮಲೆನ ಪುದರ್ಡು ವರ್ಷಲ ಒಂಜಿ ಎಂಕ್ಲ ಯಕ್ಷಗಾನದ ಅಡಿಟ್ ಆರೊಂಜಿ ತಾಳಮಂದಿರದ ಕಾರ್ಯಕ್ರಮ ಮಲ್ತೊಂದುಳ್ಳೇರು ಯಕ್ಷಗಾನ ಪಂಡಾರಿಗೆ ಬಾರಿ ಖುಷಿ ಪಟ್ಲ ಫೌಂಡೇಶನ್ ಒಟ್ಟಿಗೆ ಎಂಕ್ಲು ಅಮೇರಿಕಾಗಲ ಪೋತ ಪೋಯಿ ವರ್ಷ ಪೋದು ಬತ್ತಿಂಡಾರಾಂಡು ನನ್ನ ಬಾರಿಜ್ಜಾಂಡು ಅಂಚಿತ್ತಿನ ಜಯರಾಮಶೇಖರ್ ಇನಿ ಬಿನ್ನೆರಾದು ಬೈದಿರು ಅರಿನ ಮೂಕೆಡು ಯಾನು ತುಳು ಅಕಾಡೆಮಿ ಬೊಕ್ಕ ತುಳು ವರ್ಲ್ಡ್ದ ಪರವಾದ ಎದ್ಕೊನ್ವೆ ಆರೆಗೆ ಶಾಲದ ಮರ್ಯಾದೆಯನ್ನು ಅಕಾಡೆಮಿದ ಗುರುಕಾರ ಮಲ್ಪಡು ಪಂಡದು ಕೇಳೋನ್ವೆ. ನಾನೊಂಜಿ ಮಲ್ಲ ಬಿನ್ನೆರು ನಮ್ಮೊಟ್ಟಗು ಪುನಾರು ಕುಡುಪುದ ತಂತ್ರಿಳು ವೇದಮೂರ್ತಿ ಕೃಷ್ಣರಾಜ ತಂತ್ರಿಳು ಕುಡುಪು ಬಂಡ ಒಂಜಿ ನಾಗನ ಕ್ಷೇತ್ರ ಅಲ್ಪ ಆರು ನಮ್ಮೇರು ಅಕಲ ಇಡೀ ಒಂಜಿ ಕುಟುಂಬ ಆ ದೇವರನ್ನ ಸೇವೆ ಮಲ್ತೊಂದು ಪುನಃ ತಂತ್ರಿ ತಾಯರ ಬಂಡ ನಂಗೆ ಮಾತ ಭಾರಿ ಮಾರ್ಗದರ್ಶಕರಿಂದ ಲೆಕ್ಕ ಬುಕ್ಕ ಕುಡುಪುದ ತಂತ್ರಿ ತಾಯರೆಗಳ ಮಂದಾರ ಕೇಶವ ಭಟ್ರೆಗಳ ಭಾರಿ ಕೈತಲ್ದ ಸಂಬಂಧ ಪಂಡ ಮಂದಾರ ಉಪ್ಪುಣ್ಣೆ ಕುಡುಪುದ ಅಲ್ಪ ಅಂಚಾದು ಉವೇ ಮಂದಾರ ಕೇಶವ ಭಟ್ರನ ಕಾರ್ಯಕ್ರಮ ಶುರುವಾಡಲ್ಲ ಅವ್ರ ಕುಟುಂಬ ಹೋದ ಆ ದೇವರಿಗೆ ಪುಡಿಯಾಡದೆ ಅದನ್ನ ಕಾರ್ಯಕ್ರಮ ಅಂಚಾದ ಇನಿ ಆ ಮಂದಾರದ ಪರಿಸರಡು ಒಂಜಿ ಸಂಕಟದ ಸ್ಥಿತಿ ಬತ್ತಂಡ್ಲ ಅಲ್ಪದ ಆ ಒಂಜಿ ಮಹತ್ವ ಅವು ಪೋತುಜಿ ನಿಧಾನೋಡಲ್ಲ ಆ ಪರಿಸರ ಕೂಡ ಪೊರ್ಲು ಆವೋಡು ಪನ್ಪಡ ಅಂಚಿನ ಆಸೆ ನಮ್ಮವು ಕೃಷ್ಣರಾಜ ತಂತ್ರಿಡು ಆರು ಜವನಾದಿಗಡೆ ದಿಂಜ ವಿದ್ವತ್ತನ ಪಡೆಯಿನಾರು ದೇವರನ್ನ ಸೇವೆ ಮಲ್ತೊಂದು ಪಡಾರು ಆರೇನ ಮೋಕೆಡು ಈ ಕಾರ್ಯಕ್ರಮ ಏನು ಎದ್ಕೊಂದುಳ್ಳೆ ಜಯಂತ ಕತ್ತಲ್ ಸರ್ ಅವರಿಗೆ ಬೂಲ್ಯ ಕೊರದು ಶಾಲು ಪಾಡ್ದು ಮಾನಾದಿಗೆ ಮಲ್ಪಡು ಪಡೆದು ಕೇಳೋನ್ವೆ. ಇಂಥ ಕಾರ್ಯಕ್ರಮನು ಚಾಲನ ಕೊರಿಯರ ನಮ್ಮ ಕುಡ್ಲದ ಶಾಸಕರು ವೇದವ್ಯಾಸ ಕಾಮತರು ಬರ್ಪೆ ಬಣ್ಣದು ಒತ್ತೊಂದೇರು ಆ ರೀತಿ ಪಿದಾಡ್ದೇರು ಅವ್ರು ಬರ್ಪಿನ ಟೆಂಗ್ಲು ಕಾರ್ಯಕ್ರಮ ಮುಂದುವರಿಸೋದು ಬಣ್ಣದಾರನ ಒಂಜಿ ಅನುಮತಿ ಸಿಕ್ಕದು ಅಂಚಾದ ಆರೆಗಳ ಒಂಜಿ ಸಾಂಕೇತಿಕವಾದ ಔಪಚಾರಿಕವಾದ ಯಾನ ಎದ್ಕೊನ್ನ ಪಾತಿರನು ಪನೊಂದುಳ್ಳೆ ಬುಕ್ಕ ನಮ್ಮೊಟ್ಟಿಗೂ ತುಳು ವರ್ಲ್ಡ್ದ ಅಧ್ಯಕ್ಷರಾಯಂಚಿನ ರಾಜೇಶ್ ಆಳ್ವೇರು ಒಳ್ಳೆಯರು ಬುಕ್ಕ ಅರ್ಧಮ್ಮರಿ ರಾಜೇಶ್ ಆಳ್ವೇರು ಅರೆ ಅಕಾಡೆಮಿದಲ್ಲಿ ಕೊಡು ಒಂಜಿ ಮಾನಾದಿಗೇನು ಗುರುಕಾರು ಕೊರೊಂದುಳ್ಳೇರು ತುಳು ಅಕಾಡೆಮಿದ ಸದಸ್ಯರನ್ನ ಉಳ್ಳೇರು ಮಡಿಕೇರಿ ಹಿಡಿದು ಬರ್ತಿದೆ ರವಿ ಅರೆಲ್ಲ ಯಾನು ಎದ್ಕೊಂದುಳ್ಳೆ ಇನ್ನಿತ ಸುಗಿಪು ದೂನಿಪು ನಿನ್ನ ನಡಪಾದ ಕೊರ್ಪಣಂಚನ ಕದ್ರಿ ನವನಿ ಶೆಟ್ರು ದಯಾನಂದ ಕೋಡಿಕಲ್ ಮಲ್ಲಿಕಾ ಅಜಿತ್ ಶೆಟ್ಟಿ ಅಕ್ಲೆಗಳ ಕೂಟದ ಪರವಾದ ಸ್ವಾಗತನು ಕೋರೊಂದುಳ್ಳೆ ವಿಶೇಷವಾದ ಯಾನ ಎಕಡೆ ಪಂಡಿಲೆಕ ಮಂದಾರದಾರನ ಸಂಬಂಧಿಕರು ಕುಟುಂಬದಕ್ಕಲು ನಮ್ಮ ಒಟ್ಟಿಗೂ ಏಪಲ ಉಳ್ಳೇರು ನಮ್ಮ ದುಂಬತ್ತದು ಮಾತ ವ್ಯವಸ್ಥೆ ಮಲ್ತೊಂದುಳ್ಳೇರು ಅಕ್ಲೆಲ್ಲ ಯಾನ ಈ ಕಾರ್ಯಕ್ರಮವು ಮೋಕೊಡಿ ಎದ್ಕೊಂಡು ನಿನ್ನ ಸಾಮಾಜಿಕ ಜಾಲತಾಣದ ಮುಖಾಂತರವಾದ ಬೇತೆ ಬೇತೆ ಕಡೆಟು ತೂಪುನಂಚಿನ ಮಾತ ತುಳು ಬಂದಿರೆಗಳ ಮೋಕೆದ ಸ್ವಾಗತ ಕುಡ್ಲದ ಸಮುದಾಯ ಬಾನುಲಿ ರೇಡಿಯೋ ಸಾರಂಗ್ ಪೋಯೋರ್ ಸಲ 7 ದಿನದ ಕಾರ್ಯಕ್ರಮವನ್ನ ಅಕಲು ಇದು ಮಲ್ದೇರು ರೆಕಾರ್ಡ್ ಮಲ್ತದ್ದು ಪ್ರಸಾರ ಮಲ್ದೇರು ಈ ಸರ್ತಿಲ ಎಡ್ವರ್ಡ್ ಲೋಬೋ ಬೈದೇರು ಆರೆಲ್ಲ ಯಾನ ಮೋಕೆದು ಎದ್ಕೊಂಡ್ವೆ ವಿಶೇಷವಾದ ಮಂದಾರ ಸಮ್ಮಾನ ಪ್ರತಿದಿನೊಳ ಒರಿಯೊರಿಯಾಗಿ ಎಂಕ್ಲು ಕೊರೊಂದುಲ್ಲ ಇನಿ ಹಿರಿಯರಾಯನಂಚಿನ ಗಣಪತಿ ಪದ್ಯಾಣ ಮೇರೆಗೆ ಮಂದಾರ ಸಮ್ಮಾನ ಕೊರೊಂದುಲ್ಲ ಗಣಪತಿ ಪದ್ಯಾಣ ಪಂಡ ನಮ್ಮ ನಾಡದ ಮಮಲ್ಲ ಒಂಜಿ ಹಿರಿಯ ಗಮಕಿಯಾರು ಮಂದಾರ ರಾಮಾಯಣನು ಬಹುಶಃ ಸುರುಗು ಒಡಿಯೂರುಡು ಐನು ಆರು ಗಮಕ ವಾಚನ ಮಲ್ತಿನಾರು ಅಂಚನೆ ಮುಳಿಯ ಶಂಕರ ಭಟ್ರ ಐತ ಅರ್ಥವಿವರಣೆ ಮಲ್ತಿನೇನು ಎಲ್ಲ ಒಂದೆರಡು ಸರ್ತಿ ಕೇಳಿನಾಯಿ ಆರು ಕುಡ್ಲದ ಸೈಂಟ್ ಆ್ಯನ್ಸ್ ಹೈಸ್ಕೂಲ್ಡು ಅಧ್ಯಾಪಕರಾದ ಕೆಲಸ ಮಲ್ತಿನಾರು ಗಣಪತಿ ಪದ್ಯಾಣ ಮುಖ ಪದ್ಯಾಣದ ಕುಟುಂಬ ಪಂಡ ಅವು ಯಕ್ಷಗಾನ ಅವಡು ಸಂಗೀತ ಅವಡು ಆ ಕ್ಷೇತ್ರಡು ಮಲ್ಲ ಪುಗಾರ್ತೆ ಪಡೇನವು ಅದ್ರ ಬುಕ್ಕ ಇಲ್ಲಿ ಚಾವಡಿಗೆ ಬತ್ತದು ಈ ಕಾರ್ಯಕ್ರಮಡು ನಮ್ಮೊಟ್ಟಿಗೂ ಪಾಲದೆ ತೊಂದಿರುಳ್ಳಿರು ಇನಿ ಸುಗಿಪುನು ಸಂದಾದು ನಂಗೆ ಭಾರಿ ಸಂತೋಷ ಕೊರ್ನಂಚಿನ ಸಂಗೀತದ ಮಮಲ್ಲ ಸಾಧಕಿ ಮುರಳೀಧರ ಕಾಮತ್ ನಮ್ಮ ದೋಸ್ತಿಯಾರು ಮಾತ್ರ ಆರ್ನ ಕುಟುಂಬಗಳ ಮಂದಾರದಾರನ ಕುಟುಂಬಗಳ ಭಾರಿ ಮುಟ್ಟದ ಒಂಜಿ ಸಂಬಂಧ ಆರ್ನ ಚಿಕ್ಕಪ್ಪೆಲ್ಲ ಮಂದಾರ ಕೇಶ ಭಟ್ರಲ್ಲ ಭಾರಿ ಆತ್ಮೀಯರು ಆ ಒಂಜಿ
ಈ ಒಂಜಿ ಸಂಬಂಧದ ಒಂಜಿ ಭಕ್ತಿದ ಇದು ಅರ್ಲೈನಿ ಈ ಕಾರ್ಯಕ್ರಮ ಬೈದಿರಿ ಅರೆಲ್ಲ ಮೋಕೆಡು ತುಳು ವರ್ಲ್ಡ್ ಬುಕ್ಕ ನಮ್ಮ ತುಳು ಸಾಹಿತ್ಯ ಅಕಾಡೆಮಿದ ಬತ್ತಿಡ್ದು ಯಾನು ಮೋಕೆಡು ಎದ್ಕೊಂಡುಳ್ಳೆ ಆರು ಬಹುಶಃ ದಯಮಾಲ್ತದ ವೇದಿಕೆಗೆ ಬತ್ತದು ಗುರುಕಾರರ ಒಂಜಿ ಶಾಲದ ಮಾನಾದಿಗೆನು ಪಡೆಯುಡು ಪಂಡದು ಕೇಳೋನ್ವೆ ನಮ್ಮ ಮುರಳೀಧರ ಕಾಮತ್. ಧನ್ಯವಾದಗಳು. ಈ ಕಾರ್ಯಕ್ರಮಗೂ ಸಹಕಾರ ಕೊರನ ಮಾತೆರೆಲ್ಲ ಬುಕ್ಕರ ನೆನೆ ತಂದು ಮಾತೆರೆಗಳ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಕಾರ ಕೊರನಗಳಿಗೆ ಎನ್ನ ಸ್ವಾಗತನು ಪನ್ನೊಂದು ನಮ್ಮ ಶಾಸಕರು ಬೈದೇರು ಮಂಗಳೂರದ ಶಾಸಕರಾಯನಂಜನ ವೇದವ್ಯಾಸ ಕಾಮತಿರು ನಿರಂತರವಾದ ಪಾದರಸದ ಲೆಕ್ಕ ಬೇಲೆ ಮಲ್ಪನಂಜನ ಒಂಜಿ ಜನಪ್ರತಿನಿಧಿಯಾರು ಮಾತೆರಲೆತ್ತನ್ಲ ಅರ್ನ ಸಮಯ ಹೊಂದಾಣಿಕೆ ಮಲ್ತು ಪೋಪೇರು ಬೊಕ್ಕ ಪಂಡಿನ ಪಾತೆರನು ಅಂದು ಮಲ್ತು ಕೊರ್ಪನೆಡು ಬಾರಿ ನಿಸ್ಸೀಮೆ ಬಹುಶಃ ನಂಗೆ ಅಂಚಿನ ರಾಜಕಾರಣಿಗಳು ಬೋಡು ನಮ್ಮ ಶಾಸಕರಿಗೆ ಯಾನು ಮೋಕೆದು ಸ್ವಾಗತ ಮಲ್ತೊಂದುಲ್ಲೆ ಮಂದಾರ ರಾಮಾಯಣದ ಪ್ರವಚನದ 2ನೇ ವರ್ಷದ ಈ ಕಾರ್ಯಕ್ರಮಡು ಜನಪ್ರತಿನಿಧಿಗಳ ನಮ್ಮೊಟ್ಟಿಗೆ ಸೇರೊಂದು ಪುನಃ ಬಾರಿ ಸಂತೋಷ. ಮಂದಾರ ರಾಜೇಶ್ ಭಟ್ರೇಪಲ ಪನೆರೊಂಡು ನಮ್ಮ ಮಂದಾರ ಉಳಿಸಿ ಇದು ಒಂದು ಅಭಿಯಾನ ಆ ತ್ಯಾಜ್ಯ ಮುಕ್ತವಾದ ಆ ಮಂದಾರ ಪರಿಸರನು ಒರಿಪವನಂಚಿನ ಒಂದು ಕೆಲಸ ಬಹುಶಃ ರಾಜಕೀಯ ಇಚ್ಛಾಶಕ್ತಿ ಇದ್ದವು ನಡಪೋಡು ಅವು ವೇದವ್ಯಾಸ ಕಾಮತ್ರೆಗಳ ಗೊತ್ತುಂಡು. ಈ ವೇದಿಕೆ ಡೈನಿ ಯಾರು ದಾದಪನ್ ಪೇರು ನಮ್ಮ ಕೇನ್ಗ ಆರೇನು ಕುಡರ ಯಾನು ಎದ್ಕೊಂಡು ಎನ್ನ ಪಾತ್ರೆ ಮುಗಿತಂದ್ರೆ ಸೊಲ್ಮೇಲು ಅಂಚನೆ ಮಾಂತೆರೆಯನ್ನು ಪೊರ್ಲುಡು ಎದ್ಕೊಂಡಂಚಿನ ತುಳು ವರ್ಲ್ಡ್ದ ಸಂಚಾಲಕರೈನಂಚಿನ ಭಾಸ್ಕರೈ ಕುಕ್ಕವಲ್ಲಿ ಇಂಬೇರೆಗ್ಲ ಮಾಂತೆರ್ನ ಪರವಾದ ಅರೆನ ಎದ್ಕೊಂಡೊಂದು ಕೇನಂದುಲ್ಲ ಗುರ್ಕಾಲರು ಆರೆಗೆ ಧನ್ಯವಾದಗಳು. ಅಂಚನೆ ನಮ್ಮ ಈ ಒಂಜಿ ಲೇಸನ್ ನಮ್ಮ ದುಂಬರೆ ಅಂಕ ನಮ್ಮ ಮಂಗಳೂರು ಕ್ಷೇತ್ರದ ಶಾಸಕರೈನಂಚಿತನ ವೇದವಾಸ್ ಕಾಮತ್ ಮೇರೆ ಈ ಒಂಜಿ ತುಡರ ಅರ್ಲೋನ ಮುಖಾಂತರ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಚಾಲನೆ ಕೊರಡೊಂದು ಕೇನಂದುಲ್ಲ. ಸೊಲ್ಮೇಲು ಶಾಸಕರಿಗಂಚನೆ ಈ ಒಂಜಿ ಚಾವಡಿಡುಲೈನ ಮಾಂತ ಬಿನೆರೆಗೆ ಕೊಡೋರ ಸೊಲ್ಮೇಲು ಅಂಚನೆ ಈ ಒಂಜಿ ಕಾರ್ಯಕ್ರಮದ ನಡುಟು ನಮ್ಮ ನವನೀತ್ ಶೆಟ್ಟಿ ಕದ್ರಿ ಮೇರೆಗೆ ಒಂಜಿ ಪ್ರವಚನ ಇನಿ ಮಲ್ಪೆರುಳ್ಳೇರೆ ಆರೆಗೊಂಜಿ ನಮ್ಮ ಮಂದಾರ ರಾಮಾಯಣದ ಒಂಜಿ ಬುಕ್ಕುನು ವಿತರಣೆ ಮಲ್ಪನಂಚಿನ ಒಂಜಿ ಕಾರ್ಯ ಅವೇ ನಮ್ಮ ಶಾಸಕರ ಅಂಚನೆ ಗುರ್ಕರ್ ಕೂಡ ನೆರವೇರಿಸಿಕೊಡೋದಕ್ಕೆ ಏನೊಂದುಲೆ.
ಸೊಲ್ಮೆಲು ಅಂಚನೆ 7ನೇ ಮಂದಾರ ರಾಮಾಯಣತ ಇನಿತ್ತ ಬೊಲ್ಪುದ ಗುಡಿಚಿಲ್ ಪನ್ಪಿನಂಚಿನ ಮಹಾಕಾವ್ಯದ ಮೂಜನೆ ಆದೇಟುಲ್ಲ ನಮ್ಮ ಇನಿತ್ತ ಇನಿ ನಮ್ಮ ಮಂಗಳೂರು ದಕ್ಷಿಣ ಕ್ಷೇತ್ರದ ಶಾಸಕರು ವೇದವಸ್ ಕಾಮೇಶ್ವರ ಮೇರೆ ಒಂಜಿ ತುಡಲ್ ಅರ್ನೋನ ಮುಖಾಂತರ ಕಾರ್ಯಕ್ರಮಕ್ಕೆ ಚಾಲನೆ ಕೊರಿಯರು ಆರು ಒಂಜಿ ರಡ್ ಪಾತೆರನ್ನು ಈ ಒಂಜಿ ಸಭೆಟ್ ಪಾನೋಡೋದಕ್ಕೆ ಏನೊಂದಿಲ್ಲ. ಮಾತೆರೆಗಳ ನಮಸ್ಕಾರ. ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬೊಕ್ಕ ತುಳು ವರ್ಲ್ಡ್ ಕುಡ್ಲ ತುಳು ಕಾವ್ಯಯಾನ 7ನೇ ಮಂದಾರ ರಾಮಾಯಣ ತುಳುಟು ಈ ಒಂಜಿ ಸಪ್ತಾವಾಚನ ವ್ಯಾಖ್ಯಾನದ ಕಾರ್ಯಕ್ರಮದ ವೇದಿಕೆಗೆ ಉಪಸ್ಥಿತ ಪುಣಂಚಿನ ಗೌರವಾನ್ವಿತರು ಆತ್ಮೀಯರೇ, ಅಕಾಡೆಮಿದ ಅಧ್ಯಕ್ಷರಾಯಿನ ದಯಾನಂದ್ ಕತ್ತಲ್ ಸಾರ್ರೆ, ಆತ್ಮೀಯರಾಯಿನ ನವನೀಶ್ ಶೆಟ್ರೆ, ಗೌರವಾನ್ವಿತ ಕೃಷ್ಣರಾಜ ತಂತ್ರಿಲೆ, ಬಸ್ಸು ಮಾಲಕ ಸಂಘದ ಗೌರವಾನ್ವಿತರಾದ ಜಯರಾಮ್ ಶೇಖರೆ, ಭಾಸ್ಕರಣ್ಣರೇ, ತುಳು ಸಾಹಿತ್ಯ ಅಕಾಡೆಮಿದ ಪೂರ ಉಪ್ಪುನಂಚಿನ ಪದಾಧಿಕಾರಲೆ, ಮಂದಾರ ಕುಟುಂಬದ ಪೂರ ನಮ್ಮ ಏರ್ಪುರ ಸದಸ್ಯರು ಅಕ್ಲೆಗಳ ವಿಶೇಷವಾದ ಏನೊಂಜಿ ಗೌರವವನ್ನು ಸಲ್ಲಿಸಾದು ನಿರಂತರವಾದ ನಮ್ಮ ಟಿವಿಡ್ ಈ ಕಾರ್ಯಕ್ರಮ ಲೈವ್ ಆದ ಯಶಸ್ಸಡಿ ಈ ಕಾರ್ಯಕ್ರಮ ಆವೊಂದುಂಡು ಮಂದಾರ ಫ್ಯಾಮಿಲಿದ ಒಟ್ಟು ಅಲ್ಪ ಪಚನಾಡಿದ ಪರಿಸರದ ಇಟುಪುನಂಚಿನ ಕೆಲವು ಎಂಕಲ್ನ ಆತ್ಮೀಯ ಮಿತ್ರರು ಅಕಲ್ನ ಪೂರ ಏನ ಅಭಿಮಾನಿ ಏನೊಂಜಿ ನಮ್ಮ ಸಪ್ರೇರುಲ್ಲಿ ಆರೊಂಜಿ ಭಜನೆದ ಮುಖಾಂತರ ಯಾನು ಆರ್ನ ಭಜನೆ ಕೇಂದ್ರನೇ ಕೆಲವು ಕಡೆ ಪೋತೆ ರಾತ್ರಿ 2 ಗಂಟೆ ಪೂರ ಅಂಚ ಪ್ರಮೋದ ಸಪ್ರೇರೆ ಅಂಚ ಈ ಒಂಜಿ ವಿನೂತನ ಕಾರ್ಯಕ್ರಮ ಬಾರಿ ಒಂಜಿ ಯಶಸ್ಸು ಆವೊಂದುಂಡು ನನಾತ್ ನಮ್ಮ ಜನಗಳಿಗೆ ನನ್ನ ದುಂಬುದ ಪೀಳಿಗೆಗೆ ಒಂಜಿ ತುಳುತ ಒಂಜಿ ವಿಶೇಷವಾದ ಕೊಡುಗೆ ಏನಂಚಿನ ಈ ಒಂಜಿ ಕಾರ್ಯಕ್ರಮ ಜನಗಳಿಗೆ ಮಸ್ತ್ ಶಕ್ತಿ ಕೊರೊಂದಂಚಿನ ಒಂಜಿ ಕಾರ್ಯಕ್ರಮ ಆವೊಂದುಂಡು ಅಂದು ಎನ್ನ ಮನಸ್ಸಡಿಯಾನ ಎನ್ನೊಂದುಲ್ಲೆ. ನಮ್ಮ ದಯಾನಂದ್ ಕತ್ತಲ್ ಸಾರ್ ಆರ್ ಬತ್ತಿಬಕ್ಕ ತುಳುಕು ನನಾತ ಶಕ್ತಿ ತಿಕ್ಕೊಂದೊಂದು ಅಂಚಾದ ಈ ಒಂಜಿ ಕಾರ್ಯಕ್ರಮನ ಕೊರೋನಾದ ಸಂದರ್ಭಡ್ ಹೆಂಗೆ ತೋಜುಂಡು ಈ ಕಾರ್ಯ ಈ ರಾಮಾಯಣ ಪಠಣ ಇಂಚಿನ ಆಪುಂಡು ಈ ಕಾರ್ಯ ಒಂಜಿ ದೇವತಾ ಕಾರ್ಯ ಆಯ್ನಿಟ್ಟು ಈ ಕಾರ್ಯದ ಉದ್ದೇಶವಾದ ಆ ಕೊರೋನಾ ಅತಿ ಶೀಘ್ರಡ್ ಅತಿ ಬೇಗಡಿ ಈ ದೇಶ ಈ ಪ್ರಪಂಚ ಬಿಡ್ದು ಪಾಡ್ ಅಂದ ಪನ್ಪುನಂಚಿನ ಆ ಒಂಜಿ ಶಕ್ತಿ ಕೊರಡು ಅಂದ ಪನ್ಪುನಂಚಿನ ಪ್ರಾರ್ಥನೆ ಎಲ್ಲ ಮಲ್ಪ ಕಾರ್ಯಕ್ರಮ ಭಾವನಾತ್ಮಕವಾದುಂಡು. ಕಾರ್ಯಕ್ರಮದ ಒಂಜಿ ಉದೀಪನ ದೀಪ ಉದ್ಘಾಟನೆ ಮುಖಾಂತರ ಒಂಜಿ ಮಲ್ಪೋಡು ಒಂದು ಬಂದಾಗ ಬಾರಿ ಒಂಜಿ ಶ್ರೀರಾಮಚಂದ್ರ ಪ್ರಭು ರಾಮಚಂದ್ರನಲ ಸೀತಾ ಹನುಮಂತ ಲಕ್ಷ್ಮಣ ಸಮೇತ ಉಪ್ಪುನಂಚಿನ ಆ ಒಂಜಿ ಮೂರ್ತಿನ ತುನಗ ಮೊರಣಿ ಅಯೋಧ್ಯದ ರಾಮ ಮಂದಿರದ ಸಂದರ್ಭ ಪ್ರಧಾನಮಂತ್ರಿಲು ಆ ಒಂಜಿ ಬೊಳ್ಳಿದ ಇಟ್ಟಿಗೆನ ದೀದು ಆ ಶಂಕುಸ್ಥಾಪನೆ ಗುದ್ದಲಿ ಪೂಜೆ ಇಂಚಿನ ಬಂದ್ಬಿಟ್ಟು ಹೆಂಗೆ ಕರ್ತಾ ಪೂಜೆ ಕೆಸರಕಲ್ ಭೂಮಿ ಪೂಜೆ
ಪಂಡ ರಾಮನ ದೇವಸ್ಥಾನ ಏನಟ್ಟು ಇಂಚಿನ ಪನ್ಮಣಿ ಇಂಚಾಣೆಂಕುಲು ರಾಜಕಾರಣ ಪಾತಿರುವ ಅಂಚಾದ ಆ ಕಾರ್ಯಕ್ರಮದ ಕೊಂಚ ಭಾರಿ ಒಂಜಿ ನೆಂಪು ಬತ್ತನು ಅಂಚಾದ ಈ ಕಾರ್ಯಕ್ರಮ ಭಾರಿ ಒಂಜಿ ಯಶಸ್ವಿಯಾದ ಅವೊಂದುಂಡು ಐಟ್ಲ ತುಳು ವಾಲ್ಮೀಕಿ ಮಂದಾರ ಕೇಶವ ಭಟ್ರು ಬರತಿನಂಚಿನ ಈ ಕಾರ್ಯಕ್ರಮಕ್ಕೆ ಸ್ಫೂರ್ತಿ ಕೊರ್ಪುನಾರು ನಮ್ಮ ರಾಜೇಶ್ ಭಟ್ರಲ್ಲ ಪ್ರಮೋದ್ ಸಪ್ರೇಲ್ಲ ಒಂದೇನು ಪ್ರಕಟ ಮಲ್ತಿನಾರು ಎಂ ಪ್ರಭಾಕರ್ ಜೋಶಿ ಹರಿಕೃಷ್ಣ ಭರಣ್ಯ ಕಬ್ಬಿನಾಲೆ ವಸಂತ ಭಾರದ್ವಾಜರು ಡಾಕ್ಟರ್ ಮೊಗಸಾಲೆ ಮುಗ್ಲು ಪೂರ ಸೇರ್ದು ಬಕ ಮಂದಾರ ರಾಜೇಶ್ ಭಟ್ರು ಇವೊಂಜಿ ಪುಸ್ತಕನ ವ್ಯವಸ್ಥಿತವಾದ ಪ್ರಕಟ ಮಲ್ತೇರು ಅಂಚದ ಅಕ್ಲೆಗಳ ವಿಶೇಷವಾದ ಎನ್ನ ಗೌರವವನ್ನು ಸಲ್ಲಿಸಾದ ಈ ಕಾರ್ಯಕ್ರಮ ತುಳು ಸಾಹಿತ್ಯ ಅಕಾಡೆಮಿಲ್ಲ ಈ ಒಂದು ಪುಸ್ತಕ ಬಿಡುಗಡೆ ಆತನು ಅವಳ ಒಂದು ವಿಶೇಷ ಒಂದು ಗೌರವ ಐತ ಒಟ್ಟಿಗೆ ನಮ್ಮ ಪರಿಸರಡು ರಾಮಾಯಣದ ಒಟ್ಟು ವಿಚಾರಧಾರೆನು ಈ ತುಳುನಾಡು ಎಂಚ ಮೂಡುದು ಬೈದನು ಅಂದು ತೊಜಿಪವನಂಚಿನ ಕಾರ್ಯಕ್ರಮ ಒಂದು ಯಾನೆ ಇನ್ನೊಂದುಲ್ಲ ಐಕಾದು ಈ ತುಳುನಾಡುಗೆ ಈ ಒಂಜಿ ಕಾರ್ಯಲ ನಂಗೆ ನನಾತ್ ಶಕ್ತಿ ಕೊರ್ಪುನಂಚಿನ ಕಾರ್ಯ ಅಂದು ಯಾನು ಎನ್ನುದ ಐಕ್ ಸರಿಯಾದ ರಾಮಾಯಣ ಪಂಡ ನಂಗೆ ಪೂರೇರಿಲ್ಲ ಹಂತವಾದ ಮರ್ಯಾದ ಪುರುಷೋತ್ತಮ ರಾಮಚಂದ್ರನ ಅವತ್ತಂದೆ ಇಡೀ ಪ್ರಪಂಚಗೆ ಪ್ರತಿ ಒಂಜಿ ವಿಷಯದ ಬಗ್ಗೆ ವಾವಾ ಸಂದರ್ಭದ ಎಂಚೆಂಚ ವ್ಯವಸ್ಥೆಗೆ ನಮ್ಮ ಪೂರಕವಾದ ನನ್ನ ದುಂಬುದ ದಿನಟ್ಟು ಬರಡು ಅಂದ ಪನ್ಪುನಂಚಿನ ಪ್ರತಿ ಒಂಜಿ ವ್ಯವಸ್ಥೆನ ತೊಜಿಪಾಯಿ ಕೊರ್ಪನಂಚಿನ ರಾಮಾಯಣದ ಅವೇನು ವಿಶೇಷವಾದ ತುಳು ಮಹಾಕಾವ್ಯನ ಮುಖಾಂತರ ಕೊರ್ದು ಶಕ್ತಿ ಕೊಡ್ತೇರು ಐಕ್ಲೆ ಪೂರೆರೆಗ್ಲ ಪುಸ್ತಕನ ಪೂರ ಉಂಡು ಅವೇನು ಒಂಚೂರು ಓದೋಡು ಅಂಡ ವಾಪಸ್ತು ಓಡು ಅಂಡ ಒಟ್ಟು ಈ ಕಾರ್ಯಕ್ರಮ ನಮ್ಮ ರಾಮಾಯಣದ ಬಗ್ಗೆ PhD ಮಲ್ತದು ಅವೇನ್ಲ ನಮ್ಮ ಶ್ರೀಮತಿ ಶ್ರೀನಿಕೇತನ ಬಕ್ಕ ಶಂಕರ್ ಭಟ್ರು ಅಕಲ ಐತ PhD ವಿಶೇಷವಾದ ಮಲ್ತದು ಈ ಕಾರ್ಯಗೆ ನನಾತ್ PhD ದ ವ್ಯವಸ್ಥೆ ಮಂದಾರ ರಾಮಾಯಣದ ಈ PhD ಬಂಡ ಹೆಂಗೆ ಏನು ಅವೇನು PhD ಸ್ವಲ್ಪ ಯೂನಿವರ್ಸಿಟಿ ಮ್ಯಾಂಗ್ಳೂರು ಯೂನಿವರ್ಸಿಟಿಯಾ ಹಾಂ ಓಹೋ ಆ ಸಬ್ಜೆಕ್ಟಿನಲ್ಲಿ ಯಾವ ಸಬ್ಜೆಕ್ಟಿಡೆ PhD ಗುಡ್ ಅಂಚಾಂಡ ಒಂದಿಂಗೆ ಗೊತ್ತಿತ್ತು ಜಿತ್ತೆ ಗೊತ್ತಾಯಿನ ಬೇತಾಂಡದ ಕೆಲವು ಕೇಂದೆ ಅಂಚಾದ ಈ ಕಾರ್ಯ ನೇರ ವಿಡಿಯೋ ಗ್ರಹಣದ ಮುಖಾಂತರ ಈ ಜನಕ್ಲಿಗೆ ತೂಪುನಂಚಿನ ಅವಕಾಶ ಮಲ್ತು ಕೊಡ್ತಾರೆ ಬಕ ಪಾತ್ಯರ್ನಕ್ಕೂ ಕೆಲವರು ಪಾತ್ಯರು ಅಣ್ಣ ಧಾರ್ಮಿಕದ ವಿಷಯ ನಂಗೆ ಜಾಸ್ತಿ ಮಾಹಿತಿ ಇಜ್ಜಿ ಅಣ್ಣಲ್ಲ ಒಂಚೂರು ನಿಕ್ಕಲು ಪಂಡಿನಂಚಿ ನನಗೆ ಕೇಂದ್ರದು ದಳ ಒಂಚು ತೆರೆಯೊಂದು ಪಾತ್ಯರ್ನು ಅಣ್ಣ ಒಟ್ಟು ಈ ಕಾರ್ಯಕ್ರಮ ಯಶಸ್ಸಾದ ಬೈದಿಂದ ಬರಡು 7 ದಿನ ಟಿತ್ತೆ ಒಂದು ಕಡೆತ ದಿನನಾ 3 ದಿನ ನನ್ನ 4 ದಿನ ಉಂಡು ಆವಡ ಎಡ್ಡೆ ಆವಡ ಅಂತ ಪನೊಂದು ಯಾನು ತುಳು ಸಾಹಿತ್ಯ ಅಕಾಡೆಮಿಗೆ ಆವಡ ನಮ್ಮ ಮಂದಾರ ಕುಟುಂಬಸ್ಥರು ಏರುಳ್ಳೇರು ಅಗ್ಲಿಗೆ ಪೂರ ವಿಶೇಷವಾದ ಎನ್ನ ಗೌರವವನ್ನು ಸಲ್ಲಿಸ ಒಂದು ಯಾನ ಪೂರ್ಣ ರೀತಿಯಲ್ಲಿ ನಿಕ್ಲೊಟ್ಟಿಗೆ ಉಲ್ಲೆ ನನಾತ್ ಎನ್ನ ಸಹಕಾರ ಒಯ್ಕಲ ನಿಕ್ಲ ಪಂಡೇಡಲ ಯಾನ ನಿಕ್ಲೊಟ್ಟಿಗೆ ಉಲ್ಲೆ ಅಂದು ಯಾನು ವಿಶೇಷವಾದ ಪನೊಂದು ಈ ಕಾರ್ಯಕ್ರಮ 21 ಮುಟ್ಟು ಮಾಡ ಹಾಂ ಆಜಡ್ದು ಪಜಿಮುಜಿ ಓಕೆ ಆವಡ್ ಒಂದು ಪೂರ ಎಡ್ಡೆ ರೀತಿಯ ಕಾರ್ಯ ಆವಡ್ ನತ ಶಕ್ತಿ ತಿಕ್ಕಡ್ ನಿಕ್ಲೆಗೆ ಯಾ ನಿಕ್ಲ ಒಟ್ಟಿಗೆ ಉಲ್ಲೆ ಅಂದ ಪನೊಂದು ದೇವರಿಗೆ ಶ್ರೀ ರಾಮಚಂದ್ರ ಪ್ರಭು ರಾಮಚಂದ್ರಗೆ ಅಡ್ಡಬೂರ ಒಂದು ಎನ್ನ ರಡ್ಡ ಪಾತ್ರೆಗೆ ಚುಕ್ಕಿದೀಪ ಧನ್ಯವಾದ ಒಂದು ಪುಸ್ತಕ ಮಾತ್ರ ಅನ್ಕೊಂಡಪ್ಪ. ಆತ್ಮೀಯ ಶಾಸಕರೇ, ಮಂದಾರ ತ್ಯಾಜ್ಯ ದುರಂತ ಅದು 3ನೇ 1 ವರ್ಷ ಅಂಡ್ ಮಂದಾರ ಕೇಶವ ಭಟ್ರನ ಇಲ್ಲು ಮಾತ್ರ ಒರಿದಿನಿ ಎಂಗ್ಲ ಮಾತ ತುಳುವೇರ್ನೊಂಜಿ ಸಂಕಲ್ಪ ಉಂಡು ಮಂದಾರರ್ನ ಆ ಇಲ್ಲು
ಅವು ಸ್ಮಾರಕ ಅದು ಒರಿವಡು ಎಂಚ ಗಿಳಿವಿಂಡು ಪುರ ಆತಂಡ ಐಕು ಕೋಡದ ದಿನ ಉಸ್ತುವಾರಿ ಸಚಿವರೆಲ್ಲ ಈ ಕಡತಲೆಯನ್ನು ಪುರ ದೆತ್ತದು ಐತ ಬಗ್ಗೆ ಯಾನು ತನಿಖೆ ಮಾಡ್ತದೆ ದುಂಬುದ ಕ್ರಮಗಳು ನನ್ನ ಕೈಗೆ ದೆತ್ತೋಣ ಪಂಪನ ಆಶ್ವಾಸನೆ ಕೊಡೆ ಉಸ್ತುವಾರಿ ಸಚಿವರು ಕೊಡ್ತಾರೆ ಈರ್ಲ ಐಕೊಂಜಿ ಬೆರಿತಾಂಗ ಕೊರ್ದು ಮಂದಾರನ ಸಭಿನೆಂಪು ಶಾಶ್ವತ ಅದು ಇಪ್ಪು ನಲ್ಕ ಇರು ಸಹಕಾರ ಕೊರಡೊಂದು ಅಕಾಡೆಮಿದ ಪ್ರಪ್ರಥಮವಾದ ತುಳು ಅಕಾಡೆಮಿ ಪ್ರಶಸ್ತಿ ಪಡೆಯಿನಾರಾದು ತುಳು ಕೊಂಜಿ ಪ್ರಪ್ರಥಮ ರಾಷ್ಟ್ರೀಯ ಭಾಷಾ ಸಮ್ಮಾನ ಪುರಸ್ಕಾರ ಪಡೆಯನಂಚಿತ್ತಿನ ಮಂದಾರ ಕೇಶವ ಭಟ್ರಿನ ಕುಟುಂಬದಕ್ಕಿನ ಪರವಾದ ಯಾನ ಎರಡ ವಿನಯ ಮಲ್ತೊಂಡೆ ಕಾರ್ಯಕ್ರಮಕ್ಕೆ ಎಡ್ಡೆಪ್ಪು ಬೈಕ್ ನಂಚಿನ ಸಾಸೆರಗೆ ಧನ್ಯವಾದಗಳು ಅಂಚನೆ ಈ ಒಂಜಿ ಕಾರ್ಯಕ್ರಮದ ನಡುಟು ನಮ್ಮ ಮಂದಾರ ಸಮ್ಮಾನ್ ಮಲ್ಪನಂಚಿನ ಒಂಜಿ ಕಾರ್ಯ ಉಂಡು ಈ ಮಂದಾರ ಸಮ್ಮಾನ್ ಪಡೆಪನಂಚಿನ ಗಣಪತಿ ಪದ್ಯಾನ ಬೇರೆ ಗಮಕಿ ಆರೇನೆ ಇನ್ನೊಂಜಿ ಚಾವಡಿ ನಮ್ಮ ಲೆತಾರೋಡೊಂದು ನಮ್ಮ ಅಕಾಡೆಮಿ ಸದಸ್ಯರಡಕ್ಕೆ ಏನೊಂದುಲೆ ಅಂಚನೆ ಇಂಬೇರ್ನ ಬಗ್ಗೆ ಪರಿಚಯ ಮಲ್ಪೆರುಳ್ಳೇರು ನಮ್ಮ ಭಾಸ್ಕರ್ ರೈ ಕುಕ್ಕುವಳ್ಳಿ ಮೇರೆ ಈರೆ ಪನ್ಲೆ ಎಗಡು ಸ್ವಾಗತ ಮಲ್ಪಳಾಗ ಪಂಡೆ ನಮ್ಮ ಗಣಪತಿ ಪದ್ಯಾಣ ಮಂಗಳೂರದ ಸೈಂಟ್ ಆ್ಯನ್ಸ್ ವಿದ್ಯಾಸಂಸ್ಥೆಡು ಉಪನ್ಯಾಸಕರಾದ ಕೆಲಸ ಮಲ್ತಿನಾರು ಎಡ್ಡೆ ಗಮಕ್ಕೆ ಆದ ಬೇತೆ ಬೇತೆ ಪುರಾಣ ವಾಚನ ಪ್ರವಚನ ಮಲ್ತಿನಾರು ಬೇತೆ ಬೇತೆ ಜನಕೊಲ್ನ ಒಟ್ಟಿಗೆ ಇನಿ ಯಾರಿಗೆ ಮಂದಾರದಾರನ ಪುದರಡಿ ಸಮ್ಮಾನ ಮಂದಾರ ಸಮ್ಮಾನ ಪಡೆಯಿನ ಗಣಪತಿ ಪದ್ಯಾನ ಮೇರೆಗೆ ನಾನ್ಲ ಹೆಚ್ಚು ಆರೋಗ್ಯ ಆಯುಷ್ಯ ಕೊರಡೆಂದು ನಮ್ಮ ದೈವ ದೇರಟ ನಟೋನ್ಗ ಅಂಚೆನೆ ದುಂಬಗೆ ಇನಿತ್ತೆ ಒಂಜಿ ಕಾರ್ಯಕ್ರಮ ಮಲ್ಲ ಬಿನ್ನಿರಾದ ಬತ್ತು ಇವ ಚಾವಾಡಿಡುಲೈನ ಎ.ಕೆ. ಜಯರಾಮ್ ಶೇಖ್ ಮೇರ್ಲ ಒಂಜಿ ರಡ್ಡೆ ಈ ಒಂಜಿ ಕಾರ್ಯಕ್ರಮದ ಬಗ್ಗೆ ರಡ್ಡು ಪಾತ್ರ ಕೇಳದಲ್ಲ ವೇದಿಕೆ ಇಡುಪ್ಪನಂಚಿನ ಎಲ್ಲ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರು ಅಂಚನೆ ನಮ್ಮ ಕ್ಷೇತ್ರದ MLA ವೇದವಾಸ್ ಕಾಮತಿರಿ ಅಂಚನೆ ವೇದಿಕೆ ಇಡುಪ್ಪನ ಮಾತಿರೆಗಳ ಸೊಲ್ಮೆಂತ ಒಂದು ಈ ಮಂದಾರ ಕೇಶವ ಭಟ್ರು ಅರ್ನ ಯಕ್ಷಗಾನ ಅರ್ಥಲ ಕೇಂದ್ರಯಾನು ಪಕ್ಕ ಎಂಕ್ಲೆಗ್ ಅನನ್ಯವಾಯಿನ ಒಂಜಿ ಸಂಪರ್ಕ ದಯಪಂಡ ಅರ್ಕುಳ ಪರಂಗಿಪೇಟೆ ಅನ್ನ ಜೀವನ ಚರಿತ್ರೆ ಬರೆತಿನಿಟ್ಟು ಯಾನು ತೂಯ FH ಒಡೆಯರ್ ಪಂಡದು ಆರು ಪರಂಗಿಪೇಟೆಡು ಒಂಜಿ ಯಕ್ಷಗಾನ ಸಂಘವನ್ನು ಕಟ್ಟಿಯರೆ ಒಂಜಿ ಕಾರಣೀಭೂತರಾಯಿನಂಚಿನ ಒಂಜಿ ವ್ಯಕ್ತಿ ಅವೇ ಪೊರ್ತೋಡು ಎನ್ನ ಸಮ್ಮಲೆ A.K. ನಾರಾಯಣ್ ಶೆಟ್ರು ಅಂಚನೆ ಎನ್ನ ಚಿಕ್ಕಪ್ಪ ಅಪ್ಪನಾರು A.K. ಮಾಬಲ್ ಶೆಟ್ರು ಅಕ್ಕಲೊಟ್ಟಿಗೆಲ್ಲ ಬೇರೆ ಅರ್ಥ ಪಾತಿರದನೆ ಯಾನು ಕೇಂದೆ ಯಾನು ತೂತೆ ಅಂಚಾದ ಪುನಗ ಅನನ್ಯವಾಯಿನ ಒಂಜಿ ಸಂಬಂಧ ಮುಲ್ಪಯ ನಾನು ಲೆತೊಂಬೈದಿರು ಐಕ್ ಬಾರಿ ಯಾನು ಆಭಾರಿ ಆದು ದಯಪಂಡ ಒಂಜಿ ವ್ಯಕ್ತಿ ಎಂಚ ಬುಲೆ ಓಡು ಎಂಚ ಬುಲೆ ಪೇ ಪಂಪಿನೆಕ್ ಕೇಶವ ಭಟ್ರ ಆರ್ನ ಜೀವನ ಚರಿತ್ರೆ ಬರೆತಿನಿಟ್ಟು ಯಾನು ಓದನಗೆ ಹೆಂಗೆ ಗೊತ್ತಾಂಡ್ ದಯಪಂಡ ಒಂಜಿ ಮುಸ್ಲಿಂ ಆಯನ FH ಒಡೆಯರ್ ಡಾಕ್ಟರ್ F ಹಸನಬ್ಬ ಒಡೆಯರ್ ಆರು ಅರೇನ ವಾನಮ್ನದ ಮೋಕೇಡು ತೂತೇರು ಆ ಟೈಮುಡು ದಯಪಂಡ ಯಕ್ಷಗಾನದ ಅರ್ಥಧಾರಿಯಾದ ಯಕ್ಷಗಾನನು ಅರ್ಥ ಮತ್ತೊಂದು ಬಕ್ಕುರಿಯಗಳ ಆಶ್ರಯ ಕೊರನಂಚಿನ ಐನು ಅರ್ನ ಬೂಕುಡು ತೆರಿಪಾದಿರೆ ಪನ್ನಾಗ ಭಾರಿ ಒಂಜಿ ಸಂತೋಷ ಆಪು ಅಂಚ ಏನಿಡ್ದ ಹತ್ರ ಈ ಸಮಾರಂಭ ನೆಕ್ ದುಂಬುದ ವರ್ಷದಲ್ಲ ಯಾನ ಭಾಗವಹಿಸಿದೆ ಅಂಚ ಇನಿ ಮಂದಾರ ಕೇಶವ ಭಟ್ರು ಬರೆಯಿನ ಅಂಚಿನ ವಾ ರಾಮಾಯಣ
ತುಳು ರಾಮಾಯಣ ದಯಪಂಡ ಆರು ನಮ್ಮ ತುಳುವೆರ್ನ ವಾಲ್ಮೀಕಿ ಪನ್ಪನ ಬಿರುದಲ ಪಡೆತೇರು ಅಂಚಾಯನ ಹಿಡ್ದ ಹತ್ರ ಒಂದು ದೀರ್ಘಕಾಲ ಅಕಲ್ನ ಕುಟುಂಬದಕ್ಕೂ ಇತದು ಅಂಚನೆ ತುಳು ಸಾಹಿತ್ಯ ಅಕಾಡೆಮಿಲ ನೆಕ್ ಪ್ರೋತ್ಸಾಹ ಮಲ್ತದು ದೀರ್ಘಕಾಲ ನಡಪಾದ ಕೊರ್ದು ನಮ್ಮ ಜಿಲ್ಲೆಡು ನಮ್ಮ ರಾಷ್ಟ್ರೋಡು ದಯಪಣ್ಣಗ ಈ ವಿಷಯ ಮುರಳಿನ ದಿನ ಯಾನು ಒಂಜಿ ಟಿ ವಿ ಇಡ್ತೀಯ ತುಳುಟುರ್ ರಾಮಾಯಣ ಬರೆತನಾರು ಏರು ಪನ್ಪನ ಒಂಜಿ ಕ್ವಶನ್ ಕೇಂದ್ರ ಅಪಗ ಮಂದಾರ ಕೇಶವ ಭಟ್ರ ಪನ್ಪನ ದಯಪಣ್ಣಗ ಒಂದು ರಾಷ್ಟ್ರೀಯವಾದ ಒಂಜಿ ಪ್ರಚಾರಕ್ಕೆ ಬೈದಿನಿ ಪನ್ಪನ ಒಂಜಿ ಹೆಮ್ಮೆಲ ಆಂಡಿ ಇಂಕ್ ಅಂಚಾಯನ ಹಿಡ್ದ ಹತ್ರ నేను ఆయనాత్ ప్రోత్సాహం మల్పగా ఇందు ననాత్ బులేబడ్డు నేకు మాత్రనల్ల సాకార ఉప్పడ పడదు రెండు పాత్రది అన్న పాత్ర ಧನ್ಯವಾದಗಳು ಏಕೆ ಜಯರಾಮ್ ಚೆಕ್ ಮೇರೆಗೆ ಅಂಚನೆ ಇನ್ನಿತ್ತೆ ಒಂಜಿ ಚಾವಡಿಟ್ಟು ಪಾಲ್ಪಡೆಯಿನ ನಮ್ಮ ಕೃಷ್ಣರಾಜು ತಂತ್ರಿ ಮೇರ್ಲ ಕೂಡ ಈ ಒಂಜಿ ನಮ್ಮ ಈ ಒಂಜಿ ಕಾರ್ಯಕ್ರಮದ ಬಗ್ಗೆ ರಡ್ಡು ಪಾತೆರಡು ಏಳದೆ ಮಂದಾರ ರಾಮಾಯಣದ ಸುಗಿಪು ದುನಿಪುದ ಮೂಜನೆ ದಿನದ ಈ ಕಾರ್ಯಕ್ರಮದ ವೇದಿಕೆ ನಂಚಿನ ಮಾನ್ಯ ಶಾಸಕರೇ ಅಂಜನೆ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರೇ ಅಂಚನೆ ಮಾತ ಪಿನ್ನೇರ್ನಕಲೆ ಮಂದಾರ ಕೇಶವ ಭಟ್ರ ಬರೆಯನಂಚಿತ್ತಿನ ಆ ಮಂದಾರ ರಾಮಾಯಣದ ಒಂಜಿ ಗಮಕ ವಾಚನ ಸುಗಿಪ್ಪು ದುನಿಪು ಈ ಕಾರ್ಯಕ್ರಮ ಕರಿವರ್ಸಲ ನಡೆದಿತ್ತಂಡು ಐಕಲ ಆಹ್ವಾನ ಕೊರ್ದಿತ್ತೇರಿ ಈ ವರ್ಷಲ ಈ ಸಾಹಿತ್ಯ ತುಳು ಸಾಹಿತ್ಯ ಅಕಾಡೆಮಿದ ಆಶ್ರಯೋಡು ಈ ಸ್ಥಳಟು ನಡೆದೊಂದುಂಡು ನೆಕ್ ಯಾನೊಂಜಿ ಬರ್ಪಿಲ ಕಾಂಡ್ ದಾಯಪಂಡನ ದಾಂಡ ಕುಡುಪು ಮಂದಾರ ಅಂತ ಪಂಪಿನವು ಕೈತಲ್ ಉಪ್ಪುನ ಪ್ರದೇಶ ಕುಡುಪು ಗ್ರಾಮಡ್ ಮಂದಾರಲ್ಲ ಸೇರ್ದುಂಡು ಮಂದಾರ ಕೇಶವ ಭಟ್ರು ಕುಡುಪುಡು ಪುಟು ಬಲತಿನಾರ ಅವರೇ ವಾಸ ಇತ್ತಿನಾರ ಆ ಒಂಜಿ ಸಂಬಂಧದ ಅವರ ಎಂಕಿನಿಗೆ ಪರಿಹಾರಾಂಡು ಒಂದು ಎಂಕಂದತ್ತು ಇಡೀ ಕುಡುಪುದ ಊರ್ದ ಜನಕ್ಲಿಗೆ ಕೊರ್ನಂಚಿತನ ಒಂಜಿ ಪ್ರಾತಿನಿಧ್ಯ ಅಂತ ಬಂಡದು ಯಾನು ಎಣ್ಣಣ್ಣ ಹೊರತಾದ ವೈಯಕ್ತಿಕವಾದ ಈ ಇಂಚಿನ ಕಾರ್ಯಕ್ರಮ ಬತ್ತದ್ದು ವೇದಿಕೆ ಕುಲ್ಲುನಂಚಿತ್ತಿನ ಯೋಗ್ಯತೆ ಹೆಂಗೆ ಉಂಡಾಯ್ಜ ಗೊತ್ತಿಜ್ಜಿ ಆಂಡ ಯೋಗ ಆ ಒಂಜಿ ಸಂಬಂಧದವರ ಕೂಡು ಬೈದಂಡೆ ಮಂದಾರ ಕೇಶವ ಭಟ್ರನ ಬಗ್ಗೆ ತಿರುನಂಚಿತ್ತಿನ ಪ್ರಾಯ ಎಂಕಿತ್ತಿಜಿ ದಯಪಣ್ಣನ ದಾಂಡ ಆರು ಜಾನವೃದ್ಧಿರ್ಲ ವಯೋವೃದ್ಧಿರ್ಲ ಆದಿತ್ತೇರಿ ಎಂಕುಲು ಎಲ್ಲಿಯ ಚಡ್ಡಿ ಮಾಣಿಲು ಆಂಡ ಆರೇನು ಮುಖತ ತೂದು ಆರಡ ಪಾತೆರ್ ನಂಚಿತ್ತಿನ ಯೋಗ ಒಂಜಿ ದೇವರು ಕೋರ್ತೇರು ಏನನ ಎಣ್ಮನೆ ಕ್ಲಾಸ್ಗೆ ಉಡುಪಿಗೆ ಶಾಲೆಗೆ ಎನ್ನ ಅಮ್ಮೇರು ಪಾಡ್ದಪ್ಪಣಂಗೆ ಒಂದಿನ ಬಸ್ಗೆ ತಂದಪ್ಪಣಂಗೆ ಆರು ಅಲ್ಪನೆ ಗೋಪುರದ ಬಾಕಿಲು ಉಲ್ಲೇರು ಏನು ಎಲ್ಲಿಗೆ ಹೋಗೋದು ಕೇಳಿರು ಕೇಂದ್ರನೇ ಪೋಟಿಗೆ ಪ್ರಾಯದಾರ ತಾನು ಹೀಗೆ ತಂದೆ ನನ್ನ ಶಾಲೆಗೆ ಹಾಕಿದ್ದಾರೆ ಹಾಗೆ ಅಲ್ಲಿಗೆ ಹೋಗೋದು ಹೌದಾ ಸರಿ ಕಲಿಬೇಕಾಯ್ತಾ ಅಲ್ಲಿ ಮತ್ತು ಉಡುಪಿಯಲ್ಲಿ ಬನ್ನಂಜ ಗೋವಿಂದಾಚಾರ್ಯ ಇದ್ದಾರೆ ಹಿರಿಯರಡಕ್ಕ ಮುರಳೀಧರರಿದ್ದಾರೆ ಇಬ್ಬರ ಪರಿಚಯ ಮಾಡಿಕೊ ಒಳ್ಳೆ ವಿದ್ವಾಂಸರವರು ಆಡ್ತಾ ಬಂತೀರಿ ಐಡ್ದು ಬೊಕ್ಕಲ ಅವು ಎನ್ನ ಯೋಗಡ್ದಾರ ಮಲ್ಪೆರ ಆತಿಜಿ ಆಂಡ ಐಡ್ದು ಬೊಕ್ಕಲ ತಿಕ್ಕಿನಾಗ ಆರು ಎಲ್ಲಿ ತನಕ ಆಯ್ತು ಏನೆಲ್ಲ ಕಲಿತಿ ಅರ್ಧದಲ್ಲಿ ಬಿಡಬೇಡ ಅಂಚೆ ಬರ ಪಣಂದಿತ್ತೇರಿ ಒಂದು ವಾ ಕಾರಣದಾರ ಅವ್ಯಾಜ ಕರುಣ ಅಂತ ಒಂಜಿ ಸಂಸ್ಕೃತದ ಶಬ್ದ ಉಂಟು ಉವೇ ಕಾರಣಜ್ಜಂತೆ ಒಂಜಿ ಮೋಕೆ ಒಂಜಿ ವಾತ್ಸಲ್ಯ ಒಂಜಿ ಪ್ರೀತಿ ಅಭಿಮಾನ ಬುರಪುಡು ಇಂಚಿನ ಆರ್ನ ಒಂಜಿ ವಾತ್ಸಲ್ಯಗೂ ಪಾತ್ರವಾದುಪ್ಪುನೇ ಹೆಂಗ್ನ ಒಂಜಿ ಸೌಭಾಗ್ಯ ಅಂದೇಂಡು ಅವತ್ತ ಒಂದೆ ಮಂದಾರ ರಾಮಾಯಣ ಉದ್ಘಾಟನಾ ಆತಿನ ದಿನ ಹೆಂಗೊಂಜಿ ಪೋಪಿನ ಯೋಗ ಬರ್ತದೆ ಎಂಕಲು ಎಲ್ಲಿ ಮಾಣಿಲಾದಿತ್ತಲ್ಲ ಎನ್ನ ಅಮ್ಮೆರಿಗೆ ಆ ಕಾರ್ಯಕ್ರಮಕ್ಕೆ ಪೋಯರಾತಿ ಬೇತೆ ಇಂಚಿನ ಕೆಲಸತ್ತು ಎನ್ನ ಪರವಾದ ಈ ಪೋಲ ಅಂತ ಪಂಡೀರು ಕುಡುಪು ದೇವಸ್ಥಾನದ ಮ್ಯಾನೇಜರ್ ಎಕ್ಸಿಕ್ಯೂಟಿವ್ ಆಫೀಸರ್ ಆದಿತ್ತರ ಬಿ ಎನ್ ಐತಾಳ್ರೆ ಕೆನಲ್ ಲೆತಂಪೋಯರು ಲೆತಂಪೋದು ಆ ಮಂದಾರ ರಾಮಾಯಣ ಉದ್ಘಾಟನಾ ಪುರಭವನೋಡು ಎಂಕ್ ಇನಿಕಲಾವು ಕಣ್ಣಿಗೆ ತೋಜುಂಡ ಆಯ್ತು ಆನಂದ ನೋಟು ಎನ್ನ ಅಮ್ಮೆರ್ನ ಪರವಾದ ಕೇಶವ ಭಟ್ರಿಗೆ ಒಂಜಿ ಗೌರವ ಪಾಲ್ಪೆರೆ ಪಂಡೇರು ಎಂಗ ಯಾನ ಎನ್ನ ಎಂಗಲ
ಎಕ್ಸಿಕ್ಯೂಟಿವ್ ಆಫೀಸರ್ ಐತಾಳ್ರನ್ನ ಒಟ್ಟು ಕೂದೈತೆ ಪೋಲಡಿ ಪೋಲ ಅಂತ ನನ್ನನ್ನು ಏನನ್ನು ಸಭೆಗೆ ಕಡಬಡಿಯರು ಐದು ಪಕ್ಕ ಹೋದು ಅರಗಂಜಿ ಮಾಲಾರ್ಪಣೆ ಮಲ್ಪನಂಚಿತ ಯೋಗ ಹೆಂಗೆ ಆನಂದಿದ್ದ ನಡು ತೆಗೆದಿತ್ತಂಡೆ ಆತನಗ ಆರ್ನ ಕಪ್ಪು ಕನ್ನಡಕದ ಇಡೇಟ್ ಏನನ್ನು ತೂದು ಒಂಜಿ ತೆಳ್ತು ದಿನ ಹೆಂಗೆ ಇನಿಗಿಲ ಅವು ಕಣ್ಣು ಕಟ್ಟೊಂದು ದೊಡ್ಡ ಅಂಚ ಆ ಒಂಜಿ ಯೋಗದವರ ಇನಿಗೆ ಈ ಯೋಗ ತೆಗೆದುಂಡು ನನ್ನೊಂಜಿ ಯೋಗದನ್ನ ಪ್ರಾರ್ಥನೆ ಉಂಡು ಆರು ಬುಟ್ಟು ಬಳಿತಿನ ಊರು ಕುಡುಪು ದೇವಸ್ಥಾನಡು ಅರೆ ಭಾರಿ ಒಂಜಿ ಅನ್ಯೋನ್ಯತೆ ಇತ್ತಿನಂಚಿತ್ತಿನ ಜನಕುಲಿತ್ತೇರು ಕುಡುಪು ದೇವಸ್ಥಾನಕ್ಕೆ ಎಪಲ ಬತ್ತು ಹೊಂದಿತ್ತೇರು ಆ ದೇವಸ್ಥಾನದ ಗೋಪುರಡೆ ಏತೋ ಸರ್ತಿ ತಾಳಮತ್ತಲೆ ಭಾಗವತಿಗೆ ಮಲ್ತದ್ದು ಅರ್ಥ ಪಂಡದ್ದು ಮಲ್ತಂದಿತ್ತರಿಗೆ ಎಂಕ್ ತೂದು ಗೊತ್ತಿಜ್ಜಿ ನಮ್ಮೆರು ಅಥವಾ ಹಿರಿಯರ್ ನಾಕಲು ಪಂಡಿದ್ದೇರು ಆಯ್ನಡ್ದವರ ನನಗೆ ಒಂಜಿ ದಿನೊಟ್ಟು ಬರ್ಪಿ ವರ್ಷಗ ಅಥವಾ ಕೊಂಜ ವರ್ಷದ ಇಂಚಿನ 7 ದಿನದ ಕಾರ್ಯಕ್ರಮ ಕುಡುಪು ದೇವಸ್ಥಾನಡು ಮಂದಾರ ಕೇಶವ ಭಟ್ರನ ಮುಖೇನವಾದ ಆವಡೊಂದು ಬಂಪಿನ ಅಂಜಿ ಅಪೇಕ್ಷೆ ಎನಟಲ ಉಂಡು ಮಾತೆರಡಲ ಉಂಡು ಐಕೆ ದೇವಸ್ಥಾನಲ ಬೋಡಿತನ ಸಹಕಾರಕರು ನನ್ನ ಬರ್ಪಿ ಸರ್ತಿದ ಕಾರ್ಯಕ್ರಮ ಅಂಡಲ ಕುಡುಪು ದೇವಸ್ಥಾನಡು ಆಪಿಲಕ ಆವಡೊಂದು ಯಾನ ದೇವರಡು ನಟೊಂದು ಮಾತೆರ್ಲ ಮಂದಾರ ಕುಟುಂಬಿಕರು ಅಂಚನೆ ಸುಳ್ಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರ ಸದಸ್ಯರೇ ಮಾತೆರಕ್ಲ ಎನ್ನ ಧನ್ಯವಾದನ ಪಣಂದು ಎನ್ನ ರಡ್ಡು ಪಾತೆರನ್ನು ಮುಗಿಪಾರ ಧನ್ಯವಾದಗಳು. ಕೃಷ್ಣರಾಜ ತಂತ್ರಿ ಮೇರೆಗೆ ಬಾರಿ ಸೋಕೋಡು ಪಂಡೇರು ದುಂಬುದ ಕಾರ್ಯಕ್ರಮನ ಕೂಡ ಕುಡುಪುಡು ಮಲ್ಪುಗಂದು ಬಂತು ಐಕೆ ಅಕಾಡೆಮಿಲ ಸಹಕಾರ ಕೊರ್ನಾಟ ಖಂಡಿತ ದುಂಬುಗ್ಲ ಪೊರ್ಲ ಕಾರ್ಯಕ್ರಮನ ಮಲ್ಪುಗ ಅಂಚನೆ ಇನಿತ ಒಂಜಿ ಮಂದಾರ ಸಮ್ಮನ್ ಪಡೆಯನಂಚಿತನ ಗಣಪತಿ ಪದ್ಯಾನ ಹಿರಿಯರು ಅರೊಂಜಿ ರಡ್ಡು ಪಾತೆರೆ ಒಂಜಿ ಚಾವಡಿ ಪಾತೆರಡು ಏನಂದಲ್ಲಿ ಬರವು ಸರವುಡು ಎನನ ನರಮಾನಿ ಮಲ್ತಿಂಚಿ ಸಿರಿ ಗುರುಕುಳೆನ ನೆನೆದು ಬರವು ಸರವುಡು ಎನನ ನರಮಾನಿ ಮಲ್ತಿಂಚಿ ಸಿರಿ ಗುರುಕುಳೆನ ನೆನೆದು ಆನೆ ಮೋಣೆದ ದೇವರನ ಕಾರ ಮುದಲಡಿ ತರೆನು ತಗ್ಗಾದ ಆನೆ ಮೋಣೆದ ದೇವರನ ಕಾರ ಮುದಲಿಡು ಈ ತರೆನು ತಗ್ಗಾದ ಬೆರಿ ಬಗ್ಗಾದ ಪತ್ತು ಬಿರೆಲುದ ಕಾಣಿಕೆನ ಭಕ್ತಿಡೊಪ್ಯಾವೆಯಾನ ಆನೆ ಮೋಣೆದ ದೇವೆರನ ಕಾರ ಮುದಲಡಿ ತರೆನು ತಗ್ಗಾದು ಬೆರಿ ಬಗ್ಗಾದು ಪತ್ತು ಬಿರೆಲುದ ಕಾಣಿಕೆನ ಭಕ್ತಿಡೊಪ್ಯಾವೆಯಾನ ಕ್ಷಮಿಸಿ, ನಾನು ಕನ್ನಡದಲ್ಲಿ ಮಾತಾಡ್ತೇನೆ. ನನ್ನ ಮಾತೃಭಾಷೆ ಕನ್ನಡ, ಹವ್ಯಕ. ಮೊದಲಾಗಿ ಪೂಜ್ಯ ಮಂದಾರದವರಿಗೆ ನಾನೀಗ ಹಾಡಿದ್ದನ್ನು ಅವರ ಪಾದಗಳಿಗೆ ಸಮರ್ಪಿಸ್ತಾ, ತಾನು ಅವರನ್ನು ಕಣ್ಣಾರೆ ಕಂಡವ. ನಾನು ಮಂಗಳೂರಿನಲ್ಲಿ 78ರಿಂದ 93 ತನಕ ಹೈಸ್ಕೂಲ್ನಲ್ಲಿ ಇಲ್ಲಿ, ಆಮೇಲೆ ಊರಿಗೆ ಅಡ್ಡನಡ್ಕಕ್ಕೆ ವರ್ಗಾವಣೆ ಪಡೆದೆ. ಅವರ ಅರ್ಥ ಕೇಳಿದ್ದೇನೆ, ಅವರ ಭಾಗವತಿಕೆ ಕೇಳಿದ್ದೇನೆ. ಅವರ ಈ ಮಂದಾರ ರಾಮಾಯಣವನ್ನು ಸಮಗ್ರವಾಗಿ ವಾಚನ ಮತ್ತು ಪ್ರವಚನ ಮಾಡಿದ್ದು ಮುಳಿಯ ಶಂಕರ ಭಟ್ರು. ಅದು ಒಡೆಯೂರು ಕ್ಷೇತ್ರದಲ್ಲಿ ಪೂಜ್ಯ ಸ್ವಾಮೀಜಿಯವರ ಆಶಯದಂತೆ ಆಗಿತ್ತು. ಆಗ ಇದು ಪ್ರಕಟ ಆಗಿರಲಿಲ್ಲ. ನಾವು ಅದಕ್ಕಾಗಿ ಜೆರಾಕ್ಸ್ ಕಾಪಿ ಮಾಡಿ ಅದನ್ನು ಹಾಡಬೇಕಾಗಿ ಬಂತು. ಆಮೇಲೆ ಕೇಂದ್ರ ಸಾಹಿತ್ಯ ಅಕಾಡೆಮಿ ಇದರ ಕನ್ನಡ ಅವತರಣಿಕೆಯನ್ನು ಬಿಡುಗಡೆ ಮಾಡಿದಾಗ ಉಜಿರೆಯಲ್ಲಿ, ಆಗ ಪೂಜ್ಯ ಏರಿಯಾದವರಿದ್ದರು, ಅವರು ನನ್ನನ್ನು ಕರ್ಕೊಂಡು ಹೋಗಿದ್ರು. ಕನ್ನಡದಲ್ಲಿರುವಂಥ ಮಂದಾರ ರಾಮಾಯಣ ಹಾಡಬೇಕು ನೀವು ಅಂತೇಳಿ. ಹಾಗೆ ಒಂದು ಅರ್ಧ ಗಂಟೆಯೇನೋ ಅಲ್ಲಿ ಹಾಡಿದ್ದೆ ನಾನು. ನನಗೆ ಇದು ಪರಮ ತೃಪ್ತಿಯ ಒಂದು ಏನೋ ಸನ್ಮಾನ. ಪೂಜ್ಯರು ನಾನು ಮರೆಯಲಾರದ ವ್ಯಕ್ತಿತ್ವ. ಅವರು ಎಷ್ಟು ದೊಡ್ಡ ಕವಿಯ ಅದಕ್ಕಿಂತ ದೊಡ್ಡ ಒಂದು ವ್ಯಕ್ತಿತ್ವ ಅವರದ್ದು. ನಾನು
ಅದು ಮರೆಯಲಾರದಂತ. ಯಾಕೆಂದ್ರೆ ನಾನು ಇನ್ನೂ ಯುವಕ ಅಷ್ಟೇ, ಆದರೆ ಬಹಳ ದೊಡ್ಡ ಅರ್ಥಧಾರಿ, ಬಹಳ ದೊಡ್ಡ ಭಾಗವತಿಕೆ ಮತ್ತು ಇದೇ ಸಾಹಿತ್ಯದಲ್ಲಿ ಅಲ್ಲಿ ಬಹಳಷ್ಟು ಕೆಲಸ ಮಾಡಿದವರು. ಅದಕ್ಕಿಂತ ಹೆಚ್ಚು ಆ ಸಜ್ಜನಿಕೆ ನನಗೆ ಬಹಳ ಇಷ್ಟವಾದ. ಅಷ್ಟು ದೊಡ್ಡ ವಿದ್ವಾಂಸರಾಗಿದ್ದರೂ ಕೂಡ ಈಗಾಗಲೇ ಮಾತನಾಡಿದ ಹಾಗೆ ಎಲ್ಲರ ಮುಂದೆ ತಾನು ಬಾಗುತ್ತಾ ಇದ್ರು ಅವರು. ಇಲ್ಲಿ ಮೊದಲ ಇದರಲ್ಲಿ ಹೇಳಿದ ಹಾಗೆ, ಸಾಲಿನಲ್ಲಿ ಹೇಳಿದ ಹಾಗೆ. ಅಂಥ ಪೂಜ್ಯರ ಹೆಸರಿನಲ್ಲಿ ನನಗೆ ಸಿಕ್ಕಿದ್ದು ಇದು ನನಗಲ್ಲ, ನನ್ನ ಗುರುಗಳಿಗೆ. ನಾನು ಸಂಗೀತ ಕಲಿತದ್ದು ಇಲ್ಲೇ ಇದ್ದಂಥ ಗೋಪಾಲಕೃಷ್ಣ ಅಯ್ಯರವರಲ್ಲಿ. ಸಾಹಿತ್ಯಕ್ಕೆ ರಾಜಗೋಪಾಲಾಚಾರ್ಯರು ತಲೆ ಉಡುಪಿಯಲ್ಲಿ ಪೂರ್ಣಪ್ರಂಜ ಕಾಲೇಜಲ್ಲಿ ಇದ್ದರು. ಇಬ್ಬರು ದೊಡ್ಡ ಸಂಗೀತ ವಿದ್ವಾಂಸರು. ಅವರು ದೊಡ್ಡ ಸಂಗೀತ, ಗಮಕ, ಸಾಹಿತ್ಯ, ಸಾಮವೇದ ಎಲ್ಲದಲ್ಲಿಯೂ ಪರಿಣತರಾದವರು. ಈಗಿನ ಪೇಜಾವರ ಶ್ರೀಗಳಿಗೆ ಸಾಮವೇದ ಪಾಠ ಹೇಳಿದವರು ಅವರು ರಾಜಗೋಪಾಲಾಚಾರ್ಯರು. ಆ ಇಬ್ಬರ ಪಾದಗಳಿಗೆ ಇದನ್ನು ಸಮರ್ಪಿಸ್ತಾ ಇದ್ದೇನೆ. ಮತ್ತು ನನ್ನನ್ನು ಪ್ರೀತಿಯಿಂದ ಕರೆದಂತಹ ತಮಗೆಲ್ಲ ತಲೆಬಾಗ್ತಾ ಎಲ್ಲರಿಗೂ ನಮಸ್ಕಾರ. ಮಂದಾರ ಕೇಶವ ಭಟ್ರನ ಬುಧರಡೆ ಎಂಕ ತಿಕ್ಕನಂಚಿತನ ಎಂಜಿ ಸಮ್ಮಾನ ನಿಜವಾತ್ ಮರೆಯವರ ಸಾಜ ಇಜ್ಜಾನ್ ನಂಚಿತ್ತಿನ ಕ್ಷಣಾಂತ್ ಪಣ್ಣಂಚಿತನ ಮೇರೆಗೆ ಸೊಲ್ಮೇಲು ಅಂಚೆನೆ ಇನ್ನಿತ್ತ ಕಡೆಗೆ ನಮ್ಮ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿ ಬುಕ್ಕ ತುಳು ವರ್ಡದ ಈ ಒಂಜಿ ಸೇರಿಗಿಡಿ ನಡತನಂಚಿತನ ಏಳದೆ ಮಂದಾರ ರಾಮಾಯಣದ ಅಕೇರಿ ಗಟ್ಟಾಡುಲ್ಲ ಇನಿ ಗುರುಕರ್ಮೆ ವಯಸ್ಸಿನಂಚಿನ ನಮ್ಮ ದಯಾನಂದ್ ಜಿ ಕತ್ತಲ್ ಸರ್ ಬೇರೆ ರಡ್ಡು ಪಾತೆರಡು ಕೇನೊಂದಲ್ಲ. ಬಂಗಬಾರದೀರೆ ಸೇರರಿ ಪಂಚೋಲಿ ಬಚ್ಚಿರೆ ಮೂಜಿ ಕಣ್ಣ ಮೊಗಡುಳ್ಳ ತಾರಯಿ ಒಂಜಿ ಕಣ್ಣ ಬಜ್ಜಿ ತುಂಡು ಕುಂಟುನು ಪೊದೆತೆ ಪುಂಡಿ ಪಣವುನು ದೀತೆ ಕಾಡ ಪುರ್ಪುನು ಕೆರ್ತೆ ತೋಡ ನೀರಿನ ತಲಿತೆ ಉಂದುವೇ ನಿಕ್ಕು ಸುತ್ತೆ ಇಂಚಂದು ಯಾನ್ನಿನನು ಸುಗಿತೆ ಉಂಡು ತಿಂದಿನವು ಎನ್ನ ಹೆಚ್ಚೆತ್ತಿನವು ನಿನ್ನ ಉಂಡಿ ಉನುಪುಗು ತುತುದಿ ಕರಿಯಗು ಕೊರಡ ತತ್ವಾರ ಮಲ್ಪಿ ಕಜ್ಜೊಗು ದೀ ಅಜ್ಜೊಗು ಬುಡಡ ವಿಡ್ಡೂರ ಹೇ ಗಣಕುಳೆ ಗುರುಕಾರ ಬಾಮುಲ್ಲ ಬಾಮಕುಮಾರಗ ತರೆತಗ್ಗಾಗ ತುಳುವಪ್ಪೆಗೆ ತರೆತಗ್ಗದು ಮಂದಾರ ಕೇಶವ ಭಟ್ರನ ಪಾದ ತಾಮರೆಗೆ ನಮ್ಮ ಮಾತಿರ್ಲ ನೀಟಪ್ಪ ಅಡ್ಡಬುರುಗ ಬಂದುಳೆ ಬಾರಿ ಸಂತೋಷದ ಕ್ಷಣ ದಾಯಕೆಂಡ ಸುತ್ತಮುತ್ತಲ ಕೊರೋನಾ ಒಲ್ಪ ಬರ್ಪುಂಡು ಒಲ್ಪ ಆಂಜುಂಡು ಬಂಡ್ರೆ ಗೊತ್ತಾ ಪೂಜಿ ಕಣ್ಣಿಗೆ ತೋಜಂದಿನಂಚಿತ್ತಿನ ಕೈಕಿ ಎಕ್ಕಂದಿನಂಚಿತ್ತಿನ ಅಂಡ ಶ್ವಾಸದ ಮುಖೇನ ಉಸುಲು ಸೋಂಕೆಲೆ ಅದು ನಮ್ಮ ಬಿದೆಮುತ್ತಾಯರೆ ಕಾತೊಂದಿಪ್ಪುನಂಚಿತ್ತಿನ ಉಸುಲು ಸೋಂಕೆಲೆ ಪಣಪುನಂಚಿತ್ತನ ಮಹಾಮಾರಿನ ಗಿಡ ಪೊಡೊಂದಂಡ ತುಳುನಾಡು ಆಟಿಕಳಂಜೆ ಅತಂಡ ಬೇತೆ ಬೇತೆ ರೀತಿದ ನಮ್ಮ ತಿಂಗಳು ಮಾರಿಗಿಡಪ್ಪನಂಚಿತ್ತನ ಪದ್ಧತಿಲಿತ್ತ ಅಂಡ ಐತ ಒಟ್ಟಿಗೆ ನರಮಾನೆ ತನಕುಲು ಮಡಿವಂತೆ ರಾವಡು ಐತೊಟ್ಟಿಗೆ ಸಜ್ಜನೆ ರಾವಡು ಸಂಸ್ಕಾರವಂತೆ ರಾವಡು ಎಂಚಗೆಂಡ ಒರಿಯನ ತರ್ಕ ಪತ್ತನವು ನನ್ನ ಸಂಸ್ಕಾರತ್ತು ಒರಿಯಾಗ ಬಿಮ್ಮ ಕೊರ್ದು ಮುತ್ತ ಕೊರ್ಪುನವು ನಮ್ಮ ಸಂಸ್ಕಾರತ್ತು ಒರಿಯಾಗ ದೂರ ಕೈ ಮುಗಿಪುನವು ನಮ್ಮ ಸಂಸ್ಕಾರ ಒರಿಯನ ಮರ್ಯಾದೆ ಕೊರ್ದು ಆ ಅಂತರಡು ದಿಡ್ಡೋನವು ನಮ್ಮ ಸಂಸ್ಕಾರ ಸೀದಾ ಕೈಕಾರ ದೆಕ್ಕಂದು ಇಲ್ಲದೊಳೆ ಪೊಗ್ಗುನವತ್ತು ಕೈಕಾರ ದೆಕ್ಕದ ಇಲ್ಲದೊಳೆ ಪೊಗ್ಗುನವ ಸಂಸ್ಕಾರ ಉಂದೇನು ಪೂರ ಕೊರೋನಾ ಪಂಪಿನ ಮಹಾಮಾರಿದ ಮುಖೇನ ಈ ಪಾಠ ಕಲ್ಪ ಎರೆ ಬೋಡಾದೆ ಈ ಮಂದಾರರು ತುಳು ಬದುಕೆಂಚೆತ್ತಂಡು ಆರವೇನು ಪೂರ ಬಾರಿ ಪೊರ್ಲುಡು ತನ್ನ ಮಂದಾರ ರಾಮಾಯಣಡು ಆರು ಮೊಡೆತು ಕೊಡ್ತೀರಿ ಆರು ಸುರುತ್ತ ಬರವುಡೆ ಆರು ಬಾರಿ ಪೊರ್ಲ ಕಂಟಡು ಬರೆತೀರಿ ಮಂದಾರ ರಾಮಾಯಣ ದಾದ ಬರೆತೆಂದು ಕೇಂಡ ಈ ಕವಿತೆದ ಬೆನ್ಪಾಟುಡು ರಾಮಾಯಣ ಅನ್ಪನ ಎಡ್ಡೆಂತಿನ ಬುಳೆದೆತ್ತಿನಂಚೆತ್ತನ ವಾಲ್ಮೀಕಿ ಋಷಿ ಲೋಕೊಡು ಪುದರು ಪೊಯ್ಯಿನ ಮಳ್ಳ ಸಾಗೊಳಿದ್ದಾರೆ ಅಂಚನೆ ಅವೇ ರಾಮಾಯಣದ ಬಿದೆ ನಮ್ಮ ತುಳುನಾಡದ ಮಣ್ಣು ಗಾಳಿ ನೀರು ಬೊಳ್ಪುದ ಗುಣೊಟ್ಟು ಮುಳ್ತನೆ ತಪ್ಪು ಗೊಬ್ಬರುಳದ ಈಟಡು ಎಂಚ ಬುಳೆದೆಪ್ಪೊಲಿ ಅಂಚನೆ ದೆತ್ತಿನ ಬುಳೆತ್ತ ಗುಣ ರೀತಿ ತೂಕೊಲು ಎಂಚ ಉಂತುದು ತುಯ್ಯರೆ ಗಾತ್ರ ಮಲ್ತಿನಂಚಿತ್ತನ ಬೇಲೆದ ಫಲನೆ ಈ ಮಂದಾರ ರಾಮಾಯಣ ಅಂದಾರ ಬಾರಿ ಪೊರ್ಲ ಕಂಟಡು ಕಟದು ಕೊಡ್ತೀರ ತನ್ನ ಸುರುತ್ತ ಪಾತೆರಡು ಮಂದಾರ ಕೇಶವ ಭಟ್ರು ದಯಕೆಂಡ ಈ ನೆಲತ ತುಳುವ ನೆಲತ ಸತ್ವದಾದ ಜನಮಾನಸದ ಇಪ್ಪುನಂಚಿತ್ತನ ಅಕಲ ಬದುಕದ ತಿರ್ಲದಾದ ಉನೇನು ಪೂರ ಪ್ರತಿಯೊರೆನ ಇಲ್ಲಡೆ ಪೋದು ಓಡೆ ಮುಟ್ಟ ಕೇಂಡ ನೀರು ಮಗಪು ನೆರೆದು ಸುರುವಾಯಿನಂಚಿತ್ತಿನ ಒಂಜಿ ಮಲೆಕುಡಿಯ ಸಮುದಾಯದ ಅಕಲ್ನ ಜೀವನ ಪದ್ಧತಿಲೇನು ಅಕಲ್ನ ಒಟ್ಟಿಗೆ ಇರ್ತದ ಅಧ್ಯಯನ ಮಲ್ತದೆ ಬರೆತಿನ ಅಲ್ಕ ಈ ಕೃತಿನ ರಚನೆ ಮಲ್ತದೆ
ಅವೇನು ಖಾಲಿ ಬೂಕುಡೆ ಒರಿವುನತ್ತು ಅವೇನು ಬೇತೆ ಬೇತೆ ರೀತಿಡು ವಾಚನ ಮಲ್ತದು ಜನಕಲ್ನ ಉಡಲ್ಗೆತ್ತವನಂಚೆತ್ತನ ಕೆಲಸ ಇನಿ ನಮ್ಮ ಬಾರಿ ವಿಶೇಷವಾದ ಮಂದಾರದಾರನ ಪುದರ್ಡು ಕೊರನಂಚೆತ್ತನ ಮಾನಾದಿಗೆ ಪಡೆಯಿನಂಚೆತ್ತಿನ ಪದ್ಯಾಣ ಗಣಪತಿ ಭಟ್ರು ಆರ್ನ ಎದುರುಡೆ ಅವೇನು ಗಾಯನ ಮಲ್ತದೆತ್ತೇರು ಅರಗಿನಿ ಮಾನಾದಿಗೆ ಮಲ್ತ ಆರ್ನ ಆಶೀರ್ವಾದನು ನಟ್ಟೊನ್ಬೆ ಕುಡುಪು ಸುಬ್ರಾಯ ದೇವೇರು ಬಂಡ ಮಾಮಲ್ಲ ದೇವೇರು ನಾಡು ಕುದುರೆ ಜಪ್ಪುಲ ಪರಕೆಬಾಡ್ಲ ಮುಗುಳಿಜ್ಜಂದಿನ ದೇವರಿಗೆ ಕುದುರೆ ಜಪ್ಪಯ್ಯ ಪರಕೆಬಾಡಯ್ಯ ಪಣಪುನಂಚೆತ್ತು ನುಡಿಕಟ್ಟು ಪೆರಾರದ ಬಲವಂಡಿ ದೈವದ ಪಾರ್ಧನಡುಂಡು ಕುಡುಪು ಸುಬ್ರಾಯ ದೇವರ ತಲಪಂಡ ಎಂಕ್ಲೆಗ್ ಸುಬ್ರಹ್ಮಣ್ಯ ಗೆಂಡೆಂಗ್ಲ ಕುಡುಪೆ ಕುಡುಪುನ ಮೀರ್ದ ಎಂಕುಲು ಏರ್ಲಜ್ಜ ಈ ಕುಡ್ಲದ ಪ್ರದೇಶಡು ಒವೇ ಒಂಜಿ ದೇವರಿಗೆ ಪೂಪೂಜನೆ ಕರಿಪೊಣದಂಡ ಕದಿರೆ ಬಕ್ಕ ಕುಡುಪು ಒಂಜಿ ಸರ್ರದ ರಡ್ಡು ದಂಗಿತ್ತಿಲ ಒಂಜಿ ಮೋನೆದ ರಡ್ಡು ಕಣ್ಣಿತ್ತಿನಲ್ಕ ಆ ಕುಡುಪುಡು ಏರ ತಂತ್ರಲುಲ್ಲೇರು ಆರು ಎಂಕ್ಲಿಗೆ ನಿಯಂತ್ರಕ್ಕೆ ಆರು ಎಂಕ್ಲಿಗೆ ವಿಶೇಷವಾದ ಮಾರ್ಗದರ್ಶಕ್ಕೆ ತುಳುನಾಡು ತುಳುನಾಡು ಎಂಕಲ್ನ ಏರಿ ಕುಡ್ಲ ಸೀಮೆಡಿ ಏರು ಪೂರ ಉಳ್ಳೇರು ಅಕ್ಲೆಗೆ ಪೂರ ಅಕುಲೆ ಕುಡುಪುಲ ಕದ್ರಿಲ ಬಾರಿ ಪ್ರಾಮುಖ್ಯ ಐಟ್ಲ ಕುಡುಪು ತಂತಿರ್ದಾರು ಬಂಡ ಮೇರ್ನ ಹಿರಿಯ ಆಯ್ನಾರು ಬಂಡ ಬಾರಿ ಗೌರವ ಆರು ಬನ್ನಗನೆ ಮರಿ ಬತ್ತಿನಿ ಇಂದು ಬಂಡ್ಪೇರು ಮಾತಿರ್ಲ ಆರು ಬತ್ತೆರಡು ಮರಿ ಬತ್ತಿಲ ಕಾಪುಂಡೊಂದು ಅಂಚಿತ್ತಿನ ದೇಕಿಲ ಅಂಚಿತ್ತಿನ ಸಂಸ್ಕಾರಲ ಅಂಚಿತ್ತಿನ ಕುಡುಪು ತಂತ್ರದಾರನ ಬೆಗರಗಂದಾಯನಂಚಿತ್ತಿನ ಶಿಶು ಎಂಗ್ಲ ತುಳುತ ನುಡಿಗಟ್ಟು ಬಣ್ವೆ ನಂಚ ಅಂಚಿತ್ತಿನ ಗೌರವಾನ್ವಿತ ಕೃಷ್ಣರಾಜ ತಂತ್ರಲಿನೇ ಸುಬ್ರಹ್ಮಣ್ಯ ದೇವರೇ ಬತ್ತದ ಸಾನ್ನಿಧ್ಯ ವಹಿಸನ್ಲಕ್ಕ ಈ ಕಾರ್ಯಕ್ರಮಗೂ ಶೋಭೆ ಕೊಡ್ತೇರೆ ಅರ್ನ ಬಾರಿ ಪೊರ್ಲುದ ಪಾತೆರಡು ನಂಗೆ ಎಡ್ಡೆಪ್ಪುನು ಬೈಕದಿರ ಆಶೀರ್ವಾದ ಮಲ್ತೀರ ಇತ್ತೊಟ್ಟಿಗೆ ಮಂದಾರ ಕೇಶವ ಭಟ್ರು ಆರು ಪರತಾರೆ ಅದು ಪುನಗ ಮೇರೊಂಜಿ ದೈತಾರೆ ಅದು ಆರ್ನ ನಿರೆಲ್ಡು ಎಂಚ ಆರ್ನ ಅನುಗ್ರಹ ಇತ್ತಂಡ ಪಂಡ್ಪೇನ ಬಾರಿ ಪೊರ್ಲುಡು ತೆರಿಪೈರ ಅರಿಗ ಯಾನ ಮಲ್ಲ ಸೊಲ್ ಮೇಲಿನ ಸಂದೈತ ಮಣ್ತಂದುಳ್ಳೆ ಅಂಚನೆ ಕುಡುಪುಡು ದೇವಸ್ಥಾನದ ವಟಾರಡು ಅವೇನೊಂಜಿ ಬಾರಿ ಪೊರ್ಲುದ ಮಂದಾರ ರಾಮಾಯಣದ ಗಾಯನ ವಾಚನ ಮಲ್ಪ ಅವಕಾಶ ಕೊರ್ಪ ಪಂಡ್ಪನವೆಲ್ಲ ಪಂಡೇರು ಅರಿಗೆ ಸೊಲ್ಮ ಸಂದೈತ ಮಣ್ತೊಣ್ಗ ರಡ್ಡು ವರ್ಷ ಆಟಿಡು ನನ್ನ ದುಂಬಗ ಮೂಲೆ ನಿಗಂಟು ಮಣ್ತದ ಆತಂಡು ಆಟಿಡು ನನ್ನ ಬೇತೆಲ ಮಲ್ಪರ ಅವಕಾಶ ಇತ್ತಂಡ ಖಂಡಿತ ಅವಳು ಮಲ್ಪು ಗಾಂಧಿ ಪೊರ್ತುಡು ನಮ್ಮ ಪಣೊಂದುಳ್ಳ ಅಂಚನೆ ನಮಕ್ಕೆ ಬಾರಿ ಹೆಮ್ಮೆದಾದ ಕೆಂಡ ನಮ್ಮ ಜಯರಾಮ ಶೇಖರ್ ಆರು ಅರ್ಕುಳಡು ಆ ಪ್ರದೇಶಡು ಬಾರಿ ವಿಶೇಷವಾದ ತನ್ನ ಬಾಲ್ಯಾವಸ್ಥೆರ್ದು ಯವರಾವಸ್ಥೆಗೆ ಬತ್ತಿರಂಚೆತ್ತನ ಸಂದರ್ಭಡ್ಲ ಮಸ್ತ್ ಹಿರಿಯರ್ನಕ್ಕಲ ಒಡನಾಟದೊಟ್ಟಿಗೆ ಈ ನೆಲತ ಆನಾದಿಗೆದ ಕಲತ ಬೆರ್ತಳ್ದು ಪೋಯಿನಾರು ಯಕ್ಷಗಾನದ ಬಗೆಟ್ಟು ವಿಶೇಷವಾಯಿನಂಚೆತ್ತನ ಆಸಕ್ತಿ ದಿಡ್ಡೊನ್ನಾರು ಅವೇತೋ ಕಲಾವಿದರಿಗೆ ಬೆರಿಬೊಟ್ಟುದು ಪ್ರೋತ್ಸಾಹ ಕೊರ್ನಾರು ಕೊಡುಗೈ ದಾನ ಮಲ್ತದು ತನ್ಮುಖೇನ ಮುಲ್ತ ಕಲೆ ಸಾಹಿತ್ಯನ ಪ್ರೋತ್ಸಾಹ ಮಲ್ತಿನ ಮಾತ್ರ ತಂದೆ ದೈವಾರಾಧನೆ ಕ್ಷೇತ್ರೊಡ್ಲ ಆರ್ನೊಂಜಿ ಚಾಪುದೀತೇರು ಒಂಜಿ ಸರ್ತಿ ಆರ್ ಕುಳದ ಮಲ್ಲ ಉತ್ಸವ ಬಾಕ್ಯಾಪನಂಚೆತ್ತನ ಸಂದರ್ಭಡು ಅವೇನ ಆರೇ ಉಂತುದು ನಡಪಾಯಿನಂಚೆತ್ತನ ಕೀರ್ತಿ ನಮ್ಮ ಜಯರಾಮ ಶೇಖರ್ ಆದಿತ್ತಂಡ ಅವಿನ ಮಲ್ತನಂಚಿತ್ತನ ಕೀರ್ತಿ ಅರೆಗೊಂಡು ಅಂಚಿತ್ತಿನ ಶೇಖರ್ ನಮ್ಮೊಟ್ಟಿಗೆ ಉಳ್ಳೇರು ಅರೆಲ್ಲ ಈ ಕಾರ್ಯಕ್ರಮಗ ರೆಡ್ಡೆ ಪುನಃ ಬಯಕದಿರ ಅರೆಗಲ ಸೊಲ್ಮೇಲಿನ ಸಂದೈತ ಮಣ್ತೊಂದುಳ್ಳೆ ಎಂಗ್ಲಿಗೆ ಬಾರಿ ಮುಖ್ಯವಾದ ಎಂಕ್ಲ ಪ್ರೀತಿದ ಶಾಸಕರು ವೇದವ್ಯಾಸ ಕಾಮತೆರು ದಯಕೆಂಡ ವೇದವ್ಯಾಸ ಕಾಮತೆರು ಎಂಕ್ಲೆಗೆ ಯಾನ್ ಏಪಲ ಸುರೂಪಂತಿನ ಪಾತೆರೆನ್ನ ಭಾಷಣಡು ಕುಡ್ಲದ ಮೋದಿಯರು ಕೆಂಡ ಅವು ವೇದವ್ಯಾಸ ಕಾಮತೆರು ದಾಯಂದು ಕೆಂಡ ಆರು ಎಲೆಕ್ಷನ್ಗೆ ಗೆಂದೊಡ್ಡ ದುಂಬೆ ಆರು ತಳಮಟ್ಟದ ಜನಕ್ಕಳನೊಟ್ಟಿಗೆ ಎತ್ತಿನಾರು ಆರು ಏತ್ ಆಟೋಡ ಅರ್ಥ ಬಣ್ಪೇರು ಏತ ಗಾಯನ ಬಣ್ಪೇರು ಏತ ವಾಚನ ಅನ್ಬೇರೆ ಗೊತ್ತುಜ್ಜಿ ಓಲ್ಲ ಪಂಡೆರಡು ಇಲ್ಲಲ ಭಜನೆ ಬಣ್ವೇರು ಹತ್ತಂಡಾಕಲ್ನ ಮಂದಿರಡು ಮಂಡಲಿಡ ಭಜನೆ ಬನ್ವೇರು ಆಂಡ ಪ್ರತಿ ಒಂಜಿ ರಂಗ ಕಲೆಗೆ ರಂಗ ಕಲಾವಿದರಿಗೆ ಆರು ಬಾರಿ ಪ್ರೋತ್ಸಾಹ ಆರು ಎಮ್ಮೆಲ್ಲೆ ಆವಡ್ಡ ತುಂಬೆ ಕೊಡ್ತೀರಿ ಹಾಗೆ ಪ್ರತ್ಯಕ್ಷ ಸಾಕ್ಷಿ ಎಂಕಲು ಆರ್ನ ಕಂಪೆನಿದ ಬರಿಟೆ ಎಂಕಲ್ ಒಂಜಿ ಸಾಧಾರಣ ಅಜಿಪ್ಪ ಇಲ್ಲುಂಡು ಆ ಮಾತೆರೆಗಳ ಆರು ಪೂರ್ಣ ರೀತಿಯ ಬೆಂಬಲ ಕೊಡ್ತಿನಾರು ಎಂಕಲ್ನ ಪ್ರತಿಯೊಂದು ಕಾರ್ಯಕ್ರಮಗಳ ಬೆರಿತಾಂಗು ಕೊಡ್ತಿನಾರು ಇತ್ತೆ ಆರು ಮಲ್ತಿನಂಚಿತ್ತನ ಎಡ್ಡೆ ಕೆಲಸನೇ ಇನಿತ ದಿನ ಆರೇನೆ ಈತ ಎತ್ತರಗು ಕಣ ತುಂತಾದಂಡು ಈ ಸಂಕಷ್ಟದ ಸಂದರ್ಭಡ್ಲ ಮಾತ ಪ್ರಜೆಕುಲ್ನ ಜನಕುಲ್ನ ಸಮಸ್ಯೆಗೆ ಸ್ಪಂದಿಸ ಒಂದುಳ್ಳೇರು ಅರೆಗೆ ದೇವರೇ ಈ ಆಯಿನಾತ್ ಈ ಪ್ರಕೃತಿ ವಿಕೋಪ ನಡೆಪಂದಿನಲಕ ವೇದವ್ಯಾಸರೆ ಈ ಪೊರ್ತುಡು ನಮ್ಮ ಮಾತೆಲ್ಲ ಪ್ರಾರ್ಥನೆ ಮಲ್ತೊಣಗ ದಾಯಕೆಂಡ ಈ ಪ್ರಕೃತಿ ವಿಕೋಪ ಅಂಡ ಸರಕಾರಗು ಭಂಗ
ಸರಕಾರಗೂ ವಿತ್ತ ಬರ್ಪುಜಿ ತನ್ಮುಖೆ ನಡಪೈರ ಕಷ್ಟ ನಮ್ಮ ಈ ನೆಲತ ಮಾತ ದೈವ ದೇವೆರಡ ಅತ್ತಂಡ ರಾಮದೇವೆರಡ ಆಂಜನೇಯಡ ಸೀತಾಮಾತೆ ಲಕ್ಷ್ಮಣ ನಮ್ಮ ಮಾತೆಲ್ಲ ಪ್ರಾರ್ಥನೆ ಮಲ್ಪುಗ ಪ್ರಕೃತಿ ವಿಕೋಪ ದೂರ ಪೋವಡೆ ನನ್ನ ದುಂಬಗಾಣ್ಲ ಈ ಸೌಖ್ಯ ತಿಕ್ಕದು ಆಡಳಿತ ಸೂತ್ರ ಆಡಳಿತ ಯಂತ್ರ ಆ ಪೊರ್ಲು ನಡಪಡಂದು ಪ್ರಾರ್ಥನೆ ಮಲ್ಪುಗ ವೇದವ್ಯಾಸ ಕಾಮತೆರಿಗಳ ದೇವೇರು ಎಡ್ಡೆ ಮಲ್ಪಡಂದು ಯಾನು ಈ ಪೊರ್ತುಡು ನಟ್ಟೊನುವೆ ಅಂಚನೆ ಎಂಕ್ಲೆಗೆ ನಮ್ಮ ಒವೇ ಒಂಜಿ ಕೆಲಸ ಒಂಜಿ ಕಟ್ಟನ ಕಟ್ಟೊಡುಂದಂಡ ಒಂಜಿ ಇಂಜಿನಿಯರ್ ಇಪ್ಪೇರು ಆ ಇಂಜಿನಿಯರ್ ಬಾರಿ ಸೋಕುಡು ಪ್ಲ್ಯಾನ್ ಮಲ್ಪೇರು ಅಂಡ ಆ ಕಟ್ಟಡಗು ಪ್ಲ್ಯಾನ್ ಮಲ್ತು ಕೊರ್ಪೇರು ಪ್ಲ್ಯಾನ್ ಮಲ್ತಿನ ಪ್ಲ್ಯಾನ್ ಅವೇನು ಬೊಕ್ಕ ಮಾತ ಕಟ್ಟದ ಕಟ್ಟಡ ಉದ್ಘಾಟನೆ ಒಕ್ಕೆಲ ಅನಗ ಅರೆಗೆ ನಮ್ಮ ಗೌರವ ಮಲ್ಪ ಇನ್ನಿತ ಈ ಮಂದಾರ ರಾಮಾಯಣ ಹೇಳದೆ ಮಂದಾರ ರಾಮಾಯಣದ ಒಂಜಿ ಇಂಜಿನಿಯರ್ ಏರಿಕೆಂಡ ಅವು ಎಂಕಲ ಮೇರು ರಾಜೇಶ್ ಆಳ್ವೇರು ಅರೆ ತುಳುತ ಎಂಚೆಂಚಿನ ಕಾರ್ಯಕ್ರಮ ಮಲ್ತಂಡ ವಾರ ರೀತಿಯ ಮಲ್ಪಲಿ ನೆತ್ತ ಬಗೆಟ್ ಪೂರ ಅರೆಗೆ ಗೊತ್ತುಂಡು ಬೊಕ ತುಳುತ ಬಗೆಟ್ ಮಸ್ತ್ ತೆರಿನಾರು ನಮ್ಮ ಬದಿಯಡ್ ಕಡ್ಲ ನಮ್ಮ ತುಳುತ ಬಗೆಟ್ ಮಸ್ತ್ ಕೆಲಸ ಮಲ್ತದ ಸಮ್ಮೇಳನ ಮಲ್ತಿನಾರು ಪಿಲಿಕುಲಟ್ ಪೂರ ಮಲ್ತೇರು ಅಂಡ ದಾದ ಮಲ್ಪುನು ಆರಡ ಸರಸ್ವತಿ ಉಂಡು ಒಂದೆ ಲಕ್ಷ್ಮಿ ಅಂತೆ ಬಾರಿ ಫಿರೋಲ್ಲೇರು ಆರು ಮಲ್ತು ತೊಚ್ಪಾರು ಎಂಕ್ಲೇನು ಪೂರ ನೂಕುದು ಮಾಡುವರು ಒಕ್ಕ ಕಾರ್ಯಕ್ರಮ ಪೂರ ಸಂಯೋಜನೆ ಮಲ್ಪೇರು ಪೂರ ವ್ಯವಸ್ಥಿತವಾದ ಇನಿಯಾನರೇನು ದಾದ ಬಣಪಿನಿಗಂಡ ಈತ ಪೊರ್ಲುದ ಕಾರ್ಯಕ್ರಮ ಪ್ರತಿಯೊಂದು ಅತಿಥಿ ನಕ್ಲಿನ ಪೂರ ಜೋಡಣೆ ಮಲ್ತದೆ ವ್ಯವಸ್ಥಿತವಾದ ಮಲ್ತದೇರು ಐಕ ಪೂರಕವಾದ ಮಂದಾರದ ಕುಟುಂಬದಕ್ಕಲು ಯಾನಕ್ಲಿನ ಈ ಪೊರ್ತುಡು ನೆಂಪು ಮಲ್ಪೊಡು ಮಂದಾರ ಆರ್ನ ಜೋಕುಲಾಯನ ಚಿತ್ತನ ಶಾರದಮ್ಮ ನಮ್ಮೊಟ್ಟಿಗುಳ್ಳೇರು ಅರೆನ ನೆಂಪು ಮಲ್ಪೆ ಶ್ರೀನಿವಾಸ ಸರಸ್ವತಿ ಕೇಶವಣ್ಣೆ ಕೇಶವರಿ ಮಾಧವ ಅಂಜನೆ ವಾಸುದೇವ ಅದೇ ಸರಿಯತೆ ಪುದರ್ ಬೊಕ್ಕ ಎಂಗಲ ನೆಟ್ಟ ಅಂಚೆ ಕೊಡ್ತೀರಿ ಬೊಕ್ಕ ನಮ್ಮ ಮಂದಾರದ ರಾಜೇಶ್ ಭಟ್ರು ಬೊಕ್ಕ ಸಪ್ರೆ ಸಪ್ರೆದಾರನ ಬಗೆಟ್ ಮೇರೆ ಮಲ್ಲ ಇನಾಮು ಕೊರ್ದಾನ್ ಆರ್ನ ಭಜನೆ ಕೇಂದ್ರಂದೇ ಎಂಕುಲು ಪೋಂದಿತ್ತಾನ್ ಅಂಚದು ಸುರುತ್ತ ದಿನತ ಬಾರಿ ಪೊರ್ಲ ಕಂಟದ ಸುಗಿಪು ಸಪ್ರೆದಾರೆ ಮಲ್ತದಿತ್ತೇರೆ ಸಪ್ರೆದಾರನ ಅತ್ತಂಡ ಮೆಕುಲ್ನ ಒಂಜಿ ಯಾನು ತೂವೊಂದುಳ್ಳೆ ಇಡೇ ಅಕಾಡೆಮಿಗ್ಲೆ ಒಂಜಿ 4-5 ಸರ್ತಿ ಬೈದೇರು ಕೇಶವ ಭಟ್ರನ ಮಂದಾರದ ಬಗೆಟ್ ನಮ್ಮ ಒಂಚು ಜಾಗೃತೆ ಮನ್ಪೊಡು ನಮ್ಮ ಆ ಇಲ್ಲದ ಬಗೆಟ್ ಅಕಾಡೆಮಿ ಒಂಚೂರು ಗಮನ ಕೊರಡು ಅತ್ತಂಡ ಐತ ಬಗೆಟ್ ಅಧ್ಯಯನ ಕೇಂದ್ರ ಆವಡು ದಾದಾನ್ಲ ಮಲ್ಪೊಡು ಸರ್ಕಾರದ ಬಗ್ಗೆ ಒತ್ತಡ ಪಾಡೋಡು ಬಣದು ಕಾರ್ಗೆ ಚಕ್ರ ಕಟ್ಟಿನಲ್ಕ ಹಳ್ಳಿರ್ದ ಬತ್ತನ ದಿಲ್ಲಿವರೆ ಮುಟ್ಟೋ ಆಕಲು ರಡ್ಡು ಜನ ಭಾರಿ ಪೊರುಡು ಬಲ್ತಿದ್ದೀರ ಅವ ನಾನು ಈ ಪೊರ್ತುಡು ಆಕಲೆ ನೆಂಪು ಮಲ್ಪೊಡು ಆಪುಂಡು ಇಡೀ ಕುಟುಂಬದಕ್ಲ ಪರವಾದ ಸಾಧಾರಣ ಸರ್ಕಾರ ಅಕ್ಲೆ ಸ್ಪಂದಿಸದಂಡ ದಾಯಕೆಂಡ ಅಕ್ಲೆ ಬೋಡ ಆಪುನಂಚುತ್ತನ ವ್ಯವಸ್ಥೆ ಫ್ಲಾಟ್ ಅವೇನು ಪೂರ ಮಲ್ತು ಕೊಡ್ತೀರ ಆ ಊರದಕ್ಲೆ ಉಪಕಾರ ಇರಲ ಕಾರಣ ಮೊಕ್ಕುಲಂದೆ ಆನೆ ಈ ಪೊರ್ತುಡು ಬನ್ಪೆ ಇಜಿಂಡ ಅವೇನು ಪೂರ ಗುರುತಿಸದು ಊರದಕ್ಲೆ ವ್ಯವಸ್ಥೆ ಮಲ್ಪೆರೆ ಆಯ್ತ ಮುಂಚೂರಿಡು ಉಂಟು ದಿನಕಲು ಮೊಕ್ಕಲು ನನ್ಲ ಅವಳು ಮಸ್ತ್ ಸಮಸ್ಯೆ ಉಂಡು ವೇದವ್ಯಾಸ ಕಾಮತೆರೆ ಕರ್ನಾಟಕ ತುಳು ಸಾಹಿತ್ಯ ಅಕಾಡೆಮಿದ ಅಡಿಟೆ ಅವು ಒಂಜಿ ಸ್ಮಾರಕ ಮಂದಾರ ಕೇಶವ ಭಟ್ರನ ಸ್ಮಾರಕ ಮಲ್ಪನಂಚೆತ್ತನ ಜವಾಬ್ದಾರಿ ದುಂಬದ ಸರ್ಕಾರದ ಮುಖೇನ ಮಲ್ಪನಂಚೆತ್ತನ ಪ್ರಯತ್ನಗಿರಿ ಸಹಕಾರ ಕೊರಡು ಬಂದು ಯಾನು ಈ ಪೊರ್ತುಡು ಅಕ್ಕಲ್ನ ಪರವಾದ ಯಾನಿಡ ವಿನಂತಿ ಮಲ್ತೊಂಡ್ಬೆ ಎಂಕ್ಲಿಗೆ ಕುಕ್ಕುವಳ್ಳಿದಾರೆ ಆರು ಎಂಕಲ್ನ ಬಾರಿ ಪ್ರೀತಿದ ಅಣ್ಣೆ ತುಳುನಾಡು ತುಳು ಭಾಷೆಗೆ ಒಂಜಿ ಪೊರ್ತುಡು ಸುರುತ್ತ ಕಡಿರ್ದ ಚಾನಲ್ ಪುಟ್ಟಿನಂಚಿತ್ತನ ಸಂದರ್ಭಡು ರಡ್ಡು ಕಣ್ಣುಲು ರಡ್ಡು ದಂಗುಲು ಅವಿಯರಿಕೆಂಡ ನಾ ಭಾಸ್ಕರ ಈ ಕುಕ್ಕುವಳ್ಳಿಲ್ಲ ನಾವನಿಂತ ಚೆಟ್ಟ ಕದ್ರಿಲ್ಲ ಮಾಧ್ಯಮದ ಮುಖೇನ ಮಾತೆರೆಗಳೊಂಜಿ ದೆರ್ತು ತೋಜಂತಿನಾರು ತುಳುತ ಪೊಲಬಲೇನು ಪಚ್ಚಿಲ್ ಅದು ಬಿಡುಪದು ಕೊರೊಂತಿನಕಲು ಐದೊಕ್ಕ ನಮ್ಮ ಮಸ್ತ್ ಜನ ನಿರೂಪಕರು ಬತ್ತೇರು ನವೀನ್ ಶೆಟ್ಟಿ ಎನ್ಮೆಮಾರಾದಿಪ್ಪು ಕೆ ಪೇಜಾವರಾದಿಪ್ಪು ಐದಲ ದುಂಬು ನಮ್ಮ ಗಣೇಶ ಮೇನೆ ಸಂಕಮಾರಾದಿಪ್ಪು ಮುಕುಲ್ ಪೂರ ತುಳು ಭಾಷೆಗೊಂಜಿ ಹೊಸ ದೇಕಿ ಕೊಡ್ತೇರು ಮುಕುಲ್ನ ಪೋಯಿನ ಸಾದಿರೆ ಎಲ್ಲಿಯ ಪದ್ಯದಿ ಒಂದು ಯಾನ್ಲ ಪಿರ ಹೊಡೆದು ಬತ್ತನಾಯಿ ದಾಯಕೆಂಡ ಮುಕುಲಿ ತೋದು ಅವಳು ನಿರೂಪಣೆ ಮಲ್ತೊಂದಿತ್ತೇನೆ ಅಂತೋದು ಎಂಕ್ಲೆಗ್ಲ ಒಂಜಿ ಅಂಗ್ ತೊಡು ಪೂರ ಬತ್ತದ ಎಂಕುಲ್ಲ ತುಳುಟೆ ಮಲ್ಪುಗ ಪಂಡ್ಪನ ರೀತಿಡ್ ಎಂಕುಲ್ಲ ಬೈದ ಆ ರೀತಿದ ಒಂಜಿ ತುಳು ಭಾಷೆಗೆ ಪೋಯಿನಿಟ್ಟಿನೇ ಅಕಾಡೆಮಿದ ಒಂಜಿ ಗುರುಕಾರ ಸ್ಥಾನ ಬರೆ ಮುಟ್ಟ ಬರ್ರೆ ಕಾರಣ ಆತಂಡು ಯಾನು ಈ ಪೊರ್ತುಡು ನಮ್ಮ ಟಿವಿದ ನಮ್ಮ ಶಿವಶರಣ್ ಶೆಟ್ಟನೆ ನೆಂಪು ಮಲ್ಪಡ ಆಪುಂಡು ದಾಯಕೆಂಡ ಅಕಾಡೆಮಿದ ಪ್ರತಿ ಒಂಜಿ ಕಾರ್ಯಕ್ರಮಗಳ ಶಿವಶರಣ್ ಶೆಟ್ರೆ ಮಲ್ಲ ಸಹಕಾರ ಕೊರ್ಪೇರೆ ಐತೊಟ್ಟಿಗೆ ನವೀನ್ ಶೆಟ್ಟರ್ನ ಬಗೆಟೇನ ಮುಖಸ್ತುತಿ ಬಣಪನತ್ತೆ ಒಂಜಿ ಪೊರ್ತುಡು ಕೋಡೆ ಒಂಜಿ ವಿಮಾನ ದುರಂತಾಂಡ್ ನಮ್ಮ ಅವಳು ಏರುಪುರ ದೇವೇರೆ ಪಾದ ಸೇರಿಯರ ಆಗಲ ಆತ್ಮಗೂ ಸದ್ಗತಿ ತಿಕ್ಕಡಂದು ನಮ್ಮ ಈ ಪೊರ್ತುಡು ಪ್ರಾರ್ಥನೆ ಮಲ್ತೊಣಗ ನನ್ನ ದುಂಬಗಿಂಚಿನ ಅವಗಡ ಆವಂದಿಲಕ ದೇವೇರೆ ಕಾಪಾಡಂದು ನಮ್ಮ ನಟ್ಟುನುಗ ಐದು ತುಂಬು ಕುಡ್ಲಡೋಲ ವಿಮಾನ ದುರಂತಾಂಡ ನಮ್ಮ ಆ ಸಂದರ್ಭಡು ನಮ್ಮ ತುಳುವ ನಾಡದ ದೈವ ದೇವೇರನ ಮಾಧ್ಯಮಡು ಅವಹೇಳನ ಮಲ್ಪನಂಚೆತ್ತನ
ಅವಹೇಳನ ಮಲ್ಪನ ಸ್ಥಿತಿಯಾಂಡು ಆ ಸಂದರ್ಭಡು ನವೀನನ್ನೇ ಭಾರಿ ದುಕ್ಕೋಡು ಬಂಡೇರು ದಯಾನಂದಣ್ಣ ಪೂರ ಓಲು ತೂಂಡ್ಲ ದೈವಾರಾಧನದ ಬಗ್ಗೆ ಒಂಜಿ ಚೂರು ತೂ ಬಣ್ಪನಂಚಿತ್ತನ ಮಂಡ ಮಾಧ್ಯಮಡು ಈಗ ಕಾರಣ ಉಂಡು ಒಂಜಿ ನೇಮದ ಕಲೆಕ್ಟ್ ನಡತಿನಂಚಿತ್ತನ ಘಟನೆ ಈ ಸಂದರ್ಭದ ದಾದಾನ್ಲ ಮಲ್ಪೋಡು ಬಂಡೇರು ಅಪಗ ಪುಟ್ಟಿನಂಚಿತ್ತನ ರಡ್ಡು ಕಾರ್ಯಕ್ರಮ ದೈವ ನಡೆ ಬೊಕ್ಕ ಚಾವಡಿ ಕಾರ್ಯಕ್ರಮ ಆ ಮುಖೇನ ತುಳುನಾಡದ ದೈವಾರಾಧನೆದ ಮಹತ್ತಿಕೆನ ದೆರ್ತ ಬತ್ತನಂಚಿತ್ತನ ಕೆಲಸ ಅಂಡ ಪ್ರಸ್ತುತ ದೈವದ ಕಲ ತಂಡ ಬಲೆ ತುಳುಟೆ ಪಾತಿರ್ಗ ಪಟ್ಟಾಂಗ ಚಾವಡಿ ಜನಧ್ವನಿ ಇಂಚಿತ್ತಿನ ಮಲಮಲ್ಲ ಕಾರ್ಯಕ್ರಮ ತುಳುತ ಕಾರ್ಯಕ್ರಮ ನೆತ್ತ ಮುಖೇನ ಕೊರ್ರೆ ನಮ್ಮ ಟಿವಿ ಕಾರಣ ತಂಡೆ ಮುಖಲೆ ನೆಂಪು ಮಲ್ತೊಂಡ್ಬೆ ಅಂಚನೆ ಯಾನ ಮಸ್ತ್ ಎನ್ನೊನ್ನವು ಏರಿಕೆಂಡ ಒಂಜಿ ಕ್ರಿಶ್ಚಿಯನ್ ಸಂಸ್ಥೆ ಎಲೋಶಿಯಸ್ ಕಾಲೇಜ್ ಇದ ಅವಳೊಂಜಿ ರೇಡಿಯೋ ಸ್ಟೇಷನ್ ಸಾರಂಗ ರೇಡಿಯೋ ಸ್ಟೇಷನ್ ಅಂಡ ಆ ಸಾರಂಗ ರೇಡಿಯೋ ಸ್ಟೇಷನ್ ದ ಒಂಜಿ ನಿರೂಪಕರು ಒಂಜಿ ಪಾಪ ಆರೊಂಜಿ ಅಂಗಿ ಕುಂಟು ಬರ್ಕಟ ಒಂಜಿ ರೀತಿ ಪಂಡ ನಿರ್ಮಲದ ಬರ್ಕಟ ಅಂಗಿ ಕುಂಟು ಬಾಡಂದು ಪೋಪೇರು ಅಂಡ ಪ್ರತಿ ಒಂಜಿ ತುಳುನಾಡದ ಸಂಸ್ಕೃತಿದವ ಕಾರ್ಯಕ್ರಮ ಉಂಡು ಎಂಕುಲೊಂಜೇನು ದಾಖಲೆ ಮಲ್ಪೊಲಿಯೋ ಎಂಕುಲು ರೆಕಾರ್ಡ್ ಮಲ್ಪೊಲಿಯೋ ಕೇಂಡದು ಅವಿನ ಭಾರಿ ಅತೀವವಾಯಿನಂಚಿತ್ತನ ಆಸಕ್ತಿಡು ಸಾರಂಗ ರೆಡ್ಡಿಡು ಒಂಜಿ ಅವಿನ ಪ್ರಚಾರ ಕೊಡ್ತಿನ ಒಂಜಿ ಕೀರ್ತಿ ತಂಡ ಎಂಕ್ಲ ಪ್ರೀತಿದ ಪೊರ್ಪುಲೆಗೆ ಎಡ್ವರ್ಡ್ ಆರೇನ್ಲರ್ ಯಾನ ದಯಬಂಡು ನೆಂಪು ಮಲ್ಪಡ ಅಪ್ಪು ನಿಣಿತ ದಿನ ಮಂದಾರ ಕೇಶವ ಭಟ್ರನ ಈ ಸುಗಿಪುದು ನಿಪುನ್ಲ ಹೈಟ್ ಆಕುಲು ಕೊರೊಂದುಳ್ಳೇರು ಮಾಧ್ಯಮದ ಮುಖ್ಯನ ಕೊರೊಂದುಳ್ಳಿ ನೆಂಪು ಮಲ್ಪಡು ಎಂಗ್ಲ ಪ್ರತಿ ಒಂಜಿ ಕಾರ್ಯಕ್ರಮಗಳ ಎಂಗ್ಲ ಸ್ವರ ಬಕ್ಕ ಬೊಳ್ಪು ಕೊರ್ಪನಂಚಿತ್ತನ ಎಂಗ್ಲ ವರ್ಷ ಸೌಂಡ್ಸ್ ಶೇಖರಣೆ ಆರ ಪೂರ್ತಿ ಸಹಕಾರ ಕೊರ್ಪು ಇನ್ನೆಂಕೆಲೆ ಬಾರಿ ಖುಷಿಯಾಯಿನದ ಅನಕೆಂಡ ಯಾನ ಮುರಳೀಧರ ಕಾಮತೇರ್ನ ಬಾರಿ ಮಲ್ಲ ಅಭಿಮಾನಿ ಪರ್ಕಟ್ ಚಡ್ಡಿ ಬಾಡೊಂದು ಎಂಗ್ಲು ಬಡತನ ಪದಂಗಡದಲ್ಪ ಕಾರ್ಯಕ್ರಮ ಅನಾಗ ಮುರಳೀಧರ ಕಾಮತೇರ್ನಪ್ಪಗ ಒಂಜಿ ರಸಮಂಜರಿ ಬಂಡ ಬಾರಿ ಮಲ್ಲ ಭಕ್ತಿಗೀತೆ ಆದಿಪ್ಪು ರಸಮಂಜರಿ ಆದಿಪ್ಪು ಆಯ್ತು ಎದುರು ಚಡ್ಡಿ ಬಾರ್ದು ಎದುರು ಕೊಳೊಂದು ಇತ್ತಿನ ಇನ್ನದ ದಿನ ಆರೇ ಬತ್ತೇರು ಇನ್ನತ ದಿನ ಈ ಕಾರ್ಯಕ್ರಮ ಬತ್ತದೆ ಆರು ಸುರುತ ದೇವರನ್ನ ಸುಗಿಪು ಮಲ್ತೇರು ಅರೆಗಲ ಸೊಲ್ಮೆ ಸಂದೈತ ಮಣ್ ತಂದು ಇನ್ನಿತ ಈ ಕಾರ್ಯಕ್ರಮಗೂ ನಮಕ್ ತುಳು ವರ್ಲ್ಡ್ ಚಾನಲ್ದ ಮುಖೇನ ಒಂದು ಸೀದಾ ಪ್ರಸಾರಲ ಆ ಒಂದುಂಡು ಮಾತೆರೆಗಲ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಕಾರ ಕೊರ್ನಕ್ಲಿನ ಮಾತೇನಲ್ಲ ಯಾನ್ ನೆಂಪು ಮಲ್ತೊಂದು ಬಂದುಳೆ ಒಂಜಿ ಪಾತೆರ ಯಾನಿ ಪೊರ್ತು ಪನುಡಾಪುಂಡು ದಾದಕೆಂಡ ತುಳು ಭಾಷಾ ಸಂಸ್ಕೃತಿ ಯಾನ ಎಂಗಲ್ಡ ಅನ್ನೆರಡ ಇನಿ ಪ್ರಶಸ್ತಿ ಪಡೆಯನರಡ ಕೈ ಮುಗಿನು ಇರು ಬಾರಿ ಪೊರ್ಲುಡು ತುಳು ಸುಗಿಪುನ ಇರು ಬಾರಿ ಪೊರ್ಲು ಮಲ್ತಾರೆ ಏತು ಪೊರ್ಲಾಂಡಿಗೆ ಎನ್ನಗ ಎಂಗ್ಲೆ ಗೊರ ಬೊಟುದು ಲಕ್ಕ ಇಲೆಕಾಂಡ್ ನಿಜವಾಯಿನಂಚಿತ್ತಿನ ಗಮೊಕಡಿರು ಪನ್ನಗ ಒರ ಇಡೀ ಸ್ತಬ್ಧ ಎಂಕುಲಮೇ ರೋಮಾಂಚನಾಂಡು ಐಡ್ದೊಕ್ಕ ಇರು ಕನ್ನಡಡು ಪಾತಿರ್ನಾಗ ಮೇರೊಂಜಿ ಅವಿಂದೇನೆ ತುಳುಟಿ ಪಾತಿರ್ದಡೆ ಇಂಚಾತು ಉಂದೆನ್ನ ಮನಸ್ಸಿಗ ಯಾನೊಂದು ಪಣಪುನೆ ದಾಯಿಕೆಂಡ ಯಾನ್ ನಿಕಲ್ಡ ಮಾತಿರಲ ವಿನಂತಿ ಮಲ್ಪನು ಮಾಧ್ಯಮದೋಕೇನ ವಿನಂತಿ ಮಲ್ಪನು ನಮ್ಮ ತುಳುನಾಡದ ಕೊಡಿಯಡಿಟುಲ್ಲ ನಮ್ಮ ಒವೇ ಭಾಷೆ ಪಾತಿರ್ಗ ಇಂಚಿತ್ತಿನ ಕೊಡಿಯಡಿಕ ಬನ್ನಗ ತುಳುತ ಕಾರ್ಯಕ್ರಮ ಅನಗ ನಮ್ಮ ವಾ ಬಂಗಾಳ ಮಲ್ಲಜ್ಜಿ ತತ್ತಳ್ಳ ಮಲ್ಲಜ್ಜಿ ನಮ್ಮ ತುಳುಟೆ ಪಾತಿರ್ಗ ತುಳುಟೆ ಪಾತಿರ್ದು ತುಳು ಅಪ್ಪೇನ ಮೆತ್ತು ದೆರ್ಪನಂಚಿತ್ತನ ನಮ್ಮ ಕೆಲಸಗು ಪಜ್ಜದಿಕ ಯಾನ ಮಾತಿರಲ ವಿನಂತಿ ಮಲ್ಪನು ಇನ್ನಿತ ದಿನ ಯಾನೋಳು ತುಳು ಪಾತಿರಂಡ ತಪ್ಪುಣದನ್ನ ಅವೇ ನಮ್ಮ ಇಂಗ್ಲಿಷ್ ಪಾತಿರಂಡ ತಪ್ಪುಣದನ್ನಂದಕ್ಕೇನು ಇತ್ತೆ ಎಂಪಿ ನಕಲು MLA ನಕಲು ಅತೆ ಪಾತಿರನ ತತ್ತಳ್ಳ ಇಂಗ್ಲಿಷ್ ಇಡು ಪಾತಿರ್ವೇರು ತತ್ತಳ್ಳ ಹಿಂದಿಡು ಪಾತಿರ್ವೇರು ಅನಿವಾರ್ಯ ಒಂದುಲ ಅನಿವಾರ್ಯ ಅಂದ ದೆತ್ತೊಣಗ ನಮ್ಮ ತುಳುಟು ಪಾತಿರ್ಗ ಒಂದು ಅಗತ್ಯ ಅಂದ ದೆತ್ತೊಣಗ ನಮ್ಮ ಕರ್ತವ್ಯ ಅಂದ ದೆತ್ತೊಣಗ ಮಾತಿರಲ ತುಳುಟು ಪಾತಿರ್ಗ ದುಂಬುದ ದಿನೊಕ್ಕಲೆಡೆ ತುಳು ಅಧಿಕೃತ ರಾಜ್ಯ ಭಾಷೆ ಅವಡು ಅವು ಎನ್ಮನೆ ಪರಿಚಯದಗೂ ಸೇರಡು ತನ್ಮುಖೇನ ನಮ್ಮ ಅಕಾಡೆಮಿಡ್ ನಿರಂತರವಾದ ತುಳುತ ಕಾರ್ಯಕ್ರಮ ಅವಡು ವೇದವ್ಯಾಸ ಕಾಮತ್ರೆ ಮೂಜಿ ಪಾಯಿಂಟ್ ಆಜಿಕೋಟಿ ಸರಕಾರ ಬಿಡುಗಡೆ ಮಲ್ತಂಡು ಒಂದು ಕಟ್ಟಡ ಪೂರ್ತಿ ಆಯ್ರಂಡು ನಿಗುಲು ಪೂರ ಆಡಳಿತಾತ್ಮಕ ಅನುಮೋದನೆಗೊಂತ ಸಮಸ್ಯೆ ಒಂದುಂಡು ಈರ್ಲ ಒಂಜಿ ಬೇರೆ ಬೊಟ್ಟುದ ಅವಿನ ಆಯ್ನಾತ ಬೇಗ ಪಣ ಒಬ್ಬತ್ತೊಂದು ಆಪಿನಲ್ಕ ಸಹಕಾರ ಕೊರಡು ಪಂಡೊಂದು ಬಂದುಳೆ ಮಾಮಲ್ಲವಾಯಿನೊಂಚಿತ್ತಿನ ತುಳುವ ನೆಲಟ್ಟು ಪತ್ತಪ್ಪೆ ಜೋಕುಲು ಒಂಜಪ್ಪೆ ಜೋಕುಲ್ಲಕ ನಡಪೊಡುಂದಂಡ ನಮ ಇನಿತ ದಿನ ತುಳು ಭಾಷಾ ಸಂಸ್ಕೃತಿ ನಮ್ಮ ಏತ್ ಬೆನ್ನಿ ಬೆನ್ಪನ ಐ ತೊಟ್ಟಿಗೆ ಸುರುಕಾದು ನಮ್ಮ ನರಮಾನ್ಯರಾವಡು ಸುರುಕಾದು ನಮ್ಮಡ ನರಮಾನ್ಯತ್ವ ಮನುಷ್ಯತ್ವ ಬೋಡು ಇನಿ ಅವು ದಾಯಿ ಅನ್ನೋದೇನ ಕಡಕ್ಕೆ ಬರಂದುಳ್ಳಕೆಂಡ ಇನಿತ ದಿನ ತುಳುವ ನೆಲತಾದಿಪ್ಪು ಅತ್ತಂಡ ಈ ಪ್ರಸ್ತುತ ಘಟನೆಲು ನಡಪೆರೆ ಕಾರಣ ಪ್ರಕೃತಿ ವಿಕೋಪ ನಡಪೆರೆ ಕಾರಣ ಈ ಮಾರಿಸಿಕ್ ಬರಪೆರೆ ಕಾರಣ ನಮ್ಮ ಅಜತತ್ತು ಪೋಯಿನೆಟ್ಟು
ನಮ್ಮವುಲು ಗೋಸಂತದಿಗೆ ಮಲ್ಪನಂಚಿತ್ತನ ಅನ್ಯಾಯ ಅತ್ತಂಡ ಪೊಣ್ಣ ಮಂದಿಗೆ ಮಲ್ಪನಂಚಿತ್ತನ ಅನ್ಯಾಯ ಅತ್ತಂಡ ಈ ನೆಲಟ್ ನಮ್ಮಡೆಪ್ಪನಂಚಿತ್ತನ ಆಸುರಿ ಪ್ರವೃತ್ತಿ ನಮ್ಮ ಮಲ್ಪನಂಚಿತ್ತನ ವಂಚನೆ ನಮ್ಮ ಮಲ್ಪನಂಚಿತ್ತನ ವೃತ್ತಿಡೆ ಮಲ್ಪನಂಚಿತ್ತನ ವಂಚನೆ ಒಂದು ಪೂರ ಆ ಮಣಿಪಂದಿನ ದೇವೇರು ಮಿತ್ತುಳ್ಳಿರತ್ತೆ ಆರು ತೂಪೇರು ಆರು ತೂದು ಅರೆಗು ದುಣ್ಣ ತುಂಬೆರೆ ತೀರುಜಿ ಕಟ್ಟ ಗಡೆಗೆ ಒಂಜತ್ತೊಂಜಿ ದಿನ ಮೊಕಲೆ ಪೊಲಿ ಪಾಡೋಡು ಬಣ್ಪನ ನಿಲ್ಲಿಟ್ಟೆ ಈ ರೀತಿಯ ಪೊಲಿ ನಂಗೆ ಪಾಡೊಂದುಳ್ಳೇರು ಐಕ ಬೋಡಾದು ನಮ ನರಮಾನ್ಯಾದ ಬದುಕುಗ ನಮ್ಮ ಮನುಷ್ಯತ್ವ ಇಪ್ಪಡು ವಾ ಕಾರಣಗಳ ವಂಚನೆ ಮಲ್ಪನ ಬೊಡ್ಚಿ ನಮ್ಮ ಪಾತೆರ ಕೃತಿ ನಮ್ಮ ನಡತೆ ನೇರ ನೇರ ಇಪ್ಪಡು ವಾ ಕಾರಣಗಳು ನಮ್ಮ ಏರ್ಲ ಪೋಡಿ ಅಂದೆ ಸತ್ಯ ಮಾರ್ಗಡು ನಡತದು ಆನಿದ ಕಾಲುಡು ರಾಮೋ ವಿಗ್ರಹಾನ್ ಧರ್ಮ ಪಣ್ಪನಲ್ಕ ರಾಮ ದೇವರಿ ಎಂಚ ನಿಷ್ಠೂರವಾದ ನಡಕೆ ನಡತದೇರ ಆ ನಡಕೆ ನಮ್ಮ ನಡತಂದಂಡ ದುಂಬುದ ದಿನೊಕ್ಕಲಿಡು ಭವಿತವ್ಯದ ಭವ್ಯ ಭಾರತ ಅವು ಸುದೃಢ ಪುಂಡು ಪಣಪನಂಚುತ್ತನ ಪಾತ್ರೆದೊಟ್ಟಿಗೆ ಎನ್ನ ಪಾತ್ರೆಗೂ ಮುಗಿತಲ್ಲ ಚುಕ್ಕಿದೀಪ ಮಾತ್ರೆಗಳ ಸೊಲ್ಮೇಲೆ ಧನ್ಯವಾದಗಳು ಗುರುಕಾರ್ಲೆಗೆ. ಇನಿ ಸವಿಸ್ತಾರಾದ ಮಾಂತ ವಿಚಾರನೆಲ್ಲ ಪಂಡೇರು ಮಂದಾರ ಕುಟುಂಬದಾಗ್ಲೆಲ್ಲ ಕೂಡ ನೆನಪು ಮಲ್ತೇರು ಅಂಚನೆ ಈ ಒಂಜಿ ಕಾರ್ಯಕ್ರಮಗ 7 ದಿನ ನಡಪನಂಚಿನ ಕಾರ್ಯಕ್ರಮನೆಲ್ಲ ಕೂಡ ವಾ ರೀತಿ ಐತ ಪಿರವಡು ಬೆಂದಂದುಲ್ಲಿರ ಮಾಂತೇರೆಲ್ಲ ನೆನಪು ಮಲ್ತೇರು ಅಂಚಾದ ಗುರುಕೆರೆಗೆ ಧನ್ಯವಾದಗಳು. ಅಂಚನೆ ನಮ್ಮ ಐನಿತ ತುಳುವಾರ್ಡ್ ನನ್ನ ಅಧ್ಯಕ್ಷರು ಇನಿ ಧನ್ಯವಾದ ಸಮರ್ಪಣೆ ಮಲ್ಪಡೋದಕ್ಕೆ ಏನಂದುಲ್ಲೆ ರಾಜೇಶ್ ಆಲ್ವೇರೆ. ತುಳುನಾಡದ ಪೂರ ತುಳುವಪ್ಪೆ ಬಂದುಲೆ ಮಂದಾರ ರಾಮಾಯಣ ನಿಜವಾದಲ್ಲ ಆಯ್ಕೆ ಏತು ಶಕ್ತಿ ಏತು ಪ್ರಾಮುಖ್ಯತೆ ಉಂಡೊಂದು ಕರಿ 2 ವರ್ಷದ ಬುಕ್ಕ ಅವು ನಿರಂತರವಾದ ಜನಕ್ಲೆಗೆ ಎತ್ತೊಂದುಂಡೊಂದು ಪನ್ಪುನೈಕೆ ಅವು ಜನಕ್ಲೆಗೆ ಏತು ಖುಷಿ ಕೊರ್ಪುನೊಂದು ಪನ್ಪುನೈಕೆ ಕೋಡೆ ಒಂಜಿ 4,000 ಜನ ಬೇತೆ ಬೇತೆ ಚಾನೆಲ್ದ ಮುಖಾಂತರ ದೇನು ತೂತೆರೆದು ಪನ್ಪುನೈಕೆ ಸಾಕ್ಷಿ. ಮಂದಾರ ರಾಮಾಯಣ ಅಂದ ಪಣ್ಣಾಗ ಅವು ಬಜ್ಜಿ ಒಂಜಿ ರಾಮಾಯಣ ತೀನಿ ಮಂದಾರ ರಾಮಾಯಣನ ವಾಲ್ಮೀಕಿ ಬರೀನ ರಾಮಾಯಣನ ತುಳುವ ವಾಲ್ಮೀಕಿನ ರಾಮಾಯಣದ ಉದೀಪನಗೂ ನಮ್ಮ ವೇದವ್ಯಾಸರೇ ಬತ್ತಿದು ಉದೀಪನ ಮಲ್ತೇರಿ ನಿಜವಾದ ಹಿಡ್ದು ಮಲ್ಲ ಒಂದು ದಾದಬೋಡು ಅಂಚಿತ್ತಿನ ಒಂಜಿ ಮಂದಾರ ಕೇಶವ ಭಟ್ರು ಎಂಕ್ ಯಾನು ಓಲೋ ಕಾಸರಗೋಡು ಇತ್ತು ನಾಯಕ್ ಎಂಕ್ ಗೊತ್ತಿಜ್ಜಂಡು ಈ ಮಂದಾರ ರಾಮಾಯಣದ ಅನ್ಪುಣ ಇತ್ತಿನ ಇಂಥ ಬಗ್ಗೆ ಎಂಕ್ ಅರಿವು ಇಜ್ಜಂಡು ಎಂಕ್ಲ ಒಂಜಿ ಕಾರ್ಯಕ್ರಮ ಮಲ್ತ ಪಿಳಿಕುಲಾಡು ಆ ಪಿಳಿಕುಲಾಡು ಕಾರ್ಯಕ್ರಮ ಮಲ್ತಿಯೊಟ್ಟಿಗೆ ಮಸ್ತ್ ವಿಡ್ಡು ರಗುಲು ಬರಂದಿದ್ದಾರೆ ಹೆಂಗೆ ಗೊತ್ತು ಜಪಗಲ ಮಂದಾರ ಆ ಬಾಗೋಡು ಉಪ್ಪುನೊಂದು ಗೊತ್ತಿಜ್ಜಂಡು ಮಸ್ತ್ ಎಂಕ್ ಬೋಡ ಪುನಃ ಕೆಲವು ಅವಹೇಳನ ಚಿನ್ನ ದೂಲಾಂಡ್ ಮಸ್ತ್ ಬೇಜಾರ್ದ ಸನ್ನಿವೇಶಗಳು ಉಂಡು ಕಾರ್ಯಕ್ರಮ ಯಶಸ್ವಿ ಅಂಡ್ ಅಪ್ಪಗಲ ಯಾನ್ ಏನೊಂದಿತ್ತೆ ದಾಯಿಗೆ ಬೋಡಾದ ಅದುಪ್ಪು ಈಗ ಇಂಚ ಒಂಜಿ ತಡಸ ಅಲ್ಪ ಇತ್ನ ಮಸ್ತ್ ದೈವಸ್ಥಾನಗಳು ಪೋದಿತ್ತ ಅಲ್ಪಲ ಎಂಕ ಒಂಜಿ ಪರಿಹಾರ ತೆಗೆದಿಜಿ ಆಂಡ ಒಂಜಿ 2 ವರ್ಷ ಕರಿತ 2017 ಕರಿದಾನಗ ಎಂಕ್ ಏರೋ ಒಂಜಿ ಕನಟ್ಟು ಬತ್ತದು ಪಣ್ಲೇಕಂಡು ಮಂದಾರ ರಾಮಾಯಣ ಮಲ್ಪೋಡು ಪನ್ಪುಣ ಅವು ಏರು ದಾದ ಸಂಗತಿಯಿಂದ ಗೊತ್ತಿಜ್ಜಂಡು ನಿಜವಾದ 5 ಬುಕ್ಕ ಯಾನು ಎಂಕ ಮನ್ಪೆರ ಪಂಡ ಅಧಿಕೃತವಾದ ಒಂಜಿ ಸಂಸ್ಥೆಗೆ ಮಂದಾರ ಕೇಶವ ಭಟ್ರೇನು ಆರೇನು ಒಂಜಿ ಪ್ರಮೋಟ್ ಮನ್ಪೆರ ಖಂಡಿತ ಸಾಧ್ಯ ಇದ್ದಿ ಪನ್ಪುನ ಉದ್ದೇಶ ಕರಿ ವರ್ಷ ಎಂಕ್ಲ ತುಳು ಅಕಾಡೆಮಿಗೆ ಇಡೆ ಬರ್ತದೆ ಐಕೊಂಜಿ ಮಂದಾರ ರಾಮಾಯಣ ಹೇಳದೆ ಮಂದಾರ ರಾಮಾಯಣ ಮಲ್ಪುಕ ಪಂಡದ ಪೂರ ಕಾರ್ಯಕ್ರಮ ಆದಿತ್ತಂಡು ಮಂಗಳದೇವಿಡು ಆ ಕಾರ್ಯಕ್ರಮ ನಡಪೆರ ಪೂರ ಯಶಸ್ವಿ ಅದ ಕಾರ್ಯಕ್ರಮ ಆದಿತ್ತಂಡು ಆ ಪೊರ್ತುಗೆ ಏರೋ ಒಂಜಿ ಅಧ್ಯಕ್ಷರು ಮಸ್ತ್ ಸಪೋರ್ಟ್ ಕೊಡ್ತಿತ್ತೇರು ಅಧ್ಯಕ್ಷರಲ್ಲ ಶಿವಾನಂದ ಕರ್ಕೇರ್ಲ ಮಸ್ತ್ ಐಕೆ ಸಪೋರ್ಟ್ ಕೊಡ್ತಿರ್ತಾರೆ ಏರೋ ಒಂಜಿ 2 ಜನ ಅಕಾಡೆಮಿದ ಮೆಂಬರ್ನಾಕ್ಲ ಐಕೆ ಅಡ್ಡಗಾರ ದಿಯರಿಂದ ಪನ್ಪುನ ಉದ್ದೇಶಡು ಆ ಕಾರ್ಯಕ್ರಮ ಯಾನು ಒಂಜಿ ವಿಶೇಷ ಸಂದರ್ಭ ಪಂಡ ನೇಪಾಳಡು ವಾಲ್ಮೀಕಿ ತಪಸ್ಸು ಮಲ್ತಿನ ಜಾಗೆಡು ಚಿತ್ವಾನ್ಡು ಯಾನು ಇತ್ತೆ ಆ ಪೊರ್ತುಡು ಬಂಡೇರು ಕಾರ್ಯಕ್ರಮ ದುಂಬು ಮಲ್ಪೋಡು ಒಂದು ಅಂಡ್ ಅಲ್ಪರ್ದು ಯಾನು ಭಾಸ್ಕರಣ್ಣಗೆ ಪಂಡದು ಅವು ಏರಿಯಲ್ಲಿ ಗೊತ್ತಿಜಂಡು ಮುಲ್ಪ ಒಂಜಿ ತುಳುಕೂಟ ಉಂಡು ಪಂಡದು ಸ್ವಲ್ಪ ನಮ್ಮ ಶಕ್ತಿನಗರಡು ಆ ಬಜ್ಜಿ ಒಂಜಿ 7 ದಿನೊಟ್ಟು ಆ ಶಕ್ತಿನಗರಡು ಆ ಕಾರ್ಯಕ್ರಮವನ್ನು ಆಯೋಜನೆ ಮಲ್ತ ಪಂಡ ಮಂದಾರ ಕೇಶವ ಭಟ್ರಿಗೆ ಏತು ಶಕ್ತಿ ಉಂಡುದು ಪಂಡ ಮಂದಾರ ರಾಮಾಯಣ ಮುಗಿದು 1 ಗಂಟೆ ಕರಿನಾಗ ಎನ್ನ ವಾಟ್ಸಪ್ ಪಣ್ಣೊಂದುಂಡು ಅಕಾಡೆಮಿ ಡಿಸಾಲ್ವ್ ಆತನು ಪಂಡ ಯಾನಾಯ್ತ ಅದ್ಭುತ ಅವಳ 5 ಬುಕ್ ಒಂಜಿ ಅದ್ಭುತ ಪಂಡ ಅವು ಕರಿದು 7 ದಿನ ಅನಗ ಇಡೀ ಮಂದಾರನು
ಈ ಮಂದಾರ ರಾಮಾಯಣ ಓದನೆ ಹಿಡಿದವರ ಮಾತ್ರ ಅಲ್ಪದ ಜನಕ್ಲೇನು ಬದುಕದುಂಡು ಹಿಡಿದವರ ಮಂದಾರ ಕೇಶವ ಭಟ್ರಂದು ಪನ್ಪುನವು ಅವೊಂಜಿ ಎಲ್ಲಿಯ ಸಂಗತಿ ಆರು ನಮ್ಮೊಟ್ಟಿಗೆ ಬದುಕಿನಾರತ್ತು ಆರೊಂಜಿ ಇದು ನಮ್ಮ ದೈವಲೆ ನೆಂಚ ಪನ್ಪನ ತಂಜಿ ಭೂತಾನ್ ನೆಂಚ ಪನ್ಪನ ಅವೇ ಒಂಜಿ ದೈವತ್ತ ಪಡೆಯಿನ ಪಡೆತ್ತೇರಾರು ಖಂಡಿತವಾದ ಹಿಡಿದವರ ಆರೆಗೆ ದೈವತ್ತ ಪಡೆರ ಬೋಡದೆ ಮಂದಾರ ಅಂಚಿನ ಒಂಜಿ ದುರಂತ ಅವು ನಮಕ್ ತೋಚ್ಪಾದು ಕೊಡ್ತುಂಡು ಅಂಡ್ ಅಲ್ಪ ಏರೆಗೆಲ್ಲ ಒಂಜಿ ಬೇಣ ಒಂದು ಲೆಕ್ಕ ಮಂದಾರ ಕೇಶವ ಭಟ್ರ ಇನ್ನು ರಕ್ಷಣೆ ಮಲ್ತಿದ್ದೀರಿ ಸತ್ಯವತ್ತಲ ಬುಕ್ಕೊಂಜಿ ವಿಶೇಷ ಪಂಡ ಮಂದಾರ ದಾರು ಈ ವಾಲ್ಮೀಕಿ ಅಲ್ಪ ವಾಲ್ಮೀಕಿ ಪುಟ್ನ ಜಾಕೆಟ್ ನೇಪಾಳದ ಬೋರ್ಡು ಏತ್ತು ಪುಂಚಲು ಉಂಡು ಅಲ್ಪ ಆ ಪುಂಚದ ನಡುಟ್ಟು ಆರು ತಪಸ್ಸು ಮಾಡ್ತಾನೆ ಏರ್ಕುಳ್ಳ ಅಲ್ಪ ಪುಂಚ ಬರು ಖಂಡಿತವತ್ತು ಆತ ಶಕ್ತಿ ಇದೆ ಜಾಗೆ ಅವೇ ಪುಂಚದ ಊರುಡು ನಮ್ಮ ಮಂದಾರ ಕೇಶವ ಭಟ್ಲ ಪುಟದಿರುದು ಪನ್ಪುನಕ್ಕೆ ಮಲ್ಲ ಸಾಕ್ಷಿ ಬೋಡ ನಮ್ಮ ಕುಡುಪು ಪನ್ಪುನವು ಪುಂಚದವನೇ ಊರು ಅವೇ ಮಂದಾರದಾರಿಗೆಲ್ಲ 7 ಜೋಕುಲು ವಾಲ್ಮೀಕಿಗಿಲ್ಲ 7 ಜೋಕುಲು ತುಲಿ ಏತು ಶಕ್ತಿ ಏತು ಒಂದು ತಾಳೆಗರಿ ಉಂಡು ಪೇಯಾನು ಏತ್ ತಾಳೆ ಅದು ಉಂಡು ಅವು ಇದ ಬೇರೆ ವಾಲ್ಮೀಕಿ ಇತ ನಿಜವಾದ ಪಂಡ ತುಣ್ಣ ಎಂಕು ತೋಜುಂಡು ಆರೊಂಜಿ ತುಳುವೆ ಆದಿತ್ಯರು ಪಂಡ ನಮ್ಮ ನರೇಂದ್ರ ಮೋದಿ ಮುರಣಿ ಪಂಡೇರು ಅತ್ಯಂತ ಪ್ರಾಚೀನ ಭಾಷೆ ತಮಿಳಿಂದ ಪಂಡೇರು ದಾಯಕನ ಎನ್ಮನೆ ಪರಿಚಯದಾಗ ಸೇರಂದನೆ ಹೇಳಿದ್ರೆ ತುಳುನು ಉಲ್ಲೇಖ ಮಲ್ತಿಜೇರು ಅತ್ಯಂತ ಪ್ರಾಚೀನ ಭಾಷೆ ತಮಿಳಿಂದ ಪಂಡೇರು ಆ ತಮಿಳಿಂದ ಪಂಡಗ ಐಡ್ಲ ಪಿರಾಕದ ಭಾಷೆ ತುಳುಂದು ನಂಗೆ ಮಾತ್ರ ಎಲ್ಲ ಗೊತ್ತುಂಡು ಅವಾಗ ಯಾನು ಎನ್ನ ವಾದ ಅವು ಸತ್ಯ ಆವಡೊಂದು ಅಲೆಜ್ಜಿ ಅಂಡ ಈ ವಾಲ್ಮೀಕಿಗೆ ರಾಮಾನ ಪನ್ನಿಯರ ಭಂಗ ಬಂದಿತ್ತುಂಡು ಆ ಮರ ಈ ಮರ ಆ ಮರ ಈ ಮರ ಅಂದು ಪಂಡದು ಅರ ರಾಮ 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 ಅಂತ ಕಲ್ತೀನಿ ಮರ ಅಂದು ಒಂದು ಶಬ್ದ ಸಂಸ್ಕೃತ ಇಜ್ಜಿ ಅವು ತುಳುಟ್ಟು ಅದನ್ನ ದ್ರವಿಡಿಯನ್ ಭಾಷೆ ಎಡುಪುನು ಅಪ್ಪಗ ಒಂಜಿ ದ್ರವಿಡಿಯನ್ ಭಾಷೆಗೆ ಏತ್ ರೀತಿಡು ಒಂಜಿ ಈ ರಾಮಾಯಣ ಕಲ್ಪರೆ ಸಾಧ್ಯ ಆತನಂದು ಪನ್ಪುನಕ್ಕೆ ಉದಾಹರಣೆ ನಿಜವತ್ತು ಅಪ್ಪಗ ಒಂಜಿ ಮಳೆ ಕುಡಿಯನು ಒಂಜಿ ಆರ್ಷ ಧರ್ಮ ಬರ್ತದೆ ಒಂಜಿ ಬದಲಾವಣೆ ಮಾಡ್ತದೆ ಒಂಜಿ ರಾಮನ ಚರಿತ್ರೆ ಬರೆಯರ ಸಾಧ್ಯ ಆತಂಡ ಅವೇ ವಾಲ್ಮೀಕಿ ಕುಡರ ತುಳುನಾಡು ಬಿಟ್ಟುದು ಐಕೆ ನ್ಯಾಯ ಒದಗಿಸೋದು ಕೊಡ್ತಿರಂದು ಪನ್ಪುನಕ್ಕೆ ಖಂಡಿತವಾದ್ಲ ತಪ್ಪುಚ್ಚಿ ಆ ಪಂಚಿತಿನ ಒಂಜಿ ಮಲ್ಲ ಒಂಜಿ ಸಹಕಾರ ಬಣ್ಣ ಅವು ಆತು ವಿಶೇಷ ಉಂಡು ಅವು ನನಲಾತ ಇನ್ನ ಬಗ್ಗೆ ಒಂದು ಪೊಯ್ಸರ್ತಿ ಈ ಕಾರ್ಯಕ್ರಮ ಒಟ್ಟಿಗೆ ನವನೀತ್ ಕದ್ರಿ ಪಂಡೇರು ಈ ಕಾರ್ಯಕ್ರಮ ತುಳುಕುದನ ಬೆದ್ದಾಲ ಬೋರ್ಚಿ ಈ ಕಾವ್ಯಗಳು ಯಾರು ಬಜಿ ಮಂದಾರ ರಾಮಾಯಣ ಅತ್ತು ನಮಕ್ ನಿಜವಾದ ಎಣ್ಮನೆ ಪರಿಚಯದಾಗ ಸೇರ್ದಿತ್ತಂಡ ಇನಿ 6 ಜ್ಞಾನಪೀಠ ಪ್ರಶಸ್ತಿ ಕೊಡ್ತೀನಿ ಇನಿ ಜ್ಞಾನಪೀಠ ತಿಕ್ಕಿನಾಕ್ಲೇನು ತುಳೆ ಅವು ಹೆಚ್ಚಿನಾಗ್ಲೂ ತುಳುನಾಡು ಈ ನಮ್ಮ ತುಳುನಾಡು ಮಲೆನಾಡು ಪ್ರದೇಶದಾಗಲೇ ಜ್ಞಾನಪೀಠ ತಿಕ್ಕಿದ್ದೀನಿ ಇನಿ ತುಳುಕು ಎಣ್ಮನೆ ಪರಿಚಯದಾಗ ಸೇರ್ದಿತ್ತಂಡ ನಮ್ಮ ಕೆದಂಬಡಿ ಜತ್ತಪರೈಕಲು ಅರೆಗೆಲ್ಲ ಭಾಷಾ ಸಮ್ಮಾನ ತಿಕ್ಕದುಂಡು ಬೇರೆಗೆಲ್ಲ ತಿಕ್ಕದುಂಡು ಅಕ್ಲೆ ಖಂಡಿತವಾದ್ಲ ತುಳುಕು ರಡ್ಡು ಜ್ಞಾನಪೀಠಗಳು ನಷ್ಟ ಆದು ಬೋತೀನಿ ನಮ್ಗೆ ಜ್ಞಾನಪೀಠ ತಿಕ್ಕೋಡೈ ನಾವು ಕಾರಣ ತುಳು ಎಣ್ಮನೆ ಪರಿಚಯದಾಗ ಸೇರ್ದಿಜಿಂದ ಪನ್ಪುನ ಒಂಜಿ ಬೇನೆಡು ಮಾತ್ರೆ ಖಂಡಿತವಾತ್ಲ ನಮ್ಮ ಪೂರ ಇರಲ್ಲ ಎಣ್ಮನೆ ಪರಿಚಯದಾಗ ಸೇರಬೋಡದು ಕಷ್ಟಪಡೋಡು ಅವು ಐಕೆ ಕೆಲವು ವಿಷಯಗಳು ಪಂಡ ನಮ್ಮನ್ನ ಸಾದಿ ತಪ್ಪ ಒಂದುಳ್ಳೇರು ಎಣ್ಮನೆ ಪರಿಚಯದ ವಿಷಯಗಳು ಸಾದಿ ತಪ್ಪ ಒಂದುಳ್ಳೇರು ದಾದಂದು ಪಂಡ ಒಂಜಿ ರಾಜ್ಯಗೂ ಎಣ್ಮನೆ ಪರಿಚಯದಾಗ ಸೇರಿಸವು ಒವ್ವೇ ರೈಟ್ ಇಜ್ಜಿ ಅವು ರಾಜ್ಯ ಭಾಷೆ ಆವಡೈನ ಒವ್ವೇ ವಿಷಯ ಇಜ್ಜಿ ಅಲ್ಪ ರಾಜ್ಯ ಭಾಷೆ ಆವಡೊಂದು ಇಜ್ಜಿ ಎಣ್ಮನೆ ಪರಿಚಯ ಸೇರೋಡಂಡ ಸರ್ ಇದಕ್ಕೆ ಒಂಜಿ ಕಾರಣ ಸೀತಾಕಾಂತ್ ಮಹಾಪಾತ್ರ ರಿಪೋರ್ಟ್ ಒಂಜಿ ಉಂಡು ಆ ಸೀತಾಕಾಂತ್ ಮಹಾಪಾತ್ರ ರಿಪೋರ್ಟ್ದ ಪ್ರಕಾರ 2035 ಮುಟ್ಟ ಒವ್ವೇ ಭಾಷೆ ಎಣ್ಮನೆ ಪರಿಚಯದಾಗ ಸೇರ ಬಲ್ಲಿಂದು ಆರು ಬರುತ್ತೇರು ಅಕ್ಲೆ ರಿಪೋರ್ಟ್ ಉಂಡು ಆ ರಿಪೋರ್ಟು ಅವು ಅಂತಿಮ ಎಂಚಿನ ಕೆಂಡ್ಲ ಆ ಅಂತಿಮ ಐದವರ ಮಿತ್ತು ಬೇರ ಸಾಧ್ಯಜಿ ಅಂಡ ಒಂಜಿ ನಮಕ್ ಆಶಾ ಕಿರಣದ ಪಂಡ ಐತ ಇಡೆಟ್ಟು ವಾಜಪೇಯಿ ಸರ್ಕಾರ 4 ಭಾಷೆ ಡೋಂಗ್ರಿ ಮೈಥಿಲಿ ಅಂಚಿನ 4 ಭಾಷೆಗೆ ಎಣ್ಮನೆ ಪರಿಚಯದಾಗ ಸೇರಿಸದೇರು ನಮ್ಮ ಪೂರ ಒಂಜಿ ರಾಜಕೀಯ ಒತ್ತಡ ಪಾಡೋಡತ್ತಂದೆ ನಮ್ಮ ಬೇತೆ ರೀತಿಯ ಸರ್ಕಾರ ಹಿಡಿದೊಂದು ಆಪುನತ್ತು ಈ ರಾಜಕೀಯ ಒತ್ತಡ ದಾಯಗೊಂಡ ಆ ಭಾಷೆಗಿತ್ತಿನ ಪೂರ ಅರ್ಹತೆ ಐದು ಜಾಸ್ತಿ ಅರ್ಹತೆಗಳು ತುಳು ಭಾಷೆಗುಂಡು ದಾಯಗೊಂಡ ಅವು ಒಂದು ಬುಡಕಟ್ಟು ಜನಾಂಗದ ಭಾಷೆ ಒಂದು ಬುಡಕಟ್ಟು ಜನಾಂಗದ ಭಾಷೆ ಅಲ್ಲ ಅಂದು ಅಪ್ಪಗ ಈ ಪೂರ ಅರ್ಹತೆಲ್ಲ ಈ ಭಾಷೆಗುಂಡು ಐದವರ ನಂಕಿತ್ತ ಖಂಡಿತ ಸಾಧ್ಯ ಉಂಡು ದಾಯಗೊಂಡ ಒಂದೊಂಜಿ ತುಳುನಾಡು ಒಂಜಿ ರಾಜ್ಯ ಆತುಂಡ ಇನಿ BJP ಸರ್ಕಾರ ಆಳ್ವಿಕೆ ಬರೋಡಿತ್ತೇನೆ ಕಣ್ಣ ಪೂರ ಶಾಸಕರೆಲ್ಲ BJP ಉಳ್ಳೇರು ಖಂಡಿತವಾದ ಅಪ್ಪ BJP ಸರ್ಕಾರ BJP ಸರ್ಕಾರ ಸಾಧ್ಯ ಮಾಡ್ತಂಡ ಒಂಜಿ ದಾದ ಒಂದು ಬಂಡ ನಳಿನ್ ಕುಮಾರ್ ಕಟೀಲ್ ಆರ್ಲ ಸಂಸದರ ತುಳ್ಳಿಯರು ಆರ್ಯರ್ಲ ಒಂದು ಸಾಧ್ಯ ಆರ್ಯರ್ದು ಖಂಡಿತವಾದ ಸಾಧ್ಯ ಆಪು ನಾವು ನಮ್ಮ ಪೂರ ಒತ್ತಡ ಕೊರೋಡಾಪುಂಡು ಪಂಡ ಅಕ್ಲೆಗೆ ಇಂದಿನ ಬಗ್ಗೆ ಮಾಹಿತಿ ದಾಲಿಂದಿಜ್ಜಿ ನೆಕ್ ಒಂಜಿ ಸಮಿತಿ ಒಂಜಿ 4-5 ಜನ ಒಂಜಿ ಸಮಿತಿ ಮಲ್ತಿದ್ದು ನೆಕ್ ಪಣವುದ ಕೊರತೆ ಉಳ್ಳೋಯ್ನೆ ಸರ್ ಖಂಡಿತವಾದ ಬೇದ ದಾಲಜ್ಜಿ ನೆನ್ನು ಕೊಣಯರ ಪೋಪುನ ಅಕ್ಲೆಗೆ ದಾಲ ಪಣವುದ ಸಹಕಾರ ಇಜ್ಜಿ ಏರಾಂಡ ವರಿಯೇ ಉಂತುಂಡ ಪಂಡ ಎಂಕ್ಲವರ ಪೇಪರ್ಡ್ ಬರ್ರೆ ಬಡದು ಮುಂದಕ್ಕೆ ಮನವಿ ಕೊರಪ
ಬುಕ್ಕದಾದ ಮಲ್ಪಡೋದು ಎಂಕ್ಲೆಲ್ಲ ಗೊತ್ತುಜಿ ಐದವರ ಇಂದಿನ ದುಂಬಕೊಂಡ ಪುನಂಚಿತನ ಒಂಜಿ ಸಮಿತಿನ ಮಲ್ಪದ ಸರ್ ಅವು ತುಳುಕು ನ್ಯಾಯ ಒದಗಿಸ್ಯಾರ ಖಂಡಿತ ಸಾಧ್ಯ ಉಂಡು ಅವು ಒಂಜಿ ಅವು ಶಾಸಕಿಯರೆಲ್ಲ ಸಂಸದರೆಲ್ಲ ಸೇರಿದು ಒಂಜಿ ಅವು ಇತ್ತೆ ಸರ್ ಇತ್ತೆ ಈ ಅಧಿಕಾರ ಅಕಾಡೆಮಿಗೆ ಉಂಡು ಸರ್ ಇತ್ತೆ ಇತ್ತೆ ಅಕಾಡೆಮಿಗೆ ಅಧಿಕಾರ ಉಂಡು ಐನ ಶಾಸಕರು ಸಂಸದರ ನಕ್ಲು ಸೇರಿದು ಅಂಚೆ ಒಂಜಿ ಸಮಿತಿ ಮಲ್ತಿಂಡ ದುಂಬುಗುಂದು ಎನ್ಮನೆ ಪರಿಚಯ ಸೇರಿಯಾರ ಮಸ್ತ್ ಸುಲಭ ಸಾಧ್ಯ ಆಪುಂಡು ಐಟು ಡೆಲ್ಲಿ ಇರ್ಬೋದು ಕುಲ್ಲುದು ಕೆಲಸ ಮಲ್ಪವನ ಮಸ್ತ್ ಒಂದು 2-3 ವಕೀಲ ಇರ್ಬೋದು ಅವು ಅಕ್ಲೆಗು ಮಾಹಿತಿ ಕೊರೋಡವು ಐನ ನಿರಂತರ ಒಂದು ಫಾಲೋಅಪ್ ಮನ್ಪುನಜಿನ ವ್ಯವಸ್ಥೆ ಆವಡು ಐದವರ ಈ ಮಂದಾರ ರಾಮಾಯಣ ತುಳುಕು ಪತ್ತಿನ ದಾದ ಅಂಟು ರೋಗ ಉಂಡ ಮುಳು ಕೊರೋನಾದ ಪನ್ಪಾತ ರಾಮ ಅಂದು ಪನ್ನಾಗ ನಮಕ್ ನಮ್ಮ ದಾದ ಶ್ವಾಸ ದೆಪ್ಪುವ ನಮ್ಮ ಪುದೆರ್ದು ಓಲ ಬರ್ರೇಜಿ ನಮ್ಮ ದಾಯ ಇತ ಮಾಸ್ಕ್ ಪಾಡು ಬಂಡ ರಾಮ ಅಂದು ಪನ್ನಾಗ ಅವು ಅಗತ್ಯಜ್ಜಿ ರಾಮ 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 ಅಂದು ಪನ್ನಾಗ ಪಿದೈತ್ತಿನ ಉಳೈತ್ತಿನ ಈ ತ್ಯಾಜ್ಯ ಅಂಚುಂಡು ಅವರ ಪಿದೈ ಪೋಪುಂಡು ಪಿದೈಡ್ದು ಅವಲ ನಮಕ್ ಬೊರ್ಚದನ ಬರ್ಪುಜಿ ಅವು ರಾಮ ಮಂತ್ರದ ಅತ್ಯಂತ ಶ್ರೇಷ್ಠವಾಯಿನ ಒಂಜಿ ವಿಶೇಷ ಒಂದು ಶಕ್ತಿ ಅಂಚಿತ್ನ ರಾಮ ಮಂತ್ರನ ನೀನು ಮುಲ್ಪ ಪಠಿಸೊಂದು ಪುನಗ ಇಡೀ ತುಳುನಾಡು ಖಂಡಿತವಾತ್ಲ ಕೊರೋನಾದ ಪನ್ಪುನ ಒಂಜಿ ವಿಶೇಷ ರೋಗ ಅವು ಇಜ್ಜಂದೆ ಆಪುಂಡು ತುಳುನಾಡದ ಮಾರಿದೇರುನ ತಿಂಗೊಳೆ ಆಟಿದ ಅಂತಿಮ ದಿನಟ್ಟುಳ್ಳ ಈ ಆಟಿ ತಿಂಗೊಳ್ಟು ನನ್ನ ಆಟಿ ಕಳಂಜೆ ಬತ್ತದು ನಮಕ್ ಬತ್ತನ ಪೂರ ರೋಗ ರುಜಿನಗಳನ್ನು ಪಡ್ಡೆ ಈ ಕಡಲಿಗೆ ಅವು ಆ ದಕ್ಕು ಎಂದು ಪನ್ಪುನ ಒಂಜಿ ಮಲ್ಲ ಒಂಜಿ ನಂಬಿಕೆ ಎತ್ತಂಡು ಇನ್ನು ಕೇರಳದ ಪ್ರತಿ ಇಲ್ಲಲ್ಲ ರಾಮಾಯಣ ಪಾರಾಯಣ ಒಂದುಂಡು ಮಲಯಾಳಡು ಅವೇ ಒಂದು ಯೋಜನೆ ತುಳುನಾಡ್ಲ ದುಂಬು ರಾಮಾಯಣ ಪಾರಾಯಣಗಳು ಅವೊಂದಿತ್ತಂಡು ಐದವರ ಮಂದಾರ ಕೇಶವ ಭಟ್ರು ಬೆರೆತಿನಂಚಿನ ಈ ಮಂದಾರ ರಾಮಾಯಣ ಅವು ಇಡೀ ಜಗತ್ತಿಗೂ ಒಂಜಿ ಮಾದರಿ ಅವು ಅತ್ಯಂತ ಜನಪದವಾಯಿನಂಚಿನ ಒಂಜಿ ರಾಮಾಯಣ ಒಂಜಿ ಜನಪದ ರೀತಿದ ಒಂಜಿ ರಾಮಾಯಣ ಜನಕ್ಲಿನ ಮನಸ್ಸಿದ ತುಡಿತ ಮಿಡಿತ ಪೂರ ಆ ರಾಮಾಯಣ ಉಂಡು ಐದವರ ಅಂದೇನು ಇದು ಮಲ್ಪಾರ ಕೊರನಂಚಿನ ಮಾತಾಡಿಲ್ಲ ಒಂಜೇ ಪಾತೆರಡು ಪನ್ನ ಏನು ಧನ್ಯವಾದ ಕೊಡ್ತೀರಿ ಗುರುಕರ್ರಿ ಅವ್ರನ್ನ ಮಾತಾಡಿಲ್ಲ ಒಂಜೇ ಪಾತೆರಡು ಏನು ಸೊಲ್ಮೆ ಸಂದ ಒಂದು ಎನ್ನ ಪಾತೆರಡು ಅಂತವೆ ಬುಕ್ಕ ಈ ಕಾರ್ಯಕ್ರಮವನ್ನು ಲೈವ್ ಮಲ್ತೊಂದು ಪುನಃ ನಮ್ಮ ಅಜಯ್ ಬುಕ್ಕ ನಿತಿನ್ ಮುಕ್ಲು ಏತ್ ಎಡ್ಡೆ ಕ್ವಾಲಿಟಿದ ಒಂಜಿ ಚಿತ್ರಣ ಇಡೀ ವರ್ಲ್ಡ್ಗೆ ಹೊರೊಂದುಳ್ಳಿರು ಪಂಡ ಅವು ಆತು ಕ್ವಾಲಿಟಿ ಆತು ಸೊರಟ್ಟು ಆತು ಎಡ್ಡೆ ರೀತಿದ ಒಂಜಿ ಲೈವ್ ಇಡೀ ಬೇತೆ ಚಾನೆಲ್ ಡೆಡ್ ಕೊರೊಂದುಳ್ಳಿರು ಐಟ್ ಕಹಳ ಟಿವಿ ಕಾಲ ಟಿವಿ ಬುಕ್ಕ ರೇಡಿಯೋ ಸಾರಂಗ್ NTV ಬಿದಿರೆ ಟಿವಿ ಆರಾಧನಾ ಫೇಸ್ಬುಕ್ ಲೈವ್ ಬುಕ್ಕ ಆರ್ ಚಾನೆಲ್ ಬುಕ್ಕ ವಾರ್ತೆ ತುಳು ವರ್ಲ್ಡ್ ಇಂಚಿತ್ರ ಮಾತ ಚಾನೆಲ್ ಲೆಡ್ ಅವತ್ತಂದ ಇನ್ನಿಡ್ದು ಬುಕ್ಕ ಉಡುಪಿ ಚಾನೆಲ್ ಲೈವ್ ಇಡ್ ಬರೋದುಂಡು ಅವತ್ತಂದ ಈ ಒಂಜಿ ಕಾರ್ಯಕ್ರಮನು ಮುದ್ರಿಸದು ಐನ ರೆಕಾರ್ಡ್ ಮಲ್ತದು ಅವಿನ ವಿಶೇಷವಾಯಿನ ಕಾರ್ಯಕ್ರಮ ಮಲ್ಪಾರೆ ನಮ್ಮ ಟಿವಿದ ಅಕ್ಲುಲ್ಲೇರು ಅಕ್ಲೇನು ನವೀನ್ ಅಣ್ಣೆ ಅಕ್ಲೇನು ಪೂರೇರಿಲ್ಲ ಮಾತಿರಲ್ಲ ಪ್ರತ್ಯಕ್ಷ ಪರೋಕ್ಷ ಬರೀಸನ ರೇಡಿಯೋ ಸಾರಂಗ ಪಂಡೆ ಮಾತಿರೇಗಿಲ್ಲ ಒಂಜೇ ಪಾತೆರೋಡು ಎನ್ನ ಸೊಲೈತು ಸೊಲ್ಮೆ ಸಂದ ಒಂದು ಎನ್ನ ಈ 2 ಪಾತೆರ ಅಂತವೆ ಜೈ ಭಾರತ್ ಜೈ ತುಳುನಾಡು ಜೈ ಕರ್ನಾಟಕ ರಕಾರುಚ್ಚಾರ ಮಾತ್ರೇಣ ಮುಖಾನಿರ್ಯಾತಿ ಪಾತಕಂ ಪುನಃಪ್ರವೇಶ ಭೀತ್ಯಾಚ ಮಕಾರಸ್ತು ಕವಾಟಮಂ ನಮ್ಮ ಸರ್ರೋಗು ಕಬ್ಬಿನಂಚಿತ್ತನ ಕಾಮ ಕ್ರೋಧ ಲೋಭ ಮೋಹ ಮದ ಮಾತ್ಸರ್ಯಾದಿ ಷಡ್ವೈರುಲು ಶರೀರೋಗು ಬಾಧಿಪುವ ಪನ್ನಗ ರಾ ಪಂಡಂಡ ಯಾವು ಅಪಗ ಸರ್ರೋರ್ದು ಪಿದೈ ಬೋಪುಂಡು ಕೂಡ ಐಕುಲು ಸರ್ರೋನ ಬಾಧಿಪುಬಾನ ಪನ್ನಗ ಮಾ ಪಂಡಂಡ ಯಾವು ಅಡೆಗೆ ಬೀಗ ಮದ್ರ ಬೋರುಂಡು ಅಂಚಿತ್ತಿನ ರಾಮ ಮಂತ್ರೋಚ್ಚಾರದ ಶ್ರೇಷ್ಠತೆ ಜಗತ್ತಡು ಪರಡಡು ಪಣಪನ ಅಂಗದೊಟ್ಟಿಗೆ ಇನಿತ ಮೂಜನೆ ಅದಕ್ಕೆ ಪಜ್ಜದೀಪನಂಚಿತ್ತನ ಪೊರ್ತುಡು ಬತ್ತಿನಂಚಿತ್ತನ ಬಿನ್ನೆರೆಗೆ ಇತ್ತಿನಂಚಿತ್ತನ ಇಷ್ಟೆರೆಗೆ ಸೊಲ್ಮೆ ಸಂದೈತ ಮಣ್ತಂದು ಈ ಕಾರ್ಯಕ್ರಮಗೂ ಮುಗಿತಲದ ಚುಕ್ಕಿದಿ ಒಂದುಳ್ಳ ಮಾತೆರೆಗಳ ಸೊಲ್ಮೆಲು ನನ್ನ ದುಂಬುಗೂ ಮೂಜನೆ ದಿನತ ಏಳದೆ ಮಂದಾರ ರಾಮಾಯಣದ ಸುಗಿಪುದು ನೆಪು ಆರಂಭ ಹಾಪುಂಡು.
ಗುರಿಕಾರೆಗೆ ಮಲೆ ಮಗಳೇ ಮೋಕೆದ ಬಾಲೆ ಪುಂಡು ಗುರಿಕಾರೆ ಮಲೆ ಮಗಳೇ ಮೋಕೆದ ಬಾಲೆ ಉಂಡೆ ಚಕ್ಕುಲಿ ದರ್ತಿದಾನೆ ಮೋಣೆಗೆ ಉಂಡೆ ಚಕ್ಕುಲಿ ದರ್ತಿದಾನೆ ಮೋಣೆ ತುಂಡುದಾಡೆ ಕುಡಾರಿ ಕೈದು ಪತ್ತಿನ ಸ್ವಾಮಿ ತುಂಡುದಾಡೆ ಕುಡಾರಿ ಕೈದು ಪತ್ತಿನ ಸ್ವಾಮಿ ಮಂಡೆ ತಗ್ಗಾವೆ ಕಾಪುಲ ತಲೆಪು ಕಳೆದು ಮಂಡೆ ತಗ್ಗಾವೆ ಕಾಪುಲ ತಲೆಪು ಕಳೆದು ಮಲೆ ಮಗಳೇ ಮೂಕೆದ ಬಾಲಿ ಉಂಡೆ ಚಕ್ಕುಲಿ ದರ್ತಿದಾನೆದ ಮೋಣೆಗೆ ದೇವ ಗಣಪತಿ ಆ ನಡತೀನಿ ಮಾಮಲ್ಲ ಇಸ್ಮಯ ಗುರಾಮ ನಡತೀನಿ ಮಾಮಲ್ಲ ಇಸ್ಮಯಗೋ ರಾಮ ಲಕ್ಷ್ಮಣರೊಡನೆ ಮನಸುಡೀರ್ಬೆರಲ ಕುಸ್ಕುದೋ ಮೋಣೆ ನೊರಿಯ ನೊರಿತು ಒಂದು ಮನಸುಡಿರುವೆರಲ ಕುಸ್ಕುದು ಮೋಣೆ ಒರಿಯ ನೊರಿತು ಒಂದು ಸೋಪಾಯರುಂದಿ ಮೋಸೊಡು ರಕ್ಕಸರೆ ನವನು ಬೇಗ ಪೋಯಿಲ್ದು പിറകുർച്ചിലിതെതുറു ബത്തുതു തുനക പൊർത്തു കൽത്തത് ബാണോടൗളൊഞ്ചേ മൂളൊഞ്ചി ബൊള്ളി മേൽക്കൊന്തോ ಬಾಣೊಡವುಳೊಂದಿ ಮೂಳೊಂದಿ ಬೊಳ್ಳಿ ಮೆಣ್ಕೊಂದುಡಲ ಬೊಳ್ಪು ಜಗಳಿಡಿಜ್ಜಲ್ದಿನೆನು ತೂನಗನೇ ಉಡಲ ಬೊಳ್ಪು ಜಗಳಿಡಿಜ್ಜಲ್ದಿನೆನು ತೂನಗನೇ ಆ ಬೊಳ್ಪುದ ಗುಡ್ಚಿಲೆ ಒಂದು 22 ಅದಕ್ಕಿಲೆಡು 16ನೇ ಅದೆ 11ನೇ ಅದೆಟ್ಟು ದಗೆ ತೋಜಾದ ಪಗೆ ಸಾಧ್ಯಲು ಅವು ಶೂರ್ಪನಖಿ ಈ 11 ಬೊಕ್ಕ 16 ಅದೆತ್ತ ನಡುಟ್ಟು ನನ ಒಂಜಿ ಎಗ್ಗೆಗೆ ಅವಕಾಶನ ಮಂದಾರ ಕೇಶವ ಭಟ್ರು ನಂಗೆ ಕೊಡ್ತೀರು ಆಸಕ್ತಿ ಪುನಕುಲು ಅರ್ನ ಮಂದಾರ ರಾಮಾಯಣಡು ಪ್ರೇರಣೆ ಪಡೆದು ಅವೇ ಒರುಟು ಬರೆಪಿನ ಕೆಲೆಗೆ ಆರೊಂಜಿ ಸಾದಿ ತೋಜಾದು ಕೊಡ್ತೇರು ಒಂಜಿ ಗ್ಯಾಪ್ ಅವೆಂದೀತೇರಾರು ಅವು ಮುಡು ಜಾರಿ ಪಕ್ಕಿ ಪಂಡದ ಆದೇಕ ಪುದರ್ದಿ ಓಲಿ ಮುಡು ಪಂಡ ಭುಜ ಪುಗೇಲಿ ಪಕ್ಕಿ ಪಂಡ ಪಕ್ಕಿದ ಮುಡುವು ಅವು ರೆಂಕೆ ಕಡಿದಿನ ಪಕ್ಕಿ ಜಟಾಯು ಮೋಕ್ಷ ನಂಗೆ ಪಂಚವಟಿ ಪ್ರಸಂಗಡು ನಂಗೆ ಗೊತ್ತುಂಡು ಸೀತಾಪಹಾರ ರಾವಣೆ ಸೀತೆನ ಕಂಡುಕೊಂಡು ನಗ ಜಟಾಯು ಪಂಪಿನಂಚಿನ ಪಕ್ಕಿ ತಲೆತೆ ರಾವಣಗಿಲ ಪಕ್ಕಿಗಿಲ ಲಡಾಯಾಂಡು ಏತ್ ಕಾದಂಡಲ ಗೆಲ್ಮೆನ ಏರೆಗ್ಲ ತಿಕ್ಕಂದೆ ಉಪ್ಪುನಗ ಬಿರ್ಸಾದಿಗೆಡೆ ರಾವಣೆ ಕೇಂಡೆ ಗುಟ್ಟು ಪನ್ಲ ನಿನ್ನ ಎನ್ನ ಗುಟ್ಟು ಯಾನ್ ಪನ್ಪೆ ಎನ್ನ ಬಲ ಉಪ್ಪುನು ಎನ್ನ ರೆಂಕೆಡು ಪನ್ಪಿನ ಸತ್ಯನು ಆ ಪಕ್ಕಿ ಪನ್ನಾಗ ಕೈಟಿತ್ತಿನ ಕರ್ತಲೆಡು ಕರ್ತದ ಪಾಡಿಯೇ ಆ ಪಕ್ಕಿ ಜಟಾಯುಧ ರೆಂಕೇನು ರಾಮೆ ಒಂದು ವಾಲ್ಮೀಕಿ ರಾಮಾಯಣದ ಅತ್ತಂಡ ನಮ್ಮ ಯಕ್ಷಗಾನದ ತೊರವೆ ರಾಮಾಯಣದ ಕತೆಟ್ ನಂಗೆ ತೋಜಿದು ಬರ್ಪಿನ ಕತೆ ಈ ಕತೆನ ಆರು ಇಡಿಕ್ಕ ನಂಗೆ ಕೊಡ್ತಿಜೇರು
ಆ ಜಟಾಯು ಪನ್ಪಿನಾಯೇ ಏರು ಪನ್ಪಿನ ನನನಂಕ್ ತೋಜೋಡಾತೆ ಆಂಡ ಐತ ಇಡೆಟ್ಟು ದಾದ ಕತೆ நடத்துதுன்னு ಪಂಡದ್ರು ನಮ್ಮ ಓದು ನಕುಲವೇನು ತೆರಿಯೋ ನೋಡು ಪಂಡದು ನಂಕ್ ಅವೇನು ದೀತೆರಾರ ಅಂಚೇನೆ ಆ ನಡುಟ್ರು ನಡತದುಪ್ಪುನ ಕತೆ ಓವು ಒಂದು ಕೇಂಡ ರಾವಣೆ ಆಯೇ ಏಸ ಪಗತ್ತದು ಬೈದಿನಾಯೇ ಬೇರು ಪಂಡಿತನ ಏಸಡು ಬತ್ತದು ಒಂಜಿ ಜಿಂಕೆದ ಕಿನ್ನಿನ ಉರೆತ್ತ ಕಿನ್ನಿನ ಬಲ್ಲಡು ಕಟಪಾಡ್ದು ಒಯ್ತೊಂದು ಬತ್ತದು ಸೀತೆನ ಎದುರುಡು ತೋಜಾದು ಸೀತೆನ ಮಂಗಟಾದು ಸೀತೆ ಆ ಎಂಕ್ ಉರೆತ್ತ ಕಿನ್ನಿ ಬೋಡು ಪಂಡದು ಕೇನು ಲೆಕ್ಕ ಮಲ್ತದು ಬಲ್ಲನ ಅಲ್ನ ಕೈಟು ಕೊರ್ನಾಗ ಆ ಉರೆತ್ತ ಕಿನ್ನಿ ಅಲ್ನ ಮೆದಲೆನು ಒಯ್ಪುಂಡು ಬೊಕ್ಕ ಬಲ್ಲು ತಪ್ಪಾದ ಬಲ್ಪುಂಡವು ಅವೇನು ಪತ್ತರೆ ರಾಮಲಕ್ಷ್ಮಣರು ಪೋಪೇರು ಇರುವೆರ್ಲ ಒಟ್ಟಿಗೆ ಬುಡ್ನಂಚಿನ ಪಗರಿ ಅವರಡ್ಡು ತಾಂಟೊಂದು ಒಂಜಿ ಪಿಲಿಕ್ ಬೊಕ್ಕೊಂಜಿ ಉರೆಕ್ ತಾಗೊಂಡು ಆ ಉರೆ ಪೋಡಿದಿನಿ ಲಾಗಿದಿನಂಚಿನ ಪಿಲಿಕ್ ಆ ಪಿಲಿ ಮೈಸಂದಾಯನ ರೂಪದ ಒಂಜಿ ರಕ್ಕಸೆ ಆದ ತೋಜಿಯೇ ಆಯನೇ ಮಾರೀಚೆ ಆ ಉರೆತ ಕಿನ್ನಿಯೇ ಶೂರ್ಪನಕಿ ಅಕುಲು ಸೈನಗ ಬೊಬ್ಬೆ ಬಾಡಿಯೇರು ಆ ಬೊಬ್ಬೆ ರಾಮಲಕ್ಷ್ಮಣರ್ನ ಸ್ವರತ್ತ ಲೆಕ್ಕ ಸೀತೆಗೆ ಕೇನಂಡು ಅವಲೇ ಇತ್ತಿನ ಬೇರು ಪಂಡಿತೆ ಸೀತೆನು ಆ ಇಮಾನಡು ಕುಲ್ಲಾದು ರಟ್ಟಾಯೇ ಅಲ್ತಿರ್ದು ಕೊನದು ಆಯೇ ಅಶೋಕವನಟ್ಟು ದಿಯೇ ಪನ್ಪಿನ ಕತೆ ಒಂಜಿ ಸಾಲಿಡಾರು ಕೊರ್ದಿತ್ತಿನಲ್ಲ ಐತ ನಡುಟ್ಟು ಅಂಚ ಪೋನಗ ಪಕ್ಕಿ ಪತ್ತುನ ಒಂಜಿ ವೃತ್ತಿದಾಯೆ ಆಗಿ ಆ ಪುದರದಾಯ ಬತ್ತನಿಂದ ಬೊಕ್ಕದ ಬೊಳ್ಪುದ ಗುಡ್ಚಿಲ್ದ ಅದೆಟುಂಡು ಆಯೆ ಅವೇನು ತಲೆತ್ತದು ಆಯಡ ಕಾದನಗ ಆಯನ ಮುಡು ಜಾರುಂಡು ಮುಡು ಜಾರ್ದು ಬೂರ್ದೆ ಆ ಪಕ್ಕಿಯತ್ತು ಒಂಜಿ ನರಮಾನ್ಯನ ಒರುಟುಪುನ ಅಂಚಿನ ಪಕ್ಕಿ ಜಟಾಯು ಏರು ಎಂಚ ಪನ್ಪಿನೇನು ಈ ಬೊಳ್ಪುದ ಗುರ್ಚಿಲ್ಡು ನಮ್ಮ ತೂಕ ರಾಮಲಕ್ಷ್ಮಣರಿಗೆ ಸೊರಕೇಂಡು ದಾದನ ಗಂಡಾಂತರ ಆತನಿಂದ ಎನ್ನೊಂದು ಅಕಲು ಗುರ್ಚಿಲ್ದಡೆ ಬನ್ನಗ ಗುರ್ಚಿಲಿಡು ಬೊಲ್ಪು ತೋಜುಜಿ ಅಂಚಾದು ಅಕಲಿಗೆ ಸಂಕಲ್ಪ ಆಪುಂಡು ಸೀತೆ ಉಪ್ಪಾಯಳು ಧನುಮಾನೊಡೆ ರಾಮೇ ಓ ಸೀತೆ ಸೀತೆನ್ ಪಿಲೆಪ್ಪುಗೂ ಓಕೆ ನಂದಿನೆನು ತೂದು ಬಾರಿ ಕಂಗಲಾದು ಬತದು ಜಗಲಿದ ಬಾಕಿಲಿದ ತಟ್ಟಿದೆ ತುದಿತ್ತಿನೆನು ತೂದು ಉಳಾಯಿ ಪೋದು ಅವಳು ಜಾನಕಿದಾಂತಿನೆನು ತೆರಿದು ಪಿರ ಬತ್ತದು ಓ ಲಕ್ಷ್ಮಣ ಜಗಲಿಡು ಕುಳ್ದು ಸೀತೆ ತೋಜಳು ಪಂಡಿತೆಲ ಮೂಳಿಜ್ಜೆ ನಂಕೊಂಜಿ ಮೋಸನೆ ಮಲ್ತೆ ಆಯಲೋರಿ ರಕ್ಕಸೆನೆ ಆದುಪ್ಪೊಡು ಇತ್ತೆದಾನುನೆ ಪನಾಯನ ಮೆಗ್ಯ ಸಂಕಲಪುಡೆ ಬೈದಿನಂಚಿನ ರಾಮಲಕ್ಷ್ಮಣೇರು ಇಲ್ಲ ಬಾಕಿಲಿಗೆ ಬನ್ನಗ ಪೊರ್ತುಕಂತೊಂದುಂಡು ಪೊರ್ತುಕಂತನಾಗ ಇಲ್ಲದ ಉಲ ಈ ತುಡರ ಅರ್ಲೋಡು ಆ ಬೊಲ್ಪು ಇಜ್ಜಂದಿನನೇ ತೂದು ಸಂಕಲಪದ ಪುರಿ ಕುಂತರೆ ಸುರುವಾತನ ರಾಮಗೆ ದಾದನಾ ಬೊರ್ಚಾಂದಿನ ನಡತದುಂಡು ಆ ಸಂದೇಹಡೆ ಆಯ ಉಲೈ ಪೋಪೆ ನಾಡುವೆ ಸೀತೆ ಇಜ್ಜಿ ಎಬುದೆಪುಡು ಲಕ್ಷ್ಮಣಡ ಪನ್ಪೆ ಆ ಬೇರು ಪಂಡಿತೆ ಏರಿಂದ ಇತ್ತೆಂಗ್ ಗೊತ್ತಾಂಡು ಆಯೆ ದಾದನಾ ಮಲ್ದೆ ಮಾರಿ ಈಚೆ ಪನ್ಪಿನಂಚಿನ ರಕ್ಕಸನ ಆ ವರುಣ ನಮ ತೂಯ ಅಂಚನೆ ಸೂರ್ಪನಕಿ ಆಂಕಾರಡು ಬೈದಿನಂಚಿನ ಪೊಣ್ಣು ತಮೆರಿಮೀರ್ನ ಪೊಣ್ಣು ಅಲ್ಲ ಮೂಂಕು ಕೆಬಿತ್ತಿನ ನಮ್ಮ ಕರ್ತದ ಬಾಡ್ದ ಅಂಚಿತ್ತಿನ ಪೊಣ್ಣನ ಪಗರಿ ಪಾರಾದು ಆಯೆ ಉರೆತ ಕಿನ್ನಿದ ಏಸಡು ಬೈದಿನ ಅಲೆನು ಕೆಡಗಾದ ಒಂದು ದಾದನ ಗೊಬ್ಬುಂಡು ನೆಟ್ಟು ಇಂಚ ಬೇಜಾರಡು ಮೆಗ್ಗೆ ಲಕ್ಷ್ಮಣಡ ಪನ್ಪೆ పేరు గుర్తుండా
ನೈ ಗೊತ್ತಿಲೆಕ್ಕನೇ ಪೇರು ಗೊತ್ತೋಡನೆ ಗೊತ್ತಿಲೆಕ್ಕನೇ ನಮ್ಮ ಸೀತೆನೊಟ್ಟುಗೆ ನಮ ಕಳೆವೊಂಡಿ ಲೆಕ್ಕಾಡುಗ ಸೀತೆ ಇಜ್ಜಲ್ದೆ ನಮ ಇರುವೆ ರೂರುನು ಪೊಗ್ಗು ನೆಂಚ ಅವಳು ತೋಜಾವು ನೆಂಚ ಮೋಣೆನು ಮೋಳೆ ಮೆಗ್ಗೆಲ್ಲು ನಮ್ಮ ಅಪ್ಪೆಲ್ಲು ಮೋಳೆ ಮೆಗ್ಗೆಲ್ಲು ನಮ್ಮ ಅಪ್ಪೆಲ್ಲು ಮೆಗ್ಗೆಲ್ಲು ಕೇಂಡೆಡ ದಾನೆಂದು ಪಳ್ಪಿಣಿ ಪಣಗೆ ಈ ಸುದ್ದಿ ಗೋತಾಂಡ ಮಿತಿಲೆದ ಕುಳೆಂಚಿನೆಲ್ ಪೆರು ದಾಣ ಮಂದಾರ ರಾಮಾಯಣಡು ಗಾದೆದ ಪೊರ್ಲು ತಿಲ್ಲುನು ತುಯರ ಸಾಧ್ಯವುಂಡು ಪನ್ಪಿನ ಪಾತೆರ ಸುಳ್ಳತ್ತು ಪೇರು ಗುತ್ತುಂಡ ನೆಯ್ ಗುತ್ತಿ ಲೆಕ್ಕ ಈ ಗಾದೆಡು ದೆಂಗಿನ ಕತೆದಾದ ಅಂದು ಪಂಡ ಪೇರಿಡ್ದು ಅವು ಪೇರು ಪೆರ್ಪಾದು ಆ ಕೊಜಪುನು ತುಲಿಪುನಗ ಬುಲ್ನೆಯಿ ಬರ್ಪುಂಡು ಆ ಬುಲ್ನೆ ಇಟ್ಟು ನೆಯ್ಯಿ ಆಪುಂಡು ಅಂಚ ಅದು ಪೇರು ಗುತ್ತುದು ಪೋಂಡ ನೆಯ್ ಗುತ್ತುದು ಪೋಯಿಲೆಕ್ಕನೆ ಪನ್ಪಿನಂಚಿನ ಒಂಜಿ ವಿಚಾರನು ತುಳುವೆರ್ನ ಆ ಗಾದೆಡು ನಮ್ಮ ದೆಂಗಿದಿನೆನ್ನು ತೂಪ ರಾಮನ ಬಾಯಿಡ್ಲ ಅಂಚಿನನೇ ಪಾತೆರ ಬರ್ಪುಂಡು ಇತ್ತೆ ಸೀತೆ ಮೂಲು ತೋಜ್ಜಲು ಒಂದು ರಕ್ಕಸೆರ್ನ ಗೊಬ್ಬು ರಕ್ಕಸೆರರನ್ನು ಕೊಣಪೋದು ಪೋಡು ಅಪಗಾಂಡ ಆಲು ತತದು ಪೋಯಲು ನಮ್ಮ ಕೈ ತತದು ಪೋಯಲು ಅಲೆಗಾಯಿನ ಬಂಗ ಒಂದು ಎಂಕ್ ನಂಕಾಯಿನ ಬಂಗನೆ ಅಲೆ ಬೊಕ್ಕ ನೆಯ್ ಅವಳ ರಡ್ಲ ಒಂಜೆ ಆಲು ಪೇರಾಂಡ ಯಾನು ನೆಯ್ ಅಲೆಗೆ ದೋಷ ಬತ್ತಂಡ ಅವು ಎಂಕಲ ದೋಷನೇ ಪಂಪಿನ ಪಾತ್ರನು ಪಂಡೊಂದು ಈ ವಿಚಾರ ಅಯೋಧ್ಯದ ಕೆಲೆಗೆ ತೆರಿಂಡ ಏರೇರು ಎಂಚೆಂಚ ಎನ್ವೇರ ಅಂದು ರಾಮಗ್ ಸಂಕಲ್ಪ ಆಪುಂಡು ಸೀತೆನ ಮೆಗ್ಗೆಲ್ಲು ಅಕುಲುದಾದ ಪನ್ವೇರು ಪಂಡ ಲಕ್ಷ್ಮಣನ ಬೊಡಿದಾದ ಪನ್ವಲು ಭರತ ಶತ್ರುಘ್ನರನ ಬೊಡಿದಿನ ಅಕುಲು ದಾದ ಪನ್ವೇರು ಅಂಚನೆ ಅಪ್ಪೆಲ್ಲು ಅಪ್ಪೆ ಬೊಕ್ಕ ತಿದ್ಯಪ್ಪೆಲ್ಲು ಮೆಗ್ಗೆಲ್ಲು ಭರತ ಶತ್ರುಘ್ನನ ಅಕುಲುದಾದ ಪನ್ವೇರು ಅತ್ತಂಡ ಸೀತೆನ ಅಪ್ಪೆ ಇಲ್ಲದ ಈ ಸಂಗತಿ ತೆರಿಂಡ ಅಪ್ಪೆ ಇಲ್ಲದ ಅಕುಲು ದಾನೆ ಪನುವೇರು ಕಾಡಿಗೆ ಲೆತೊಂದು ಪೋಯೆ ರಾಮೆ ಸೀತೆ ಕೈತತದು ಪೋಯಲು ಸೀತೆನ ಕಾತೊನ್ಯರ ರಾಮ ಗಾಯಿಜಿ ಪನ್ಪಿನ ವಿಚಾರನು ಎನ್ನಿದು ರಾಮೆ ಬೇಜಾರಡುಲ್ಲೆ ಯಾನೆಂಚ ಬದುಕುನೆಂದು ಎಂಕ್ ತೆರಿವುಜಿ ರಕ್ಕಸೆರೆ ಮೋಸಗಾಳು ತಿಕ್ಕೊಂಡಾಳು ಯಾನಾಳೆ ಕೈ ಪತ್ತದು ಆಳೆ ಕಣ್ಕಲೆಡು ನೀರೇ ತುಂಡು ತೂಕಾಂದು ತೂಯಿ ಕಂಡಾನಿಯಾನಾಯೇ ಆಳು ಈ ಕಷ್ಟುಡಿಂಚ ಜುವದೆತ್ತುನುವಲಾದಿ ಉನುವಲಾಂದು ಪನಿಯರೆ ಪೂಜೆ ಎನ್ನ ಬೌಸನೆ ಪೋಯಿಲೆ ಕಾಣು ಲಕ್ಷ್ಮಣ ಭವಿಷ್ಯ ಐತ ತುಳುತ ಶಬ್ದ ಬೌಸ ಎನ್ನ ಬೌಸನೆ ಪೋಯಿಲೆಕ್ಕಾಂಡು ಲಕ್ಷ್ಮಣ ಪನ್ಪಿನ ಎವುದೆಪ್ಪು ರಾಮಗ್ ದುಃಖ ರಾಮಗ್ ಒರಿ ಕಂಡನಿ ತನ್ನ ಬೊಡೆದಿನ ಕಣ್ಣಡು ನೀರೇ ತುಂಡು ಪಂಡದು ಎಕ್ಕಲ್ದು ತುಯಿಲೆಕ್ಕ ಆ ಕಣ್ಣದ ನೀರು ಅಲ್ನ ದುಃಖಯೇ ತುಂಡು ಪಂಡದು ಆಯನೆ ಆ ಕಣ್ಣು ಕೂಂತಿನಂಚಿನ ಒಂಜಿ ಪಾತಕ ಎಂಚ ಬರ್ಪುಂಡ ಅಂಚನೆ ಸೀತೆನೆ ಯಾನು ಕಾಡಿಗೆ ಕೊನಬತ್ತೆ ಕಾಡಿಗೆ ತೊಂದು ಬತ್ತೆ ಎನ್ನೊಟ್ಟಿಗೆ ಬತ್ತಲು ಆಲಿತ್ತೆ ಕಣನೀರುಡು ಕೈದೆಕ್ಕೊಂದುಲ್ಲಲ ಅಲೇನು ಆ ಬೇರು ಪಂಡಿತೆ ಕಂಡೊಂದು ಕೊನೆತೆನ ಅಂಚಿ ಅಪಮಾನ ಆಯಿ ಬೊಕ್ಕ ಆಲು ಜೀವಡು ಉಲ್ಲಲ ಇಜ್ಜಲ ಎಂಚ ಉಲ್ಲಲು ಪನ್ಪಿನಂಚಿನ ದುಃಖಡುಲ್ಲೆ ರಾಮೆ ಐದು ಬೊಕ್ಕ ಆ ಬೇಜಾರಡು ಪನ್ಪೆ
ಯಾನುದಾಯಿ ಬದುಕುನೇ ಯಾನುದಾಯೇ ಬದುಕುನಿಗೆ ಎಂಕ್ ದಾದಾ ಎರಡು ನನಯನಲಿಡೆ ಬುಡು ಎಲ್ಲ ಪಾಡುಗಿತ್ತೊಡುವೆಯಾನು ಎಲ್ಲ ಪಾಡುಗಿತ್ತೊಣುವೆಯಾನ್ ಓಡೆಗಾಡಲ ಪೋಪೆ ಎನ್ನ ಊರುಂದಿ ಪುಂಡಿ ಮಣ್ಣು ದರುಣಲ ಒಂಜಿ ತಕ್ಷಣ ನೀರ್ದ ಋಣಲ ಎಲ್ಕಿ ಜೇಗೆ ಒಂಜಿ ತಕ್ಕಣ ನೀರ್ದ ಋಣಲ ಎಂಕಿ ಜಂದಿನಿಂಗೆ ಏಡಿಂಚ ಮಾತಾಡು ಈ ಆಂಡಲ ಪೋವುಡೂರುಗು ಎಲ್ಲೆನೆ ಮುಳ್ತು ಯಾನದಾಯಿ ಬದುಕುನಿ ಆ ತಕ್ಕಣ ಪನ್ಪಿನ ಶಬ್ದ ಏತು ಪೊರ್ಲುದ ತುಳುತ ಆ ಮಾನ ಅವು ಇತ್ತ ಇಜ್ಜಿ ಇತ್ತೆ ಪೂರ ಲೀಟರ್ ಲೆಕ್ಕ ಆತಂಡು ದುಂಬು ಎಣ್ಣೆನು ಲಪ್ಪು ನಂಚಿನ ಒಂಜಿ ಮಾನ ಒಂಜಿ ತಕ್ಕಣ ಅಂದ್ ತುಳು ಭಾಷೆಡ್ ನೀರಿಗ್ಲ ಒಂಜಿ ತಕ್ಕಣ ನೀರು ಅಂದ್ ಒಂಜಿ ಬೊಟ್ಟ ನೀರು ಪನ್ಪಿನಕ್ಕೆ ಒಂಜಿ ತಕ್ಕಣ ನೀರು ಪನ್ಪಿನ ಶಬ್ದನ ಉಪಯೋಗ ಮಲ್ತೇರು ಮಣ್ಣದ ಬೊಕ್ಕ ನೀರಿದ ಋಣ ಅವು ಪುಟಿ ಊರುದ ಋಣ ಎಂಕ್ ಇಜ್ಜಿ ಯಾನ போது ದಾದಾಂಡಲ ಸಮಾಧಾನ ಪಂಡದು ಭರತನುರಿಪಾಲ ಅರಸು ಪಟ್ಟುಗುತರೆ ಕುರಂದೆ ತಾನು ಪುನೇಟ ಪಟ್ಟದ ಮಣಿಕು ಸೇವೆ ಸಂದಾವುನನೆ ತನ್ಕೆಡ್ಡೆ ಮಲ್ಲ ಮರ್ಯಾದೀಂದು ತಾನಾದ ಬತ್ತಿಂಚಿನ ಅರಸು ಪಟ್ಟನು ತನ್ನ ಕೊಡಿಕಾರುಡ ಪಗನೆ ದೂರ ಚೆಲ್ಲದ ಬುಡ್ತಿನ ಕೊಡಿಕಾರುಡ ಪಗನೆ ದೂರ ಚೆಲ್ಲದ ಬುಡ್ತಿನ ಭರತನೊಡ್ಡು ನೆಂಪುಡು ಯಾನ ಕೇಂಡೆಂದು ಬಲ್ಲ ಎಂಕ್ ಬೊರ್ಚಿ ಪಂಡದು ಆಯೆ ಕೊಡಿಕಾರಡು ಚಿಲ್ಲುದೆ ಈ ಚಿಲ್ಲುನು ಪನ್ಪಿನಂಚಿನ ಶಬ್ದ ದೊಂಕುನು ಬೇತೆ ದಂಟುನು ಬೇತೆ ಚಿಲ್ಲುನು ಬೇತೆ ಬರತೆ ಅಧಿಕಾರ ಬೊರ್ಚಿ ಪಂಡದು ಚಿಲ್ಲಿದೆ ಮಂದಾರ ರಾಮಾಯಣದ ಬೊಕ್ಕೊಂಜಿ ತಿರ್ಲೆಂದು ಕೇಂಡ ಅವು ತುಳು ಶಬ್ದ ಪ್ರಯೋಗ ನಾಮಪದಲ್ಲ ಪುದರ್ಲೆನು ನಮ್ಮ ಕನ್ನಡಡು ಭರತ ಅಂದು ಪನ್ಪ ಮಹಾಪ್ರಾಣ ಪ್ರಯೋಗ ನೆಟ್ಟು ಮಹಾಪ್ರಾಣ ಪ್ರಯೋಗದ ಒವ್ವೇ ಶಬ್ದಲಿಜ್ಜಿ ನಾಮಪದಕ್ಲೆಗ್ಲ ಪರ್ಯಾಯವಾಯಿನ ಶಬ್ದಲೆನೆ ಅಕ್ಷರನೆ ಯಾರು ಉಪಯೋಗ ಮಲ್ತೇರು ಭರತೆ ಭರತೆ ಅತ್ ಮಂದಾರದರ್ನ ಭರತೆ ಲಕ್ಷ್ಮಣೆ ಅತ್ ಲಕ್ಷ್ಮಣೆ ಲಕ್ಷ್ಮಣೆ ಅಂಚಿನ ಭರತಡ ಪೋದು ಸುರೂಕು ಪನೊಡಾಯಿನಿ ಸಮಾಧಾನ ಮಲ್ಪೊಡಾಯಿನಿ ಭರತನ್ ಪಂಡದು ಪನ್ಪೆ ಐಡ್ದು ಬೊಕ್ಕ ಏರೇನು ಪನೊಡು ಪೊರ್ತು ಪೊರ್ತುಗೋ ಬಡವು ಗೋಜಿ ಕೈಲಾಡಲ ಪೊರ್ತು ಪೊರ್ತುಗು ಬಡವು ಗೋಂಜಿ ಕೈಲಾಂಡಲ ಗಂಜಿ ಬಾಜೆಲು ಗೀತು ನೀರು ತಿಕ್ಕುನ ಬಾರಿ ಬಂಗಾವು ಪಣ್ಪಿನೇನು தெரிது ನೀರು ತಿಕ್ಕುನ ಬಾರಿ ಬಂಗಾವು ಪಳ್ಪಿನೇನು ತೆರಿದು ಇತ್ತೆಯ ನಡಪ್ಪಾಗ ಎಂಕಾದು ತನ್ನ ಬಾಲೆಲೆಡೊರಿಯನು
ಎತೆದಾಂತೆ ಕಡಪುಡಿನ ನಿನ್ನಪ್ಪೆ ಎನ್ನತಿದ್ದಪ್ಪೆನೆ ಪಲ ಮದ ಪೂಜ್ಯದ ಪಣಲ ಆ ಲಕ್ಷ್ಮಣ, ಈ ಸುರುಕು ಸಮಾಧಾನ ಮಲ್ಪೊಡಾಯಿನಿ ಏರೇನು ವಿಷಯ ಪನೊಡಾಯಿನಿ ಏರೆಡ ಅವು ಎನ್ನ ತಿದ್ಯಪ್ಪೆಡ ನಿನ್ನ ಅಪ್ಪೆಡ ನಿನ್ನ ಪೆದಿಯಪ್ಪೆಡ ಸುಮಿತ್ರಾದೇವಿ ಆಲು ಅಲೆಗೆ ಅಮರು ಜೋಕುಲು ಐಟು ಒರಿಯನ ಎನ್ನೊಟ್ಟಿಗೆ ಕಡಪುಡ್ನಗನೆ ಕಾಡಡು ಏತ ಬಂಗ ಉಂಡ ಪೊರ್ತುಗು ಒಂಜಿ ಕೈಲು ಗಂಜಿ ಆಂಡಲ ತಿಕ್ಕುವ ಇಜ್ಜ ಪನ್ಪಿನಂಚಿನ ಸಂಕಲಪು ಉಪ್ಪುನಗಲ ಅಲ್ಲ ಕರ್ಲದ ತುಂಡುನು ಎನ್ನೊಟ್ಟಿಗೆ ಕಡಪುರ್ದು ಕೊರ್ತಲು ಅಲೆಡ ಪನು ರಾಮೆ ಕಾಡಡೆ ಒರಿದೆ ಉಂತುದೆ ಎನ್ನ ಸಂಗತಿನ ಅಲೆಡಪನ್ ಐದು ಬೊಕ್ಕ ಎರಡ ಪನೊಡು ಏರನ್ನು ಸಮಾಧಾನ ಮಲ್ಪೊಡು ಒಂದು ಕೇಂಡ யானு கை முகியேந்து பண்டுது என்ன பெனியே சமாதானமல் பொடு பேத்தையேரேடுலா வந்து பண்டுது ஒரனே திட்கலக்குது மெக்க நராது பிக் பத்துது லட்சுமணா லட்சுமணாந்து சுயிலுத பெப்புடு ஆயமே பெகரய ಲಕ್ಷ್ಮಣನ ಮೇಯ್ ಬೆಗರಂಡಿಗೆ ಎಂಚ ವಾ ಸಿಕೆಟ್ ರಾಮನ ಉಸುಲುದ ಬೆಪ್ಪುಡು ಎನ್ನಪ್ಪೆ ಕೌಸಲ್ಯಾದೇವಿಗೆ ಪೋದು ಪಂಪಿನಂಚಿನ ವಿಚಾರ ಪಂಡೊಂದು ಕಣನೀರು ಅರಿಪಾವೊಂದು ಬೆಪ್ಪುಸುಲು ಬುಡ್ಪುನಗ ಆ ಬೆಪ್ಪು ಲಕ್ಷ್ಮಣನ ಮೇಯ್ಕ್ ತಾಗದು ಆಯಗ್ ಬೆಗರಂಡಿಗೆ ಪಂಚವಟಿ ರಾಮಾಯಣಡು ವಾಲ್ಮೀಕಿ ರಾಮಾಯಣಡು ಯಕ್ಷಗಾನದ ರಾಮಾಯಣಡು ಪೂರ ಈ ಸೀತಾ ವಿಯೋಗಡು ಪರಿತಾಪ ಬುಡ್ಪುನ ರಾಮನ ಆ ಕಥೆಕುಲುಂಡು ಆ ಪದಕುಲುಂಡು ಪಾರ್ತಿ ಸುಬ್ಬನ ಯಕ್ಷಗಾನ ಪ್ರಸಂಗಡ್ಲ ಪದಕುಲುಂಡು ಆಂಡ ಅವು ರಂಗಡ್ ಪ್ರಯೋಗಗ ಬರ್ಪುಜಿ ಆ ಭಾಗವಂತೆ ಬೋರ ಪುಣದ ಅಳ್ತೆ ಬುಡ್ದು ಬಿಡ್ಪೇರು ಆಂಡ ಭಾರಿ ಪುರ್ಲುದ ಭಾಗವು ರಾಮನ ದುಃಖ ಎಂಚ ಬೊಡೆದಿನ ಕಳೆ ಒಂದಿನ ಬೊಡೆದಿಗೆ ದಾದಾತನೆಂದು ಗೊತ್ತುಜ್ಜಿ ಜೀವಡುಲ್ಲಲ ಇಜ್ಜಲ ಒಡೆ ಪೋತಲು ಎಂಚ ಉಲ್ಲಲು ಏರುಕೊನು ಪೋತೇರು ಕೆರ್ತೆರ ಆಲೆ ಪ್ರಾಣ ಕಳೆ ಒಂದಲ ಗೊತ್ತುಜ್ಜಿ ದಾದಾತನೆಂದು ಗೊತ್ತುಜ್ಜಿ ಅಂಚಿನ ಸ್ಥಿತಿಟ್ಟು ಕತ್ತಲೆದ ಕೋಣೆಡು ಅಕಲು ಉಲ್ಲೇರು ರಾತ್ರಿಯದ ಪೊರ್ತುಡು ದಯಪಂಡ ತುಡರ್ ಅರ್ಲಾಯರ ಇಲ್ಲಡು ಏರ್ಲ ಇಜ್ಜೇರು ಮಂದಾರದಾರು ಆರು ತುಡರ್ದ ಬಗ್ಗೆ ಕೆಲವು ಸಲ ಬರೆತೇರು ಅಂಚ ಇತ್ತಂಡ ರಾಮ ಲಕ್ಷ್ಮಣರ ಇಟೆ ಕೂಡ ತುಡರ್ ಪೊತ್ತಾಯರಿಂದ ಪಂತುವೇರು ಬಹುಶಃ ಅವೇನು ಬೋಡು ಬೋಡು ಉಂದೆ ಆರು ಬುಡ್ದು ಪೋಡು ಕತ್ತಲೆಡು ಉಲ್ಲೇರು ರಾಮ ಲಕ್ಷ್ಮಣರೇ ಪಂಡದಾರು ತೋಜಾದೇರು ಆ ಕತ್ತಲೆಡು ಪುನಗ ಎತೆಟು ಪುನ ರಾಮನ ದುಃಖ ಎಂಚ ಮಂದಾರದರ್ನ ಶಬ್ದ ಪ್ರಯೋಗ ಅಂತೂಲೆ ಯಾನ ಕೈ ಮುಗಿಯೇ ಪೊರ್ತುಗು ಬಡವು ಗೋಂಜಿ ಕೈಲಾಡಲ ಗಾಜಿ ಬಾಜಲಿಗೆ ನೀರದೆ ಕುಲಬಾರಿ ಬಗಾವು ಜಪ್ಪು ಕಣಡಿರಿಡಾಯ ನಿಡಿಕ್ಕ ಮೀ ಪಾಯೇ ಜಪ್ಪುಗಳಲ್ಲಿ ನಡಿಕ್ಕ ಮೀ ಬಾಯಿ ಬಿಕ್ಕ ಬಿಕ್ಕಿದು ಯಾನು ತೈನೇಟ ನಿನನು ಮದ ಪಾಯೇ ನಿನನು ಮದ ಪಾಯೇ ಲಕ್ಷ್ಮಣ ದಿಲ್ಯ ಬಾಲಿನ ಲೆಕ್ಕ ಬುಳಿ ಪುನೆನ ದೂದಿ ಲಕ್ಷ್ಮಣಗ ದುಃಖ ತಡೆವಾದೆ ಗಟ್ಟಿ ಮನಸ್ಸಡು ಪಳಾಯನ ಕೈಟ್ಟು ತಾಂಗೋದು ಕುಳ್ಳಾದ
கண நீரு நாயன் இடிக்க மீ பாயே ஆ ಬೊಕ್ಕ ಲಕ್ಷ್ಮಣ ದಾದ ಪಂಡೆ ಉಂದೆಂಚಿನಣ್ಣ ದಾದ ಪಾತೆರುನೋ ದಾಯ ಬುಳಿಪುನೋ ಕಷ್ಟ ನರಮಾನ್ಯಗ ತಂದೆ ಕಲ್ಲು ಮರೋ ಕುಲೆಗೆ ಬರ್ಪುರಿಯಪನ ಈ ಕಾಡಡಿ ಪೊರ್ತುಗು ಒರಿಯನೇ ಬುಡ್ದು ಯಾನೋಡೆ ಪೋಡು ಊರುಗ ಎಡ್ಡೆ ಬಂಡಣ್ಣ ಒಂಜಿ ದುಃಖ ಪಾತೇರ್ನು ಪಡೆದು ಉಂಡು ಒಂಜಿ ಮರಣದ ಇಲ್ಲಡೆ ಪೋದು ಅವಳು ದುಃಖ ಪಾತೇರ್ನಾಗ ಸೈತಿನ ಕೆಲ್ನ ಗುಣಗಾನ ಮಲ್ಪರೆ ಉಂಡು ಅಪಗ ಕಣ ನೀರು ದೆತ್ತೊಂದು ಸೈತಿನಾಯನ ಬೊಡೆದಿಯ ಅಪ್ಪೆನ ಅಕುಲು ಬುಲ್ಪುವೇರು ನನ ಎಂಕೇರೆ ಗತಿ ಪಂಡದ ಅಕುಲು ಬುಲ್ಪುನಾಗ ದುಃಖ ಪಾತೆರ್ರೆ ಪೋಯಿನಕುಲು ಸಮಾಧಾನ ಮಲ್ಪುನಾಗ ತುಳುನಾಡು ಪ್ರಯೋಗ ಮಲ್ಪುನಂಚಿನ ಶಬ್ದ ಒಂದು ಕಷ್ಟ ನರಮಾನಿಗೆ ಬರಂದೆ ಕಲ್ಲು ಮರಕ್ಕೆ ಬರ್ಪುಂಡ ಮುರ್ಗ ಪಕ್ಕಿಲೆಗೆ ಬರ್ಪುಂಡ ಅಂದ ಒಂಜಿ ಭಾಷೆ ಬರ್ಪುಂಡ ಐಕ್ಲ ಬಂಗ ಉಂಡು ಆಂಡಲ ಲಕ್ಷ್ಮಣೆಲ ಅವೇ ರೀತಿ ತುಳುನಾಡು ನಡತಿನಂಚಿನ ರಾಮಾಯಣ ಒಂದು ಎತೆಟುಪ್ಪು ನಂಚಿನ ರಾಮನ ಸಮಾಧಾನ ಮಲ್ಪರೆ ಕಲ್ಲು ಮರ ಕುಲೆಗೆ ಕಷ್ಟ ಬರ್ಪಿನ ಪಂಡದು ಒಂಜಿ ಪ್ರಶ್ನೆ ಪಾಡುವೆ ಐತ ಒಟ್ಟಿಗೆ ಮೆನ್ ಸಮಾಧಾನ ಮಲ್ಪರೆ ಬೋಡಾದು ಒಂಜಿ ಏರು ಸೊರಟಿ ಇಂಚ ಬಂತ್ರೆ ನಾಕೆಂಚಿದಗೆ ಮಲ್ಪೆಗ ಏರು ಮೈತಿದಿ ನೊಯ್ತು ಕೊನೆಯೇನಾ ಆ ಕಳುವೆ ಪಿರಬೋದಾಯನಪ್ಪೆ ಬಾಜಿಗೆ ಪೊಗ್ಗೆಡಲ ಬದುಕು ನಂದಿಗೆ ನಾಗ ರುಸುಕುಲೆಂಕ್ಲೆಗೆ ಕೊಡ್ತಿ ಪಗರಿಳ ಉದಾಯಿ ಕೋಲಾಟ ಗೊಬ್ಬೆರೆನಾ ಓ ಕೋಲಾಟ ಗೊಬ್ಬರೇ ರುಸುಕುಲೆಂಕ್ಲೆಗೆ ಕೊಡ್ತಿ ಪಗರಿನ ಉದಾಯಿ ಆ ಪಗರಿಲುದಾಯಿ ಕೋಲಾಟ ಗೊಬ್ಬೆರೆನಾ ಮೈತಿದ್ದೀನಿ ಕೊಣತಿನ ಕಂಡು ರಕ್ಕಸರ್ ಒಲ್ದಾಯಿ ತಾನೆನ್ಪಿ ಸೊಲೆನು ತೆರೆದಾಯ ಚಂಡೋಗು ಬೆಚ್ಚ ನೀರಿನ ಮೈ ಪೆರೆ ನಂಕು ತೀರು ಜಿಡ ಒಯ್ಕ್ ಬೆಚ್ಚ ನೀರು ಮೈ ಪೆರೆ ಚಂಡೋಗು ಬೆಚ್ಚ ನೀರು ಮೈ ಪೆರೆ ನಂಕು ತೀರು ಜಿಡ ದಾಯಗಿ ಬಿರು ಕೈಟ್ ದಾಯಗಿ ಬಿರು ಕೈಟ್ ಋಷಿಕುಲೆಂಕೆಲೆಗೆ ಕೊರ್ತಿನಂಚಿನ ಪಗರಿ ಉಂಡು ಒಂದು ದಾಯಂಕೆಲೆ ಕೋಲಾಟ ಗೊಬ್ಬರೆನ ಸೀತೆನ ಕಂಡದ ಕೊನಪೋತಿನಂಚಿನ ರಕ್ಕಸನ ಬಿದೆ ಮಾಜಾಯರೆ ತೀರ್ಜಿಡ ಕೈಟೆತ್ತಿನ ಬಿರುದಾಯೆ ಚಂಡೋಗು ಬೆಚ್ಚ ನೀರು ಮೈಪುವೆ ಪಂಡಾಯನ ವಂಶನ ನಿರ್ವಂಶ ಮಲ್ಪುವೆ ಪನ್ಪಿನಂಚಿನ ಪಾತೆರನು ಲಕ್ಷ್ಮಣೆ ಪನ್ಪೆ ಐತ ಒಟ್ಟಿಗೆ ಗುರ್ಗುಂಜಿಡಿತ್ತಿ ಕಲೆ ಕಪ್ಪು ಮಾಜಿಂಡಲ ಬೊಳ್ಳೆ ಮುರ್ಕುಂಡಲ ಪೊರ್ತು ಮೂಡಾಯಿ ಬುಡ್ದು ಪಡ್ಡ ಹಿಡ್ದು ಮೂಡುಂಡಲ ನಮ್ಮ ಮಲ್ಲ ಕುಟುಂಬದ ಮಾನ ಮರ್ಯಾದೆ ಕಡ್ಪು ಕೈ ಪೆಲೆನು ತೋಜಾ ಒಂದೆ ಬದ್ಕೊಡೂನ್ ಪದ ಸಮನ ಈ ದಾದ ಪಣ್ ಬಂದೆ ತೆರೆವು ಜಂಕಿತ್ತೆ ಜೆಪ್ಪುಗ ರಾತ್ರಿ ದಿಂಜಾಣು ಪುಲ್ಯಾವಡ್ ಎಲ್ಲೆ ತೂಕಾಂದ ಸಮಾಧಾನೊಡೆ ಬಲೀಂದ್ರ ಲೆಪ್ಪುಡು ಕೆಲವು ಅಘಟಿತ ಘಟನೆಲದ ವಿಚಾರ ಬರ್ಕೊಂಡು ಬಲೀಂದ್ರೆ ತುಳುನಾಡಿಗೆ ಏಪ ಪಿರ ಬರೋಡು ಒಂದು ಕೆನ್ನಾಗ ಕರ್ಗಲ್ಲು ಕಾಯಾನಗ ಬೊಲ್ಗಲ್ಲು ಪೂಪೋನಗ ನೆಕ್ಕಿದಡಿಟ್ಟು ಆಟಾನಗ ತುಂಬೆದಡಿಟ್ಟು ಕೂಟಾನಗ ದೆಂಬೆಲೆಗೆ ಪಾಂಪು ಪಾಡ್ನಗ ಅಲೆಟ್ಟು ಬೊಲ್ಲೆ ಮುರ್ಕುನಗ ಗುರ್ಗುಂಜಿದ ಕಲೆ ಮಾಜುನಗ
ಕೊಟ್ರುನ್ಯೆ ಕೊಡಿಯೇರ್ನಗ ದಂಟೆದಜ್ಜಿ ಮದ್ಮಲಾನಗ ಇಂಚ ಆನಗ ಈ ಬಲ ಪಂಡದು ಬಲೀಂದ್ರಗೆ ಪನ್ಪೆ ನಾಲ್ಕೈತ ನಾರಾಯಣ ದೇವರು ತ್ರಿವಿಕ್ರಮನ ರೂಪಡು ಗುರ್ಗುಂಜಿದ ಕಲೆ ಮಾಜಿಂಡ ಅವು ಮಾಜರ ಇಜ್ಜಿ ಅಲೆಟ್ ಬೊಲ್ನೈ ಮುರ್ಕರ ಇಜ್ಜಿ ಆಂಡ ಲಕ್ಷ್ಮಣೆ ಪನ್ಪೆ ಪ್ರತಿಜ್ಞಾಪೂರ್ವಕವಾದ ಅಂಚಿನ ಅಘಟಿತ ಘಟನೆಲು ನಡತ್ತನಲ ಯಾನ್ ಬುಡಯ ಪಂಡದು ಅಂಚಿನ ಪಾತೆರನ್ನು ಪಂಡೊಂದು ರಾಮಗೆ ಸಮಾಧಾನ ಮಲ್ತೊಂದು ಒಯ್ಕಲ ಇತ್ತೆ ಒಂದು ಇರ್ಲದ ಪೊರ್ತು ಇತ್ತೆ ಜೆಪ್ಪುಗ ನಮ ಎಲ್ಲೆ ತೂಕ ಪಂಡದು ಅಣ್ಣನ ಸಮಾಧಾನ ಮಲ್ತದು ಜೆಪ್ಪುವೇರು പൊന്നതെള്ളെട് മെയിന് കലടാത് പൊന്നതെള്ളെട് മെയിന് കലടാത് ലൊമ്പു ദിന കപ്പു കാൾപൊളി നൂറിടിക്ക് പൊതെപ്പാത് ಲೋಬು ದಿನ ಕಪ್ಪು ಕಂಬಳಿ ನೂರಿಡಿಕ ಪೊದೆ ಪಾದಿಲೆಕ್ಕ ಊರೊರ್ಮೆ ಕಬ್ಬ್ಯೋಂದಿ ಕರ್ಗತ್ತಲೆದ ಗುಂಡಿ ಕೆಡದಿಂಜಿದಿತ್ತಿ ಪಸೆನಾಜಾದ ತಲ್ಲಮೆಯುಪ್ಪುಡುರ್ತೊಂದು ಕತ್ತಲೆದ ಕುತ್ತರಿನ ರಟ್ಟಾವೊಂದು ಬಾಣ ಬೆಲ್ಲಿದ ಮಲ್ಲ ಗಡಿಪತ್ತಿ ಗುರಿಕಾರಿ ಬತ್ತಿನ ನಿನ ಲೆಕ್ಕ ಮೂಡಾಯಿ ಬಾಣ ಕೆಲ್ಪೇರುಂಡು ಮೂಡಾಯಿ ಬಾಣ ಕೆಲ್ಪೇರುಂಡು ಆ ತುಳುತ ಆಧುನಿಕ ಮಹಾಕಾವ್ಯ ಪನ್ಪಿನಂಚಿನ ಪುಗಾರ್ತೆ ಪಡೆಯಿನ ಮಂದಾರ ರಾಮಾಯಣ ಮಹಾಕಾವ್ಯಡ ಉಪ್ಪುನಂಚಿನ ಲಕ್ಷಣಲೆಡೆ ಪ್ರಕೃತಿ ವರ್ಣನದ ವಿಚಾರ ಸೂರ್ಯೋದಯ ಬಾಣದೇವರು ಉದಿಪು ನಂಚಿನ ಆ ಪೊರ್ಲುನು ಕವಿಮಲ್ತಿನ ವರ್ಣನೆದ ಪೊರ್ಲುನು ಎಂಚ ನಮ ತುಳು ಶಬ್ದ ತುಳು ಭಾಷೆದ ಪೊರ್ಲು ತಿರ್ಲಿನ ಇಟ್ಟು ಆರ ಎಂಚ ಸೇರಾದರಿ ಎಂದು ತೂವಲಿ ಪೊಣ್ಣೆದ ಎಣ್ಣೆ ಮೈನ ಐಟ್ಟು ಕಲಡಾದು ಮೈ ಕಪ್ಪು ಆ ಪೊಣ್ಣದೆಣ್ಣೆಡು ಕಲಡಾದು ಅವೇನು ಐಟ್ ಕಂಬೋಳಿನ ಮುರ್ಕಾದು ಲುಂಬುದು ಕಂಬೋಳಿನ ಲುಂಬುದು ಅವೇನು ಪಾವಡದ ಲೆಕ್ಕ ಪಾಡ್ನಾಗ ಅವು ಕತ್ತಲೆದ ಒಂಜಿ ಪಾವಡೆ ಪಂಡ ಕತ್ತಲೆ ಉಂಡು ಅಂಚಿನ ಕತ್ತಲೆನು ದೂರ ಮಲ್ಪರೆ ಬರ್ಪಿನಂಚಿನ ಸೂರ್ಯ ದೇವೇರು ಆರು ಬಾಣ ಪಲ್ಪಿನಂಚಿನ ಪಂಡ ಅಕ್ಕಸ ಪನ್ಪಿನಂಚಿನ ಆತ್ಮಲ್ಲ ಕಂಡನು ಬೆನ್ನಿ ಸಾಗೋಳಿ ಮಲ್ಪುನಂಚಿನ ಗಡಿಪತ್ತಿನ ಗುರುಕಾರೆ ಆಯನ ಒರುಟ್ಟು ಸೂರ್ಯದೇವೇರು ಬತ್ತೇರು ಪನ್ಪಿನ ಆ ಸೂರ್ಯೋದಯದ ವರ್ಣನೆನು ಏತ್ ಪೊರ್ಲುಡು ಮಂದಾರ ಕೇಶವ ಭಟ್ರು ಮಲ್ದೇರು ಸೂರ್ಯೋದಯದ ವಿಚಾರ ಅಡೆಗೆ ಉಂತುಜಿ ಐತ ಒಟ್ಟಿಗೆ ಕರೆಗಾಳಿ ಬೀಜೊಂದು ಪಕ್ಕಿ ಪರಣೆಲು ಮಾತ ರಾರಾದ ಕೆಲೆ ತುಂದು ಕಾಡಿಡಿತ್ತಿನ ಮುರ್ಗೋಲಂಚಿಂಚಿನಲಿ ತೊಂದು ಬೂರು ಪೂಗೊಂಚಿಲ್ಲೆಡರಲೊಂದು ತೆಲಿತೊಂದು ಪಂದೊಂದು ಮರ ಕುಳಿರೆಟಿತ್ತಿ ಪಣಿ ತರಿತೊಂದು ಊರಿಡಿ ಕೊಂಜಿ ಹೊಸ ಜೂವ ಕಲೆ ಪುಟ್ಟೊಂದು ಬರ್ಪಿ ಪುಲ್ಯಾಪಿ ಪೊರ್ತುಗೂ ತುಳುನಾಡು ಸೂರ್ಯೋದಯ ಎಂಚಾಪುಂಡು ಪುಲ್ಯ ಎಂಚಾಪುಂಡು ಪನ್ಪಿನಂಚಿನ ವರ್ಣನೆನು ಈ ಕಥಾಭಾಗಡು ಮಂದಾರದಾರು ಸೇರಾಯರು ಆ ಪೊರ್ಲುನು ತೂಯ ಸೂರ್ಯನು ಬೊಕ್ಕೊರ ಪುರ್ಪಗ ಎಂಚಾರು ಹೋಲಿಕೆ ಮಲ್ದಿರ್ರಿ ಕೇನ್ಲೆ ರಾಮ ಲಕ್ಷ್ಮಣರ ಗೋದಾವರಿಡು ಮೀದ ಕೈದಲೇನು ದೆತ್ತೋದು ನಿಟ್ಕಲಕದೋತಿ ಗಲ್ಲದರಲ್ಲಿ ಕೆಂಪು ದಾಸನದ ಪೂತಂಚ ಮೂಡಾಯಿ ಮೈ ತೆತ್ತರುಡು ಬಳತ ದಿನ ಮರಕುಳೆನ ಕೊಡಿ ಸಾಲುದ ತೆಕ್ಕ ಮಿತ್ತು ಮಿತ್ತೇರೌದೋ
ಮಿತ್ತು ಮಿತ್ತೇರೋದು ಬರ್ಪಿಲ್ದಿ ಬಡ್ದು ದೇವರಿಗೆ ಕೈ ಮುಗಿದು தென்காய் மெய் பத்தியரு தென்காய் மெய் பத்தியரு ಗುರ್ಚಿಲೆಡ್ದು ಪಿದಡಿಯರು ಕೈಟ್ ಬಿರುಪಗರಿನ ಪತ್ತೊಂದೇರು ಗೋದಾವರಿ ಸುದೆಟ್ ಮೀತೇರು ಉದಿತ್ತು ಬರ್ಪಿನಂಚಿನ ಕೆಂಪು ದಾಸವಾಳದ ಪುರ್ಪದ ಲೆಕ್ಕ ತೋಜುನಂಚಿನ ಸೂರ್ಯದೇವರೆಗೆ ಸೊಲ್ಮೆ ಸಂದೈತ ಮಲ್ತದು ತೆನ್ಕಾಯಿ ಮೈಕ್ ಪಿದಾಡ್ದಿನ ಅರಸು ಜೋಕ್ಲೆನ ಪೊರ್ಲೆಂಚ ಇಂಚ ಮೊಕುಳಿರುವೆ ರಂಚಂಚಿ ತೂವೊಂದು ಒಟ್ಟುಗೆನೆ ದುಂಬು ದುಂಬು ಪೋನಗನೆಯೇ ದುಂಬುದ ಎರಿಕ್ಳೆ ದೊಂಡೆದ ಪೂರ ಪಸೆ ಆಜಿನಗ ಸಾದಿಡು ಅಳ್ಪಳ್ಪತಿಕ್ಕಿ ತೋಡುಲೆಡು ಪಳ್ಳೊಲೆಡಿತಿ ನೀರಿನ ಪರುಂದು நடத்தின காரபச்செலுகு மரத்தடீட்டும் தொந்த குள்ளுந்து ಬಂಜಿ ತೂಲಕ್ಕುನೇಕ್ ಅವಳವಳು ತೆಕ್ಕಿ ಫಲವಸ್ತು ಕಂಡಲೆನು ತಿಂದದು ಬಂಜಿ ಸಂಪು ಮಲ್ತೊಂದು ಪೋನಗ ಅರಸು ಜೋಕುಲು ರಾಮಲಕ್ಷ್ಮಣೇರಿ ಅಯೋಧ್ಯೆಡು ಅರಸುವಾದ ಮೆರೆಪಿನ ಯೋಗ ಯೋಗ್ಯತೆ ಇತ್ತಿನ ರಾಮೇ ಕಾಡಿಗೆ ಬೈದೆ ಬೊಡೆದಿನ ಕಳೆ ಉಂಡೆ ಆ ಕಾಡಡು ಸೀತೆನ ನಾಡೊಂದು ಏತ್ ಬರೆಲೊಂದುಲ್ಲೇರು ಪನ್ಪಿನ ಅಕುಲು ನಡತಿನ ಅಕುಲು ಪೋಯಿನ ಜಾಗೆ ಅಕುಲು ತಿಂದಿನ ಅಕುಲು ಉಂತಿನ ಈ ವಿಚಾರಲೇನು ಕವಿಕುಲು ವರ್ಣನೆ ಮಲ್ತೊಂದುಲ್ಲೇರು ಅಂಚ ದುಂಬು ದುಂಬು ಪೋನಾಗ ಬೊಕ್ಕೊರಿಯನ ಪ್ರವೇಶ ಆಪುಂಡು ದುರುಡು ಬೇದ ಬೇತಗೆ ನಾಲೈನು ಜಾತಿದದ ಪಕ್ಕಿಲೆನ ಮುಟ್ಟೆ ನುಂಗಾದು ನಾಲೈನು ಜಾತಿದ ಪಕ್ಕಿಲೆನ ಮುಟ್ಟೆ ನುಂಗಾದು ಜೋಳಿಗೆಡು ದೀವೊಂದು ಇಳ್ಳಿಲ್ಲು ಪೋದೋ பொல்லத காய்தாத்து மல்லத சாதிலடு மல்தில்லத காய்தாத்து ಚೆಂಡು ನೊರ ತೋಜಾದು ಗಳಿಗೆ ಗೊರ ಚೀರ ಚೆಂಡು ನೊರ ತೋಜಾದು ಗಳಿಗೆ ಗೊರ ಚೀರಾದ ಉಲೈ ಕೈ ಪಾಡೋದು ರಾಮಲಕ್ಷ್ಮಣರಿಗೆ ತಿಕ್ಕುನಂಚಿನ ವ್ಯಕ್ತಿ ಏರು ಪನ್ಪಿನೇನು ಕವಿಕುಲು ವರ್ಣನೆ ಮಲ್ಪಿರು ಆಯನ ಹಿನ್ನೆಲೆ ಪನ್ಪೇರು ನಾಲೈನು ಜಾತಿದ ಪಕ್ಕಿಲೆದ ಮುಟ್ಟೆ ಪಂಡ ಇತ್ತಾರೆ ಅವೇನು ನುಂಗಾದ ಚೀರವುಡು ಪಾಡೊಂದು ಆ ಚೀರವುಡಿತ್ತಿನ ಸೊತ್ತುಲೇನು ಬೆತ್ತದು ತೋಜಾದು ಗೊಬ್ಬು ಗೊಬ್ಬಾದು ಬಂಜಿ ಜಿಂಜಾವು ನಂಚಿನ ಆ ವ್ಯಕ್ತಿ ಇಲ್ಲಿಲ್ಲಡೆ ಪೋದು ದಾದ ಮಲ್ಪುವೆ ತೂಲೆಣ್ಣ ಮಲ್ಲ ಗೊಬ್ಬುಂಡಣ್ಣ ತೂಲೆ ಅರೆ ಚಲ್ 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 ಪಂಡೋಂದು ಪಕ್ಕಿಲೆ ಮುಟ್ಟೆನು ಒಂಜೊಂಜೆ ಪಕ್ಕ ತೋಜಾದು ಸೋದ್ಯೊಡು ತೂಪಿ ಕಣ್ಣು ಕಟ್ಟಾದು ದಿನದೆಪ್ಪು ನಂಚಿನ ಪಕ್ಕಿ ಪತ್ತು ಜಾತಿದ ಜಟಾಯುನ್ ಪಿನಾಯನ್ ಪಕ್ಕಿ ಪತ್ತುನ ಜಟಾಯೂಂದು ಪಂಡಿನ ಕುಳಿತ ಪಕ್ಕಿ ಜಟಾಯು ಪನ್ಪುನ ಪುದರುದೀರು ವಾಲ್ಮೀಕಿ ರಾಮಾಯಣದ ಜಟಾಯು ಬೊಕ್ಕ ಸಂಪಾತಿ ಆ ರಡ್ಡು ಪಕ್ಕಿಲು ಮೆಗ್ಗೆ ಪಲಯೆ ಪಕ್ಕಿಲು ಪಂತೊಡು ರಾದ್ ಸೂರ್ಯಮಂಡಲಗೆ ಪೋಪಿನಂಚಿನ ಕತೆ ರಾಮಾಯಣಡು ತಿಂಡ ಮೂಲು ಮಂದಾರದರ್ನ ಜಟಾಯು ಆಯೆ ಪಕ್ಕಿ ಜಟಾಯು ಆಯಗ್ ಪಕ್ಕಿ ಜಟಾಯು ಪಂಪಿನಂಚಿನ ಪುದರ್ ಬರಿಯರೆ ಕಾರಣ
ಆಯೆ ಪಕ್ಕಿಲೇನು ಗೊಬ್ಬ ಹೊಂದಿತ್ತೆ, ಪಕ್ಕಿಲೇನು ಪತ್ತೊಂದಿತ್ತೆ, ಸೈತಿ ಪಕ್ಕಿಲೇನ ಮುಟ್ಟೇನು ಪತ್ತೊಂದು ಇಲ್ಲಿಲ್ಲಡೆ ಪೋದು ಗೊಬ್ಬು ತೋಜಾ ಹೊಂದಿತ್ತೆ, ಬಂಜಿ ಜಿಂಜಾ ಹೊಂದಿತ್ತೆ, ಅಂಚಿನ ನರಮಾಣಿ ಆಯಗ ಪುದರ್ ಪಕ್ಕಿ ಜಟಾಯುಂದು ಪೋದು ಬೊಕ್ಕ ಆಯನ ಪಕ್ಕಿಂದ ಪನ್ಯರೆ ಶುರುಮಲ್ತೇರಿಗೆ ಆಯನ ಸ್ಥಿತಿ ಇತ್ತೆ ಎಂಚೊಂಡು ಚಗೋ ಜಟಾಯೂನ್ ಪಿನ ಪುದಾರನ್ ಪಣಂದೆ ಚೆಗು ಜಟಾಯೂನ್ ಪಿನ ಪುದಾರನ್ ಪಣಂದೆ ಪಕ್ಕಿಂದು ಪಂಡ ಮಾತೆರೆಗು ಪೊಲಬುದ ಜಟಾಯು ಕಾರದ ಬೀಳ್ಬು ತುಂಡಾದು ತುಂಡಾದು ಕಾರದ ಬೀಳ್ಬು ತುಂಡಾದು ನರ ತುಂಡಾತಂಡು ಮುಡುಜಾರ್ದು ಓಜಾರ್ದು ಮುಡುಜಾರ್ದು ಗುಜ್ಜದ ಜತಿನ ಲೆಕ್ಕ ಮೇನಿಲ್ಗೆ ಪೆಟ್ಟಿಡು ಜತಿ ಲೆಕ್ಕ ಗುಜ್ಜದ ಜತಿನ ಲೆಕ್ಕ ಮೇನಿಲ್ಗೆ ಪೆಟ್ಟಿಡು ಮಗುರ್ದೊಂಜಿ ದೊಕ್ಕೆ ಮಾತ್ರ ಉರಿದಿನಾಯನು ತೂದೋ ಆ ಆಯ ಮಗಿರ್ದೆ ಆಯನ ಮುಡು ತುಂಡಾತಂಡು ಅಂಚೆನೆ ಆಯ ಗುಜ್ಜೆನೆಂಚ ತಜತ್ ಪಾಂಡ ಎಂಚ ಆಪುಂಡ ಮೇಯ್ನಿಲ್ಕೆ ಗಾಯ ಉಂಡು ಒಂದು ಲೆಕ್ಕ. ಪಕ್ಕಿ ಜಟಾಯು ಇಮೇನ ಲೆಪ್ಪುನ ಮಾತೆರ್ಲ ಪಕ್ಕಿ ಬಂಡಿದೆ, ಅಂಚಿನ ಜಟಾಯುನ ಮುಡು ಜಾರ್ದಂಡು ಮುಡು ತುಂಡಾತಂಡು ರೆಂಕೆ ತುಂಡಾತಂಡು ಆಯನ ತೂಯಿನಂಚಿನ ರಾಮಲಕ್ಷ್ಮಣರು ಕೈಕಾರು ಮಗರಂದಿ ರಾಮ ಲಕ್ಷ್ಮಣರಿಗೆ ಆವಂದೆ ತಡೆಯರೆ ಆವಂದೆ ಬಂಜಿ ಪೊತ್ತುನೆನು ಪಾರ್ಪೋದು ಇರೆತ ಚಿಲ್ಲಿಡ ನೀರು ಪಕ್ಕ ಕಣತದು ಬಾಯಿ ಗೊಂತೊಂತೆ ಬುಡ್ದು ಮುಟ್ಟಾದ ಕಣ್ಣಗೆ ಮೋನೆ ಗೊಂತೆ ತಲಿತದು ಗಾಳಿ ಗೆದ್ದು ನಗ ಕಣ್ಣೊರ ಬುಲಾದ ದೊಂಡೆ ದೊಳಾಯಿಡನೆ ಓಮ್ಮ ಪಂಡದು ಒರನರಕಿನೆನು ಕೇಂಡಿನ ಕುಳು ಎಂಚಿನ ಡಂಡ ನಿಕ್ಕಂದು ಕೇಂಡರು ಮೇನಿಲ್ಕೆ ಗಡಿಯಾತಂಡು ಮುಡು ಜಾರ್ದಂಡು ಒರೆಂಕೊಂದುಲ್ಲೆ ಪಕ್ಕಿ ಪಕ್ಕಿ ಜಟಾಯು ಆಯನ ತೂನಗ ಆಯನ ದೊಂಡೆದ ಪಸೆ ಆಜಿದನೆಂದು ಗೊತ್ತಾದನು ನೀರು ಕನೆಯರೆ ಅವಳುದಾಲ ಲೋಟೆಲ ಇಜ್ಜಿ ತಿಪ್ಪಿಲ ಇಜ್ಜಿ ಇರೆಟ್ಟು ಚಿಲ್ಲಿನಿ ಮಲ್ತೇರು ಚಿಲ್ಲಿ ಪಂಡ ಇರೆಟ್ಟು ಮಲ್ಪುನಂಚಿನ ಒಂಜಿ ಪರಿಕರವು ಅವಲೇ ತಿಕ್ಕಿನಂಚಿನ ಮುಳ್ಳುನು ಐಕೆ ಕುತ್ತುದು ಚಿಲ್ಲಿ ಮಲ್ತದು ಐಟು ನೀರು ಪತ್ತೊಂದು ಬರ್ಪೇರು ಆ ನೀರಿನ ಆಯನ ದೊಂಡೆಗೆ ಮೈತದು ಆಯ ಉಸುಲು ದೆಪ್ಪುನಗ ಅಣ್ಣ ಆಯನ ಗುರ್ತೊಂಡ ಪೊಲಬುಂಡು ದುಂಬೆ ದಾನೆ ಅಂಡ್ ಅಣ್ಣ ನಿಕ್ಕು ಕೆನ್ನಗ ದಾನೆ ಪಳ್ಪೆಂದು ಕೆಬಿಕೊಂಡೆ ಮಲ್ತದು ದಾನೆ ಪಳ್ಪೆಂದು ಕೆಬಿಕೊಂಡೆ ಮಲ್ತದು ಪುನಗ ದಾದ ಬಂಡೆ ಬಂಗೊಡು ಬಿಮ್ಮನಂಗಾದ ಎಂಚಿನ ಬಂಡೆ ಕಿನ್ನಿ ನಾಲ ಇಡಾಗ ರಾವಣ ಪೋಯಿನ ಎಂಚೆಂಚ ರಾವಣ ಪೋಯಿನ ಬೊಕ್ಕ ಸೀತೆ ಪಾಪಾಂದ ಪಂಡಿನೇ ಸೀತೆ ಪಾಪಾಂದ ಪಂಡಿನೇ ನಿಲ್ಜಾಂಡಲರ್ಥ ಮಲ್ತೋಣ್ಣಗ ಎಕ್ಕದೆ ಕುಟ್ಟು ನೆನು ತೋದು ರಾವಣೆ ಪೋಯನ ಸೀತೆ ಪಾಪ ಈತೆ ಶಬ್ದನ ಬಾರಿ ಬಂಗಡು ಪಂಡೆ ಬೊಕ್ಕ ಎಕ್ಕದೆ ಕುಟ್ಟರೆ ಸುರಾಂಡ ಪಂಡ ಜೀವ ವೈತೊಂದುಂಡು ಒಂದು ಲೆಕ್ಕ ಅಪಗ ಚಿಲ್ಲಿಡೊರಿದ ನೀರು ನೊಂದು
ಒಂಜೊಂಜಿ ಬೊಟ್ಟ ಬಿರೆಲುದ ಕೊಡಿಟ್ಟು ಆ ಜಟಾಯುನ ಬಾಯ್ಗ சொர்க்க நீர் புடியரு ராமலட்சுமணரு நீரு தொண்டெடு தீர்த்து ஜப்பந்த ಬಾಯೆಡೆತ್ತು ನ ತೂದು ಕೈಕಾರು ಮಾತ ಬೊಂಬೆದಲೆಕ ಸೀತ ಏರ್ದಿತ್ತು ನೆನು ತೆರೆದ ರಾಮೇಂದೇ ಕೈಕಾರು ಮಾತ ಬಂಬೆದ ಲೆಕ್ಕ ಸೀತ ಏರ್ದುಂಡು ದೊಂಡೆಗೆ ಮೈತಿನ ನೀರು ಅವು ನಿಂಗದು ಪೋಪುಜಿ ಪಂಡ ಪಕ್ಕಿ ಜಟಾಯು ಪ್ರಾಣ ಬಿಡ್ತೆ ಎಂದಾಂಡು ಜಟಾಯುನ ಮರಣ ಆಂಡು ರಾಮಲಕ್ಷ್ಮಣರು ನಾಗಾತ್ರಲೇ ಕಲ್ಲದಲೆ ಕಾಂತಿ ಜೀವ ಪೋಂಡೊಂಜಿಗೆ ನಾ ಕಿಂಬೆ ಕುಟುಂಬದಾಯನೆ ನಾ ಕಿಂಬೆ ಕುಟುಂಬದಾಯನೆ ಸತ್ಯ ಮೂಳೆ ಜಿಗೇರ್ದ ಬೋಡಾಪಿನ ಕುಳಿಜ್ಜೆರ ಚಾದ ಕರು ಕಕ್ಕೆಲೊಯ್ ಪಂದಿಲೆಕ್ಕಿತ್ತೇಗೆ ಕರು ಕಕ್ಕೆಲೊಯ್ ಪಂದಿಲೆಕ್ಕಿದ್ದೇನೆ ಪುಣೋನು ಇರುವೆರೆಂಚಾಡಲ ನಮನೆ ಕಳ್ಳ ಮದೆ ಮಲ್ಪೊಡಾದ ಕುಳವುಲೆ மண்ணு கொரியிறகு கண்ட மத மல் பொடும் தகுளவுளி மண்ணு கொரியிருக்கு ಜಟಾಯು ಸೈತೆ ಜಟಾಯುನು ಮಣ್ಣ ಮದಕ್ಕೆ ಸೇರಾದೇರು ಕಣ್ಣರ್ದು ಮದೆಯಾದು ಪೋತೆ ಜಟಾಯು ನೆಟ್ಟು ಜಟಾಯುನು ಅಕುಲು ಪೊತ್ತಾಯಿಜೇರು ಕೌಂತುದೇರು ಬಹುಶಃ ಮಂದಾರದಾರು ಜಟಾಯು ಪನ್ಪಿನಾಯೆ ಪಕ್ಕಿ ನಮ್ಮ ತುಳುನಾಡು ಪಕ್ಕಿ ಬೊಕ್ಕ ಮುರುಗಲು ಸೈತಂಡ ಅವೇನು ಕೌಂಪುನು ಅಂಚಾದು ಜಟಾಯು ಪನ್ಪಿನಾಯೆ ಪಕ್ಕಿ ಆಯನ ಮಾತೆರ್ಲ ಪಕ್ಕಿಯಿಂದೇ ಲೆತ್ತೊಂದಿತ್ತೇರು ಸೈತಿನ ಪಕ್ಕಿನ ಕರು ಕಕ್ಕೆಲು ವೈಪರೆ ಬಲ್ಲಿ ಪಂಡ ರಣಹದ್ದು ಕಕ್ಕೆಲು ಬೇತೆ ಮುರ್ಗಲು ಅವು ಪಾಡಾರಿ ಬೂರ್ನ ಪುಣಾಯರೆ ಬಲ್ಲಿ ನಂಕ್ ಬೋಡಾದೆ ಇವೆ ಸೈತೆ ಪನ್ಪಿನಂಚಿನ ವಿಚಾರ ಕೆಲೆ ಗೊತ್ತಾಂಡು ಅಂಚ ಅಂತ್ಯಕ್ರಿಯೆನ ಕುಲಂಚ ಮಲ್ತೇರು ದುಂಪೋಪೇರು ಪಾಕ ದೂರ ಪೋನೆ ಟೊರಿಲ ಬಾಯೊಡೆಪ್ಪಂದೆ ಮನಸಿಡು ನಡತಿ ಸಂಗತಿಲೆ ನೆನ್ನೊಂದು ರಾಮೇ ಮೆಗ್ಗನುಲೆತ್ತದ ಅಂದ ಲಕ್ಷ್ಮಣ ನಮ್ಮ ಕಣ್ಣೆದುರುಡೊಂಜಿ ಜೀವ ನಂಕಾದೆ ಪೋಡತ ನಂಕಾಯೆ ಕುಟುಂಬದಾಯನ ಪೊದ್ದೆನ ನಮ್ಮ ಜಾತಿ ದಪ್ಪೆನ ಮಗೆನ ಏರೆಗಾದೀರಿಂಚ ಜೀವ ಕೊರ್ಪರು ಏರೆಗಾದೀರಿಂಚ ಜೀವ ಕೊರ್ಪರು ಬೇ ಪುಣ್ಯಾತ್ಮೆ ರಾವಣಡ ಪೊನೆ ಒಡ್ಡ ಇಂಬ್ಯದೈರ ಪಂಡ ಒಂಜಿ ದೈರನೆ ದಾನೆ ಪಣಗೆಯಿದಾನೆ ಪಣಗೆಯೇ ರಾಮ ಲಕ್ಷ್ಮಣರೇ ಸಾದಿ ದುಂಬು ದುಂಬು ಪೋನಾಗ ಅಕುಲು ಜಟಾಯುನ ಸುದ್ದಿನೇ ಪನ್ಪೇರು ಜಟಾಯು ತನಕ ಬೋಡಾದ ಬದುಕಿದಿನಾಯೆ ಅತ್ತು ಸತ್ಯ ಧರ್ಮಗ ಬೋಡಾದ ಆಯ ಬದುಕಿದಿನ ವ್ಯಕ್ತಿ ಪನ್ಪಿನೇನೆ ರಾಮ ಲಕ್ಷ್ಮಣರನ ಸಂಭಾಷಣೆಡು ಮಂದಾರದಾರು ಲೋಕದ ಜನಕ್ಲೆನ ಗುಣ ಇತ್ತ ಎಂಚ ಉಂಡು ಪನ್ಪಿನೇನು ತೋಜಾದೇರು ಸಾರ ಜನ ಉಪ್ಪೇರು ಆ ಸಾರ ಜನಕುಲು ಅಕುಲು
ಇತ್ತೆ ಸತ್ಯನ ಧರ್ಮನ ಅವೇನು ಪೂರ ಬಿಡ್ತೇರು. ಒವೇನು ವೈಕೊಯ್ಕೆ ಬಿಡ್ಪೇರು. ಬೊಡೆದ ಜೋಕ್ಲೆ ಗಾತ್ರ ಕೆಲವೇನು ಮಲ್ಪೇರು. ಬೊಡೆದ ಜೋಕ್ಲೆಲ್ಲ ಬಿಡ್ಪೇರು. ಪಣವು ಬಂಗಾರ ಗಾತ್ರ ಒವೆಲ್ಲ ಬುಡಿಯರೆ ತಯಾರಾದ ಉಲ್ಲೇರು ಪನ್ಪಿನಂಚಿನ ವಿಚಾರನ ಲಕ್ಷ್ಮಣೆ ಪಂಡೊಂಡಲ ಐತ ಇಡೆಟ್ಟು ಜಟಾಯುನಂಚಿನ ಎಡ್ಡೆ ಉಡಲದಕಲು ಧರ್ಮಾದಿಗೇರು ಉಲ್ಲೇರು ಪನ್ಪಿನ ಸತ್ಯನು ರಾಮೆ ತೆರಿಪಾನಗ ನಮ ಇತ್ತೆ ಆ ಕಂಡು ರಾವಣೆ ನಮ್ಮ ಪಗೆಮಾನಿ ಆಯನೇ ಇಮೆನು ಕೆರ್ದುಪ್ಪೋಡು ಜಟಾಯು ಆ ಪಕ್ಕಿ ಸಯ್ಯರೆ ಕಾರಣ ಆ ರಾವಣೆ ಅಂಚಾದು ಮೈತಿ ದಿನ ಕಂಡದು ಕೊನಪೋತಿನಾಯೇ ಮೈತಿ ದಿನ ಕಂಡಿನೇ ಕತ್ತುಡಲ ರಾವಣನ ರುಂಡ ತೌರಂದೆ ಪಿರಿಯೇ ಇಜ್ಜೆ ತೂಕ ಓಡೆ ಪೋವೇ ತೂಯರ ತಿಕ್ಕೊಡರ ನಮ್ಮ ಕಣ್ಣದಿಟ್ಟಿಗ ಯಾನದಾಯೆ ಪಾತೆರುನು ಇತ್ತೆ ಬೊಡ್ಚಿಂದ ಪಂಡೆ ಅಂದಂದು ಲಕ್ಷ್ಮಣ ಯಾನ ಮಲ್ಪೊಡಾಯಿನೇನು ಈ ಪಂಡ ಸಮ ನಿನ್ನ ಪಾತೆರುನು ಯಾನೊಪ್ಯೆ ನಮಾಯ್ನಾತ್ ದುಂಬೊತ್ತು ಕಾಂದು ಪಂಡದು ರಾಮೆ ದುಂಬುಡೆನೆ ನಡತೆ ಲಕ್ಷ್ಮಣೆ ಪಿರಾವುಡೆ ನಿರೆಲಾದು ಪೋವೊಂದಿತೆ ಅಂಚ ರಾಮ ಲಕ್ಷ್ಮಣರೇ ದುಂಬು ಪೋನಗ ಅಕುಲು ಪೋಯಿನಂಚಿನ ಸಾದಿ ಪೋನಗ ಅಕುಲು ತೂಯಿನಂಚಿನ ಮುರ್ಗ ಪಕ್ಕಿಲು ವಾನಂ ನೆಡೆ ಆ ಮೀನು ಪತ್ತುನಂಚಿನ ಪಕ್ಕಿ ಎಂಚ ರಾದ್ ಮೀನನ್ನು ಪತ್ತದು ಪೋದು ಕುಲ್ಲುಂಡು ಉಂದೆನ ಪೂರ ತೂದು ಬರ್ಪೇರು ಒಂಜಿ ಸುದೆಟ್ ಅಕುಲು ಮೀನಗ ಓಲಾಂಡಲ ಪಲ್ಲದ ನೀರಿನ ತೂನಗ ಪರಪುನ ನೀರಿನ ತೂನಗ ಅಕೆಲೆಗಾಪಿನ ನೆಂಪು ಎಂಚ ಪರತೊಂದು ಪೋಪಿನಂಚಿನ ನೀರಿನ ತೂನಗ ಆ ನೀರ್ದ ಮುದೆಲಿಗಕುಲು ಪೋನಗ ಅವೇನೆ ಗಂಗೆಗೆ ಹೋಲಿಕೆ ಮಲ್ತದ ಕವಿಕುಲು ಆ ಗಂಗೆ ಅಕೆಲೆಗೆ ಎಂಚ ಕೃತಜ್ಞತೆನ ತೋಜಾವಲು ಸೂರ್ಯವಂಶದ ಪುಟ್ಟಿನ ಅರಸು ಜೋಕುಲು ಮೊಕುಲು ಪನ್ಪಿನಂಚಿನ ವಿಚಾರಲೇನೆ ಬೊಕ್ಕದ ಪದಕುಲೆಡು ಮಂದಾರದಾರ ಪಂತೇರು ಅಂಚೆನೆ ಅಕುಲು ದುಂಬು ದುಂಬು ಪೋನಗ ಪೊರ್ತು ಕಂತುನ ಪೊರ್ಲುನು ಮಂದಾರದಾರಿ ಇಂಚ ಪನ್ಪೇರು ಕಾಮಾರೆ ತನ್ನ ಗರ್ಭದ ಕೊಟ್ಯೊಡುಂದಿ ಗರ್ಭದ ತಗಡು ನುರುಟು ಕೊಡತದು ಕತ್ತೆರು ದುಳೆಟ್ಟು ದೀದು ತಿದಿಬಾರ್ದು ಬೋಲ್ಡೊಲುದ ಲೆಕ್ಕ ಕೆಂಪು ಕೈದುದು ನೀರ್ದ ಗೊಂಡಿಗೆಡು ಮೂರ್ಖಾಯೆ ನಾನ್ ಪಿಲೆಕ್ಕ ಪೊರ್ತು ಕಡಲಿಗೆ ಬೋರ್ದು ಮಪ್ಪು ಏರೊಂದು ಬನ್ನಗ ಪೊರ್ತು ಕಡಲಿಗೆ ಬೋರ್ದು ಮಪ್ಪು ಏರೊಂದು ಬನ್ನಗ ಮೇಪು ಗೋಡೋಡೆ ರಾದು ಬೋದಿತ್ತಿ ಪಕ್ಕಿಲು ಮಾತ ರಾವೊಂದು ಪಿರಬತ್ತು ದೈತೈತ ಕಾರಿಳೆಗೆ ಕೂಡೊಡೊಂದಿದ್ದಾಗ ಐತೈತ ಕಾರಿಳೆಗೆ ಕೂಡೊಡೊಂದಿದ್ದ ಐತ ಒಟ್ಟಿಗೆ ಕಮ್ಮೆನ ಕಂಡೆಲನ ಕಥೆನ ಇಂಚ ಬನ್ಪೇರು ಬಾಕಿಲು ಪಾಡ್ಯ ಪುಣ್ಕೆದಿರ ಕೂಡಲ್ದಿ ಕಾಟು ಮಲ್ಲಿಗೆದ ಕಮ್ಮೆನನು ಕಂಡೊಂದು ದೆಂಗ ಒಂದು ಸಾದಿ ತಪ್ಪಾದ ಬಲಿ ಪುನಃ ಬರೋಕ್ಕೂ ಒಯ್ಟೊಯ್ಟೆ ದೊರಿಯೊಂದು ಪೋದು ಮಾತೆರು ತೆರಿಯರ ಗಾಲಿದೇವೆರುಂಡ ಕಮ್ಮೆನ ಕಂಡೆಲೇನ್ಪಿ ಸಂಗತಿನ ಪಗ ಪುಣಿಕೆದ ಇರೇಕುಲು ಬಾಕಿಲು ಪಾಡ್ನೊಂದು ಪಂಡ ಬಯ್ಯದ ಪೊರ್ತಾನಾಗ ನಮ್ಮ ನಾಚಿಗೆದ ಮುಳ್ಳುಂತೂಪ ಅವೇನು ಮುಟ್ಟಿ ಸಾತಿಗೆ ಒಡೆಗೆ ಮುಚ್ಚುಂಡು
ಅಂಚನೆ ಪುಣಕೆದ ಇರೆಲ್ಲ ಬಯ್ಯಾನಗ ಕತ್ತಲಾನಗ ಮುಚ್ಚುಂಡು ಆಂಡ ಬಯ್ಯ ಮಲ್ಲಿಗೆ ಐತ ಕಮ್ಮೆನನ್ನು ಪಸರಾವುಂಡು ಈ ಗಾಳಿ ಅವೇನು ಪತ್ತೊಂದು ಕಂಡೊಂದು ಪೋನಗ ಅವು ಪೀರಿನಗ ಬೂರಿನ ಪಸೆರಿನ ಆ ಕಮ್ಮೆನ ಬೇತೆ ಕಡೆಗೆ ಬನ್ನಗ ಈ ಕಮ್ಮೆನನ ಕಂಡೊಂದು ಪೋಪಿನಾಯೇ ವಾಯುದೇವೇರು ಗಾಳಿ ಪಂಪಿನ ವಿಚಾರನ ಬಾರಿ ಪೊರ್ಲುಡು ಮಂದಾರದಾರ ಪಂತೀರು ಐಡಿದ ಬೊಕ್ಕ ಕತ್ತಲೆ ಚೋದು ಬಲ್ಲಗನೆ ಪೊಚ್ಚೆದಾಂತಿನ ಇಲ್ಲಡೆಲಿದ ಗಾಢ ಎಚ್ಚಾಡಿಲ್ಪಿ പൊച്ചദാന്തിന ഇല്ലടലിത ഗാഡജാടിൽപി ഗാദദലക പകലിടയല കണ്ണ കരക്ക് തൂയരനെ തെക്കാതെ ബൊള്ളിലു ബാണൊടുർമെല ಎಲ್ಲಿ ಮಲ್ಲೆ ದೊಟ್ಟು ಮೆಳ್ಕದು ಮೆಳ್ಕೋದಿತ್ತಾಗ ಮೆಳ್ಕದು ಮೆಳ್ಕೋದಿದ್ದ ಅಕ್ಕಸಡುಪ್ಪುನಂಚಿನ ಬೊಳ್ಳಿಲೇನು ಪಂಡ ನಕ್ಷತ್ರಲೇನು ಮಂದಾರದಾರ ವರ್ಣನೆ ಮನ್ಪುನ ಕ್ರಮ ಎಂಚಾಂದಿಕೆ ಎಂಡ ಪಗೆಲ್ಡು ನಕ್ಷತ್ರಲು ತೋಜ್ಜಿ ದಾಯೆ ಸೂರ್ಯನ ಬೊಲ್ಪುಡವು ತೋಜ್ಜಿ ಸೂರ್ಯೇ ಪನ್ಪಿನಂಚಿನ ಒಂಜಿ ಪುಚ್ಚೆ ಇಲ್ಲಡ ಇತ್ತಂಡ ನಕ್ಷತ್ರಲು ಪನ್ಪಿನಂಚಿನ ಎಲಿಕುಲು ತೋಜ್ಜ ಪುಚ್ಚೆ ಇಜ್ಜಾಂದೆ ಉಪ್ಪುನಾಗ ಆ ಎಲಿಕುಲು ಪೂರ ಪಿದೈ ಬರ್ಪ ಅಂಚೆನೆ ಸೂರ್ಯ ಕಂತಿ ಬೊಕ್ಕ ಉದಿತ್ ಬತ್ತಿನಂಚಿನ ಎಲಿಕುಲು ಲೆಕ್ಕಂತಿನ ನಕ್ಷತ್ರಲು ಏತು ಪೊರ್ಲುದ ಉಪಮೆ പൊർത്തുന്തെ കരിനക ഈ മേട്ട് മൂടായിടൊന്തൊന്തെ ബൊൾപേരൊന്തു കത്തലൻ പിന വളാവുത കാവൊലിട് മക്ത് പാಡ್ದು കായൊന്തിത്തന ಅರೆಬೊಳಂತಿದ ಮಲ್ಲತೆಲ್ಲವುದಂಚ ಒಯ್ತತೆಲ್ಲವು ಅರೆಬೊಲಂತೆದ ಮಲ್ಲತೆಲ್ಲವುದಂಚ ಬೊಳ್ಪೂನ್ ಪಿ ಕಮ್ಮೆನೊ ನೂರಿಡೀಕ್ ಪರಪಾದ ಮೂಡೊಂದು ಮಿತೇರೊಂದು ಕಟ್ಟೆದಾಂತಿಕೆ ದುಟು ನೀಂದು ಬೊಳ್ಳಿದ ಬಟ್ಟಲದ ಪೊರ್ಲೊಡೆತ್ತೆ ತಿಂಗೊಳುನು ತೂ ಒಂದೆತ್ತೆ ರಾಮಗೆಣ್ಣಿದು ಪೋಂಡು ದುಂಬುದೊಂಜೊಂಜೆ ಸಂಗತಿಲು ಕಟ್ಟೆದಾಂತಿನ ಕೆದುಟು ನೀಂದುನ ಬೊಳ್ಳಿದ ಬಟ್ಟಲು ಒಂದು ಎದುರು ಕತೆ ಅಡ್ಡ ಕತೆ ಮಂಡ ಕತೆ ಅಂದ್ ಅಡ್ಡ ಮರಟ್ಟು ಬೊಡ್ಡೆಜೆ ಇದೆ ಪ್ರಶ್ನೆಗೆನ್ನ ಕ್ರಮ ಉಂಟು ಅಂಚೆನೆ ಆ ನೀಂದುನ ಬಂಗಾರದ ಬಟ್ಟಲು ಒಂದು ಕೇಂಡ ಅವು ಚಂದ್ರೆ ಆ ಚಂದ್ರಗೆ ವಾನಮ್ಯದ ಉಪಮೆ ಕೊರ್ಪೆರಿಂದು ಕೇಂಡ ಅರೆಬೊಲಂತೆದ ಅರಿ ಕಡೆದು ಮಲ್ತಿನ ಅವಳ ಬಳಾವುದ ಕಾವಲಿ ಪಂಡ ಕರ್ಬದ ಕಾವಲಿ ಐಟ್ ಅವಳ ಮಲ್ಲ ಮಲ್ದೇರು ದೋಸೆ ಆ ಮಲ್ಲ ದೋಸೆನು ಅಡಿಮೇಲು ಮಲ್ದೇರು ದಾಯಪಂಡ ಅಡಿಮೇಲು ಮಲ್ತಿಜಿಡ ಆ ದೋಸೆದ ಮಿತ್ತದ ಭಾಗ ಮಾತ ಬೊಲ್ದೆ ತೋಜುಂಡು ಅವೇನು ಹೊರ ಅಡಿಮೇಲು ಮಲ್ತಂಡ ಕೆಲವು ಮೇಯ್ಟೈಟೈಟ್ ಒಂತೆ ಕಾಯಿದು ಉಪ್ಪುನಾಗ ಚಂದ್ರನ ಮಿತ್ತು ಕಲೆ ಉಂಡು ಅವು ಬೊಲ್ದೇ ಉಂಡು ಆಂಡ ಚಂದ್ರನ ಮಿತ್ತದ ಆ ಕಲೆ ಎಂಚ ತೋಜುಂಡ ಅಂಚ ಆ ದೋಸೆದ ಲೆಕ್ಕ ಚಂದ್ರದೇವೇರು ಬಾನೊಡು ಮೆನ್ಕೊಂದುಲ್ಲೆರು ಪಂಪಿನ ಉಪಮೇನ ಕವಿಕುಲು ಕೊರ್ಪೇರು ದಿನ ಇರುವೆರು ಇರ್ಲುಡುಂದಂಚೆನೆ ಜೆಪ್ಪುರಗ ಅದೆ ಪೊಗ್ಗುದದೇ ಜೆಪ್ಪುನ ಅದೆ ಪೊಗ್ಗುದಡೆ ನಡ್ಪತ್ತಡಕ್ಕಿಲ್ ದಿನು ಜಾಲಿಡು ನಡ್ಪತ್ತಡಕ್ಕಿಲ್ ದಿಡು ಜಾಲಿಡು ಹಾಸು ದಿನ ಬೊಳ್ಳೆ ಪಕ್ಕಿಳೆನ ನೊಯ್ ತುಯ್ಕುಳೆನು ದಿಂಜಾದಿ
ಬೊಳ್ಳೆ ಪಕ್ಕಿಳೆ ನನೆ ತೊಯ್ಕುಳಿನ ದಿಲ್ ಜಾದಿ ಮೆತ್ತನೆದ ಬಟ್ಟೆದ ಹಾಸಿಗೆಡು ಕೊಳ್ಳೊಂದು ತೂಕೊಂದು ಪುನಗನೇಕೆ ರಾಮಗನೆಂಪಾಂಡೆ ಪುಣ್ಣಮೆದ ಚಂದ್ರನ ಪೊರ್ಲುತು ಒಂದು ಇಲ್ಲದ ಉಲ ಇತ್ತಿನ ತೂಂಕನದ ಮಂಚಡು ಪಾಡ್ದಿನಂಚಿನ ಪಕ್ಕಿಲೆನ ತುಯಿಕ್ಲೆಡೆ ಮಲ್ತಿನ ಹಾಸಿಗೆಡು ಕಂಡನಿ ಬೊಡೆದಿ ಕುಲ್ಲೊಂದು ಮಲ್ತಿನ ಸರಸ ಸಲ್ಲಾಪದ ನೆಂಪು ರಾಮಗ್ ಆ ಒಂದುಂಡು ಆ ಉಜ್ಜಾಲು ತೂಂಕೊಂದು ದಾದ ಮಲ್ತೊಂದಿತ್ತೇರಕುಲು ರಾಮೆ ದಾದ ಎನ್ನಿಯೇ ನನತ್ತ ದುಂಬುದ ಸಾಹಿತ್ಯನ ತೂಲೆ ಯಾನರ್ನ ಮಗಳಿಡ ಕೇಂಡೆ ಮಂದಾರದರ್ದ ಮಂದಾರ ಕೇಶವ ಭಟ್ರು ವಾ ಪ್ರಾಯಡ್ ಮಂದಾರ ರಾಮಾಯಣನ ಬರೆತೀನಿ ಅರ್ನ ಉಪಾಧ್ಯಾಯ ವೃತ್ತಿಡ್ದು ನಿವೃತ್ತೆರಾಯಿ ಬೊಕ್ಕ ನಿವೃತ್ತಿದ ಅವಧಿ ಅರ್ನ 55 ವರ್ಷದ ಬೊಕ್ಕನೆ 55 ವರ್ಷದ ಬೊಕ್ಕ ಒಂಜಿ ಪ್ರೌಢಾವಸ್ಥೆನ ಮುಟ್ಟಿನಂಚಿನ ಕವಿಕುಲು ಬರೆತಿನ ಶೃಂಗಾರಮಯವಾಯಿಂಚಿತ್ತಿನ ವಿಚಾರಲು ಒಂದು ನಿಜವಾದ ರಾಮನ ಪ್ರಲಾಪದ ವಿಚಾರ ಸೀತಾನ್ವೇಷಣೆಗೆ ಅಕಲು ಬಂದಾಗ ಸೀತೆನ ನಾಡೊಂದು ಬಂದಾಗ ಒಂದು ಪೂರ ದುಃಖದ ಸನ್ನಿವೇಶ. ಈ ದುಃಖದ ಸನ್ನಿವೇಶದ ಇಡೆಟ್ಟು ಶೃಂಗಾರದ ಒಸರುಂಡು ತುಲೆ ಕಂಡಿಡೆ ತೋಜಿ ಪುಣ್ಣಮೆದ ಪದಿನಾಜಿ ಕಲೆದಿಂಜಿದಿತ್ತಿ ಪೇರ್ ಕಡಲ ಮೋಗೆದ ಮಗನ ಪುರ್ಲು ತೂದು ಒರನೇ ಗಡ್ಕನು ಜಾಲನುಂತಾದ ಸೀತೆನ ಪತ್ತದೊಯ್ತದು ಸೀತೆನ ಪತ್ತದೊಯ್ತದು ಅಡೆಗೆ ತನ್ನ ಜಕ್ಕಿಲಿಡು ದಿರ್ತುಕೊಳ್ಳಾದು ಅಡ್ಡಮಾಲಾದು ಅರಾದು ಬಿಕ್ತದು ಪತದು ತನ ನಂಚನೆ ತೊಟ್ಟು ಪತದ ಈ ಸೀತೆನ ಮುಗುರು ತೆಲಿಕೆ ನಲಿಗೆದ ಮೋನೆನೊರ ತಿಗಲೆಡುರೆ ಮಜೆತಾಯನೊರ ಇಂಚನಾಲೈನಾಜಿ ಸರ್ತಿ ತೂದು ಪೊರ್ತುಗೆ ಪೊಗುಲ ಸಂಪುಡಲದಾಯ ಪೊರ್ಲೊಂಜಿ ಕೈ ತೀರ್ತಿಂದು ಶೃಂಗಾರ ರಸದ ಅನುಭವ ಮಂದಾರ ರಾಮಾಯಣದ ಇಂಚ ಒಂದುಂಡು ಏಕಾಂತಡುಪ್ಪುನಂಚಿನ ರಾಮಲ ಸೀತೆಲ ರಾಮೆಲ ಬೊಕದಾದ ಮಲ್ಪುವೇರು ಆಮೈಟ್ ಬಾನಡು ಮೆನ್ಕುನಂಚಿನ ಚಂದ್ರನ ಪೊರ್ಲು ಈಮೈಟ್ ನನೊಂಜಿ ಚಂದ್ರನತು ಒಂದುಲ್ಲೆ ರಾಮೆ ಅವೆವು ಸೀತೆನ ಮೋನೆಡು ಸಂತೋಷುಡಾಳೆ ಬೋನೆಡು ರಾಪಿ ಸುರುಳಿ ಕುಜಲುಲೆನು ಸಂತೋಷುಡಾಳೆ ಮೋನೆಡು ರಾಪಿ ಸುರುಳಿ ಕುಜಲುಲೆನು ಮಿತ್ತೀಸನಗ ಕಳ್ಳರ್ದ ಮುಚ್ಚಿದಿದು ರೊಡ್ಡಾದಿ ಮೋಣೆ ತೂದು ಐಸ್ರೊಗಾಯ್ತಿಗೇನೆ ಬೂರ್ದಿ ಬಿಮ್ಮದ ಬೀಗ ದರ್ತದುಲ್ಲ ಸೋಡೋ ಬೂರ್ದಿ ಬಿಮ್ಮದ ಬೀಗ ದರ್ತದುಲ್ಲ ಸೋಡಿತ್ತೇನೆ ಬೂರ್ದಿ ಬಿಮ್ಮದ ಬೀಗ ದರ್ತದು ಉಲ್ಲಾಸೋಡಿತ್ತಿನೇನು ಎಣ್ಣದ ಆಗ ನಮ್ಮ ಇತ್ಯದ ಆಧುನಿಕ ಕಾಲಡ್ ವಿಶೇಷವಾದ ಚಲನಚಿತ್ರ ರಂಗಡ್ ನಮ್ಮ ಪನ್ಪಿನಂಚಿನ ಒಂಜಿ ಪಾತೆರ ಉಂಡು ಅವು ಲಿಪ್ ಲಾಕ್ ಬಂಡದು ಆ ಶಬ್ದನ ತುಳುಟು ಬಿಮ್ಮದ ಬೀಗ ಅಂದು ಪಂಡೇರು ಪಂಡ ಸೀತೆಗೆ ರಾಮೆ ಮುತ್ತು ಕೊರಿಯೆ ಬೀಗ ಪಾಡಿಯೆ ಬೊಕ್ಕ ಬೀಗನ ಜತ್ತೆ
ಉಲ್ಲಾಸಡಿತ್ತೆ ಏತು ಪೊರ್ಲುದ ಒಂಜಿ ಶೃಂಗಾರ ಕಾವ್ಯ. ಈ ಮಂದಾರ ರಾಮಾಯಣದ ಪೊರ್ಲು ಬೊಕ್ಕಲ ವೈಟುಪ್ಪುನೊಂದು ಕೆಂಡ ಆ ಶೃಂಗಾರ ರಸತ ಒಂಜಿ ಉತ್ತುಂಗ ಸ್ಥಿತಿಗೆ ಓದುಗೆರೆನು ಕೊನಪೋದು ಅಲ್ಪರ್ದು ಒರಾನೆ ತಿರ್ತಿ ಜಪ್ಪಾವೇರು ಒಂಜಿ ದುಃಖದ ಕಡಲಿಗೆ ರಾಮನ ಆ ದುಃಖದ ಕಥೆಯಂಚ ಯತೆಯಂಚ. ಓ ಸೀತೆ ಓಳುಳ್ಳ ಓ ಸೀತೆ സീതേണ്ടറുന്തെത്തി രാമന റഡ് കണ്ണിലിട് ധാരെ കട്ടുത് ജയ്തി നീര് ആയമീന് ഇടി ചണ്ടി മൽത്തത് പാതെಡೊಡ್ಡೊಂದು പോದು ಪಳ್ಳದ ಪರಪು ಸೇರ್ದು ಬೆಪ್ಪೇರಿನೆಡ್ದು ಐಟಿತ್ತಿ ತರುಮೊರಂಟೆಲು ಮಾತ ಮರ್ಕ ಸಂಕಡ ತಡೆವರ ಒಂದೇ ಬಾಯ್ ನೀರ್ ಕೊರುಂದಿತ್ತ ಪಗ್ಗುಡಾ ಜೊಂದು ಬಂದಾಗ ತೋಡುಡಿತಿ ಗುಂಡಿಲೇಗ್ ಬೇರೆದ ಬಿತ್ತಲೆನು ಗುದ್ದುದು ಕಡುಪಾಡುಂಡ ಎಂಚನ ಅಂಚ ಕಡುಪಾಡಿ ತೋಡುಗು ಗಾಲ ಪಾಡಡ ಕಂಡ ನೆತ್ತಿ ಪೊಣ್ಣಗ್ ಕಣ್ಣು ಪಾಡಡ ಒಂದು ತುಳುವೆರ್ನ ಒಂಜಿ ಗಾದೆದ ಪಾತೆರ. ಕಡುಪಾಡಿ ತೋಡು ಕಡು ಬಂಡ ಎಂಚಿನ ಮಂದಾರದಾರ್ ಭಟ್ರು ಆಂಡ ಮೀನು ಪತ್ತುನಲ್ಲರೆ ಗೊತ್ತುಂಡು. ಮೀನು ಪತ್ತರೆ ಉಪಯೋಗ ಮಲ್ಪುನಂಚಿನ ಒಂಜಿ ಮರ್ದ್ ಬಿತ್ತು ಅವೇನು ಪೊಡಿ ಮಲ್ತದ ಪಾಂಡ ಒಂಜಿ ವಿಷತ ಬಿತ್ತು ಆ ಮೀನುಲು ಪೂರ ಮಿತ್ತು ಬರ್ಪುಣಿಗೆ. ಆ ಮೀನು ಎಂಚ ಮಿತ್ತು ಬರ್ಪುಂಡ ಅವೇನು ವರ್ಣನೆ ಮಲ್ಪರೆ ಕವಿಕುಲು ಆ ಕಡುಪಾಡುನಂಚಿನ ವಿಚಾರಣೆ ಪಂಡೊಂಡೇರಿ. ರಾಮೇ ದೀರ್ತಿ ಯಜ್ಜನ ಗಡ್ಕ ಪಿರದೀದ ರಾಮೇ ದೀರ್ತಿ ಯಜ್ಜನ ಗಡ್ಕ ಪಿರದೀದ ಓದುದೋ ಅನುಚಿಂಚಿ ದತ್ ಬಲತ್ ದುಂಬು ಪಿರತೂಪಿನೆನು ತೂಯಿ ಲಕ್ಷ್ಮಣೆ दादा दादण्ण दादाड दादाड केडी मेग्गड रामे तूई नाಳೆನ ಗುಣನು ತೂಯನ ಆಳೆನ ಗುಣನು ಬತ್ತಳಾಳಿಲ್ ಜನ ಮಮೂಳುಪ್ಪುನೆನು ತೆರಿಯಳಾಳೆಂಚ ಕೆಪಿ ಕೊರ್ದು ಕೇಣು ಲಕ್ಷ್ಮಣ ಸೀತೆ ಬರ್ಪಾಳಿತೆ ಸೀತೆ ಬರ್ಪಾಳಿತೆ ತೂಳ ಅಲ ಕೇಣಾಳೆ ಕಾರ ಸರ ಪೊಳಿದೆಲ್ಲ ಗೆಜ್ಜೆ ಗೆಜ್ಜೆ ಲಜ್ಜೆಗೆ ತಕ್ಕ ಗಿಚ್ಕು ಗಿಚ್ಕೀನ್ ಬಿರೆನು ಕೇಣು ಲಕ್ಷ್ಮಣ ಲಕ್ಷ್ಮಣ ಮೆಗ್ಗೆ ಪಲಯೇ ಪಾತೆರೊಂದೇ ಬರ್ಪೇರು ರಾಮಗೆ ಬೊಡೆದಿನ ಎನ್ನೊಂದು ಪೋಪುಂಡು ಬೊಡೆದಿನ ನೆಂಪುಡೇ ಉಪ್ಪು ನಂಚಿನ ರಾಮೆ ದೀ ಪಜ್ಜೆ ನಡೆಗೆ ವರ ಪಿರದೆತ್ತು ದುಂತುವೆಗೆ ದಾನೆ ಹಣ್ಣೆಂದು ಲಕ್ಷ್ಮಣ ಕೇನ್ನಾಗ ಪನ್ಪೆ ಮಣಿಪುರ್ಚಿ ಮಣಿಪುರ್ಚಿ ಅಲ ಕಿಬಿಕುರು ಕಿಬಿಕುರು ಕೇನುಂಡ ಕೇಣಿತ್ತೆ ಲಕ್ಷ್ಮಣ ಸೀತೆ ಪಂಡಿನ ಪಾತೆರುನು ಸಮ ಕೇಂಡತ್ತ ದಾನೆ ಕೋಪಗೆನ ಎನಡ ಕೋಪನ ಪಾಪನ ಅವೆನ ಮಿನಿ ನಂಬೋರ್ಚಿ ಅಲೆಗೆ
ಮಗಳೇ ತರ್ಲ ಓ ಸೀತೆ ಸೋತೆ ಓ ಎನ್ನ ಮಾಮಿನ ಮಗಳೇ ಹೊರಬೇಗ ಬಲ ನಿನ್ನ ಮೋನೆ ನೊರತೋ ಜಾಲ. ಲಕ್ಷ್ಮಣೆ ಪನ್ಪೆ ಅವು ಗೆಜ್ಜೆದ ಶಬ್ದ ತಣ್ಣ, ಆ ಪಕ್ಕಿಲೆದ ಶಬ್ದವು ಗುರ್ಬಿ ಪಕ್ಕಿಲೆದ ಶಬ್ದ, ಬೆಜಕೆರೆ ಪಕ್ಕಿಲೆದ ಶಬ್ದ, ಗಿಜಿಗಿಜಿಯಿಂದ ಪನ್ಪಿನವು ಪಕ್ಕಿಲೆದ ದುನಿಪು ಒಂದು ಪನ್ನಗಲ ರಾಮಗರ್ತಾಪುಜಿ ಅಲ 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 ಅಲ್ಲ ಕೇನು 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 ಸೋಬಾನೆ ಪನ್ಪಲ್ಲಿ ಶೋಭಾನೆ ಸುರುಮೂರ್ತನಾವನಾವಡು ನಿನ್ನ ಗಾಯನೊಳು ಶೋಭಾನೆ ಸುರುಮಲ್ತನಾವಡಾವಡು ನಿನ್ನ ಗಾಯನೊಳು ಮೆಗ್ಯ ಲಕ್ಷ್ಮಣ ಮೆಗ್ಯ ಓ ಮೆಗ್ಯ ಕೇಡು ಕೇಡಿ ಪದನು ವಾವಂಜಿ ಸರ ಬೀಣೆ ನಂಚಿದೀ ಒಡು ರಾಘವ ಪೊರ್ಲು ಗಂಟೆಲೆ ಎಲ್ಯ ಬಾಲೆಲೆನೆ ಕೊಕ್ಕರಾದಿತ್ತಿನ ಮುರತ್ತ ಮೇಲಿಡು ತೀಂಡ ಯಾವೋ ಒಯ್ತ ಮಿತ್ತದೀವೋಡು ಕೊಕ್ಕರಾದಿತ್ತಿನ ಮುರತ್ತ ಮೇಲಿಡು ತೀಂಡ ಯಾವೋ ಪೊರ್ಲುಡು ಜಪ್ಪ ತೊಟ್ಟಿಲೇಲಿಡು ತೀಂಡ ಯಾವೋ ತೊಟ್ಟಿಲೇ ಬೊಡ್ಚಿ ತೊಟ್ಟಿಲೇ ಬೊಡ್ಚಿ ಆ ಮೆಗ್ಗ್ಯ ಲಕ್ಷ್ಮಣ ಪುರುಬಾಲೆಲು ಜೆಪ್ಪೊಡು ದಾಂಡ ಈಕೆ ತೊಟ್ಟಿಲು ಬೋಡು ತೊಟ್ಟಿಲು ತೂಂಕೊಡು ಮಾನಾವಡು ಪದಪನೋಡು ಸೋಬಾನೆ ಪದಪನೋಡು ಆಂಡ ಪುರುಬಾಲೆಲು ಇತ್ತಂಡ ಪುರುಬಾಲೆಲಿಗೆ ಜೆಪ್ಪರೆ ತೊಟ್ಟಿಲು ಬೋಡು ಒಂದಿಜ್ಜಿ ಕೊಕ್ಕರಾದಿತ್ತಿನ ಮುರಕಲ್ಲು ಕೊಕ್ಕರಂದು ಪಂಡ ದೊರಗಾದುಪ್ಪು ನಂಚಿನ ಮುರಕಲ್ಲೇ ದೊರಗವು ನನಲಾ ದೊರಗಾದುಪ್ಪುಂಡು ಐತ ಮಿತ್ತು ಪುರುಬಾಲೆನ ದೀಂಡ ಪುರುಬಾಲೆ ಜೆಪ್ಪಂದೈಟಿ ಆಂಡ ಒಂಜಿ ಪೊರ್ಲುದ ಪದಕೇಂಡ ಸೋಬಾನ ಪದಕೇಂಡ ಆ ಬಾಲೆ ಜೆಪ್ಪುಂಡು ಅಲ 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 ಕೆಬಿಕೊರು ಕೆಬಿಕೊರು ಆ ಪದ ಅವು ಸೀತೆನ ಸಬಿಸ್ವರ ಆ ಸಬಿಸ್ವರಟ್ಟು ಎಲ್ಲಿಯ ಪುರುಬಾಲೆಲಾಂಡಲ ಕೊಕ್ಕರದ ಆ ಮುರಕಲ್ಲಿಡು ಜೆಪ್ಪುವ ಈಲಾವಂತೆ ಕೆಬಿಕೊರು ಎಂದು ಪನ್ಪೆ ದಾದಣ್ಣ ಬುದ್ಧಿತ್ತದಿಂಚ ಮಾತ ಎಂಚಿನ ಪಾತೆರುನು ಗಿಳಿ ನುಡಿವುನೆನು ಕೋಗಿಲೆದ ಕೂಕುಲುನು ಕೇಂದು ಜನ ನಂಕು ಗೊಂತಿಜ್ಜ ತೆಗಲೆದ ಲತ್ತು ಲತ್ತು ಊರುಳು ಗಾಳಿಗಂಚಿಂಚಿ ತೂಂಕುನೆನು ತೂತು ಜನನಮ ತುಂಬು ಪೋಯಿ ಈ ಪಾತೆರೊಳೆನು ಏರ್ಲ ಕೇಂಡ ತೆಲಿಪಂದೆ ಕುಲ್ಲಾಯರು ಒರ ಬೇಗ ಪೋಯಣ್ಣ ದಮ್ಮಯ ಬೇಗ ಪೋಯೇಂದು ಒತ್ತಾಯೊಡು ಪಲಾಯ ನೆಂಚಲ ಮೆಗ್ಗೆ ದುಂಬುಲೆ ತುಂದು ಒಂದೆತ್ತೆ ಪಾತೆರೊಂದೂರ್ದ ಸಂಗತಿ ಮಾತಾ ಮಂದಾರ ಮಹಾಕಾವ್ಯಡೆ ತುಳುನಾಡದ ವರ್ಣನೆ ಉಂಡು ತುಳುವ ಭೂಮಿಡೆ ಈ ರಾಮಾಯಣ ನಡತಿ ಲೆಕ್ಕ ಉಂಡು ಪನ್ಪಿನೇನೆ ಮಾತೆರ್ಲ ಒತ್ತೊಂದ ವಿಮರ್ಶಕೆರ್ಲ ಪನ್ಪಿನ ಅವ್ವೇನೆ ಐಕ ಆಧಾರ ಕೊರ್ಪಿನಂಚಿನ ಈ ಪದ್ಧತ ಒಂಜಿ ತಿರ್ಲಿನ ತೂಲೆ ನಮ್ಮ ತುಳುನಾಡಡೆ ಉಲ್ಲ ಒಂಜಿ ತುಳುನಾಡದ ಭೌಗೋಳಿಕವಾಯಿನಂಚಿನ ಸ್ಥಿತಿಲು ಎಂಚ ಉಂಡು ತುಳುನಾಡು ನಮ್ಮ ಬೇತೆ ಬೇತೆ ಜಾಗಗೆ ಪುದರ್ದೀತ ತುಳುತನೇ ಪುದರುಂಡು ಆ ಪುದರ್ಲೇನೆ ಒಂಜಿ ಪದಟ್ ಎಂಚ ಮೊಡೆತೇರು ಮಂದಾರದಾರು ಕೆಬಿಕೊರ್ಲೆ ಯೂಜ ಮುಕುಳ ಗುಡ್ಡೆ ಕರಿದು ಯೂಜ ಮುಕುಳ ಗುಡ್ಡೆ ಕರಿದು ಅಗರ್ ಕಡತೋದು ಓವೇನ ಕಡತೊಂದು ಅಗರ್ ಕಡತೋದು ಬೊಕ್ಕ
ലച്ചിലും ചിത്ത ಲಚ್ಚಿಲ್ ലച്ചിലും ചിത്ത ലട്പത്തവളു തരദിന സാദിടനെ ದುಂಬು ಪೋದೋಂಜೆ ತಡಮೆಡನೇಕೆ ಬೊಟ್ಟಿಗಡೊಡಲಿ ಜತ್ತೊಂದು ಮಜಲದ ಪುಣಿಯೆ ಪೋದೋ ಬೈಯನೆತ್ತಿಗ ಕಾರ ದೀದಯ ಕಟ್ಟ ಪುಣಿಯೇನೆ ಪೋನಗೊಂತೆ ದೂರೊಡು ಕಟ್ಟ ಪುಣಿಯನೆ ಪೋನಗ ಒಂತೆ ದೂರೊಡು ಮುಕ್ಕೋ ಬೊಟ್ಟು ಮಜಲ್ ಬೈಲು ಬೊಟ್ಟು ಕಂಡಡು ಒಂಜಿ ಬುಲೆ ಆಂಡ ಮಜಲಿಡು ರಡ್ಡು ಬೈಲಿಡು ಮೂಜಿ ಆ ಬೊಟ್ಟು ಮಜಲ್ ಬೈಲಿದ ಆ ಪುದರ್ ನೆಟ್ಟು ಬತ್ತಂಡು ತಡಮೆ ಬತ್ತಂಡು ಅಗರ್ ಬತ್ತಂಡು ಅಗರ್ ಎಂದು ಪಂಡ ನಮ್ಮ ಕಂಪೌಂಡ್ ವಾಲ್ ಎಂದು ಪನ್ಪ ನಮ್ಮ ಜಾಗೆಗೆ ಪಾಡ್ದಿನಂಚಿನ ಐಟ್ ಮಣ್ಣು ಕಲ್ಲಿಡು ಕಟ್ಟಿದಿನಂಚಿನ ಬೇಲಿಲಾದು ಪುಣ ಐತ ಕೊಡಿಟ್ಟು ಬೇಲಿ ಉಪ್ಪರ್ಲೆ ಅಗರ್ ಪಾಡ್ನು ಒಂದು ಆ ಜಾಗೆಗೆ ಸುತ್ತ ಆ ಅಗರ್ ತಡಮೆ ಕಟ್ಟ ಪುಣಿ ಪುಣಿ ಬೇತೆ ಕಟ್ಟ ಪುಣಿ ಬೇತೆ ಎಲ್ಲಿಯ ಸಪುರದಕ್ಕೆ ಪುಣಿಯೇ ಅವಂತೆ ಮಲ್ಲಾಂಡ ಕಟ್ಟ ಪುಣಿ ಅಂಚಾದ ಒಂಜಿ ತುಳುನಾಡದ ಒಂಜಿ ಭೌಗೋಳಿಕ ಚಿತ್ರಣ ಈ ಪದಟ್ಟು ತೋಜುಂಡು ಐಡ್ದು ಬೊಕ್ಕ ರಡ್ಡನೇ ಭಾಗ ನೆಟ್ಟು ಒಂಜಿ ವ್ಯಕ್ತಿನ ಪ್ರವೇಶ ಆಪುಂಡು ಆಯ ಏರು ಎಂಚ ಉಲ್ಲೆ ತುಲೆ ಮಲ್ಲ ಮೊಗಸಾಲೆಡು ಒರಿ ನಾಲಿದಡೆ ಮುಟ್ಟಲ ಬಂಜಿ ಮಲ್ಲ ಮಂಡೆದ ಮಿತ್ ತೂರಿ ಕಂಕಣೆ ಪಾಡಿನಂಚ ತೋಜುನ ಮೋಣೆ ತಾನಿತ್ತಿನಡೆ ತನ್ಕ ಬೋಡಿತ್ತು ನೌರುಡೋಳಿತ್ತಂಡಲ ಒಯ್ತು ಕನಪುನ ಮಲ್ಲ ಕೈಕುಳು ಆಯನ ಪರ್ತೆ ಮುರ್ತಾಪೊನು ಏರೆಂಚ ತಡೆವೊನು ವೆರ ಎಂಚ ಬದುಕುವೆರ ಬಡವೆರು ಪನ್ಪುನೆನು ನೆನೆತ್ರರೆ ಬಲ್ಲಿ ಕಬಂಧ ಮೋಕ್ಷ ಪನ್ಪಿನಂಚಿನ ಒಂಜಿ ಪ್ರಕರಣ ರಾಮಾಯಣಡ್ ಬರ್ಪುಂಡು ಕಬಂಧಗ್ ಮೋಕ್ಷ ಕೊರ್ಪಿನಿ ಆಯ ಪೂರ್ವಜನ್ಮಡ್ ದಾದಾದಿತ್ತೆ ಆಯಗ್ ಎಂಚ ಮೋಕ್ಷನ ರಾಮ ಕೊರಿಯೇ ಪನ್ಪಿನಂಚಿನ ಕತೆ ವಾಲ್ಮೀಕಿ ರಾಮಾಯಣಡಿತ್ತಂಡ ಮಂದಾರ ರಾಮಾಯಣದ ಕಬಂದೆ ಒರಿ ಜಮೀನ್ದಾರೆ ಆಯೆ ಗುತ್ತುದಾಯೆ ಗತ್ತುದಾಯೆ ಬೊಕ್ಕ ಆಂಕರದಾಯೆ ಆಯನ ರೂಪವರ್ಣನೆ ಮಲ್ಪುನಾಗ ಮಲ್ಲ ಮಂಡ್ಯದ ಮಿತ್ತು ಓದಿತೀನಿ ತೂರಿ ಕಂಕಣೆ ಪಾಡಿ ಲೆಕ್ಕ ಮಂಡೆ ಪಂಡ ಗುರ್ಕೆ ಮಲ್ಲ ಮಂಡೆ ಆ ಗುರ್ಕೆದ ಮಿತ್ತು ತೂರಿ ಅವೇನು ಕಂಕಣೆ ಪಂಡ ಇಂಚ ದೋಜುಂಡು ಪಂಡ ಆಯನ ನಾಲಿದಡೆ ಮುಟ್ಟಲ ಬಂಜಿಗೆ ಹತ್ತು ಮಲ್ಲ ಬಂಜಿ ಆಯನ ಪಕ್ಕ ರೈಟ್ ಆಯನ ಕೈಕುಲು ಒಂದು ಪನ್ಪೇರು ರಾಮಾಯಣದ ಕಬಂಧನ ಕೈಕುಲು ಆಯ ಇತ್ತಿನಲ್ಪಡ್ದೆ ಕೈನ ದುಂಬು ಕೊನಪೋದು ತಿಕ್ಕಿ ತಿಕ್ಕಿನ ಬೋಡು ಇತ್ತಿನ ಸೊತ್ತುಲೆ ನಾಯ ಪತ್ತೊಂದು ಬರೊಂದಿತ್ತೆ ಬರ್ಮೊಂದಿತ್ತೆ ತಿನ್ನೊಂದಿತ್ತೆ ನೆಟ್ಟು ಆಯನ ಮಲ್ಲ ಕೈಯಿಂದ ಪಂಡ ಆಯನ ಕೈ ಮಾತಕಡೆಟ್ಲ ಉಂಡು ಪನ್ಪಿನ ಲೆಕ್ಕ ಆಯನ ಬಿರ್ಸಾದಿಗೆ ಪಂಡ ಆಯ ಮಲ್ತೊಂದಿತ್ತಿನ ಅತ್ರಾಣೊಲೆನು ವರ್ಣನೆ ಮಲ್ಪುನಾಗ ಅವೇನೊಂದು ಎಡ್ಡೆ ಅವಕಾಶ ಪಂಡದು ಎಲ್ಲಿಯೊಂದು ಮಂದಾರ ಕೇಶವ ಭಟ್ರು ನಮ್ಮ ತುಳುನಾಡದ ಪನೆ ಐತ ವಿಷಯಡ್ ಇಂಚ ಪನ್ಪೇರು ತುಲೆ ಜೋಗಿ ಮೊಗಸಾಲೆ ಕಟ್ಟನಗ ಇಂಚೋಗಿ ಮೊಗಸಾಲೆ ಕಟ್ಟಾನಗ ಐಕೆ ಬೋಡಿತ್ತಿ ಮರ ತೆಕ್ಕಿದಲೆ ಬೋಡುದು ಮೊಗಸಾಲೆ ಕಟ್ಟನಗ ಒಂಜಿ ಮರ ಬೋಡು ಐಕೆ ತೆಕ್ಕಿದನೇ ಮರ ಆವೋಡು ಆಯಡ ಮರ ಇಜ್ಜಿ ಆ ಮರನು ಓಲ್ನಾಡೊಂದು ಪೋಯೆ ಊರ್ಯಕಳೆ ಸುಗ್ಗಿ ಪಾಯ ಉಡ್ದ ಕಂಡದಡೆ ಪೋದು ಸುಗ್ಗಿ ಪಾಯಾತಿಜಿ ನನಲ ಪಾಯ ಆಪಿನಂಚಿನ ಪೊರ್ತು ಅಕೆಲ್ಲ ಕಂಡದಕಲು ಊರ್ಯಕೆಲ್ಲ ಕಂಡದಡೆ ಪೋಯೆ
ಮಗತೋದಿತ್ತಿ ಪಣೆನು ತಲೆದೂತಾದು ಅಕುಲು ಪಣೆ ಒಯ್ತೊಂದಿತ್ತೇರು ನೀರು ಮಗು ತೊಂದಿತ್ತೇರು ಅವೇನು ಉಂತಾಯಿ ಅಟ್ಟೆ ಓ ಅಟ್ಟೆ ಅಟ್ಟೆ ಕರೆ ಕರೆ ಮುದಲೆ ಕರ್ತದಕ್ಕದು ಒಂದು ಪೂರ ಆ ಪನೆತ್ತ ಬೇತೆ ಬೇತೆ ಭಾಗಲು ತಿರುನು ಕತ್ತೆರೆದು ನುಗ ಪಣೆತ ಕೀಲು ಕದೆತದು ಬೆರ್ಮರನು ಜಾದು ಒವೆನು ಜಾದು ಬೆರ್ಮರನು ಜಾದು ಕರಿಬಲ್ಲುಲೆನು ಪಣೆ ಗುರಿ ಕೊಯ್ದು ದಕ್ಕದ ಬೆರ್ಮರನು ಒಯ್ಕಿದಕ್ಕಿಯಗೆ ಆ ಬಲ್ಲನು ಪಣೆ ಗುರಿ ಕೊಯ್ದು ದಕ್ಕದ ಬೆರ್ಮರನು ಸಾಗಾದಿನ ಪಣೆನ ಉಂತಾಯೆ ಆಯಗ ಬೋಡಿತ್ತಿನ ಐತ ಬೆರ್ಮರ ಆ ಏತ ಅಂದ್ ನಮ್ಮ ಪನ್ಪ ಪಣೆ ಆ ಪಣೆತ್ತ ಒಂಜಿ ಕಲ್ಪನೆ ಇತ್ತೆ ಆ ಪಣೆ ವಂಕ ಓಲ್ಲ ತುಯ್ಯರ ತಿಕ್ಕುಜಿ ಮಂದಾರದಾರು ಈ ಪದಟ್ಟು ಆ ಪನೆಟ್ಟು ಉಪ್ಪು ನಂಚಿನ ತುಳು ಶಬ್ದಲೇನು ಮಾತ ಉಪಯೋಗ ಮಲ್ದೇರು ಮರ ಏನೊಂಜಿ ಬಿಡ್ತೇರು ದಾ ಎಂದು ಗೊತ್ತುಜ್ಜಿ ಬಹುಶಃ ಆಯಗ ಅಪಗ ಬೋಡಿತ್ತೀನಿ ಮರ ಎತ್ತ ಆಯಗ ಬೋಡಿತ್ತೀನಿ ಬೆರ್ಮರ ಮಾತ್ರ ಪಂಡ ನಡುಟುಪ್ಪು ನಂಚಿನ ಆ ತೆಕ್ಕಿದ ಆ ಮಲ್ಲ ಮರ ಐಡ್ದು ಬೊಕ್ಕ ಆ ಪಣೆತ್ತ ಗುಂಡಿಗೆ ಬಲ್ಲನ್ ದಕ್ಕಿದೆ ಎಂದೆ ತಲೆ ಆ ಪಣೆನ ಒಯ್ಪುನಾಗ ತಿರ್ತ ಜತ್ತದ ಆ ಗುಂಡಿಗೆ ಜಪ್ಪೋಡು ಆ ಪಣೆತ್ತ ಒಂಜಿ ಚಿತ್ರ ಈ ಕಾವ್ಯ ಓದುನಾಗ ನಂಗೆ ರಾಮಾಯಣದ ಕತೆ ಓದುನಾಗ ಈ ಒಂಜಿ ಚಿತ್ರ ಬನ್ನಾಗ ಎಂಚಾವು ಒರಿಯೇ ಗತ್ತದ ಬೀರೆ ಪೆದಂಬೆ ಆ ಪಣೆ ಒಯ್ಪುನ ಕೆಲ್ನು ಪಾಪದ ಕೆಲ್ನು ಉಂತಾದ ಆ ಬೆರ್ಮರನು ಕೊನಬತ್ತದು ಮೊಗಸಾಲೆದ ಕಮ್ಮಾದ ಉಪಯೋಗ ಮಲ್ತೆ ಆತ ಮಾತ್ರತ್ತು ನಲ್ಲ ಉಂಡಾಯನ ಹತ್ರಾಣ பத்திரு பின்னெருந்து பொத்திரு பற்பெருந்து ஒவ்வாண்டல ஒஞ்சொந்தினவனு பண்டது ஏரேரே ಗೂಡೊಡಿತ್ತಿನ ಪೆರಡೆ ಪೂಂಜೆಲೆನು ಕನಪಾದ ಅಡ್ಪಾದ ತೆತ್ತಿಲಿನ ಕೈಪಾದ ಬಾರ್ನೆ ಪೋಪುನ ರಕ್ಕಸನ ದಿಸಿಟ್ಟು ಕಿನ್ನೊಡ ಪರೆ ಕಾಪುಡಿತ್ತಿ ಪೆರಡಲ ಊರಿಂಡವು ಮಲ್ಲ ಪುಣ್ಯ ಮಂದಾರದಾರ ಕೇಶವ ಭಟ್ರನ ಇಲ್ಲಡು ಕೋರಿಜ್ಜಿ ಜಾಲಡು ಕೂಡುಡು ಕೋರಿ ತಿಂಡ ಆ ಕೋರಿದ ವಿಷಯ ಮಾತ ತೆರೆಯೊಂದ್ರೆ ಸಾಧ್ಯ ಈ ತುಳುಟ್ಟು ಕೋರಿದ ವಿಷಯದ ಏತು ಶಬ್ದಲುಂಡು ಪೂಂಜೆ ಪೆರಡೆ ಅಂಚೆನೆ ಪಾರದ ಪೆರಡೆ ಬೇತೆ ಕಿನ್ನಿ ಪೋದು ಅವು ಮಲ್ಲಾನಗ ಆನಂದಾಂಡ ತೆಲಾವು ಪೊಣ್ಣುಂದಾಂಡ ಲಾಕಿ ಆ ಲಾಕಿವಂತೆ ಮಲ್ಲಾಂಡ ಮದ್ಮಲ್ಲಾಕಿ ಪಾರದ ಪೆರಡೆ ಕಾಪುದ ಪೆರಡೆ ಅಂದು ಪಂಡಿರು ಮೇರಿ ಅವು ಕಿನ್ನಿ ಒಡೆಪರೆ ಆತಿನಂಚಿನ ಪೆರಡೆ ತೆತ್ತಿದೀದು ಆ ತೆತ್ತಿಲೆದ ಮಿತ್ತು ಪಾರಗು ಕುಲ್ಲುಂಡು ಆ ಪೆರಡೆ ಇಲ್ಲಡೆ ವಾ ಬಿನ್ನೇರು ಬತ್ತಂಡಲ ವಾ ಪುಂಜಲ್ನ ಪೆರಡೆಲ್ನ ಪತ್ತದ ಕಜಿ ಪಂಪೇರು ಆಂಡ ಪಾರಗ ದೀತಿನ ಪೆರಡೆನೆ ಎರಲ ಮುಟ್ಟುಜೇರ ಅವೇನು ಮುಟ್ಟರೆಜ್ಜಿ ಕ್ರಮ ಇಜ್ಜವು ಮುಟ್ಟುಲ್ನ ಇಜ್ಜೇರ್ಲ ದಾಯ ಪಂಡವು ಸಂತಾನೋತ್ಪತ್ತಿಯ ಮಲ್ಪುನಂಚಿನ ಒಂಜಿ ಸೊತ್ತು ಆಂಡ ಇಂಬೆ ಅಂಚತ್ತು ಕಬಂದೆ ದಾದ ಮಲ್ತೆ ಆಯನ ಇಲ್ಲಡು ಕೋರಿಜ್ಜಿ ಊರ್ಯಕ್ಕೆಲ್ ಇಲ್ಲಡೆ ಪೋಪಿನಿ ಎನ್ನ ಇಲ್ಲಡೆ ಬಿನ್ನೇರು ಬೈದೇರು ಎನ್ನ ಇಲ್ಲಡೆ ಪೊದ್ದೇರು ಬೈದೇರು ತುಲೆ ಬಿನ್ನೇರು ಬೊಕ್ಕ ಪೊದ್ದೇರು ಪಂಪಿನ ಶಬ್ದ ಬಿನ್ನೇರು ಕಟ್ಟುನು ಬಂಡದುಂಡು ಇಲ್ಲಡೆ ಬಿನ್ನೇರು ಬತ್ತಂಡ ಬಿನ್ನೇರೆಗೊಂಜಿ ಕೋರಿ ಅಡಪುನ ಬಂಡದುಂಡು ಐಟ್ಲ ಪೊದ್ದೇರು ಬತ್ತಂಡ ಪೊದ್ದೇರ್ನ ಕೆಲೆಗೆ ಪೊದ್ದೆರ್ನ ಕುಲ್ಲ ಬಿನ್ನೇರೆ ಆಂಡ ಪೊದ್ದೇರು ಪಂಪಿನಂಚಿನ ಒಂಜಿ ಸ್ಥಾನಮಾನ ಬೇತೆ ಉಂಡು ಐಕಾತ್ರ ಪೊದ್ದೆರೆಗೆ ಮಲ್ಪುನಂಚಿನ ಅಟಿಲು ಬೇತೆ ಉಂಡು ಬೊಕ್ಕ ಪೊದ್ದೆರೆಗೆ ಬೋಡಾದು ಕೋರಿ ಅಡ್ನಾಗ ಅಲ್ಲಿ ಅಡ್ಪುನು ಪನ್ಪಿನಂಚಿನ ಶಬ್ದ ಅವೇನು ಬೇತೆ ಕಜಿಪು ಮಲ್ಪುನು ಅನ್ಪಿನಿ ಒಂದು ಕೋರಿನ ಅಡ್ಪುನು ಅಲ್ಲಿ ಆ ಅಡ್ಪುನ ಶಬ್ದ ಅರೆ ಗೊತ್ತುಂಡವು ಬೊಕ್ಕ ತೆತ್ತಿನ ಅತ್ತು ಪಾರಾಡ್ದತ್ತು ಕೈಪುನು ಎಂಜಿನ ಅಂತಿನಾರು ತೆತ್ತಿ ಕೈಪುನು
ಆಮ್ಲೆಟ್ ಮಲ್ಪುನು ಅತ್ತಂಡ ಈ ಒಗ್ಗರಣೆ ಕೊರ್ಪಿನಂಚಿನ ಕೈಲಿಗೆ ಐಟ್ ಪಾರ್ದು ನಮ್ಮ ಆಮ್ಲೆಟ್ದ ಲೆಕ್ಕನೆ ಮಲ್ತೊಂದಿತ್ತೇರು ಅವನ್ನ ಕಾಯ ಅವನಂಚಿನ ಮುಂದೇನು ಆರು ತೂತೇರ ಓಲು ತೂತೇರ ಎಂಚ ತೂತೇರ ಆರು ಸಸ್ಯಹಾರಿ ಶುದ್ಧ ಸಸ್ಯಹಾರಿ ಆಂಡಲ ಆ ಕೋರಿದ ಪೊಲಬುನು ಭಾರೀ ಪೊರ್ಲುಡು ನೆಟ್ಟು ಕೊಡ್ತೇರು ಅಂಚ ಪಾರಗದೀತಿನ ಪೆರಡನ ಆಂಡಲ ಕಂಡೊಂದು ಕೊನ ಪೋಪಿನಂಚಿನ ಆ ಬಿರ್ಸೆ ఆయన ಬಿರ್ಸಾದಿಗೆ ನಲ್ಲ ಉಂಟು ಮುಲ್ಲೋ ತಶ್ಪತಿರ ಮುಲ್ಲೋ ತಶ್ಪತಿನಲ್ಲಿ ಬ್ಯಾಬುಟ್ಟಿ ಜಾಕಿರಿಡೂರ್ದ ಜನಕುಲಿನ ಜನ್ಮ ಸಾಲ್ದಂಡ ಜೀವ ಅರ್ಲಾಂಡ್ ಸೂಡಿ ಬೈ ಕುಡ್ಸಲ್ದೆ ಪುಲ್ಡಿ ಕುಡು ಎಡ್ಸಲ್ದೆ ಸೂಡಿ ಬೈ ಕುಡ್ಪಲ್ದೆ ಪುಲ್ಡಿ ಕುಡು ಎಡ್ಪಲ್ದೆ ಏರೇರು ಸಾಕಿನೆರು ಬೋರೆ ಮುಂಡುಲೆಡ ಊರ ಕಂಡುಲಿಗೆ ನಾಯಿರ್ದ ಕೊಡಿಕ ತೊಡಾಂಡ ಬೆಲ್ಲಿನ ಮುಗಿತು ಬೋಡ್ಪೆ ಬಿರ್ಸಾಟಿಕೆದ ಬಿರ್ಸ ಬೆಲ್ ಪಾಟಿಕೆದ ಬಿರ್ಸ ಆಗ ಒಂಜಿ ಕೃಷಿ ಬದುಕದ ಒಂಜಿ ಪೊರ್ಲುದ ಚಿತ್ರಣ ಈ ಪದಟುಂಡು ತುಲೆ ಬೆನ್ನಿದ ಬದುಕು ನಾಯೇರು ಊರ್ನು ಬೇತೆಕುಲು ಬೆನ್ನಿಗೆ ನಾಯೇರು ಊರ್ನೆರ್ದು ದುಂಬೆ ಇಮೆನ ಬೆನ್ನಿ ಸಾಗೋಲಿ ಆಪುಂಡು ಆಂಡ ಇಮೆನ ಕಿದೆಟ್ಟು ಎರು ಬೋರಿಲಿಜ್ಜ ಬೊಕದಾದ ಮಲ್ಪೆಂಬೆ ಏರೇರ್ನ ಎರು ಬೋರಿ ಮುಂಡು ಬಂಡ ಉದಾಲ ಮಲ್ಲ ಬುಲೆದಿನತ್ತವು ಲತ್ತು ಪಂಡ ಕಂಜಿ ಆ ಕಂಜಿಲೇನೆ ಇಂಬೆ ಕಟ್ಟದು ಏರೇರ್ನ ಅವೇನು ಕಟ್ಟದು ಇಂಬೆ ಕಂಡ ಸಾಗೋಳಿ ಮಲ್ಪು ನಿಂಬೆ ಐಡ್ದು ಬೊಕ್ಕ ಇಂಬೆನ ಇಲ್ಲಡು ಈ ಎರುಬೋರಿ ಸಾಂಗ್ಕೊಡು ಅಂದಾಂಡ ಅವನ್ನ ಸಾಂಗ್ಕೊಡ ಐಕ್ ಸೂಡಿ ಬೈ ಇಂದುಂಡು ಆ ಸೂಡಿ ಬೈನೆ ಕೊರ್ಪಿನತ್ತ ಆ ಬೈನು ಕುಡ್ತುದು ಬಾಡೋಡು ಅವನ್ ಎಲ್ಲಿಯ ಬೇಲೆ ಬೈಪ ನಡಿತ್ತಿನಂಚಿನ ಬೈನು ಕೊನ ಬತ್ತದು ಕುಡ್ತುದು ಬಾಡೋಡು ಆತಿ ಎಲ್ಲಿಯ ಬೇಲೆ ಲಾಯ ಮಲ್ತಿಜೆ ಅಂಚನೆ ಪಾಡ್ದಿರ್ತೂಲೆ ಸೂಡಿ ಬೈ ಕುಡ್ಪಂದೆ ಪುಂಡಿ ಕುಡು ಎಡ್ಪಂದೆ ಈ ಎರುನು ಸಾಂಕೊಡು ಅಂದಾಂಡ ಕುಡು ಮೆತ್ಪೋಡು ಒಂದು ಬೆನ್ನಿ ಸಾಗೋಲ್ದಾಗಲೇ ಮಾತ್ರ ಗೊತ್ತುಂಡವು ಆ ಕುಡುನು ಎಡ್ಪೋಡು ಎಡ್ಪುನು ಇಟ್ಟು ಉಜ್ಜೇರಿಡು ತುಲೆ ಆ ಎಡ್ಪುನು ಬನ್ಪಿನಂಚಿನ ತುಳು ಶಬ್ದ ಕುಡು ಎಡ್ಪುನ ಅವೇನು ಮಲ್ಪಂದೆ ಆಯೆ ಎರುಬೋರಿ ಕಟ್ಟಂದೆ ಆಯೆ ಬೆನ್ನಿ ಸಾಗೋಳಿ ಮಲ್ತೊಂದಿತ್ತೆ ಐರ್ದಲಾ ಮಲ್ಲ ನನೊಂಜಿ ವಿಷಯ ಉಂಡು ಆಯ ರೈಸ್ ಒಂದಿತ್ತೆ ಓಳೊಂಜಿಲೇ ಸಾವಡು ಓಳಂಕಾಯನನೆ ಆವಡು ಒರಿಯನೂರಿಡಿಯ ಬೆರಿ ಬರ್ಪಾದು ಅರಿತ್ತ ಮುಡಿ ತಾರಾಯಿ ಕಾಯ್ ಕಜಿಪು ಬೊಂಡ ಪರ್ಂದದ ಕೈಲು ಕನಪಾದು ತನ್ನ ಜಾಲಿರ್ದು ಸಾಲಾದು ಕೊಂಬಾದ್ಯೊಡುಪಿದಾಡ್ಪಾದು ಸಾಗಾದು ತನ್ನನೆ ಪುದರ್ಡು ಒಪ್ಪ್ಯಾದು ಇಂಚ ನೂದು ನೂತೈವ ಪುದೆ ಕಟ್ಟಿ ಮಂಡೊಲಿಗಾರೇ ಪುದೆ ಕಟ್ಟುನಿ ಪನ್ಪಿನಂಚಿನ ಒಂಜಿ ಶಬ್ದ ಉಂಡು ನಮ್ಮೈತೆ ಹಸಿರು ವಾಣಿ ಹೊರೆ ಕಾಣಿಕೆ ಎಂದು ಆ ಶಬ್ದ ಪುದೆ ಕೊರ್ಪಿನಿ ಎಂದು ತುಳುನಾಡು ಈ ಪುದೆ ಕೊರ್ಪಿನಂಚಿನ ಒಂಜಿ ಕ್ರಮ ಒಂದೊಂಜಿ ಸಹಕಾರಿ ಪದ್ಧತಿ ಒಂಜಿ ಜೀವನ ವ್ಯವಸ್ಥೆ ನೆಟ್ಟು ಸಾಂಸಾರಿಕವಾದ ಒಂಜಿ ಇಲ್ಲಡು ಸಾವಾಂಡ ಆ ಸಾವುದ ಇಲ್ಲಡ್ಲ ಪುದೆ ಕೊರ್ರೆ ಉಂಟು ಒಂಜಿ ಇಲ್ಲಡು ಮದ್ಮೆಲ ಅಕ್ಕಂಡ ಲೇಸು ಆ ಮದ್ಮೆದ ಲೇಸುಗ್ಲ ಪುದೆ ಕೊರ್ರೆ ಉಂಟು ಕಜಂಬುದ ಮದ್ಮೆಗ್ಲ ಪುದೆ ಕೊರ್ಪಿನ ಕ್ರಮ ಉಂಟು ಊರದ ಬ್ರಹ್ಮಕಲಶ ಆಪಿನಿಂದಾಂಡ ಅಡೆ ಪುದೆ ಕೊರುಡು ನಾಗಮಂಡಲ ಆಪಿನಿಂದಾಂಡ ಅಡೆ ಪುದೆ ಕೊರುಡು ಡಕ್ಕೆಬಲಿ ಆಪಿನಿಂದಾಂಡ ಅಡೆ ಪುದೆ ಕೊರುಡು ಅಂಚ ಒವ್ವೇ ಒಂಜಿ ಊರುಡು ಲೇಸು ನಡತಂಡ ಅಡೆ ಪುದೆ ಕೊರ್ಪುನ ಕ್ರಮ ಉಂಟು ಅವು ಇಂಚಿನ ಆರು ಪುದೆ ಕೊರಿಯರಿಗೆ 6 ಇಂಚ ಪುದ ಕಟ್ಟಿದೇರಿಗೆ ಪನಿಪಿನಂಚಿನ ಪುದರೊಂಜಿ ಮಲ್ಲ ಈ ಕಬಂದಗ್ಲ ಅಂಚಿನನೆ ಪುದರುಂಡು ನೂದು ನೂತೈವ ಪುದೆ ಕಟ್ಟಿದಿನಾಯೇ ಪಂಡದು ಆಂಡಾಯೆ ಪುದೆ ಕಟ್ಟಿನ ಕ್ರಮ ಎಂಚ ಅಂದ ಆರು ಪದಟ್ಟು ವರ್ಣನೆ ಮಲ್ತೇರು ಐಕ್ ಬೋಡಿತ್ತಿನಂಚಿನ ಸೊತ್ತುಲೇನೆ ಬೊಂಡ
ಅರಿ ತಾರಾಯಿ ಪರ್ಂದು ಉಂದೇನು ಪೂರ ಊರ್ದ ಕೆಲ್ಡ ಸಂಗ್ರಾಮ ಅಲ್ಪನ ಏಕಾಯನ ಜನನ ಕಡಪುಡ್ನು ಅವೇನು ಪೂರ ಸಂಗ್ರಾಮ ಅಲ್ತ ದೀಪಿನ ಜಾಗೆ ಹೋವ ಆಯನ ಜಾಲ್ ಹಿಡಿದು ಕೊಂಬು ವಾದ್ಯದ ಅಲ್ತಿರ್ದು ಪಿದಾಡ್ನು ಆ ಅಣ್ಣೆರ್ನ ಪುದೆ ಒಂದು ಕಬಂದೆರ್ನ ಪುದೆ ಪಂಪಿನ ಪುದರ್ ಅಂಚ ನೂತ ಇವ ಸಲ ಪುದೆ ಕಟ್ಟಾದೆ ಆಗ ಪುದರ್ ಬೈದಂಡು ಇತ್ತೆಲ ವಾಸ್ತವಡು ನಮ್ಮವೇನು ತೂಪ ಸಂಗ್ರಾಮ ಅಲ್ಪುನಾಯ ಒರಿ ಕೊರ್ಪಿನಕುಲು ಮಸ್ತ್ ಜನ ಬ್ಯಾನರ್ಡ್ ಪುದರ್ ಬಾಡುವ ನಮ್ಮ ಇಂಚಿನರ್ನ ನೇತೃತ್ವಡು ಬಂಡದು ಅಂತೂ ದುಮ್ಮುದ ಕಾಲಡ್ಲ ಇತ್ತಂಡು ಪಂಡದು ಮಂದಾರದಾರು 10-30-40 ವರ್ಷದ ದುಂಬೆ ಆರ ಆಲೋಚನೆ ಮಲ್ತದ್ದು ಬರತ್ತೇರು ಇಂಚಿನ ಕಬಂಧನಕುಲು ಲೋಕಡು ಉಲ್ಲೇರು ಆಯ ಮಲ್ಲ ಮಂಡೋಲಿಗಾರೆ ಒಂಜಿ ಪಾಳೆಯಗಾರರ ಲೆಕ್ಕ ಬಿರ್ಸಾದಿಗೆ ಆಯೆ ತೋಜೊಂದಿತ್ತೆ ಆತ ಮಾತ್ರ ಅತ್ತು ಕೋರ್ದ ಕಟ್ಟದ ಕಲಟ್ಲ ಉಲ್ಲೆ ದಾದ ಮಲ್ತೊಂದಿತ್ತೆ ಜಾಲಿಡೋದಾದಿ ದಡ್ಡು ದರಾಸಿ ನೊಕ್ಕೋದು ಜಾಲಿಡೋದಾದಿ ದಡ್ಡು ದರಾಸಿ ನೊಕ್ಕೋದು ಪೆಜ್ಜಿದು ತಿನ್ನೊಂದು ಪೆರಲ ಪುದಾರುಗು ತಕ್ಕ ಜಾಂಡಲ ತೆಲಾವು ತಲಡಿ ಜಿಡಲ ಬಾರಿ ಮಲ್ಲ ಪಾತೊಡು ನೋದು ಕೋರಿಳೆನು ಸಾಲು ಗುಲ್ತಾದ ದರ್ಪುನ ಸರ್ತಿಗಪ್ಪನೆ ಕೈಯೊರು ಕಟ್ಟಿದ ಕಳೊಟ್ಟೊರೆಲ್ಕುನ ದೋದುಗಾರೆ ದೆರ್ತು ದಪಗನೆ ಕೈಯೊರು ಕಟ್ಟುನ ಕಳೊಟ್ಟೊರೆಲ್ಕುನ ದೂದುಗಾರೆ ದೂದುಗಾರೆ ಆಗ ಅನುಭವ ಬೇತೆ ಅನುಭೋಗ ಬೇತೆ ಕೋರ್ದ ಕಟ್ಟದ ಅನುಭವ ಮಂದಾರದರಿಗಿತ್ತಂಡ ಕೋರ್ದ ಕಟ್ಟದ ಮರಲಿತ್ತಂಡ ದಯ ಬಂಡ ಕೋರ್ದ ಕಟ್ಟದ ಮಾತಾ ವಿಚಾರಲ ಈ ಪದಟುಂಡು ದೂದು ಕಟ್ಟುನ ಕೋರಿದೆರ್ಪುನ ನೂದು ಕೋರಿಲೆನು ಸಾಲುಡುಂತಾದ ಪತಿ ಮಲ್ತದು ಕೋರಿ ಬುಡುಪುನಂಚಿನ ಬಿರ್ಸೆ ಅಂಡ್ ಆಯಡ ಕೋರಿಜ್ಜಿ ಆಯಡ ಒಂಜಿ ಇಲ್ಲಡು ತೆಲಾವು ಸಮೇತ ಇಜ್ಜಿ ಪಂಡ ಮಲ್ಲ ಪೂಂಜೆ ಎತ್ತು ಪೂಂಜೆರ್ದೆಲ್ಯ ಅವು ಸಮೇತ ಇಜ್ಜಿ ಆಯಡ ದಯ ಪಂಡ ಆ ಪೂಂಜನ ಸಾಂಕೊಡುಂದಾಂಡ ಕೋರಿ ಸಾಂಕೊಡುಂದಾಂಡ ಬಾರು ಪಾಡೋಡೈಕ್ ಬಾರು ಪಾಡ್ನೆರ್ದು ದಡ್ಡಗ ಗತಿ ಇಜ್ಜಿ ಇಂದ ಪಂಡದು ಸುರುತ ಸಾಲಿಡು ಪಾರ್ದೇರು ಜಾಲಿಡು ಒಂದಾದಿ ದಡ್ಡದ ರಾಶಿನ ಒಕ್ಕೊಂದು ಪೆಜ್ಜದ ತಿನ್ಪಿನಂಚಿನ ಕೋರಿಲ ಆಡ ಇಜ್ಜಿ ಆಂಡಲ ಆಯಮಲ್ಲ ದೂದುಗಾರೆ ಅವಳು ಪೋದು ರೈಸುವೆಯೇ ಬೊಕ್ಕಾಯಮಲ್ಲ ನಂಜೆಲೆ ಆಯನ ನಂಜಿ ಒಡೆಮುಟ್ಟ ಇತ್ತಂಡು ಪಂಡ ಮಡಿ ಅಂಗಿ ಪಾಡೊಂಡ ಬೊಲ್ದುದ ಕುಂಟು ತೋತಿದಿನ ಮೊರಂ ಪೊಡ್ದು ತೀರ್ಥ ಜತ್ತುಂಡ ಅವೆನು ತೂಯರ ಒಂದೇ ಕೆಮ್ಮಡೆ ನೊರೆಂಕಾದ ಕುರೆ ಕಟ್ಟಾದ ಕಡಪುಡುನ ಕಿಚ್ಚಿ ಮಚ್ಚರದಾಯೇ ಮೂಕು ನಿಂಗಾಲು ನಂಚನೆ ಬೇತೆದಿದು ಬೇಲೆದ ಕೂಲಿಲಪ್ಪು ಮಲ್ಲ ಮೂಕು ನಿಂಗಲು ನಂಚನೆ ಬೇತೆದಿದು ಬೇಲೆದ ಕೂಲಿಲಪ್ಪು ಮಲ್ಲ ಮೂಂಕು ನಿಂಗಲ್ಲು ಕೊರೊಂದಿತ್ತೆಗೆ ಕೂಲಿಯಾದೆ ತಲ್ ಕೊರಿಯಗಾ ಪುಜಿಡ ಬಚ್ಚಿರೆ ಪೂಳು ತಿನ್ಪಿನಾತೆ ಪೊರ್ತುಡಾಯೆ ದಾದ ಮಲ್ತೊಂದಿತ್ತೆ ಕರ ಕೈಲನ ಪಿದಾಯಿ ದೀಪಾದ ಕರ ಕೈಲ್ ಪಿದಾಯಿ ಪಾಡ್ದು ಒಂದಿ ದೊಡ್ಡ ಕೋಮನೊಡು ಕಡಪುಡು ನರಮಾನೆಗೆ ಒಕ್ಕೆಲ್ಲಕ್ಕ ಒಂದಿತ್ತೆ ಒಂಜರ್ಲ ಪುಲ್ಯ ಒಡ್ಡ ಇಲ್ಲನೋ ಜನ ಮಕ್ತದ ಅಡಿ ಕಲತ್ತದ ಕಂಡ ನಡ್ಪಾದಿ ಬಲ್ಟೆ ಎದುರುಲ್ತಿನೆಡ್ಡೆಂತಿನೆಂಚೆಂಚಿ ನಕಲೆನು ಪಚ್ಚ ಪಗಲುಡೆ ಕರ್ತು ಗಿರ್ಪಾದಿ ತುಳ್ಡರಸು ಏರೇ ಆವಡಗ ಅವಳು ಸುಳ್ಳುಡು
നടത്തുന്ന പോവതിലക്ക ಬದುಕೆರೆ ಬಲ್ಲಿ ಸತ್ಯೋಡಾಂಡು ಆಯ போயதிலக்க ಆಯ ನಿರ್ಮಲದ ಕುಂಟು ಬಾಡ್ಜಿಡಲ ಬೇತ ಏರಾಂಡಲ ಮಡಿಕುಂಟು ಪಾಡೊಂದು ಪೋಂದಿತ್ತಂಡ ಕೆಸರು ಕೆಮ್ಮಡಿನ ರಟ್ಟ ಒಂದಿತ್ತೆಗೆ ಅಂಚಿದ ನಂಜಿ ಮರ್ಕಡೆದ ನರಮಾಣಿ ಆಯೆ ಒಕ್ಕೆಲು ಲಕ್ಕಾವನೆಟ್ಟು ಬಿರ್ಸೆ ರಾತ್ರಿ ಪುಲ್ಯಾಪಿನತ್ತ ಉಲೈ ಇಲ್ಲಿನ ನೆಲಸಮ ಮಲ್ತದು ಅವಳು ಆಯೆ ಬೆನ್ನಿ ಬೆಂದಿನಾಯೆ ಅವಳು ಮನದಾನಿ ಪೋನಾಗ ಇಲ್ಲಿಜ್ಜವು ಅವು ಕಂಡ ಅದು ಬೋತುಂಡು ನಡು ಬೀದಿಡಿ ಕೆರ್ದು ಮಾನ್ಯ ಕೆರ್ತಿನಂಚಿನ ದೋಷಲಾಯಗುಂಡು ಸತ್ಯ ಬಣ್ಣಕುಲ್ಲ ಪೋಯೇರು ಸುಳ್ಳು ಬಣ್ಣ ಕೆಲೆಗೆ ಬದುಕರ ಇಜ್ಜಿ ಪನ್ಪಿನಂಚಿನ ರೀತಿಯಡು ಉಪ್ಪುನಾಯೇ ಕೈಟೊಂಜಿ ಆಯುಧನು ಪತೊಂದೆ ಇಂಚಿತ್ತಿನಕ ಬಂದೇ ಕಡೆ ಕೊಡಿಕ್ ಪಾಡಾದಿ ಪಿತ್ತಾಲ್ದ ಕಟ್ಟದ ಸಪೂರದ ಕಪ್ಪು ಕಪ್ಪು ತಿರ್ಬೆದ ಕರ್ಬದಂಚಿತಾರಿದ ಮಲ್ಲ ತಂದೆಲನು ಮುಟ್ಟದಿ ಒಂದು ಮಲ್ಲ ತಂದೆಲನು ಮುಟ್ಟದಿ ಒಂದೇ ಬಚ್ಚಿರೇನು ತಿಂದೊಂದು ಕೈ ತಾಳಿತ್ತಿ ಪೀಗ್ದಾನಿಡುಬ್ಯೊಂದು ದೊಂಡೆ ಬಿಚ್ಚ ಒಂದು ಕುಳ್ದಿತ್ತಿನಾಯೇ ದೂರೊಡೆ ಪೋಪಿನ ಇರುವೆರೆನು ತೂದು ಪೀಕದಾನಿ ಪಡ್ಯ ಒಂದು ಬಚ್ಚಿರೆ ತಿಂದದು ಉಬ್ಬ್ಯರೆ ಉಪಯೋಗ ಮಲ್ಪುನಂಚಿನ ವಸ್ತು ಇಂಬೇಲ ಕಬಂದೆಲ ಮಲ್ಲ ತಂದೆಲ್ನ ಕೈಟ್ ಪತ್ತೊಂದು ಬಚ್ಚಿರೆ ತಿಂದೊಂದು ಅವೇನು ಉಬ್ಬಿನ ಒಡೆಗೆ ಜಾಲ್ಗತ್ತು ಆ ಪೀಕದಾನಿಗೆ ಇತ್ತ ನಮಲ ಉಬ್ಬಿವ ಓಲೋಲು ಉಬ್ಬಿವ ಉಗುಳಬಾರದೊಂದು ಬೋರ್ಡ್ ಪಾಡುವ ದುಂಬ ಅಂಚತ್ತು ಇಲ್ಲಡೆ ಒಂಜಿ ಪೀಕದಾನಿ ಇತ್ತಂಡೆ ಇಲ್ಲಡೆ ತೆಮ್ಮ ಇತ್ತಿನಕುಲೆ ಕಫ ಇತ್ತಿನಕುಲು ನಿದ್ರೆಡ್ದು ಲಕ್ಕೊಂದು ಪೋಡುಂದಿಜ್ಜಿ ಅಕುಲು ಜೆಪ್ಪುನ ಬರಿಟೇ ಪೀಕದಾನಿ ಉಪ್ಪುಂಡು ಐಕ್ ಉಬ್ಬಿದ ಮನದಾನಿ ಅವೇನು ಕೊನದು ತಾರದ ಕಟ್ಟೆಡು ಬಾಡೊಂದಿತ್ತೇರು ಆ ಪೀಕದಾನಿ ಪನ್ಪಿನಂಚಿನ ವಸ್ತುದ ಉಪಯೋಗನೇ ಇತ್ತೆ ಇಜ್ಜಾಂದಿನಂಚಿನ ಸಂದರ್ಭಡ್ ಈ ಕಾವ್ಯಲೇನು ಓದುನಾಗ ನಂಗೆ ಆ ಶಬ್ದನ ಐತ ಅರ್ಥಕ್ಕೆ ಎನ್ನಾಗ ಐತ ಉಪಯೋಗ ಎಂಚ ಮಲ್ತೊಂದಿತ್ತೇರೆಂದು ಆಲೋಚನೆ ಮಲ್ಪರೆ ಒಂಜಿ ಅವಕಾಶ ತಿಕ್ಕಂಡು ಅಂಚಿನ ಕಬಂದೆ ತೂಯೆ ಏರೇನ್ ತೂಯೆ ಓ ಅವ್ವೇರು ನಮ್ಮ ಪೋಕರೆ ಪಾಡು ಮಲ್ಲ ಕಂಡದ ಪುಣಿಯೇ ಪೋಪಿನ ಕುಳುಳ್ತಗುಳು ನಮ್ಮ ಪೂಕರೆ ಬಾಡು ಮಲ್ಲ ಕಂಡದ ಪುಣಿಯೇ ಪೋಪಿನ ಕುಳುಳ್ತಗುಳು ಯಾರೀತ ಮಲ್ಲ ಜೀವ ಮೊಗಸಾಲೆದೆದುರು ಕುಳ್ದಿನ ಮಕ್ಕುಳೆ ಗಿಂಚಿತೋ ಜಲ್ದೆ ಪೋವೋಡ್ಡ ಮಕ್ಕುಳೆನ ಕಣ್ಣಗೇರ್ಲ ಕಾಯರುದಾನಿ ಬೊಟ್ಟುದಿರ ಮಕ್ಕುಳೆನ ಕಣ್ಣಗೇರ್ಲ ಕಾಯರುದಾನಿ ಬೊಟ್ಟುದಿರ ನಾಲೆಜ್ಜಡಿಡೆ ಬತ್ತು ದೊರ ಕೈ ಮುಗಿದು ಪೋಂಡ ಮಕ್ಕುಳೆನ ಮನಗಂಟುದಾದ ಪೋಪಿನೇ ನೆಲ್ಯ ಕಾಚಪಾಡ್ವೆರು ಕಾಲ ಕೈಟೆ ಚಿನಲ ಒಳ್ಡು ದಾದನ ಕಾಲ ಕೈಟೆ ಚಿನಲ ಒಳ್ಡು ದಾದನ ಹೋ ತೆರಿಂಡವು ಮಲ್ಲ ಕೈಟ್ ಬಿರುಪಗರಿಲ ಅಂಚಾದು ಛತ್ರಿಲೆಲ ಹಾಬತ್ತು ನೆತ್ತಿಗೇರ್ದು ಬುಡವೆಲ್ ಇತ್ತನೇ ಜಬುಡುದ ಇತ್ತನೇ ಜಬುಡುದ ರಡ್ಡು ಪೊಡೆ ಜವಣೆರು ಏರದು ಬೀಳ್ತದು ಬಲೇನ್ ಚೇಲ್ದು ಪಾಲ್ಡಿನ ಕಟ್ಟಪುನಿಟ್ಟು ಪೋಪಿನಂಚಿನ
ನಂಚಿನ ರಡ್ಡು ಜಕ್ಕ ಜವಣೇರು ಕೈಟ್ ಬಿರುಪಗರಿನ ಪತ್ತೊಂದೇರು ಅಕೆಲೆಗೆ ದಾನ ಎನ್ನಡೆ ಬತ್ತದು ಎನ್ನಡ ಪಾತ್ಯರ್ದು ಪೋಯರೆ ಸನ್ನಿವಿ ಇರ್ದುಂಡ ಅಕೆಲೆಗೆ ಅಕೆಲ್ನ ಕಣ್ಣಿಗೆ ಕಾಯರ್ದ ಆಣಿ ಬೊಟ್ಟುದುಂಡ ಇಂಚ ಪಂಡೊಂದು ರನ್ನ ರಡ್ಡು ಜವಣೇರೆ ನಾಡೆ ಕಡಪುಡುವೆ ಆ ರಡ್ಡು ಜವಣೇರು ಪೋದು ಅಂದಂಬೆ ಇಂದಂಬೆ ಪಂಡದು ನೆರ್ದು ಆಯನೊಟ್ಟಿಗೆ ರಾಮ ಲಕ್ಷ್ಮಣರನ್ನ ಒಟ್ಟಿಗೆ ತನ್ನ ಅಣ್ಣನ ಕಥೆಯನ್ನು ಪಂಪೇರು ತುಲಾ ಅವಳು ನಮ್ಮ ಅಣ್ಣೇರು ಉಳ್ಳೇರು ಆರು ಮಲ್ಲ ಬಿರ್ಸೇರು ಅರ್ನಡೆಗೆ ಈ ಬರಂದೆ ನಿಕುಲು ಆಂಕರಡು ಪೋವೊಂದುಲ್ಲರು ಪಂಡದು ಆ ರಡ್ಡು ಜವಣೇರು ಗಗ್ಗೆಲ್ವೇರು ಅಪಗ ರಾಮ ಲಕ್ಷ್ಮಣೇರು ಅಕೆಲ್ಡ ಇತ್ತಿನಂಚಿನ ಆಯುಧಡು ಆ ಜವಣೆರೆನು ಕೆರ್ದು ಬಿಡುಪೇರು ಮುಂದೇನು ತೂಯಿನಂಚಿನ ಕಬಂದೆ ಬರ್ಪೆ ತಂದೆಲಿನ ಬೇರೊಂದು ಪರು ಕಡೆ ಒಂದು ದೊಂಡೆ ಬಿಚ್ಚ ಒಂದು ರೂಮು ಕಟ್ಟದು ಪಾರೋಂದು ತುಪ್ಪೆ ಬಂಜಿದ ಕಬಂದನ ಬರ್ಪಿ ಪೊರ್ಲುನೋ ಆ ಬೈಲದ ಬರಿಟಿತಿ ಮಾತ ಜನಕುಲು ದೂರ ದೂರೊಡುಂತೊಂದು ತೂ ಒಂದಿತ್ತಿ ಲೆಕ್ಕನೆ ರಾಮ ಲಕ್ಷ್ಮಣರೊಟ್ಟು ಗೊಂಜೊಂಜೆ ಪರ್ತೆ ನೀರರಿವು ಲೆಕ್ಕಂತಿ ಪಗರಿಲೆನು ತಿರುನೊಯ್ತದು ಕವಂದನ ತಿಗಲೆಗೀಡು ತೂದೆಂಚ ಬುಡಿಯರ ಬುಡಿ ಪಗರಿಳಾಯ ತಿಗಲೆಗೆಂಚ ಕಂತಿನ ಆದೇವೆರೊರಿಯಗೆ ಗೊಂತು ಗುಜ್ಜೆ ಕಲ್ಲಿಗೆಲೆ ನಾಜ ಒಡ್ಡ ತಜ ಪುನಗ ಪತ್ತರೆಗೆ ಬೊಟ್ಟಿ ಬೂಣದ ಲೆಕ್ಕ ಕಂಡೊಡು ಪಲಾಯಡ್ಡ ಬೂರ್ದಿನ ಕಬಂದನ ತಿಗಲೆಗೆ ಕಂತದು ಪಿದಾಯುರಿದು ಪಗರಿಲೆದ ಕಡೆ ತೋಜಿಂಡು ಅಕುಲು ಬುಡಿನ ಪಗರಿ ಆಯನ ತಿಗಲೆಗೆ ಕಂತಿದು ಎಂಚ ತೋಜುಂಡು ಆಯೆ ಕಂಕಣೆ ಬೂರ್ದಿನತ್ತು ಕಬ್ಬೆ ಕಂಕಣೆ ಬೂರ್ದಿನತ್ತು ಪಲಯಡ್ಡ ಬೂರ್ದೆ ಅವಳ ಆ ಗುಜ್ಜೆನ ತಜೆಪರೆ ಐತೆ ಮಿತ್ತೊಂಜಿ ಗೂಣ ಬಾಡೋಡು ಆ ಗೂಣದ ಲೆಕ್ಕ ತೋಜುಂಡು ಒಂದು ಪಗರಿ ಕಬಂದನು ಒಂಜಿ ಗುಜ್ಜೆಗೆ ಹೋಲನೆ ಮಲ್ತದು ಆ ಪಗರಿನ ಆ ಗೂಣದ ಲೆಕ್ಕ ಆ ಗೂಂಟದ ಲೆಕ್ಕ ಹೋಲನೆ ಮಲ್ತದು ಆಯನ ಮರಣ ಎಂಚಾಂಡು ಪಂಪಿನೇನು ಮಂದಾರದಾರ ಪಂಡೇರು ಐಡ್ದು ಬೊಕ್ಕ ಕಬಂದನ ಕೆರ್ದಾಯಿ ಬೊಕ್ಕ ಊರ್ದಕುಲು ದಾದ ಮಲ್ತೇರು ಊರ್ದಕುಲು ರಾಮದೇವೆರೆಡ ಅರೆನ ಎಂಚ ಸುಗಿತೇರು ಈ ಸುದ್ದಿಲು ಪೂರ ಊರೂರುಗು ಎಂಚ ಪಸೆರೆಂಡು ಪಂಪಿನಂಚಿನ ವಿಚಾರಲು ಬೊಕ್ಕದ ರಡು ಮೂಜಿ ಪುಟತ ಪದಕ್ಲೆಡೆ ಬಾರಿ ಪೊರ್ಲುಡು ಮಂದಾರದಾರು ವರ್ಣನೆ ಮಲ್ದೇರು ನಂಗೆ ಸಮಯದ ಅವಕಾಶ ಇಜ್ಜಂದಿನ ದಾತ್ರ ನನ್ನ ನೇರವಾದ ಶಬರಿನ ಪ್ರಕರಣನ ಒಂಜಿ 15 ನಿಮಿಷದ ಉಲೈ ಮುಗಿಪರೆ ಎಂಕುಲು ತೂವೊಂದುಲ್ಲ ಅವಳು ಸಮಾಧಾನ ಮಲ್ಪುವಿರು ಇಂಬೆ ಒಂಜಿ ಈ ಮೇರು ಮಂದಾರದಾರ ರಾಮಾಯಣ ಬರೆಪಿನಂಚಿನ ಸಂದರ್ಭಡ್ ಈ ಉಳುವವನೇ ಹೊಲದೊಡೆಯ ಈ ವಿಚಾರ ಬತ್ತಿನಂಚಿನ ಸಂದರ್ಭ ಆ ಸಂದರ್ಭದ ದನಿ ಒಕ್ಕೆಲಿಗಿತ್ತಿನಂಚಿನ ಗಲಾಟೆಲು ಆ ವಿಚಾರ ಒಂದು ಪೂರ ಬಹುಶಃ ಈ ಅಧ್ಯಾಯಡ್ ಬಾರಿ ಪೊರ್ಲುಡೆ ಬೊಕ್ಕ ಮೂಡ್ದು ಬೈದಿಂಡು ಅವಿನಿತ್ತ ಪನ್ಯರೆ ಅವಕಾಶ ಇಜ್ಜಿ ಅಂಚ ದುಂಬೊತ್ತೊಂದು ಬತ್ತಿನಂಚಿನ ರಾಮ ಲಕ್ಷ್ಮಣೇರು ಅಕುಲು ಒಂಜಿ ಗುರ್ಚೆಲ್ದಡೆ ಬರ್ಪೇರು ದುಂಬು ಬರ್ಸದಲಿರುಳಾಯಿ ಬೋರಾದಿಲೆ ಕನೆಗೆ ದೊಂಬು ಬರ್ಸದ ನೀರುಳಾಯಿ ಬೂರೋದಿಲೆಕ ಬರ್ಸದ ಗರ್ಲ ಗಾಳಿ ಬೀಜದಿ ಲೆಕ್ಕ ಅರೆ ಮಡಲ ಮಿತ್ತು ಪೊದ್ದಿದಿನ ಮಾಡು ಸುತ್ತಲ ತೀರ್ಥ ಕಟ್ಟಿ ಗಿಡ್ಕೆದ ಗುಡ್ಚಿಲಿದ ಬೆರ್ತಲಿಯೇ ಬತದ ಜಾಲದ ಬರಿಟು ತುದಿ ತೋಪಿಲ್ಚಿ ರಾಮ ಲಕ್ಷ್ಮಣರೆನ ಕಿಳೆನು ಆ ರಾಮ ಲಕ್ಷ್ಮಣರು ಒಂಜಿ ಗುರ್ಚಿಲ್ದಡೆ ಬತ್ತೇರು ಆ ಗುರ್ಚಿಲ್ದ ಉಲಯುಪ್ಪು ನಂಚಿನ ಒಂಜಿ ಪರಬು ಆಲು ಎಂಚ ಉಲ್ಲಲು ಅಲೆನ ತರೆಕೂಜಲದ ಪೊರ್ಲೆಂಚ ಕರ್ಮುಗಲ ತರೆಟಿತ್ತಿ ತಿಂಗೊಳುದಂಚ
ನೇತಿ ಮಲ್ಲಿಗೆದ ಮುಂಡಾಸು ಕಟಿನಂಚ ಕಡ್ಯದ ಬಾಯಿಡುರ್ಕರುದು ಟೊಪ್ಪಿ ಕಟದಿತ್ತನ ಕಲಿತನುರೆ ತಂಚ ತರಪೂರ ನರಿದಿನ ಬೊಕ್ಕ ಕೊಂಡೆನೂರ ಉಲಂಚಿಲೊಟ್ಟಿಲುಡಿತ್ತಿ ಸುತ್ತು ದಿನಲ ಸುರುಳಿದ ಕೊಂಡೆನೂರಾವು ನಂಚಿನೊಟ್ಟಿಲಿಡಿತ್ತಿ ಸುತ್ತು ದಿನಲ ಸುರುಳಿದ ಕಿಬಿ ಕುಳಲ್ ಚಿಲ್ತಿ ಪಾದೋದು ನೇಲೋದು ಪುನಿ ಬಲ ಮಲ್ಡೆ ಗದ್ದುನ ಮುಂಡ ನೆರಿಬೂರ್ದು கண்ணு மாட்டைக்கு சேர்ந்து மாத்த கூலிலு தாழ்ந்து கெப்பೆ ಗುರಿ ಬೂರ್ದು ಬಿಂಬಾಲು ಸಿರಿಂಟಿದು ಮೋನೆ ಚಪ್ಪೆ ಕಟ್ಟದಿನ ನಾಲಿ ಮಡಿಕೆ ಮಾಜಿ ದಿನ ಮೆಯ್ಯಾಜಿ ದಿನ ಮಿತ್ತಲಕದೆಲು ಮಾತ ಗಿಣ್ಪೆರಾಪಿನ ಪ್ರಾಯಸಂದಿನಂಚಿನ ಪರಬು ಕೂಲಿತಾಳ್ದಿನ ಪರಬು ಆ ಎಂಚ ಉಪ್ಪಲು ಪನ್ಪಿನಂಚಿನ ವರ್ಣನೆಡು ಅಲ್ಲಿನ ಕೆಬಿತ ವರ್ಣನೆ ಮಲ್ಪುನಾಗ ಪನ್ಪೇರು ಕೊಂಡೆನೈತೊಳೆ 150 ಈ ಮಲ್ಲ ಕೆಬಿತ ದೀಂಡ ಪರ ಪೊಂಜೋಲ್ನಕೆಲ್ನ ಕೆಬಿ ತಿರ್ತು ನೇಲೊಂದು ಬಂದಾಗ ಮಲ್ಲ ಹೊಟ್ಟೆ ಹಾಪುಂಡು ಆ ಹೊಟ್ಟೆ ಏತ್ ಮಲ್ಲ ಇತ್ತಿನಂದು ಕೆಂಡ ಐತೊಳೆ ಕೊಂಡೆನು 150 ಕೊಂಡೆ ಪಂಡ ಅವು ಪೇರುನು ಅಳತೆ ಮಲ್ಪುನಂಚಿನ ಒಂಜಿ ಸಾಧನ ಆ ಕೊಂಡೆನು 150 ಏತ್ ಮಲ್ಲ ಹೊಟ್ಟೆ ಅದು ಪೋಡು ಏತ್ ಪ್ರಾಯದ ಪರಬು ಆಲು ಅಂಚಿನ ಪರಬು ಪಿದಾಯಿ ಬತ್ತಲು ಮೊಕೆಲ್ನು ತೂದು ಏರು ಮಗ ನಿಕುಲೆ ಗೋಡೆ ಪೋವೊಡು ಮಗ ನಿಕುಲೊಲ್ತು ಬತ್ತು ನಕುಲು ಏರಡೆಗು ಪೋವೊಡು ನಿಕುಲೆ ಗಾಪಿನ ಕುಲೇರು ಬಲೆ ಬಾಜಲಗು ದಾಲ ಬೋಡ ಮಗ ಐದು ಬೊಕ್ಕ ಬಲೆ ಮಿತ್ತು ಬಲೆ ಕುಳ್ಳುಲೇಂದು ಬಲೆ ಮಿತ್ತು ಬಲೆ ಕುಳ್ಳುಲೇಂದು ಜಗಲಿಗಿಲೆತ್ತದು ಓಂತಿ ಮಗ ಮನೆಗಣಬೇ ತರ್ಲೆ ಬಾಜಲು ಗೊಂತೆ ಕಣಪೆ ಮಗ ನಿಕುಳೋಂಜಿ ಮಲ್ಪಿ ಆ ಪಾಳೆ ಮುಚ್ಚಿದಿನ ಕಪ್ಪರು ನಿಲ್ಕೆ ನೀರುಂಡು ತೆಪ್ಪಿಲೈಟೇ ಉಂಡು ಮೋಣೆ ಕೈಗಾರ ಗೋದಂತೆ ನೀರ್ ಬಾಡುದು ಬಲೆ ಮಗ ಬಲೆ ಮಗಾಂದಿನ ಮಕ್ಕಳು ಜಾಲು ಜತ್ತೆರು ಪರಬು ಉಳಾಯಿ ಪೋಯಳು ತುಳುನಾಡು ಅತಿಥಿ ಸತ್ಕಾರ ಎಂಚ ಇತ್ತುಂಡು ಗುರ್ತರ್ಥ ದಾಂತಿನ ಕುಲು ಬತ್ತುಂಡಲ ಅಕುಲು ಊರ್ದ ಕುಲ ಪರ ಊರ್ದ ಕುಲ ಜಾತಿದ ಕುಲ ಒವ್ವುಲ ತೂವಂದೆ ಬತ್ತಿನ ಕೆಳೆಗೆ ಅಸರು ಕೊರ್ದು ಇಲ್ಲದ ಉಲಾಯಿ ಲೆತ್ತದು ಆತಿಥ್ಯ ಮಲ್ಪುನಂಚಿನ ನಮ್ಮ ತುಳುನಾಡದ ಆ ಮಣ್ಣದ ಗುಣವು ಅವೇನೆ ಈ ಸಾಹಿತ್ಯಡಾರು ತೋಜಾದೇರು ಆಂಡ ಇಲ್ಲದುಲಾಯಿ ಪೊಗ್ಗೊಡುಂದಾಂಡಲಾಯಿ ಕೊಂಜಿ ಕ್ರಮ ಉಂಡು ಕೈಕಾರ್ ದೆಕ್ಕದು ಬರೋಡು ಇತ್ತೆ ಕೈಕಾರು ಮೋನೆ ದಾಯ ದೆಕ್ಕೋಡು ಪನ್ಪಿನೇನೆ ಇತ್ತೆ ನಂಗೆ ಕೊರೋನಾದ ನಡುಟಿತ್ತೆ ನಂಗೆ ಬೊಕ್ಕರ ನೆಂಪಾವೊಂದುಂಡು ಇಲ್ಲದುಲಾಯಿ ಬನ್ನಾಗ ಪೂರ ಸ್ಯಾನಿಟೈಸರ್ ಪೂರ ಯೂಸ್ ಮಲ್ಪೋಡು ಒಂದು ಅಂಚನೆ ಬತ್ತಿನ ಕೆಲ್ದ ಪನ್ಪಲ್ ಐಟೆ ಕಪ್ಪರಡು ನೀರುಂಡು ತಿಪ್ಪಿಲಾ ಉಂಡು ತಿಪ್ಪಿದಾಯೆಗೆ ಆ ನೀರಿನ ಮಗಪರ ಉಪಯೋಗ ಮಲ್ಪುನ ತಿಪ್ಪಿಗೆ ಬೊಂಕ ತಿಪ್ಪಿ ಎಂದು ಪುದರ್ ಅವು ಮಲ್ಲ ತಿಪ್ಪಿ ಅವು ಐಟ್ ಮಸ್ತ್ ನೀರು ಬತ್ತುಂಡು ಆ ತಿಪ್ಪಿ ಅವು ಗುರ್ಕೆದಲ್ಪ ಉಪ್ಪುಂಡು ಮೀನಾಗ ಅವೇನು ತಪಲದಲಕ್ಕೆ ಉಪಯೋಗ ಮಲ್ಪೇರು ಅಂಚಿನ ಬೊಂಕ ತಿಪ್ಪಿಲ ಅವಳುಂಡು ಮೊಕ್ಕಲು ಕೈಕಾರು ದೆಕ್ಕದು ಉಲಾಯಿ ಬತ್ತೇರು ಮೊಕಳು ಕೈಕಾರು ದೆಕ್ಕೊಂದು ಚಂಡಿಗಟ್ಯೊಂದು ಜಗಲಿಗ ಬನ್ನಗ ಈ
സബരി മല്ല തൂരിട് നിൽക്കെ നീരുഞ്ചി കൈ തട്ടിടോലെ ಬೆಲ್ಲೊನು ಪೊಲ್ತುದು ಒಟ್ಟುಗೆ ದೀತನೆನು ತೋದು ಅಕುಲು ಏರುನ್ನಗ ಸಬರಿ ತರ್ಲೆ ಮಗ ಮಣೆ ಕಣಪೆ ಕುಲ್ಯರ ಒಂದಿಗೆ ಭಜಿನೆಲೊಟ್ಟು ಏ ಪಲಾನ್ ಪೆರು ನಮ್ಮ ಹಿರಿಯ ಕುಲೊಂದು ಉಲ ಹಿಡ್ದು ಕನನಗ ಮನೆನೆ ಬೊಡ್ಚಿ ಬೊಡ್ಚಜೆ ಮನೆಗಿಣದಾಲ ಬೊಡ್ಚಿ ಬೊಡ್ಚಿಂದೆರಡಲಾಳು ಒತ್ತಾಯೊಗಾದು ഇരുവര് മനട്ട് കുൽദേ നീര് പർണക ಮನೆಟ್ ಕುಲ್ಲರೆ ಪನ್ಪಲ್ ಬಜಿನ್ ಎಲಟ್ ಕುಲ್ಲು ನಾವು ನಮ್ಮ ಕ್ರಮಾತ್ ಬಜಿನ್ ಎಲಟ್ ಕುಲ್ಲರೆ ಬಲ್ಲಿ ರಡ್ಡು ಮನೆ ಉಂಡು ಅಕಲೆಗೆ ರಡ್ಡು ಮನೆ ಕೊರಿಯಲು ಅಲೆಗೊಂಜಿ ಜಿಡ್ಡೆ ಎತ್ತಿ ನವೇನು ಒಯ್ತದು ಕುಲ್ಲಿಯಲು ಐದು ಬೊಕ್ಕದ ಶಬರಿನ ಉಪಚಾರ ಎಂಚ ಇತ್ತಂಡು ಕೇಳಿ ಬರ್ನಗಳು ಪಲೆ ಕೊಳ್ಬೆ ಬರೈ ಪೋಂಜೆ ಜಿಡ್ಡೆ ನೊಯ್ತೋಂದೋ ಕೈ ತಡೆ ಪೂಳು ಬಚ್ಚಿರೇನೆ ಸಣ್ಣ ಗುದ್ದದು ಬಾಡ್ಬಾರ್ದು ನೌಂಟೋದು ನಿಕುಳೇರುದು ಕೇಳಗಾಂಗ ರಾಮೆ ತನ್ನ ಬರಿ ಕುಟುಂಬದ ಗುರ್ತು ಊರು ಬುಡ್ತಿನ ಕತೆನು ಸೀತೆ ಕೈ ತತ್ತಿ ಸಂಗತಿ ಮಾತ ಒಂದೊಂದು ಪಂಡೊಂದು ಬತ್ತಿದೆ ಸಬರಿ ಕೇಂಡೋದಿದ್ದಿಲೆ ಕಲೆಗೆ ಬಂಜಿ ಬೇತೋದೈತ ಸಿಕೆ ನೀರು ಕಣ್ಣಳಡೆ ಪೇರ್ಯೊಂದು ಜಪ್ಪು ನೆನ ಬಗ ಬಗ ಬಾ ನೆನ ಬಗ ಬಗ ಸರಾಗದ ಕೊಡಿಡು ಒಚ್ಚೋದು ರಾಮ ಲಕ್ಷ್ಮಣರ ಮೋಣಿನ ತೂದು ಸೀಮೆ ಮುಚ್ಚೋದೆ ಗೆಪ್ಪುಗು ಕೊಡ್ತಿ ಕೈ ಬುಡುತ್ತಿಲೆಕ್ಕ ಉದ್ದುಗು ಹೂ ಪಾದೆ ಮುಳ್ಕೆಲು ರಾಮ ಲಕ್ಷ್ಮಣರು ಪನ್ಪಿನಂಚಿನ ಕತೆಗೆ ಎನ್ನಾಗ ಆಲೆ ಅವೇನು ಮನಸ್ಸುದೀದ ಕೇಂದಲು ಪನ್ಪಿನೆಕ್ಕೆ ಅಲ್ನ ಕಣ್ಣಡು ಅರಿಯೊಂದು ಪುನಂಚಿನ ನೀರೇ ಸಾಕ್ಷಿಯಾದುಂಡು ಪನ್ಪಿನೇನೆ ಕವಿಕುಲು ಆನಮ್ನೆಡು ವರ್ಣನೆ ಮಲ್ದೇರು ಐದು ಬೊಕ್ಕದ ಶಬರಿನ ಆತಿಥ್ಯ ದಾನೆ ಬತ್ತರು ಬಲೆ ಬಲೇನ್ ಪಿಪಾತೆರ ಒಂಜಿ ಬತ್ತಿ ಲೆಕ್ಕನೆ ಕುಲ್ಲುಲೇಂದೊಂಜಿ ಮಣೆರಡ್ಡು ಕುಳ್ಳಿ ಬೆರಿಕ್ ಅಸರುಗುಂದೊಂಜಿ ಚೆಂಬುಡು ನೀರು ಮೂಜಿ ಪೊರ್ತುಗು ಬಡವುಗು ಒಂಜಿ ಕೈಲಾಂಡಲ ಗಂಜಿ ನಾಲಿಲ್ ತಡೆಬೇಡ ಚೆಪ್ಪರೊಂಜಿ ಪಜೆ ಅಯ್ಯೇನು ಈ ತಿತ್ತುಂಡ ಬತ್ತಿ ಬಿಂಡೆರೆ ತಮ್ಮನಗೂ ಎನ್ಮೆದಾತಲ ಕುಂದೆಲ ಪೂಜಿಗೆ ಬೊಕ್ಕ ಈ ತಾಂಡಲಿಡೆ ಈ ತಾಂಡಲಿಡೆ ಬತ್ತಿ ನೆಟ್ಟಾಂಡು ಊರು ಬುಡಿ ಬೊಕ್ಕ ಕಾಡ ಕಂಡೆಲೋ ತೋಡ ನೀರು ಬಾಂಜಿಗೆ ಮರತ್ತಡಿ ಸಿಕ್ಕೆತ್ತಗ ಬರ್ಸದಗ ಕೊಟ್ಯ ತೋರಂಗೆಲೊಂಜಿ ಮೂವೆರು ಪೊಗ್ಗೊಡಾಂಡ ತೋರಂಗೆಲೊಂಜಿ ಮೂವೆರು ಪೊಗ್ಗೊಡಾಂಡ ನಾಲ್ವೆರು ಪಿದಾಡೋಡು ಆತು ಮಲ್ಲೆ ಇನಿ ಎಂಕ್ಲೆಗೆ ಇಲ್ಲ ಬಜೆ ಇಲ್ಲತ್ತ ಎಂಕ್ಲೆ ನಪ್ಪಲ್ಲೆ ಜಕ್ಕೆಲು ಅಜ್ಜೆ
ಇನ್ನು ಎಂಕ್ಲೆಗೆ ಇಲ್ಲ ಬಜೆ ಇಲ್ಲದ್ದು ಎಂಕ್ಲೆನಪ್ಪೆಲ್ಲ ಜಕ್ಕಲು ಅಜ್ಜಿಯೇ ಸತ್ಯ ಸುಳ್ಳತ್ತಂದು ರಾಮೆ ಪಂಡೆನ ಸಬರಿಡ ಆ ರಾಗಿದ ಗಂಜಿ ಕುಂದಾದ ಬತ್ತಿ ಬಿನ್ನೆರೆಗೆ ಕೊರ್ಪಲು ಬಡವಾವೊಂದಿತ್ತುಂಡು ರಾಮ ಲಕ್ಷ್ಮಣರ್ನ ಕೆಲೆಗೆ ಎಂಚ ಬಂಜರ ಉಂಡರ ಮಗ ಅಂದಕ್ಕೆ ಎನ್ನಗ ಎನ್ನ ಗುಡ್ಚಿಲ ಒಂದು ಬಜಿ ಎಲ್ಲಿಯ ಪಂಡಿತಿನ ಪಾತೆರ ನಾಲು ಪನ್ನಗ ಮೊಕುಲು ಪನ್ಪೇರು ಎಂಕುಲು ಅರಮನೆ ಟಿತ್ತಿನಂಚಿನ ಅನುಭವ ಎಂಕೆಲೆಗೆ ಆವೊಂದುಂಡು ಎಂಕುಲಿತ್ತಿನ ಇಲ್ಲೆಂಚ ಇತ್ತನಂದು ಕೆಂಡ ಮೂವೇರು ಉಲಾಯಿ ಪೋಡುಂದಾಂಡ ನಾಲ್ವೇರು ಪಿದೈ ಬರೋಡು ಪಂಡ 4 ಜನ ಉಲಾಯಿ ಇತ್ತಂಡ ಅಕುಲು ಪಿದೈ ಬತ್ತಿ ಬಕ್ಕ 3 ಜನ ಉಲಾಯಿ ಪೋಡುಂದಾಂಡ ಅವು ಒಂಜಿ ವಿಶೇಷವಾಯಿ ನಂಚಿನ ಒಂಜಿ ವರ್ಣನೆ ಪಂಡ ಬಜಿ ಎಲ್ಯ ಎಂಕುಲು ಇರೆರ್ದಿಲ ಕಡೆ ಆದಿತ್ತ ಪನ್ಪಿನೇನು ರಾಮೆ ಯಾನು ಎಲ್ಯಾಯೇ ಪನ್ಪಿನೇನು ತಗ್ಗದು ಬಗ್ಗದು ಪಂಡೊಂದು ಅಲ್ನ ಉಪಚಾರ ಎಂಚಾಂಡು ಕೇಂಡ ಎನ್ನ ಅಪ್ಪೆಲ್ಲಡು ಬತ್ತಿ ಲೆಕ್ಕನೆ ಆಂಡು ಪಂಡದು ಆ ಅಜ್ಜಿಡ ಪುಳ್ಳಿನ ಕುಲು ಎಂಚ ಪಾತಿರ್ವೇರ ಅಂಚ ಪಾತಿರೊಂದು ಲೇರು ಆ ತಾಂಡಲ ಪಂಡರತ್ತ ಅವ್ವೆ ಮಲ್ಲೆ ನನ ಬೊಳ್ಪುದೆಪ್ಪುಗನ ಮಗ ದಾಯೆ ಬೊಲ್ಪುದೆಪ್ಪೋಡು ಎಣ್ಣೆದಲ ಬಂಗನ್ನುಂಡ ಕಾಸು ಕೊರೊಡುಂದಿಜಿ போது பெஜ்ஜிது கணப்பினிந்தாண்ட குட்டெடேத்துல காய் பூர்து செய்துண்டு ಮಾತಲ ಎನ ದೊರ್ತಿರ್ದು ತೀರುಜಿ ಮಗ ಸೈಯಡು ಏರೈಕ್ ಮುರಿಯೊಡುನು ಒಂಜಿ ತಿಬಿಲೆಗ್ ತಕ್ಕ ಎಂಚಾಂಡಲ ಒದ್ದಾಡು ನೀನಗ ಅಕುಲು ಜೆಪ್ಪರ ಅಟ್ಟಣೆ ಮಲ್ತೊಂದುಲ್ಲೇರು ಜೆಪ್ಪುನಗ ಮೋಲು ಪನ್ಪಲ್ ಆ ತುಡರ್ನ ತೆಕ್ಕಾಗ ಐಕೆ ಕಾರಣ ಕೊರ್ಪಲಾಲು ಎಣ್ಣೆ ಬಂಗ ಮಗ ಎಣ್ಣೆದ ಬಂಗ ಉಂಡು ಇಂಕ್ ಆಂಡ ಎಣ್ಣೆಗೆ ಯಾನ ಕಾಸು ಕೊರ್ದು ಕಿರಾಯಿ ಕೊರ್ದು ಕನೋಡು ಬಣ್ಣದಿಜ್ಜಿ ಆ ಪೊನ್ನೆದ ಕಾಯಿನಿ ಪೆಜ್ಜಿದ ಕೊನ ಬತ್ತದ ಎಂಕ್ ಎಣ್ಣೆ ಮಲ್ಪರೆ ಆಪುಂಡು ಆಂಡ ಯಾನು ಒರ್ತಿಯೇ ಉಪ್ಪುನು ಇಲ್ಲಡ ಯಾನು ಒರ್ತಿಯೇ ಉಪ್ಪುನು ಪ್ರಾಯ ಸಂದಿನಂಚಿನ ಪರಬು ಯಾನು ಆ ಕಾಯಿನ ಅಡೆ ಪೋಪಿನೇರು ಅವೆನ ಕನಪಿನೇರು ಎಣ್ಣೆ ಮಲ್ಪುನೇರು ಅಂಚಾದ ಎಣ್ಣೆದೊಂತೆ ಬಂಗ ಉಂಡು ಇಂಚ ಪಂಡೊಂದು ಅಲ್ನ ಬಂಗದ ವಿಚಾರನ ಪನ್ಪಲ್ ಆಲೆ ಶಬರಿ ಅಕುಲು ಪಾತೆರೊಂದು ಜೆತ್ತೇರು ಮನದಾನಿ ಭೂಮಿ ದೇವಿ ತುಕುದಿತ್ತಿ ಕಾಂಗನ ಮಾತ ಭೂಮಿ ದೇವಿ ತುದಿತ್ತಿ ಕಾಂಗನ ಮಾತ ಎಡ್ಡಲ್ತಿ ಬೊಳ್ಪು ಪಟ್ಟೆದ ಸೆಲ್ಲೆ ಸೀರೆ ತುತ್ಯಾಳ ನಾನ್ ಪೇಲೆಕ್ಕ ಪೇರೂರ್ ಕರ್ದು ತಮೆಲೊಂದು ಬಿಸಲೆ ದಿಕ್ಕೆದ ಕಲ್ಲು ಡೊರ್ಮೆಲ ಗುತ್ತೊಂದು ಪರತೊಂದು ಬತ್ತಿಲೆಕ್ಕಾಗ ಕಲಕಲಾಂದು ಕಣ್ಣು ಕಲಿಪಿ ತಿಂಗೊಳುದ ಬೊಳ್ಪುನು ದೂದು ಬೊಳ್ಪು ತೆಕ್ಕಾದು ಸುರುಮಳ್ತಳುಂದಿ ಕತೆ ಪಣಿಯರಿಗೆ ಸುರುಮಳ್ತಳುಂದಿ ಕತೆ ಪಣಿಯರಿಗೆ ಆ ಪುಲ್ಯಾಯಿನಿ ಲೋಕಗತ್ತು ಪೊಸ ಬೊಲ್ಪುದ ಕತೆ ರಾಮ ಲಕ್ಷ್ಮಣರಿಗೆ ತಿರಿಂಡು ಆಲು ಬೊಲ್ಪು ತೆಕ್ಕಾಯಲು ಆಂಡ ಆಲು ಪೊಸ ಬೊಲ್ಪುನು ಕೊರಿಯಲು ಶಬರಿನ ಆತಿಥ್ಯ ಶಬರಿ ಸೇವೆ ಒಂದು ಬೇತೆ ಬೇತೆ ಕಾವ್ಯಡು ವಾಲ್ಮೀಕಿ ರಾಮಾಯಣ ಒಂಜಿ ಕ್ರಮಟ್ಟು ಪೋಂಡ ತೊರವೆ ರಾಮಾಯಣ ಬೊಕ್ಕೊಂಜಿ ಕುವೆಂಪು ವರ್ಣ ರಾಮಾಯಣ ದರ್ಶನ ಐಟ್ ಬೊಕ್ಕೊಂಜಿ ನಮ್ನೇಡು ಆ ಶಬರಿ ಏರು ಪನ್ಪಿನಂಚಿನ ವಿಚಾರ ನನ್ನ ಬೊಕ್ಕದ ಅದೆಟ್ಟು ನಂಗೆ ತೆರಿಯರೆ ಉಂಡು ಆ ಶಬರಿಗ್ಲ
ಅಯೋಧ್ಯೆಡು ಉಪ್ಪುನಂಚಿನ ಒಂಜಿ ಪೊಂಜೋಗ್ಲ ಇತ್ತಿನ ಸಂಬಂಧ ಎಂಚಿನ ಪನ್ಪಿನ ವಿಚಾರ ಅವು ಬೊಕ್ಕದ ಅದೇಟ್ ನಂಗೆ ಕೇಂದ್ರ ಬರ್ರೆ ಉಂಡು. ಮೊಲ್ಲ ಮೂಲ ಎಂಚ ಪನ್ಪಿನ ವಿಚಾರ ಶಬರಿನೇ ಪ್ರಸಂಗ ಬರೆತೇರು ನಮ್ಮ ಬೊಟ್ಟಿಕೆರೆ ಪುರುಷೋತ್ತಮ ಪೂಂಜೇರಿ. ಆ ಶಬರಿನ ಪೂರ್ವಜನ್ಮದ ಇತಿಹಾಸದ ಆ ಕತೆ ಒಂಜಿ ಒರುಟಿತ್ತಂಡ ಮಂದಾರದರ್ನ ಶಬರಿನ ಕತೆನೇ ಬೇತೆ. ಬೊಗೊರಿದ ಪರ್ಂದಿನ ಅಗ್ಗಿದವು ರುಚಿ ಉಂಡ ಅಂದು ತೂದು ರುಚಿ ಇತ್ತಿನ ಪರ್ಂದಿನ ಮಾತ್ರ ರಾಮದೇವರಿಗೆ ತಿನ್ಯರೆ ಕೊರೊಂದಿತ್ತಲಿಗೆ ಆ ಶಬರಿ. ಆಂಡ ಮಂದಾರದಾರ್ನ ರಾಮಾಯಣದ ಕತೆಟ್ ಆಲು ಬೊಗೊರಿದ ಪರ್ಂದಿನ ಕೊರ್ತಿಜಲು ಆಲು ರಾಗಿದ ಗಂಜಿನ ಕುಂದಾದು ಕೊರಿಯಲು. ಬೊಕ್ಕ ರಾಮಾಯಣದ ಕತೆಟ್ ಲಕ್ಷ್ಮಣೆ ತಿಂಪಿನ ವಿಚಾರ ಬರ್ಪುಜಿನಂಕ್. 14 ವರ್ಷ ಆಹಾರ ನಿದ್ರೆ ಮೈತು ನಡೆದು ದೂರ ಇತ್ತಿನಂಚಿನ ವ್ಯಕ್ತಿಗೆ ಮಾತ್ರ ಇಂದ್ರಜಿತುನು ಕೆರಿಯರೆ ಸಾಧ್ಯ ಉಂಡು. ಅಂಚಿನೊಂಜಿ ವರ ಇಂದ್ರಜಿತುಗಿತ್ತಂಡು. ಇಂದ್ರಜಿತುನು ಕೆರ್ನಾಯೆ ಲಕ್ಷ್ಮಣೆ ಅಂಚಿನ ವರನಾಯೆ ಸಂಪಲಿತೊಡು ದಾಂಡ ಆಯೆ 14 ವರ್ಷದಾಲ ತಿಂತಿಜೆ ರಾಮೆ ಕೇಂಡೆಗೆ ಅಂದಮೆಗ್ಯ ಈ ದಾಲ ತಿಂತಿಜೆ ಪಂಪಿನ ವಿಷಯ ಸತ್ಯ ಎಂಕಿ ಇತ್ತೆ ಗೊತ್ತಾಯಿನಿ ದಾಯ ತಿಂದಿಜ ಅಂದಿಕೆ ಎನ್ನಾಗ ಯಾನು ವನದ ಫಲಗಳ ಕೊಯ್ದು ಲಕ್ಷ್ಮಣ ಅನುದಿನವು ತಾ ತಂದು ಕೊಡುವನು. ಆಯೆ ಕಂತು ಕೊರೊಂದಿತ್ತೆ ಯಾನು ಕಂತು ಕೊರೊಂದಿತ್ತೆ ಅಂದು ಆಂಡ ಈ ಆದೇನಡ ತಿನ್ಯರೆ ತಿಂದನ ಅಂದಿಕೇಂಡೆ ಜಂಚಾದ ಯಾನು ತಿಂತಿಜಿ ಎಂದು ಬಂತೆ. ಆಂಡ ಮಂದಾರದರ್ನ ರಾಮಾಯಣಡು ರಾಮ ಲಕ್ಷ್ಮಣರನ್ನು ಒಟ್ಟಿಗೆ ಕುಲ್ಲಾದು ಆಲು ಒಟ್ಟಿಗೆ ಉಣ್ಪಾವಲು ಶಬರಿ. ಒಂದು ನಮ್ಮ ತುಳುನಾಡು ಒಂಜಿ ಅತಿಥಿ ಸತ್ಕಾರ ಎಂಚ ನಡತೊಂದಿತ್ತಂಡು ಗುರ್ತಾರ್ಥದ ಅಂತಿನ ಕೆಲ್ಡ ಒಂಜಿ ಪ್ರಾಯದ ಕೆಲ್ಡ ಜೋಕುಲೆಂಚ ಪಾತೆರೊಡು ಎಂಚ ಗೌರವ ಕೊರಡು ಪನ್ಪಿನಂಚಿನ ಒಂಜಿ ಸಾಮಾಜಿಕ ವ್ಯವಸ್ಥೆದ ಚಿತ್ರಣಲ್ಲ ಈ ರಾಮಾಯಣಡು ನಂಗೆ ತುಯರೆ ಆಪುಂಡು. ಒಂಜಿ ಎಡ್ಡೆ ಕಾರ್ಯಕ್ರಮನ ಕರ್ನಾಟಕ ತುಳು ಅಕಾಡೆಮಿ ಐತ ಒಟ್ಟಿಗೆ ತುಳು ವರ್ಲ್ಡ್ ರಾಜೇಶ್ ಆಳ್ವೆರ್ನ ಒಂಜಿ ಪ್ರಯತ್ನ ನಿಜವಾದ್ಲ ಮೆಚ್ಚೋಡು. ಐತ ಒಟ್ಟಿಗೆ ಮಂದಾರ ಕೇಶವ ಭಟ್ರನ ಕುಟುಂಬ ವರ್ಗದಕುಲು ಅರ್ನ ಹಿರಿಯಾಕಲ್ನ ಅಕೆಲ್ನ ಹಿರಿಯಾಕಲ್ನ ಒಂಜಿ ನೆಂಪುನು ಒಂಜಿ ಸೇವೆನಕುಲು ಎಂಚ ಮಲ್ತೊಂದು ಉಲ್ಲೇರು ಪನ್ಪಿನೇನೆ ಒರಿದಿನ ಕೆಲೆಗ್ಲ ತೋಜಾದು ಕೊರ್ಪಿನಂಚಿನ ಒಂಜಿ ಎಡ್ಡೆ ಬೇಲೆನ ಕುಟುಂಬದಕುಲು ಮಲ್ತೊಂದುಲ್ಲೇರು ಎಂದು ಬುಡು ಉಡಲಡು ಪನೊಂದುಲ್ಲ. ಮಂದಾರ ಕೇಶವ ಭಟ್ರು ಎಂಕಲಾ ಬಾರಿ ಮುಟ್ಟದಾರು ಎನ್ನ ಪೊಪ್ಪಲಾರ್ನೊಟ್ಟಿಗೆ ಅರ್ಥ ಪಂತಿನಾರು ಎನ್ನ ದೊಡ್ಡಪ್ಪ ಬಾಳದ ಗುತ್ತು ದೂಮಣ್ಣ ಶೆಟ್ರು ಬಣ್ಣದು ಆರ್ಲ ಮಂದಾರ ಕೇಶವ ಭಟ್ರಲ ಭಾರಿ ಒಡನಾಡಿಲಕುಲು ಮಸ್ತ್ ಅಕುಲು ಇರುವೆರ್ಲ ಒಂಜೇ ನಮ್ನೆದ ಅರ್ಥ ಪನೊಂದಿತ್ತಿನಕುಲು ಅಕೆಲ್ನ ಕಾಲಡಕುಲು ಮೆರೆಯಿನಕುಲು. ಅಂಚನೆ ಕುಡ್ಲದ ವಾಗೀಶ್ವರಿ ಯಕ್ಷಗಾನ ಕಲಾವರ್ಧಕ ಸಂಘ ನಮ್ಮ ಸಂಜಯ್ ಕುಮಾರ್ ಮುರುಲ್ಲೇರು ಸುಮಾರು 30 ವರ್ಷದ ದಿಂಚಾರು ಐತ ಸಂಚಾಲಕರಾದುಲ್ಲೇರು ಮಮ್ಮ ಇದ ಆ ತಾಳಮದ್ದಳೆ ಕೂಟಗೆ ಮಂದಾರ ಕೇಶವ ಭಟ್ರು ಬರಂದಿತ್ತೇರು ಎಂಕುಲ ಆ ಕೂಟಗೆ ಪೋಪಿನಂಚಿನ ಸಂದರ್ಭಡ್ ಆರು ಬರ್ಪಿನಂತೆ ಕಮ್ಮಿ ಆದಿತ್ತಂಡು ಎನ್ ಮಾಧವಾಚಾರ್ಯರಿಂದ ಆರು ಪನೊಂದಿತ್ತೇರು. ಮಂದಾರ ಕೇಶವ ಭಟ್ರು ಏಪಲ ಎಂಕಲ್ನ ವಾಗೀಶ್ವರಿ ಯಕ್ಷಗಾನ ಸಂಘಕ್ಕೆ ಬರ್ಪಿನಾರು ಆರವುಲು ಬತ್ತ ಅರ್ಥ ಪನೊಂದಿತ್ತೇರು. ಅಂಚೆನೆ ಬಿಕ್ರನ ಕಟ್ಟೆದ ಯಕ್ಷಗಾನ ಸಂಘ ಐತ ಆಟ ಅನಗಡೆ ಬತ್ತದವಳು ಕುಲ್ಲುದು ಎನ್ನಲ ವೇಷನಾರು ತೂದು ಬೆರಿಬೊಟ್ಟಿದಿನಾರು. ಅಂಚಿನ ಒಂಜಿ ಪುಣ್ಯಾತ್ಮೆ ಅರ್ನ ಆ ಮಂದಾರ ರಾಮಾಯಣದ ಒಂಜೊಂಜಿ ಪುಟಕ್ಲೇನು ಓದುನಾಗ ಎಂಕಲಿಗೆ ಪುಟ ಬುಡಿಯರ ಮನಸಾಯಿಜಿ ಪದ ಬುಡಿಯರ ಮನಸಾಯಿಜಿ ಅಂಚ ಸುರುತ್ತ ಭಾಗ ಒಂಚ ಒಯ್ತ ಎಂಕುಲು ಬೊಕ್ಕದ ಭಾಗನೊಂತೆ ಗಿಡತ್ತ ಆ ಬೇನ ಎಂಕೆಲ್ಡ ಉಂಡು ನಡುಟು ಬಾರಿ ಪೊರ್ಲುದ ಏತೇತೋ ವಿಚಾರಲು ದೆಂಗಿದಿತ್ತಿನಂಚಿನ ಪದಕುಲುಲ್ಲ ಶಬ್ದಲುಲ್ಲ ಅರ್ಥಲುಲ್ಲ ಅರ್ನ ಈ ಮಂದಾರ ರಾಮಾಯಣದ ಒಂಜೊಂಜಿ ಸಾಲನ್ನು ಓದರೆ ಆ ಸಾಲುಡುಪ್ಪುನ ಒಂಜೊಂಜಿ ಅಕ್ಷರದ ಪೊರ್ಲು ತಿರ್ಲನ್ನು ತೆರಿಯೊಂಡ್ರೆ ಅವು ಓದಿನಾತ್ ಪೊಸತ್ತು ನಂಗೆ ವಿಚಾರಲಿನ ಕೊರೊಂದುಂಡು. ಇತ್ತೆ ಓದುನಾಗ ಒಂಜಿ ವಿಚಾರ ಬತ್ತನ ಒಂಜಿ ಅರ್ಧ ಗಂಟೆ ಬಿಡ್ದು ಬೊಕ್ಕೊರ ಓದುನಾಗ ಅವೇ ಪದ ಟೆಂಕ್ಲಿಗೆ ಹೊಸ ಅರ್ಥ ತಿಕ್ಕೊಂಡು ಅಂಚಿನ ವಿಶೇಷವಾಯಿಂಚಿತ್ತಿನ ಒಂಜಿ ಮಲ್ಲ ಸೊತ್ತು ಮಂದಾರ ರಾಮಾಯಣ. ಮುಂದೇನು ಐತ ಆ ಪದನ ಪೊರ್ಲುದ ಸ್ವರಟ್ಟು ಪಂಡಿನಂಚಿನ ದಯಾನಂದ ಕೋಡಿಕಲ್ ಆರು ಯಕ್ಷಗಾನ ಭಾಗವತರಾರು ಬೆಂಕಿನಾಥೇಶ್ವರ ಮೇಳಡಾರು ಕಲಾ ವ್ಯವಸಾಯ ಮಲ್ಪುನಾರು. ಅಂಚೆನೆ ಎನ್ನ ತಂಗಡಿ ಸಿದ್ದಕಟ್ಟೆ ಮಲ್ಲಿಕಾ ಶೆಟ್ಟಿ ಅರ್ನ ಕಂಡಲ್ನ ಎಂಕಲೆ ಬಾರಿ ಮುಟ್ಟದಾರು ಅರ್ನ ಪಲೆಯಲ್ಲು ಯಕ್ಷಗಾನ ರಂಗಡು ಮಲ್ಲ ಪುದರ್ ಸಿದ್ದಕಟ್ಟೆ ವಿಶ್ವನಾಥ್ ಶೆಟ್ರು ಸಿದ್ದಕಟ್ಟೆ ಸದಾಶಿವ ಶೆಟ್ರು ಅಕೆಲ್ನ
ತಂಗಡಿಯಾರು ಅಂಚಾದ ಎಂಕುಲು ಮುಜ್ಜಲ್ನ ಯಕ್ಷಗಾನದ ಕುಲೆ ಮಂದಾರ ಕೇಶವ ಭಟ್ರಲ ಯಕ್ಷಗಾನದಾರಿ ಅಂಚಾದ ಒಂದು ಪ್ರವಚನ ಕಾರ್ಯಕ್ರಮ ಆಂಡಲ ಮಂದಾರ ಕೇಶವ ಭಟ್ರನ ಆತ್ಮ ಮೂಲೆ ಈ ಕಾರ್ಯಕ್ರಮನು ತುವೊಂದುಂಡು ಪನ್ಪಿನಂಚಿನ ಗೇನದಿ ಒಂದೇ ಅಕುಲು ಪದ ಪಂತೇರು ಯಾನ್ ಆ ಪದತ ಅರ್ಥ ಪಂತೆ ಅಂದು ಎಂಡೊಂದು ತಪ್ಪು ಒಪ್ಪುಲು ಇತ್ತಂಡ ಅವೇನು ಮನ್ನಿಪೋಡು ತುಳುನಾಡು ಪನ್ಪಿನಂಚಿನ ಒಂಜಿ ಕಂಡೊಡು ರಾಮಾಯಣ ಪನ್ಪಿನಂಚಿನ ತುಳು ರಾಮಾಯಣ ಪನ್ಪಿನ ಬಿತ್ತಿನ ಯಾನು ಪಾಡದೆ ಅವು ಎಂಚ ಕೊಡಿಪುಂಡ ಎಂಚ ತೆಗೆಲದು ಫಲ ಕೊರ್ಪುಂಡ ಪಂಡದೆಂಕ್ ಗೊತ್ತುಜ್ಜಿ ಫಲ ಕೊರಡು ಪನ್ಪಿನಂಚಿನ ಅಂಗು ಎಂಕುಂಡು ಪನ್ಪಿನಂಚಿನ ದುನಿಪು ಮಂದಾರ ಕೇಶವ ಭಟ್ರೆಗಿತ್ತಂಡು ಅವಿತ್ತೆ ಪೊರ್ಲುದ ಫಲ ಕೊರೊಂದುಂಡು ಪನ್ಪಿನಂಚಿನ ಪೂ ಪರ್ಂದಡು ಪೊರ್ಲುದ ಐಸ್ರಡು ನೆಗತೊಂದುಂಡು ಪನ್ಪಿನಂಚಿನ ವಿಚಾರ ಆ ಮಂದಾರ ಕೇಶವ ಭಟ್ರು ಆರು ತೂವೊಂದುಲ್ಲೇರು ಪನ್ಪಿನಂಚಿನ ಆ ನಂಬುಲಿಗೆಡು ಇನ್ನಿತ ಕಥಾಭಾಗಗೆ ಮಂಗಳ ಪನೊಂದುಲ್ಲ ಮಲ್ದಾರ ರಾಮಾಯಣಾನ್ ಪಿತುಳು ಮಲ್ಲ ಕವಿತೆಗೆ ಸ್ವರ ಕೊರ್ದು ಸುಗಿತಿನ ಎಂಕಿತ್ತೆ ಮನಸ್ಸು ಸಾಲ್ತ ಸೊಡು ತಮಿಳುಂಡು ತುಳು ಜನ ಕುಲೆಗೆ ಪೊರ್ಲ ಕಾಟಿದ ರಾಮ ಕತೆ ನಿಲ್ಚ ಮರಿತಿನ ಕುಲು ಏರುಂಡು ಕನ್ನಡೊಡು ಬೇತೆ ಭಾಷೆಡ ಏತು ರಾಮ ಕತೆ ಇತ್ತಂಡಲ ಹೊಸತನದ ಒರುಟು ಮೆಲ್ಕುನ ಈ ಕವಿತೆ ಅಳೆಯಿಜ್ಜಾಂದೆ ಊರೂರು ಡೊರ್ಮೆಲ ಬೆಳಗೊಂದು ಬರಡಿಲ್ದು ದೇವೆರೆಡೆ ನಟ್ಟುಣುವ ಮಂದಾರದರೆಗೆ ಬುಡು ಬುಡಲ ಸುಲುಮೆ ಮಂದಾರದರೆಗೆ ಬುಡು ಬುಡಲ ಸುಲುಮೆ ಸಂದಾಯಿತ ಮಲ್ತೊನುವೆ ಸುಲುಮೆ ಸಂದಾಯಿತ ಮಲ್ತೊನುವೆ ರಾಮಾಯ ರಾಮಭದ್ರಾಯ ರಾಮಚಂದ್ರಾಯ ವೇದಸೇ ನಾಥಾಯ ರಘುನಾಥಾಯ ಸೀತಾಯ ಪತಯೇ ನಮಃ ಸೀತಾಯ ಪತಯೇ ನಮಃ ಸೀತಾಯ ಪತಯೇ ನಮಃ. ಭಾಗವತೇರ ಪಂಡಿನ ಸೊಲ್ಮೆದ ಪದ ಈ ಪದದ ರಡ್ಡು ಸಾಲನ್ನು ಮಾತ್ರ ಇಂಕುಲು ಬದಲಾವಣೆ ಮಲ್ದಿನಿ. ಒಂದು ಮೂಲ ಈ ಪುಸ್ತಕಡೆ ಉಪ್ಪುನ ಮೆಚ್ಚು ನುಡಿ ಬರೆತಿನಂಚಿನ ತೆಕ್ಕುಂಜೆ ಗೋಪಾಲಕೃಷ್ಣ ಭಟ್ರೆನ ಪಾತೆರವು ಆರು ಒಂಜೇ ಪುಟಟ್ ಒಂಜಿ ಪದಟ್ ಮಂದಾರದರೆನ ಆ ಒಂಜಿ ಪೊರ್ಲು ನೆಂಚ ತೋಜಾದೇರು ವಾಲ್ಮೀಕಿರ್ದು ಒಂತ ತಿರ್ತದಾರು ಪನ್ಪಿನ ಒಂಜಿ ಶಬ್ದನ ಪಂಡದಾರು ಬೊಕ್ಕ ಮಂದಾರ ಕೇಶವ ಭಟ್ರನ ಪುಗಾರ್ದು ಪಂಡಿನಂಚಿನ ಪದಕ್ಕೆ ರಡ್ಡು ಸಾಲನು ಸೇರಾದು ಅರೆಗೆ ಸೊಲ್ಮೆ ಸಂದೈತ ಮಲ್ತದ. ಈ ಕಾರ್ಯಕ್ರಮನ ವೀಕ್ಷಣೆ ಮಲ್ಪರೆ ಇಡೀಗೆ ಅಕಾಡೆಮಿಗೆ ಬತ್ತದ ವೀಕ್ಷಣೆ ಮಲ್ಪರೆ ಮಾತೆರೆಗಳ ಸಾಧ್ಯ ಇಜ್ಜಿ ಆಂಡ ಬೇತೆ ಬೇತೆ ವಾಹಿನಿದ ಮೂಲಕ ವಿಶೇಷವಾದ ನಮ್ಮ ಟಿವಿದ ಎಡ್ಮೆಮಾರ್ ಬೊಕ್ಕರ್ನ ಶ್ರೀಮತಿ ಕರಿನ ಮೂಜಿ ದಿನಡ್ದಿಂಚಿಲ ಈ ಕಾರ್ಯಕ್ರಮಡ್ ಬತ್ತದ ನೆನ್ ತೂವೊಂದುಲ್ಲೇರು ಅಂಚನೆ ಬೇತೆ ಬೇತೆ ಮಾಧ್ಯಮಲೆಡೆ ಒಂದು ಪ್ರಸಾರ ಒಂದುಂಡು ಒಂದೇನು ತೂಪಿನಂಚಿನ ಕುಲು ನನಲ ಬೇತೆ ಅದೇ ಕುಲುಂಡು ಅವೇನು ತೂಲೆ ಐತ ಒಟ್ಟಿಗೆ ಮಂದಾರ ರಾಮಾಯಣನ ಆ ಪುಸ್ತಕನ ದೆತೊಂದು ತೂಲೆ ಅವು ಕನ್ನಡಡ್ಲ ಉಂಡು ಅವೇನ ಕನ್ನಡ ಅನುವಾದ ಮಲ್ದಿಲ್ಲ ಮಂದಾರ ಕೇಶವ ಭಟ್ರೆ ಆ ತುಳುತ ಮಂದಾರ ರಾಮಾಯಣ ಆ ಒಂಜಿ ಅವು ನಮ್ಮ ತುಳುನಾಡದ ಭಗವದ್ಗೀತೆದ ಲೆಕ್ಕ ಆ ಒಂಜಿ ಇಲ್ಲಡಿ ಇತ್ತಂಡ ಶಬ್ದಲೇನ ನಾಡರೆ ನಮ್ಮ ಬದುಕನ್ನು ತೆರೆಯೋನ್ರೆ ಆ ಮಂದಾರ ರಾಮಾಯಣ ಪನ್ಪಿನಂಚಿನ ಕೃತಿನ ಓದುಲೆ. ನಮಸ್ಕಾರ.